ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕಡ್ ಅಗೆಪರ ಒಂದಿ ಮದಪರ ಒಂದಿ ತಾಲ್ಪರ ಒಂದಿನ ಮಾಮಲ್ಲ ಪುದರ್ ಮಂದಾರ ರಾಮಾಯಣ ಬಾರಿ ಪುಗರ್ತಿದ ಕೃತಿನ ತುಳು ಒಪ್ಪೆನ ಸೆರಂಗಡ್ ಪಾಡ್ದು ತುಳು ಭಾಷೆದ ಮಟ್ಟೆಲು ದಿಂಜೈನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗ್ಲ ಸಂವಿಧಾನಿಕ ಮಾನದಿಕಮಿನಿ ಇತ್ತದಿಂದ ಇನಿ ತುಳು ಒಪ್ಪೆನ ಕಾರಮುದಲೆಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲ ಇತ್ತದು. ಆಂಡ ತುಳುವೆರ್ನ ಸೋಲಾಟನ ತಾನ್ನ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜಿ. ಅವ್ವೇ ಕಾರಣಕ್ಕೆ ದಾನ್ನ ತುಳು ಒಪ್ಪೆ ಸಿರಿ ಸಂಪತ್ತಡು ದಿಂಜಿದು ತಮೆಲೊಂದಿತ್ತಿಡಲ ತಂಕ ಅಂಕಡು ತಿಕ್ಕೊಡಾಯಿನ ಮಾನಾದಿಗ ತಿಕ್ಕಂದೆ ಪಿಂಕೊಂದುಲ್ಲಲು. ತುಳು ಒಪ್ಪೆನ ಕೊಡಿಯ ಜಿಲ್ಲಾ ಬೋರ್ಡ್ ಶಾಲೆಡ್ 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಡಾಡಿರ್ದ ರಾಮಶ್ರಮ ಶಾಲೆಡ್ ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ ಮದ್ರಾಸಡ್ ವಿದ್ವಾನ್ ಪರೀಕ್ಷೆ ಪಾಸ್ ಆಪೆರು. ಬೊಕ್ಕ ಕುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡ್ ಶಿಕ್ಷಕರಾದ ಪಾಠ ಮಲ್ಪೇರು. ಅವೆಡ್ದು ಬೊಕ್ಕ ಕೋಳೂರ್ದ ಚರ್ಚ್ದ ಶಾಲೆಡ್ ಕನ್ನಡ ಅಧ್ಯಾಪಕರಾದ ಅಲ್ಪನೆ ರಿಟೈರ್ಡ್ಲ ಆಪೆರು. ಟಂಕೊಲೆಗೇನದ ಭಂಡಾರ ಬರವುದ ಅಭ್ಯಾಸೋ ತೂಕದ ಪಾತೆರ ಭೂಕೃತ ಮೋಕೆರ್ದಾರ ಊರುದ ಜನಕ್ಲಿನ ಬಾಯ್ಡು ಪಂಡಿತರು ಮಂದಾರದ ಮಾಸ್ಟ್ರು ಪಂದು ಪುಗರ್ತೆ ಪಡೆಯೊಂದಿತ್ತಿನ ಮಂದಾರದಾರನ ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟ್ರು ಬೇಲೆಡ್ದು ಬುಡುಗಡೆ ಪಡೆಯಿ ಬೊಕ್ಕ ಆಟೋಗು ಪೋಯರು ತಾಳ ಮದ್ದಲೆಡು ಪಾಲು ಪಡೆಯರು ಕತೆ ಕವಿತೆಲೆನು ಬರೆತಿರು. ಮಾತಿರಿಲ್ಲ ದುಂಬುತ್ತಾದು ತನ್ನ ಜೀವಮಾನದ ಮಾಮಲ್ಲ ಬರವು ಆಯ್ನ ಮಂದಾರ ರಾಮಾಯಣ ಪಂಪಿನ ಕೃತಿನ ತುಳು ಒಪ್ಪೆನ ಮಟ್ಟೆಲ್ಗು ಪಾಡಿಯರು. ತುಳು ಸಾಹಿತ್ಯ ಲೋಕಕ್ಕೂ ಹೊಸ ತಿರ್ಲನು ಕೊರಿನಾರು ಮಂದಾರದಾರು. ತುಳು ಭಾಷೆಡು ಸುರುಕು ಮಾಮಲ್ಲ ಕಾವ್ಯನು ಬರೆತಿನಾರು ಮಂದಾರದಾರು. ತುಳು ಭಾಷೆನ ಸಾಹಿತ್ಯ ಲೋಕಡು ಮಿತ್ತರ್ಮೆಗು ಕೊನೈನಾರು ಮಂದಾರದಾರು. ಅಂಚಿತ್ತಿನ ಮಂದಾರ ಕೇಶವ ಭಟ್ರನ ಸೊಗಿಪು ದುನಿಪುನು ಮಲ್ಪರೆ ಪಿದಡ್ದಿರು. ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ ದೌಲತ್ರಯ ಜೈನ ಕಾಶಿ ಟ್ರಸ್ಟ್ ಮೂಡುಬಿದಿರೆ. ತುಳು ಕೂಟ ಬೆದ್ರ ಬೊಕ್ಕ ಮಂದಾರ ಪ್ರತಿಷ್ಠಾಲನ. ಅಂಚನೆ ದೌಳತ್ರಯ ಜೈನ ಕಾಶಿ ಟ್ರಸ್ಟ್ ಬೆದ್ರ ತುಳುಕೂಟ ಬೆದ್ರ ಒಕ್ಕ ಮಂದಾರ ಪ್ರತಿಷ್ಠಾನ ಈ 4 ಸಂಸ್ಥೆಲಿನ ಒತ್ತು ಸೇರಿಗಡೆ ನಡತೊಂದು ಬರೊಂದಿಪ್ಪುನಂಚಿನ ತುಳು ರಾಮಾಯಣ ಸಪ್ತಾಹದ ಅಕೇರಿ ದಿನಕ್ಕೂ ನಮ್ಮ ಬರೊಂದುಲ್ಲ. ಇನಿ ಅಕೇರಿ ದಿನಟ್ಟು 7ನೇ ಆದೆಟ್ಟು ಉತ್ತರಾಖಂಡ ಈ ವಿಷಯದ ಬಗ್ಗೆ ಇನಿ ಸೊಗಿಪು ದುನಿಪು ನಡಪರ ಉಂಡು. ಇನಿ ಕ್ಷೇತ್ರದ ಸಾನ್ನಿಧ್ಯ ದೈವಶಕ್ತಿಲಿ ಪುರ ವಂದನೆ ಮಲ್ತೊಂದು ಅಂಚನೆ ಧ್ವನಿಪುಡು ಪಾಲು ಪಡೆಪುನಾರು ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ವಳ್ಳಿ. ಅಂಚನೆ ಮದ್ದಲೆಡಿಪುನಾರು ಚಂದ್ರಶೇಖರ್ ಗುರಾಯನಿಕರ್ ಮೊಕಲಿತೆ ಕಾರ್ಯಕ್ರಮ ತುರುಮಲ್ಪಡು ಬಣ್ಣದ ಭಿನ್ನಯ ಮಲ್ತೊಂದಲ್ಲ.
ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕಡು ಅಗೆಪರ ವಂದಿ ಮದಪರ ವಂದಿ ತಾಲ್ಪರ ವಂದಿನ ಮಾಮಲ್ಲ ಪುದರು ಮಂದಾರ ರಾಮಾಯಣ ಬಾರಿ ಪುಗರ್ತಿದ ಕೃತಿನ ತುಳು ಒಪ್ಪೆನ ಸೆರಂಗಡು ಪಾಡ್ದು ತುಳು ಭಾಷೆದ ಮಟ್ಟೆಲು ದಿಂಜೈನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗ್ಲ ಸಂವಿಧಾನಿಕ ಮಾನದಿಕೆ ಮಿನಿ ಇತ್ತದಿಂದ ಇನಿ ತುಳು ಒಪ್ಪೆನ ಕಾರಮುದಲೆಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲ ಇತ್ತದು. ಆಂಡ ತುಳುವೆರ್ನ ಸೋಲಾಟನ ತಾನ್ನ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜಿ ಅವ್ವೇ ಕಾರಣಕ್ಕೆ ತಾನ್ನ ತುಳು ಒಪ್ಪೆ ಸಿರಿ ಸಂಪತ್ತಡು ದಿಂಜಿದು ತಮೆಲೊಂದಿತ್ತಿಡಲ ತಂಕ ಅಂಕಡು ತಿಕ್ಕೊಡಾಯಿನ ಮಾನಾದಿಗ ತಿಕ್ಕಂದೆ ಪಿಂಕೊಂದುಲ್ಲಲು. ತುಳು ಒಪ್ಪೆನ ಕೊಡಿಯಡಿಟ್ಟು ಬೇಲೆ ಬೆನ್ಪುನ ಮಾನಿಲೆ ತುಳು ಬರವು ಸರವುದ ಲೋಕಡು ಮದಪರಾವಂದಿನ ಕಜ್ಜ ಬೆಂದಿನ ಮಂದರ ಕೇಶವ ಭಟ್ ನಡತು ಬತ್ತಿನ ಸಾದಿನ್ಲ ಬುಡ್ಪಾದು ತೂಪಿನ ಅಗತ್ಯ ಉಂಡು. ಜನವರಿ ಆಜಿ 1914 ಇಸವಿಡು ಇತ್ತೆದ ಕುಟ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ ಮಹಾರಾಷ್ಟ್ರದ್ದು ತುಳುನಾಡುಗು ವಲಸೆ ಬತ್ತಿನ ದೇರಮಣ ವಂಶಗು ಸೇರಿನಾರು. ಅಪ್ಪೆ ತುಂಗಮ್ಮ ಅಮ್ಮೆರು ಲಕ್ಷ್ಮೀನಾರಾಯಣ ಭಟ್ ಕುಡುಪು ಜಿಲ್ಲಾ. ಗುರುಭ್ಯೋ ನಮಃ. ಶ್ರೀ ಗುರುಗಣಾಧಿಪತಯೇ ನಮಃ ನಮಃ. ಶ್ರೀ ಸರಸ್ವತೈ ನಮಃ. ಶ್ರೀ ಸರಸ್ವತೈ ನಮಃ. ಪುಂಡು ಕುರಿಕಾರ ಮಲಮಗಳ ಮೋಕೆದ ಬಾಲಯ. ಪುಂಡು ಕುರಿಕಾರ ಮಲಮಗಳ ಮೋಕೆದ ಬಾಲ ಮೋಕೆದ ಬಾಲ ಬಾ. ಉಂಡ ಚಕ್ಕುಲಿದರ್ತಿದಾನೆ ಮೋಣೆ. ಉಂಡ ಚಕ್ಕುಲಿದರ್ತಿದಾನೆ ಮೋಣೆ. ತುಂಡುದಾಡ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ. ತುಂಡು ದಾಡ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ. ಮಂಡೆ ತಗ್ಗ ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು. ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು. ತಲೆಪು ಕಳೆದು ಪುಂಡು ಗುರಿಕಾಲ ಮಲೆ ಬಗಲ ಮೋಕೆದ ಬಾಲ ಮೋಕೆದ ಬಾಲ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೆ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ. ಪುಂಡು ಗುರಿಕಾರೆ ಗಣಪನ ಉಲ್ಲಾಯೆ ಗಣಪತಿ ದೇವರನ್ನು ಮನಸಾರ ಸುಗಿತೊಂದು ಅಪ್ಪೆ ಬರವುದ ಸರಸ್ವತಿ ದೇವಿನ ಸುಗಿತೊಂದು ಎಣ್ಮ ದಿಕ್ಕದ ದೈವಳೆಲ್ಲ ನೆನೆತೊಂದು ತುಳುನಾಡ ಗುಂಡೊಡಿತು ನಂಚಿನ ಮಠ ಮಾಡೋಲೆನ ಆ ಶಕ್ತಿಯನ್ನು ಮಾತ ದುಂಬುದಿ ಒಂದು ಮುರಣಿ ಸುರುಮಲ್ತಿನಂಚಿನ ರಾಮಾಯಣದ ಏಳದೆ ಇನಿ ಕೋಡಿಯಿತ್ತು ನಂಚಿನ ಪುಣ್ಯಗಳಿಗೆ ಪೆಟ್ಟು ದಟ್ಟಣೆ ಲಂಕೆಡು ನಡತದಂಡು ವಾ ನಮನೆಡು ಪೆಟ್ಟಾಪುಂಡು ಐದು ಬುಕ್ಕದ ಸಂಗತಿ ದಾದಾಪನಪಿನಂಚಿನ ಉತ್ತರಾಖಂಡದ ಅದೇನು ಇನಿ
ಎಂಕುಲು ಮುಲ್ಪ ಉಡುಪ ಒಂದುಲ್ಲ ಪರಮ ಪೂಜ್ಯ ಜೈನ ಮಠದ ಸ್ವಾಮೀಜಿಯರು ನಮ್ಮ ಎದುರುಡುಲ್ಲೇರು ಅಂಚನೆ ಪೂವಳಡು 2-3 ವರ್ಷಕ್ಕೂ ದುಂಬು ಈ ಒಂದು ಏಳದೆ ಮಂದಾರ ರಾಮಾಯಣನು ಮಲ್ತಿನ ಅಂಚನ ಹೂವಳ ಧರಣಪ್ಪ ಶೆಟ್ರಲ್ಲ ಏನಿ ನಮ್ಮೊಟ್ಟಿಗೆ ಬತ್ತದು ಕೈ ಸೇರಿದೇರು ಏಪಳದಲ್ಲಿ ಕೊನೆ ಮಾತಾ ಸಂಘಟಕರನ್ನ ಪ್ರಮುಖರು ನಮ್ಮೊಟ್ಟಿಗೂ ಉಲ್ಲೇರು ಬರೀ ಪೊರ್ಲ ಕಂಟಿಡು ಕರಿನ ಆಜಿ ದಿನೋಲ ನಡತಂಡು ಇನಿ ಮಂಗಳಾಚರಣೆ ಮಲ್ಪುರಂಚಿನ ಒಂಜಿ ಪೊರ್ಲಗಳಿಗೆ ಮಂದಾರ ರಾಮಾಯಣದ ಸುಗಿಪು ದುನಿಪು ಇಂಚನೆ ಮುಂದರಿಯೋಡು ಪನ್ಪಿನಂಚಿನ ಆಶಯನು ದೀವೊಂದೇ ಇನ್ನಿತ ಈ ಕಾರ್ಯಕ್ರಮನು ಎಂಕುಲು ಶುರು ಮಲ್ತೊಂದುಲ್ಲ ಏನು ದೂರ ದೂರದ ಪೊದ್ದೆರಿಷ್ಟರಿಲ ಮಾತ ಜಾತಿದ ಬಾಲಲು ಲಂಕೆದರಸು ಕಡಪುಡಿ ಸುದ್ದಿ ಕೈಯನ ಕೈ ತಿಕ್ಕಿ ಸಾತಿಗ ದೂರ ದೂರದ ಪೊದ್ದರಿಷ್ಟರು ಮಾತ ಜಾತಿದ ಬಾಲಲುಳ ಲಂಕೆದರಸು ಕಡಪುಡಿ ಸುದ್ದಿ ಕೈಯಾನ ಕೈ ತಿಕ್ಕಿ ಸಾತು ಒಟ್ಟುಗು ಅಮಸರ ಮಸರೊಡು ಜವಣೆರು ಕತ್ತಿ ಕೈದಾನೆ ಕುದುರೆ ತೇರಿಲೆಡು ಇಂಚಿಂಚಿನ ಮಾನಿ ಮಾತ ಬತ್ತಿರುದುಲೆ ಅಮಸರ ಮಸರೊಡು ಜವಣೆರು ಕತ್ತಿ ಕೈದಾನೆ ಕುದುರೆ ತೇರಿಲೆಡು ಪುಲ್ಯ ಒಡ್ಡ ಬತ್ತು ದುಂತಿಯರು ಕೋಟೆ ದುಲಾಯಿ ಪುಲ್ಯ ಒಡ್ಡ ಬತ್ತು ದುಂತಿಯರು ಕೋಟೆ ದುಲಯಿ ಕೋಟೆ ದುಲಯಿ ಮಾತಾರಕ್ಕ ಸೇರು ಕೋಟೆ ದುಲೈ ಬತ್ತು ಸೇರು ಒಂದೇರು ಲಂಕೆಡಿತ್ತಿನ ಕಾಟಿಲೆಡ ಪೊಣೆಚಿನಕುಲು ಎಂಚಿನಕಲು ಪಂಜಿಲೆಡ ಪೊರ್ಂಬು ದಿನಕುಲು ಕಡಲಾಗಿ ದಿನಕುಲು ತಾರಿ ಪೊರ್ತು ದಿನಕುಲು ಪಿಳಿಲು ಪುಂಟು ದಿನಕುಲು ಒಂಜಿ ಗುದ್ದುಡು ಪಾದೆ ನುರ್ಗಾ ದಿನಕುಲು ಪೆರ್ಮರಿನ ಪಿಜತ್ ದಿನಕುಲು ಜೋಡು ಬೋರಿದ ಗಾಡಿ ನಿಲ್ಕೆ ದಿಂಜಾದರಿತ್ತ ಮುಡಿ ಜೆತ್ತದು ಮರಂಕಣ ಕಾರು ಕೊಲ್ದಡಿಯ ದಾಡಿದೆರ್ತಿನಕುಲು ಜೆತ್ತದು ತಿಗಲೆಡಾನೆ ನುಂತಾದಿನಕುಲು ಬಂಜಿಡು ತೌತದೀದು ಕಡ್ಪುನ ಕರ್ತಲೆನು ಬೀಚುನಕುಲು ಗಾಳಿನ ತಲೆ ಪುಣಗುಲು ಗೆಂಡೊಡು ಗೊಬ್ಬುನಕುಲು ಇಂಚಿತ್ತಿ ರಕ್ಕಸ ಬೀರೆರಡು ಪುಚ್ಚ ಕಣ್ಣ ಬೊಂಡೋಳು ಕಣ್ಣ ಪೊಟ್ಟೆ ಕೊಂಗರ ಕೂಲಿದಾಯೆ ಬೆರೆ ಬೆರೆ ಬೊಂಡದಾಯೆ ಬೆರೆ ಬೆರೆ ದೊಂಡೆದಾಯೆ ದೂಜಿ ಮುಸುಂಡೆ ಗುಜುಗುಂಟೆ ದೋಲಂಟೆ ದೋಲ್ ಬಂಜಿ ಬಿರ್ಕೆಲು ತರತ್ತಾಯೆ ಕುರ್ಮಿಲು ಕುಜಾಲುದಾಯೆ ದರ್ಪೆ ರೋಮದ ತೆಪ್ಪು ಗಡ್ಡ ಮೀಸದ ಗುರ್ಕೆ ಬಂಜಿದ ಪಣ್ಪಿ ಪುದಾರುದ ಕುಳಿಂಚಿನಿ ತೋತೋ ರಕ್ಕಸರು ಕೈದೊಟ್ಟೆದೆದುರು ಕೂಡುದುಂತಿಯರು ಕಾಟಿನಗರ್ ನಕಲಿಗೆ ಪೆರ್ಮರಿನ ಸಿಗಿತ್ತು ನಕಲಿಗೆ ಗಾಳಿಡು ಕಡಪು ನಕಲು ಗೆಂಡೋಡು ರಾಪು ನಕಲು ಇಂಚಿತ್ತಿನ ಮಲ್ಲ ಮಲ್ಲ ಮೈಮೇದ ತಂಕೋದ ಬೀರೆರು ರಕ್ಕಸರ್ ನಕಲು ಒಳ್ತುರ್ದು ಬತ್ತಿರದು ಗೊತ್ತೀಜಿ ಲಂಕೆದ ಅರಸು ರಾವಣನ ಒಂಜಿ ನಿರೂಪ ಪೋಯಿನ್ನೆ ತಡ ದಿಕ್ಕು ದಿಕ್ಕಡಿದು ನಂಚಿನ ರಕ್ಕಸ ಬಟೆರು ಯೋಧೆರ್ ನಕಲು ಬೀರೇರ್ ನಕಲು ಮಾತ ಬತ್ತೇರು ಒರಿಯರೇನು ತೂನಗನೆ ಕಲೆ ಒಡಾವು ಅಂಚಿತ್ತಿನ ಒರು ಒಡ್ಡಾರ ಇತ್ತು ನಂಚಿನ ಆ ರಕ್ಕಸೆರ್ ನಕಲು ಒರಿ ಕೆಂಚಿ ಬೀಸಿದಾಯಿ ನಳರಿ ಕುಪ್ಪುಲು ಕಣ್ಣದಾಯಿ ಬುಕ್ಕೊರಿ ಬೊಂಕ ಬಂಜಿದಾಯಿ ದುರ್ಕೆ ಬಂಜಿದಾಯಿ ಆಗಲೇ ಅವೇ ಪುದರ್ಲ ಕೆಂಪು ಕಣ್ಣೆಂದು ಒರಿಯಾಗಿತ್ತನ ಗುರ್ಕೆ ಬಂಜಿಲೆ ಎಂದು ಬುಕ್ಕೊರಿಯಾಗ ಈ ನಮೂನೆದ ಪುದರದ ಎತೇತೋ ರಕ್ಕಸೆರು ಸಾರ ಸಂಖ್ಯೆಡು ಲಕ್ಷ ಸಂಖ್ಯೆಡು ಕೋಟಿ ಸಂಖ್ಯೆಡು ಬತ್ತದು ಲಂಕೆಡು ಸೇರದೇರು ಮಾತೆರೆಗಳ ಒಂಜಿ ಉಮೇದು ತನ್ನ ಸಾಮರ್ಥ್ಯವನ್ನು ತೂವಡು ಅರಸು ರಾವಣೆ ಪಂಪಿನಂಚಿನ ಒಂಜಿ ದೃಷ್ಟಿಡು ಮಾತೆಲ್ಲ ಬತ್ತು ಸೇರ್ದೇರಿಗೆ ಕಡ್ತಲೆಣ್ಣು ಕೆಲವು ಜನ ಬತ್ತೊಂದೇರು ಕೆಲವು ಜನ ಗದೆ ಬತ್ತೊಂದೇರು ಕೆಲವು ಜನ ಬಜಿಗೈಟ್ ಬೈದಿರು ಇಂಚಿಂಚಿನ ಮಾತ ತಿಕ್ಕುಡು ಆಯ್ದೋಳು ಅವೇನು ಮಾತ ದೆತ್ತೊಂದು ಬತ್ತದು ಲಂಕೆದರಸನ ರಾಜಾಂಗನೋಡು ಮಾತ ಸೇರ್ದೇರು
ಪೆಟ್ಟದ ಅಟ್ಟನೆ ಓಡಿ ಎತ್ತದನು ರಕ್ಕಸೆರು ದಂಡು ಪಿದ್ದಾಡ್ನಾಗ ಆಮೆ ಹಿಡ್ದು ರಾಮಸೇನಡು ಉಲ್ಲಾಯಿನ ರಡ್ಡು ನರಮಾನಿ ಬುಂಡ ಬುಕ್ಕ ಪೂರ ಮಂಗೇರ್ನ ಮಂಗೇರ್ನಗಳದಾಲ ಕಮ್ಮಿದಾಗಲು ಮಿನಿಯತ್ತು ರಕ್ಕಸೆರು ತುಯ್ಯರವರು ಒಡ್ಡಾರ ಮಲ್ಲೆ ಉಪ್ಪು ಅಣ್ಣ ಮಂಗೇರ್ನಂಗ್ಲ ಚಾತುರ್ಪು ರಕ್ಕಸರಿಗೆ ಖಂಡಿತ ಇಜ್ಜಿ ರಡ್ಡು ಸೈನ್ಯರ ದಂಡುಲ ಮುಖಾಮುಖಿ ಆಪುಡು ಲಡಾಯಿ ನಡಪುಡು ಓಡೆಗೆ ಮುಟ್ಟ ಬಿರ್ಸಲು ನಡಪುಡು ಪಂಡದ ರಕ್ಕಸೆರು ವಾ ಒಂಜಿ ಉಮೇದು ದೀ ಒಂದು ಈ ದಾಲ ಇಜ್ಜಿ ಈ ಮಂಗೇರ್ನಕಲು ಪಂಡದು ಬತ್ತೇರ ಅಕಲ ಎದುರು ಮೇಕಲ್ನ ಕೈ ಸಾಗಜಿಗೆ ಮಂಗೇರ್ನಕಲು ಸುಗ್ರೀವನ ಒಂಜಿ ನೇತೃತ್ವಡು ಮುತಾಲಿಕೆಡು ಭಾರೀ ಬಿರ್ಸುಡು ಅಕಲ್ಲ ಕಾಳಗನು ಕೊರಿಯರು ಇರುವೆರೆಗಲ ಭಾರಿ ಮಲ್ಲ ಲಡಾಯಿ ಒಂದು ಪುಂಡು ಲಡಾಯಿ ಓಡೆ ಮುಟ್ಟ ಎತ್ತುನೊಂದು ಪಂಡ ರಕ್ಕಸೆರು ಪೋಯಿನಕಲು ಬೆರಿಪಾಡ್ದು ಬತ್ತನಕಲು ಒರಿಲಾ ತೋಜ್ಜೇರು ಮಲ್ಲ ರಕ್ಕಸೆರಡು ಮಾತ ಮಂಗೇರ್ನಕಲು ಅಂಗದೆ ಹನುಮಂತೆ ನಳೆ ನೀಲೆ ಅಕಲು ಮಾತ ಎದುರಿಸಾದು ಅಕಲಿನ ಬಂದಿ ಬಿಚ್ಚಾದು ಕೆಲವು ಜಗಲ್ನ ಇಡೀ ಕೆಕ್ಕಲ್ನೇ ಪೂಜೆ ಅಂಕದು ಮಂಗೇರ್ನಾಗಲೇ ಆಯುಧಲ ಓಡ ಪೂಜೆ ಆ ನಮ್ಮನೆಡು ರಕ್ಕಸೆರನ ದಂಡನು ಚಾನಾಹಾನಿ ಮಲ್ದೇರಿಗೆ ಒಂದು ಮಂಡೆ ಬೆಚ್ಚಾಂಡು ರಾವಣಗೆ ಈತ ಮಲ್ಲ ದಂಡು ಈತ ಮಲ್ಲ ತಕ್ಕ ತಾಕತ್ನಗಲು ಪೋಂಡಲ ಗೇಲಾಯಿ ಜತ್ತ ಮಲ್ಪುನು ದಾದ ಅಪಗಂಡ ಅಕಲೆ ಕೊಂಜಿ ನಾಯಕತ್ವ ಬೋಡು ದುಂಬು ಬೋಪನೆ ಸರಿ ಇಜ್ಜಂಡ ಒಂದು ಇಂಚನೆ ಆಪುಂಡು ಅಣ್ಣ ಯಾನು ಪೋಂಡ ನಮ್ಮ ಜನ ಏರ್ಲ ಇಜ್ಜಿಂದ ಆಪುಂಡತ್ತ ಅಪಗ ಏರು ಎನ್ನ ಬದಲು ಪನ್ನಾಗ ಪಕ್ಕ ಈಗ ನೆನಪಾಪುಡು ఆయన ఉప్పపుట్టిన మెగ్గే ಕುಂಭಕರ್ಣೆ ರಾವಣೆ ವಿಭೀಷಣೆ ಮೆಕ್ಕಲು ಮತ ಒಂಜಪ್ಪೆ ಜೋಕುಲು ಅಂಡ ರಾವಣೆ ತನ್ನ ಒಂಜಿ ಸ್ವಾರ್ಥವು ಪಡಾದು ಅಗಲೇನು ಉಪಯೋಗ ಮಲ್ತೊಂತೆಗೆ ಈ ಕುಂಭಕರ್ಣೆ ಎಡ್ಡೆಂದಿನ ನಿಜವಾದ ಮಲ್ಲ ಜೂವದಯೆ ಆಯನ ಮಿತ್ತು ಪ್ರಜನಕಲೆಗಳ ಭಾರಿ ಪ್ರೀತಿ ದಯಪಂಡ ಮಾತ್ರೆಗಳು ಒಂಜಿ ಸಾಧುರಿಗಳು ತೂಪುನಂಚಿನ ಒಂಜಿ ಮನಸ್ಥಿತಿ ಆಗಿತ್ತಂಡು ಒಂದು ರಾವಣ ಗೊತ್ತುಂಡು ಎಲ್ಲದಾನಿಗೂ ಕುಂಭಕರ್ಣೆ ಬುಳೆಯಂಡ ಜನಕುಲ ಪ್ರೀತಿ ವಿಶ್ವಾಸ ಸಂಪಾದನೆ ಮಲ್ತೆಂಡ ಲಂಕೆ ಇಂಕದಕ್ಕೂ ಜೀವನ ಪುಣ ಒಂಜಿ ಉಳಾ ಇದ ಒಂಜಿ ಮರ್ಮ ಆಗಿ ಗೊತ್ತಿತ್ತಂಡು ಐಕ್ ಬಡದು ಆ ಕುಂಭಕರ್ಣ ನಿಂಚ ಅಲ್ಲ ಕೆಡಗೋಡು ಬಣದು ನಿಧಾನೋಡಾಗ ಮರ್ದು ಕ್ರಿಯೆಗೆ ಈ ತುಳುವೆರಡು ಮರ್ದು ವಾಡ್ನೆ ಉಂಡು ಮೂಲ ರಾಮಾಯಣಡು ಕುಂಭಕರ್ಣೆ ಬ್ರಹ್ಮನ ಹೊರೋಡ್ದಾದ್ರಾಯಿ ನಿದ್ರೆ ಮಲ್ಪಣೆ ಅಂದು ಲೆಕ್ಕ ಅಣ್ಣ ಮುಲ್ಪ ಒಂತೆಂತನೇ ಮರ್ದು ಪಾಡ್ದು ಆಯನ ಮಂಡ್ಯ ಸರೀಜ ಅಂದ ಲೆಕ್ಕ ಮಲ್ತೆಗೆ ರಾವಣಿ ಅಂಚಾದು ಆಯೊಂದು ಜೊತೆ ಬೋಳು ಬಪ್ಪನ ಲೆಕ್ಕ ಜೊತೆನ ಜೊತೊಂದು ಉಪ್ಪಿ ಲಕ್ಕೆಲ್ಲ ಕೊಂದು ಉಪ್ಪಿ ಈ ನಮ್ಮ ನಡಿ ಇತ್ತೆಗೆ ಕುಂಭಕರ್ಣೆ ಇನಿಕ ಅನಗ ಆಯನೊಂಜಿ ಬಲಿ ಕೊರಂಡ ಎಲ್ಲೆದಾನ ಹೆಂಗೆ ದಾಲ ತೊಂದರೆ ಇಜ್ಜತ್ತ ಅದು ಬರ್ಪಣ ಯೋಚನೆಲ್ಲ ಬತ್ತನ ರಾವಣಗೆ ಒಂಜಿ ಲಡಾಯಿಗೆ ಒಂಜಿ ಜನಲಾಂಡು ಒಂಜಿ ವೇಳೆ ಸೈತೆಲ್ಲ ಮಲ್ಲ ವಿಷಯ ಅತ್ತು ದಯಪಂಡ ಹೆಂಗೆ ಬುಕ್ಕ ನಿರಾಂತಕ್ಕ ಆಪುಡು ಈ ಒಂಜಿ ಉದ್ದೇಶದ ಈ ಒಂದು ಕುಂಭಕರ್ಣ ನಾಡಿಗೆ ಜನ ಕಡಪುಡುವೆ ಅಪ್ಪಗ ಕುಂಭಕರ್ಣಿ ಪಜೆಡ್ ಲಕ್ಕೊಂಡ ರಾವಣನ ದೂತಿ ಪಜೆಡ್ ಲಕ್ಕುನೆ ಗುಂಬೆ ಬತ್ತೇರು ಬತ್ತದು ತನ್ಕುಳಡವರ ಬರಡುಗೆಂದು ಪಂಡುದು ಪೋಯೇ ಈ ಕುಂಭಕರ್ಣಿ ರಾವಣನ ಮೆಗ್ಗೆಂದಾಂಡಲ ತೆರಣ ಧೈರ್ಯ ಸಾಧನೆ ಗರ್ವುಡ ರಾವಣಗ ಸರಿ ಸಮಾಧಿತ್ತೆಡಲ ಎಡೆಗುಣ ನಡೆಕೆಡು ಊರುದ ಜನಕು ಬೋಡಿತಿ ಮಲ್ಲಾಯಿ ತಾನಾದೆಡ್ಡೆ ಸೀಲೋಡಿತ್ತದು ಬಡವೆ ಮಲ್ಲಾಯಿ ಪನ್ಪಿ ಬೇದೊಲು ದುಡ್ಡು ದನುಕುಲು ಇತ್ತುಂಡು ಮಾನ ಮರ್ಯಾದೀಡು ತತ್ತದು ತೆರಿದಿನ ಕುಂಭಕರ್ಣನು ವಿಭೀಷಣ ಪಳಯೇಂದು ಪನ್ಪೆರತ್ತಂದಿ ರಾವಣನ ಮೆಗ್ಗೇಂದು ಪನ್ಪುಜೆರು ಊರುಡೇರ್ಲ ವಿಭೀಷಣನ ಫಲ ಎಂದು ಬಂಡೋದಿತ್ತು ರಾವಣನ ಮೆಗ್ಗಿಯಿಂದ ಪನ್ಪುಜೆರಿಗೆ
ಕುಂಭಕರ್ಣಿ ವಿಭೀಷಣನ பலகேந்து பன்பெரு ಎಲ್ಯಾಯ ಮಲ್ಲಾಯ ಪನ್ಪುಣ ಭೇದ ಇಜ್ಜಾಂಡು ಕುಂಭಕರ್ಣಗ್ ಅಂಚಾದ ಊರುಡು ಒಂಜಿ ಎಡ್ಡೆ ಪುದರ್ ಇತ್ತಂಡು ಜನಕುಲ ಪ್ರೀತಿ ಇತ್ತಂಡು ಜನಕುಲ ಆಯನ ವಿಭೀಷಣ ಫಲಯದಿಲೆತ್ತು ಹೊಂದಿತ್ತೇರು ರಾವಣನ ಮೆಗ್ಗಿಯದಿಲೆತ್ತು ಹೊಂದಿತ್ತೇರು ಇಜ್ಜಾಂಡು ದಯಪಂಡ ರಾವಣನ ಸ್ವಭಾವಲ ಆಯನ ಸ್ವಭಾವಗಳ ಅಜಗಜಾಂತರ ವಿಭೀಷಣ ಬಂತ ಕೈತಲಿತ್ತೆ ವಿಭೀಷಣ ಅಂತ ಎಡ್ಡೆಂದನೆ ಧರ್ಮ ಬುದ್ಧಿ ಇತ್ತಿನಾಯಿ ಮೂಲರಾಮಾಯಣುಡು ವಿಭೀಷಣೆ ಪೋತು ರಾಮನ ಸೇರೋನ್ನ ಒಂಜಿ ಕತೆ ಬರ್ಪುಣು ನಂಗೆ ವಿಭೀಷಣ ಪ್ರಪತ್ತಿ ಅಣ್ಣ ಮಂದಾರದಾರು ಐನೆಲ್ಲ ಒಂಜಿ ಬದಲಾವಣೆ ಮಲ್ತೇರು ವಿಭೀಷಣನ ಕೋಲದ ಮರ ಪಾಡ್ದು ಆಯನ ಕರ್ಪಿಲ್ಡ್ ಪಾಡ್ನಿ ಅಯ್ಯ ಪಿದೈ ಬರದ ಲೆಕ್ಕ ಮಲ್ತಿದ್ದೆ ರಾವಣಿ ಅಂಚಾದು ರಾಮಗಲ ವಿಭೀಷಣಗಳ ಪರಿಚಯ ಪುಣೆನೆ ಬುಕ್ಕ ಈ ಕುಂಭಕರ್ಣೆ ಒರೋನೆ ಎಚ್ಚರಿಕೆ ಆಯನ ಪಜರದ ಲಕ್ಕನೇ ಜನ ಬೈದುಂಡು ಅರಸಲು ಪಂತೇರಿ ಇರು ಬರೋಡಿಗೆ ಅಂತ ಅನ್ಪಣ ಜನ ನಿರೂಪ ಬತ್ತುಂಡು ಮ್ಯಾ ಗಡಿಬಿಡಿ ಆಣದ ಅದು ಸಂಗತಿ ಇದು ಗೊತ್ತೀಜಿ ಆತನ ದಾದ ಅಲ್ಪ ನಡತನದು ಅನ್ಪಣವಲ್ಲ ಮ್ಯಾಗ ಅರೆ ಬರೆ ಅಣ್ಣ ಪಕ್ಕ ಬಿದಾಡ್ದು ಪೋನಾಗ ದಾದ ಸಂಗತಿ ಇದು ಗೊತ್ತಾವಡತ್ತ ಐಕ್ ತನ್ನ ಮಗನಲೆತ್ತೆಗೆ ಸಿಂಗಿ ಎನ್ನ ಏನ ಪುದರ್ ಇನ್ನು ದಾದ ಸಂಗತಿ ಅಣ್ಣೆ ನನ್ನ ಬಾರಿ ಅಮಸರುಡು ಬರಿಯರ ಬಂತೇನು ಅಪ್ಪಗ ಸಿಂಗಿ ಬನ್ಪೆ ಆಮೇಲೆ ಮಲ್ಪ ಅಂತ ಗಡಿಬಿಡಿ ಆತನು ರಾಮನ ಬುಡದಿ ಸೀತೆನು ಮತ್ತೊಂದು ಬೈದೆ ಅಣ್ಣೆ ಅಂಚಾದು ಕಪಿಸೇನದೊಟ್ಟಿಗೆ ರಾಮೆ ಬೈದದು ಈ ಲಡೈ ಆವೊಂದುಂಡು ಮಸ್ತು ಜನ ರಕ್ಕ ಸೇರು ಸಹಿತ ಪೋತೇರು ಬಹುಶಃ ಐಕ ಬೋಡಾದಿರಿ ಎಲ್ಲಿತ್ತನೆ ಅದು ಉಪ್ಪು ಬೇತೇರೆಗಳ ಬುದ್ಧಿ ಪಣ್ಯರ ಧೈರ್ಯ ಜೀರು ಅಂತೆ ತಾನೆಲ್ಲ ಪನೋಡು ನೆಲೆ ಅಮ್ಮ ಆಗಂದು ಅಂದ ಛೇ ಅಂಚಿನ ಅನ್ಯಾಯ ಯಾರೇನು ಬುಡೆ ಅಪ್ಪಗಂಟ ದಾದಂದು ಏನಕ್ಕೇನು ಅಣ್ಣಡ ಪಂಡದು ಅರಂತಡೆಗೆ ಬರಪೆ ಅರಂತಡೆಗೆ ಬತ್ತದು ಬಾಯಿದೆಪ್ಪಡು ದುಂಬೆ ರಾವಣಿ ಆಯನ ಪಾತಿರದಲ್ಲ ಕೇಳುಜಿ ಅಂದಬೇ ಬತ್ತಾನ ಹಾಂ ಬತ್ತಾನ ಭಾರಿ ಎಡ್ಡಾಂಡು ಭಾರಿ ಅನ್ಯಾಯ ಒಂದು ಲಂಕೆಡು ನಮ್ಮ ಒಪ್ಪಬಿಟ್ಟಿನವರಿ ಮೆಗ್ಗಿಯಲ್ಲಿ ಆಯ್ ವೈಕಲ ಒಂದಿನಾಯಿ ಆಯೇ ಪ್ರಜೆಕ್ಲನ್ನು ಮಾತ್ರ ನಂಗೆ ಎದುರು ಕಟ್ಟು ನಂಚಿನ ಒಂಜಿ ಸ್ಥಿತಿ ರೀತಿ ಆ ರಾಮೆ ಸೂರ್ಪನಕಿ ನಮ್ಮ ಮೆಗ್ದಿನ ಒಂಜಿ ಮಾನದೆತ್ತು ನಡೆದವರ ಅವಿನ ಪೂರೈಸರ ಬೋಡಾದು ಆಯನ ಬುಡಿದಿನ ಕೊನತಿ ಅಂದಿತ್ತೆ ಮುಖ ಬೇತದಾಲ ಉದ್ದೇಶಡಿ ಅಂದಿತ್ತಿನತ್ತು ಅಂಚಾದು ಇಂದು ನಮ್ಮ ಲಂಕೆದ ಮಾನದ ಪ್ರಶ್ನೆ ಅಯಂಚಲ ನಂಗೆ ತಿಕ್ಕಜಿ ನಾನು ಉಳಾಯಿ ಬಾಡ್ದೆ ಇದನಪ್ಪ ಎನ್ನ ಮರ್ಯಾದೆ ಲಂಕೆದ ಮರ್ಯಾದೆ ನಮ್ಮ ಕುಟುಂಬದ ಮರ್ಯಾದೆ ಒರಿಪೊಡ್ದಣ್ಣ ಈ ಲಡೈಗೆ ಪೋಡೆ ಆಯೆ ಬಾಯಿದೆ ಪೋಡ ಇದು ಮಾತ ಪಂಡುದಾಡ ರಾವಣಿ ಮುಖ ಆಗಿ ಬುದ್ಧಿ ಮಾಡ್ಬೋಣ ಇಂಜಿನೇನು ಹಾಂ ಆ ಹೆಜ್ಜೆಲ್ಲ ಬೂತೋಗು ಬಿಟ್ಟಿನ ಕೋರಿದೆಲ್ಲ ಕೈ ಇತ್ತಿನಾಯಿ ಇನ್ನು ಎತ್ತಡ ಎಲ್ಲೇ ಈ ರಾವಣನ ರಾಜ್ಯೋಡು ಎನ್ನ ಅವಸ್ಥೆ ಇಂಚನೆ ಎಂದು ಕೊಟ್ಟುಂಡು ಕುಂಭಕರ್ಣಗೆ ಐಕೆ ಬೋಡದು ಬದಲು ಪಾತಿರ್ಜೆ ಅಣ್ಣನ ಆಜ್ಞೆ ಪಡೆದದ್ದೆ ತಂದು ಒಂಜಾತ ಪಡೆಕಲಿನ ಸೇರ ಒಂದು ಕುಂಭಕರ್ಣೆ ಲಡಗಿ ಪೋಪೆ ಎದುರಿಡಿದು ಕಪಿಸೇನೆ ಬರೊಂದುಂಡು ಮಲ್ಲ ಮಟ್ಟದ ಲಡಾಯಿ ಆಪುಂಡು ಇಂಚಿಡ್ದು ಹನುಮಂತೆ ಕಣದುದುಂತಾದಿತ್ತು ಕುಂಭಕರ್ಣನು ತೂದು ರಾಮೆ ಓ ಲಂಕದರ ಸುನಮಿಗ್ಗೆ ರಾಮ ಎದುರಾಯೆ ದಾಲ ಪೋಡೆಡ್ತಿ ನನ್ನ ಮೂಳಿನಿ ಕೇರ್ಲ ದಾಲ ಮಲ್ಪುನ ಕುಲುಜ್ಜಿ ಎಂಗ್ಲೆಗಿ ಪಗೆಯಾದ ಬತ್ತಡಲ ನಿನ್ನನ್ನಗರ ಸುಗಾದಿ ಸೋಲು ಸಾವು ನೆನ್ನಂದ ಸೋಲು ಸಾವು ನೆನ್ನಂದ ಬತ್ತಿನ ನಿನ್ನ ಗುಣಮಲ್ಲೆ ಈ ಎಡ್ಡೆ ದಿನ ಎಂದು ಗೊತ್ತಾಂಡು ಬತ್ತಿನ ನಿನ್ನ ಗುಣಮಲ್ಲೆ ನಿನ್ನಂಚಿನಾಯ ಬೋಡು ಊರುಗೊರಿ ನಿನ್ನಂಚಿನಾಯ ಬೋಡು ಊರುಗೊರಿ ಮನಸಿಡತ ದಾಲ ಮಲ್ತೊನಡ ಈ ಲಂಕೆಗುಂದೆ ಅತ್ತು ಎಂಕ್ಲೆಗಿಂಚಿನಕ್ಲೆಗಿಲ ನಿನ್ನಂಚಿನಾಯ ಬೋಡೇ ಬೋಡು ಈ ಎಂಕ್ಲೆಗೆ ಬೋಡು ಲಂಕೆಗೆ ನಿನ್ನಂಚಿನಕ್ಲ ಗತ್ಯ ಇಜ್ಜಿ ಲಂಕೆಡಿತ್ತಿನ ಬದಕು ಬಗ್ಗಲನು ಬಯಕುದಿಡೆ ಬೈದಿನ ಕುಳಂಕುಳು ಅತ್ತೊಂದು ತೆರೆದುಪ್ಪು ನಿಕ್ಕು ತರಬೆರಿನ ಪೂಜೆದು ನೀರು ಕಣಪಾದು ಮೊಣೆ ತೆಕ್ಕಾದೊಂತ ಪರ್ಪಾದು ತೂಚನ್ನ ಪಂಡಿತನಲೆ ಪುಡಾದು ಸೂಚನ್ನ ಪಂಡಿತನಲೆ ಪುಡಾಯಗೆ ರಾಮೆ ನಂಕ ನನ
ಕುಂಭಕರ್ಣನು ಬುಡ್ದು ಪಾಡ್ಯರ ಪೂಜಿ ಕುಂಭಕರ್ಣನು ಬುಡ್ದು ಪಾಡ್ಯರ ಪೂಜಿ ಮಿತ್ತು ಗಿಂಬೆ ನಮ್ಮ ಬಂಡದು ತೆರಿಯ ನೋಡು ನಮ್ಮ ಎಂದು ತೆರಿಯ ನೋಡು. ಕುಂಭಕರ್ಣ ಲಡಾಯಿಗೆ ಪತ್ರಂಜಿನ ಪೊಟ್ಟರು ರಾಮೇನೆ ಆಯನ ಎದುರಿಸಾಪೆಗೆ ರಾಮನ ಪಗರಿ ಸಾತ್ ತಾಗಿ ಪೆಟ್ಟಿಗೆ ಕುಂಭಕರ್ಣಗೆ ಕೈ ಸಾಗಿಜಿ ఆయన ಕೈತೆತ್ತಿನ ಕಡ್ತಲೆ ಹೊಳಿತ ತಿರ್ತು ಬೂರ್ನಿಗೆ ಆತ ಪೊರ್ತುಗು ಮದ್ಯೋಡು ಹನುಮಂತೆ ಬತ್ತು ఆయన ಕೇಕಲ್ಡು ಬತ್ತುವಿಗೆ ಕೇಕಲ್ಡು ಬತ್ತು ಕೇಕಲ್ಡು ನುರಿತದು ನನ್ನ ಕುಂಭಕರ್ಣನ ಕೇರ್ಪೆ ಅಂದ ಪಕ್ಕ ರಾಮೆ ಬಂಡೆ ಹನುಮಂತ ಉಂತಲ್ಲ ಈ ಕುಂಭಕರ್ಣೆ ರಾವಣೆ ಪಣ್ಣೆಗೆ ಓಡಾದ ಬತ್ತೆಯಿಂದ ತಂದೆ ఆయన ಬಗೆಟ್ಟು ನಮ್ಮ ಕೇಂದ ಒಂದು ಎಡ್ಡೆಂದಿನ ಆಯಿ ಅಂಚಾದು ఆయన ಮರ್ಯಾದಿಲ್ಲದೊಂದು ಬಲೆಯ ಪಂಡೆಗೆ ಕುಂಭಕರ್ಣೆ ಬತ್ತನ ಅಡೆಗೆ ರಾಮೆ ಪಂಡೆ ಕುಂಭಕರ್ಣ ಈ ಲಡಾಯಿ ಬತ್ತನ ಎಡ್ಡೆನೇ ಆಡು ಅಣ್ಣ ನಿನ್ನಂಚಿನಗಳ ಸೈಯರೈತಿನಾಗ್ಲ ಹತ್ತು ಈ ಲಂಕೆಗೆ ಬೋಡ ಏನಾಯ್ತು ಈ ಎಂಕ್ಲೆಗೆ ಬೋಡು ಐಕೆ ಬೋಡದು ನಿನ್ನ ನನ್ನ ಕೆರ್ಪೂಜಿ ಎಂಕಲ್ನ ಯಾವುದು ಎಂಕಲ್ನೊಟ್ಟಿಗೆ ಉಪ್ಪೋಡು ಪಂಡದು ಸೂಚನ್ನ ಪಂಡಿತಾಗ ಜನಗಡ ಪುಡಿ ಸೂಚನೆ ಪಂಡಿತನ ರಾಮಾಯಣದ ಈ ಸುಷೇಣಿ ಅಯ್ಯ ವೈದ್ಯ ಎಂದು ಲೆಕ್ಕ ಆಡ ಬೋಡಿತಿನ ಮರದ ಮಾಯ ಮಾತುಂಡು ಕೋಡಿ ಮರದು ಪುಲ ಮರದು ಪುರ ಉಂಡು ಎಣ್ಣೆ ಪೂಜುವೆ ಈ ಕುಂಭಕರ್ಣಗೊಂತೆ ಪೆಟ್ಟು ಮಾತ ಆತುಂಡು ಐನು ಸರಿ ಮಲ್ಪೆರಗ ಸೂಚನ್ನ ಪಂಡಿದಾಗ ಪಂಡೆ ಮರದು ಕೊರಿಯಾರ ಅಯ್ಯ ಒಂತೆ ಆಗ ಬಡಿದಿನ ಆರೈಕೆ ಮಾತ ಮಲ್ದದು ಆಯನ ಬೇನೆ ಒಂತೆ ಕಮ್ಮಿ ಆಪಿಲೆ ಕಾಂಡು ಕಡೆಗೆ ಈ ಮೂಲೆ ಎಂಕಲ್ನೊಟ್ಟಿಗೆ ಉಪ್ಪುಲ ನಿಕ್ಕ ದಾಲ ತೊಂದರೆ ಆವಂದಿ ಲೆಕ್ಕ ಯಾನ ತೂಪೆ ಪಂಡದು ರಾಮೆ ಆಯಗೊಂಜಿ ಅಭಯ ಕೊರಿಯೆ ಅಂಡ್ ಅಲ್ಪ ರಕ್ಕ ಸೆರೆಗೆ ದಾನ ಅಂಡ್ ಪಂಡ ಪೋಯಿನಂಚಿನ ಕುಂಭಕರ್ಣೆ ಬೈಜೆ ಅಂಚದಾಯಿ ಸೈತು ಪಡು ಅನ್ಪ ತೀರ್ಮಾನ ಮಲ್ತದು ಹೋತು ರಾವಣಗೆ ವರದಿ ಕೊರ್ಪೇರು ಅಪ್ಪಗ ರಾವಣೆ ಕತ್ತಲೆ ತಗಿಂಚಿಡಿ ಸುದ್ದಿ ತಿಕ್ಕಂಡು ರಾವಣಗೆ ಮೆಗ್ಗನ ರಾಮೆ ಕೆರ್ದೆಂದ ಪಗನಿ ತರತಿಗಲೆ ನೋತೊಂಡಿ ತರಪಿಗಲೇ ತೊಂಡೆಗೆ ಮೋನೆ ಬಾಡ ಉಂಡಿ ಪುರ ನಾಟಕ ಮಂಡೆ ತಗ್ಗಾಯಿ ಕೈಯಡ್ಡ ಮುಂಡುಗು ಪತ್ತಿ ಕತ್ಕಿಲಿಗೆ ಬಾರಿ ಪೆಟ್ಟಾದ ಬಲದಾಂತಿ ಕೋರಿದ ಲೆಕ್ಕ ಪಂದಂದೆ ಕುಲ್ದಿದ್ದೆ ಬಗ್ಗದೆ ಕಣ್ಣುಲೆಡು ಮರ್ದು ಗೊಂಜೆ ಒಂಜಿ ಬೊಟ್ಟ ನೀರಿತ್ತು ಜತ್ತಂದೆ ಬಾಗಿದ ಮಾತ ಕನ್ನಡದಿರುವೈಜಿ ದಬತಾರೊಲಿತ್ತುಂಡು ಬಾಗಿದ ಮಾತ ದುಃಖ ದಬತಾರೊಲಿತ್ತುಂಡು ಅವತಾರ ಪೂರ ಇತ್ತುಂಡು ಅಣ್ಣ ನಟನೆ ಮಾತ್ರ ಬೋಡಾಯ್ನಾತ್ ಇಂಚ ರಾವಣೆ ತೂಪಿನಳೆ ಕಣ್ಣುಗು ಮಣ್ಣು ಪಾಡಾದು ದಿಡ್ಕಲಕ್ಕದು ಕಣ್ಣು ಮಲೆದು ರಾಮನ திகழೆ ಬಿದ್ದಾದು ಕುಂಭಕರ್ಣನು ಕನತು ಜಿಂಡ ಏನನು ಏರೆಂದು ಕೇಣಿಂದು திகழೆ ಬೊಟ್ಟುದು ಪಂಡೇ திகழೆ ಬೊಟ್ಟುದು ಪಂಡೇ ವರದಿ ಕೆನ್ನಾಡೆಗು ಒರ ಜಪ್ಪಾದ ಫೋಂಡಿಗೆ ರಾವಣಗು ಒರೋನೆ ತರೆ ತರೆ ಹಾಕೊಂಡಿ ತಿಗಲೆಗೆ ಹಾಕೊಂಡಿ ಅಯ್ಯೋ ಮೆಗ್ಗಿ ಆ ಪೋಯನಂದು ತೂನಗ ಆ ಮೆಗ್ಗಿಯಡೇದು ಪ್ರೀತಿ ರಾವಣಗದ ಅವಡು ಅಡ ಕನ್ನಡ ಒಂಜಿ ಬೊಟ್ಟು ನಿರ್ಲವೈಜಿ ಪೂರ ನಟನೆ ಆಯೇ ಬೊಬ್ಬೆ ಬಾಡಿಯೇ ಇತ್ತಿನಂಜಿ ಎನ್ನ ಮೆಗ್ಗಿ ಎಲ್ಲಿ ಐದಲ್ಲ ಪ್ರಯೋಜನ ಬಂಡದೆ ನಾನು ಕರ್ಪಿಲ್ಡ್ ಬಾಡ್ದೆ ಇಂಬಿ ಅಂಡಲ ಎಂಕ ಸರಿಯಾದ ಉಲ್ಲೆಂದ ಪಡ್ಕೊಂಡಂಜಿ ಆಸೆ ಇತ್ತನು ಇನಿ ಕಾನಗ ಆಯಲ್ಲಾದಿತ್ತೇರತ್ತ ರಾಮನ ಸೇನೆದಗಳು ಅಂಚಾದು ರಾಮನ ಖಂಡಿತ ಬುಡ್ಪುಜಿ ಈಗ ಏರ್ಲ ಬೇಜಾರ ಮಲ್ತು ನೋಡ್ಚಿ ಹೋಯಿನಂಚಿನ ಮೆಗ್ಗ್ಯನ ಕನ ರಾಪುಜಿ ಅಂಡ್ ಆಯನ ಆತ್ಮಗೂ ಶಾಂತಿ ತಿಕ್ಕುಲೆಕ್ಕ ಮಲ್ಪೆ ಬಂಡದು ಪೆಟ್ಟಿಗೆ ಅಟ್ಟಣೆ ಮಲ್ತೆಗೆ ಯಾನೇ ಪಿದಾಡು ಎಂದು ಆತ ಬರ್ತಗು ಆಯನ ಇರುವೆರು ಜೋಕುಲು ಅತಿ ಕಾಯಲ ಇಂದ್ರಜಿತುಲ ಅಗಲಕ್ಕದ ಬತ್ತೀರ ಮೇರೆ ಛೇ ಇನ್ನಂಚಿನ ಮಲ್ಲಕಲು ಈ ಎಲ್ಲೇ ಕೆಲಸ ಮಾತ ಪೋಪಿನ ಹತ್ತು ಆ ರಾಮೆ ಮಲ್ತಿನಂಚಿನ ಈ ಚದಿಕ್ ಸರಿಯಾಯನ ಉತ್ತರಣ ಎಂಕುಲು ಕೊರ್ಪ ಅಂಚಾದು ಎಂಕುಲೆಗೆ ಆಜ್ಞೆ ಕೊರ್ಲೆ ಪಣ್ಣದ ಅತಿಕಾಯೇ ಇಂದ್ರಜಿತು ಅಗಲು ಪಿದಾಡಿಯರು ಸರಿ ನಿಜವಾದ ಎನ್ನ ಜೋಕುಲು ಬಣ್ಣ ನಿಕ್ಲೆ ನಿಕ್ಲ ಬೀರ ಸೀರೆ ಬಿರ್ಸಾದಿಗೆ ಎಂಚಿನ ಬಣ್ಣದ ಗೊತ್ತುಂಡು ರಾಮೇ ಬುಕ್ಕಾಯನ ಕಪಿಪಾಳ್ಯ ಮಲ್ತಿನಂಚಿನ ಆ ಒಂಜಿ ಅನ್ಯಾಯ ಉಂಡತ್ತ ಅಗಲು ಮಾತ್ರ ಅತ್ರಮಾನ ಉಂಡತ್ತ
ಅಕ್ಕಲು ನಮ್ಮ ಅಕ್ಕಲಿನ ಎತ್ತನಂಚಿನ ಆ ಒಂದು ಸ್ಥಿತಿ ಉಂಡತ್ತ ಅವು ಅಕ್ಕಲಿಗೆ ಶಾಸ್ತಿ ಆದು ಅಕ್ಕಲೆಲ್ಲ ಅವೇ ರೀತ ನಷ್ಟ ದುಃಖ ಆಪಿಲೆಕ ನಿಖಲು ಪ್ರಯತ್ನ ಮಾಡ್ಬೋದು ಪಂಡದು ಆಶೀರ್ವಾದ ಮಲ್ತದು ತನ್ನ ಜೋಕಲಿನ ಕಾಡಪಡುವೆ ರಾವಣೆ ಇರುವೆಲ್ಲ ಬರ್ಪೇರು ಬಾರಿ ಮಲ್ಲ ಲಡಯಾಪುಡು ಇಂಚೆ ನೀರುವೇರು ಪಾಕ ಪೊರ್ತು ಪಗರಿಲೇನು ಪಾರ ಒಂದು ಪಗರಿ ಪಾರ ಒಂದು ಬರ್ತೇರು ಇಂಚೆ ನೀರುವೇರು ಪಾಕ ಪೊರ್ತು ಪಗರಿಲೇನು ಪಾರ ಒಂದು ಪೊಣೆ ಒಂದು ಇಂದ್ರಜಿತು ಪಕ್ಕೊಂಜಿ ನೆನಪಾದಡರ್ದಿ ಪಾದ ಜಿಡೆಕ್ ಕಂತಾದು ನೆನಪಾದಡರ್ದಿ ಪಾದ ಜಿಡೆಕ್ ಕಂತಾದು ದೀಡೊಂಜಿಗಳಿಗೆದ ನಂಜಿ ಮೀರ್ದ ಪಾದೆ ಕುರಿಯೊಂದು ಬರುವಂಚಿ ನಂಜಿ ದಿಂಜಿದು ಕಡಪು ನೀರ್ದ ಮರಿಪಗರಿ ನೊಂಜನು ದೆತ್ತೆ ಮರಿಪಗರಿ ದೆತ್ತೆಗೆ ಬಿರು ನಡುಕೊಬ್ಯಾದು ಕೆಬಿ ಮುಟ್ಟ ತಿರುನೊಯ್ತು ಬಿಡ್ತಿ ನಾವು ಸ್ವಿನ್ ತಂದು ಕಣ್ಣು ಮುಚ್ಚಿದು ಬುಳ ಒಡ್ಡ ಮೆಂಚಿದ ಬೊರೊಟ್ಟ ಲಕ್ಷ್ಮಣನ ಮೇಯ್ಕ ಕಂತುಂಡು ಲಕ್ಷ್ಮಣನ ಮೇಯ್ಕ ಕಂತುಂಡು ಲಕ್ಷ್ಮಣಗ ಕಂತದು ಬೋಂಡವು ಜಾಲ್ಯರತೆ ಸುರುವಾಂಡು ಮೆಯ್ಯಿಡಿ ಬೆಗತುಂಡು ಕಣ್ಣು ಕತ್ತಲ ಬೋಂಡು ಕೈಕಾರು ಬಲದಂತೆ ದೊಂಡೆ ಪಸೆಯಾಜಿಂಡು ಮೇಯ್ ಪಚ್ಚ ಏರೊಂದಿತ್ತಿನಲ್ ತಿಡ್ದೆ ಮುದ್ದೆ ಕಟ್ಟದು ದಡ್ಡ ಮಗುರನ ತೂದು ಅತಿಕಾಯ ಒಂಜಿ ಮೇಯ್ದು ಇಂದ್ರಜಿತ್ತು ಒಂಜಿ ಮೇಯ್ದು ದಂಡದೆ ತೊಂದು ರಾಮಸೇನೆಡ ಲಡಾಯಿಗೆ ಬರೋಂದುಳ್ಳೇರು ಬಾರಿ ಒಯ್ಯ ಕೈ ಹಾಕೊಂಡು ರಕ್ಕಸರ ಪಡೆಯಲ ಬಿಡ್ಪೂಜಿ ಕಪಿಪಾಳ್ಯಲ ಬಿಡ್ಪೂಜಿ ಈತಿನೆಟ ಅಂಚಿನ ಲಡಾಯೇ ಲಂಕೆದ ನೆಲೆಟ್ಟ ಆಯ್ಜ ಪನ್ಪುಣ ರೀತಿ ದಂಚಿನ ಒಂಜಿ ಯುದ್ಧ ಪೆಟ್ಟಿಡು ಏರು ಬಿಗಿನಾಗಲು ಬಂದು ತೀರ್ಮಾನ ಮಲ್ಪಿರಣೆ ಸಾಧ್ಯ ಇಜ್ಜಿ ಎಂಚೆಂಚಿನ ರಕ್ಕಸರು ಮಾತ ಬತ್ತಲ್ಲ ಬಜೀ ಕೈತ ಮುಷ್ಟಿಡಕ್ಲೇನು ಮಾತ ಕೆಳಗ ಒಂದಿತ್ತರಿಗೆ ಈ ಕಪಿಪಾಳ್ಯದಗಳು 77 ಕೋಟಿ ಸಂಖ್ಯೆತ ಕಪಿಕಲದ ಲೆಕ್ಕ ಅಂಚಿತ್ತಿನ ಕಪಿನಕಲು ಮಾತ ಬತ್ತದು ಸೇರ್ದೇರು ಈ ಒಂಜಿ ಸಂಗ್ರಾಮೋಡು ಏರ್ನ ಗೇಲು ಏರ್ನ ಸೋಲು ಪನ್ಪುಣಂಚಿನ ತೀರ್ಮಾನ ಭವಿಷ್ಯಗೇ ಬಿಡೋಡು ಏರೆಗಳ ತೀರ್ಮಾನ ಮಾಡ್ತಾರ ಸಾಧ್ಯ ಇಜ್ಜಿ ಆ ನಮನೆತ ಲಡಾಯಿ ಹಾಕೊಂಡು ಅತಿಕಾಯಿ ಯುದ್ಧ ಮಲ್ಪನಾಗ ಆಯನ ಎದುರು ಲಕ್ಷ್ಮಣೆ ಪೋಪೆ ಇರುವೆರೆಗಳ ಭಾರಿ ಬಿಗಿನ ಒಂಜಿ ಪಂತ ನಡಪುಡು ದಯಪಂಡ ನಮ್ಮ ತುಂಬ ಕೇಂದ ಸೀತಾ ಕಲ್ಯಾಣದ ಸ್ವಯಂವರದ ಪೊರ್ತುಡು ಆ ಸಭೆಕ್ಕಲ ಮೆಗಿಪಲಯ ಅಕ್ಲು ಬತ್ತಿತ್ತೇರು ಅಪಗ ಲಕ್ಷ್ಮಣೆ ಅಕ್ಲೆಗೆ ಒಂಜಿ ರೀತಿದ ನಿರ್ದ ಅಗಲೇನು ಬಿಡ ಹಾಕದು ಕಡಪುಡ್ದೆ ಆ ಒಂಜಿ ಬೆಂಗಲ ಉಂಡು ಅಕ್ಲೆಗೆ ಇನಿಕಾನ ಆಯನ ಎದುರು ಬತ್ತೆತ್ತ ಆಯನ ದೀಪೂಜಿ ಪಂಡದು ಅತಿಕಾಯೆ ಭಾರಿ ಬಿರುಸಿಡು ಆಯನ ಎದುರು ಬತ್ತೆಗೆ ಇರುವೆರೆಗಳ ಅಡಯಾಂಡು ಕಡೆಗೆ ಲಕ್ಷ್ಮಣನ ಒಂಜಿ ಪಗರಿ ಪೋದ ಆಯನ ಕೇಕಲ್ನ ತುಂಡು ಮಾಲ್ತು ಬುಂಡು ಅತಿಕಾಯೆ ಸೈತೆ ಅತಿಕಾಯೆ ತೀರ್ಥಪೂರ್ಣನ ಕೇಂಡೆ ಏರು ನಮ್ಮ ಇಂದ್ರಜಿತು ಒಲಿಜಂದ್ರ ಪಿಸುರು ಬತ್ತನಾಯಗ್ ಅಂದಾ ಎನ್ನ ಉಪ್ಪ ಪುಟ್ಟಿನಾಯನು ಕೆಳಗ ನಂಚಿನ ಲಕ್ಷ್ಮಣನ ಬಲಿದತನಂದೆ ಎಂಕ ತೃಪ್ತಿ ಇಜ್ಜಿ ಪಂಡ ಲಕ್ಷ್ಮಣನ ಎದುರು ಬತ್ತು ಉಂತಿಯೇ ಲಕ್ಷ್ಮಣಗಳ ಇಂದ್ರಜಿತುಗಳ ಭಾರಿ ಘೋರವಾಯಿನಂಚಿನ ಲಡಯಾಂಡು ಕಡೆಗೆ ಇಂದ್ರಜಿತುಗು ನನಂಬಿಯ ಕೆಡಗಾಪೆಯಿಂದ ಬಂಡದಾದ ಒಂಜಿ ಮರಿ ಪಗರಿ ತೊಂಡೆಗೆ ಭಾರಿ ವಿಷಪೂರಿತವಾಯಿನಂಚಿನ ಮರಿ ಪಗರಿ ಕಾರ್ಕೋಟಕ ವಿಷವು ಒಡೆ ಮುಟ್ಟಾಂಡ ಐತ ಬಾಯಿಡ್ದು ಕಕ್ಕುನಂಚಿನ ಆ ಒಂಜಿ ವಿಷ ತಿರ್ತು ಮಲ್ಲ ಪಾದೆಕಲ್ಲಿಗೆ ಬೂರ್ದು ಆ ಪಾದೆಕಲ್ಲ ಕುರಿದು ಬೋಂಡಿಗೆ ಆಡೆಗೆ ಮುಟ್ಟದ ವಿಷ ಕಾರುಣಂಚಿನ ಆ ಮರಿ ಪಗರಿನ ಎತ್ತದು ಲಕ್ಷ್ಮಣಗೆ ಬಿಡುಪೆ ಆ ಪಗರಿ ತಾಗುನವೇ ತಡ ಲಕ್ಷ್ಮಣೆ ಅಕಲ್ ಚಕ್ಕರ ಆದು ಆಡೆಗೆ ಭೂಮಿಗೆ ಬೂರ್ವೆ ದಾಲ ಚಲನೆ ಇಜ್ಜಿ ಮಾತೆರೆಗಳಾನು ಲಕ್ಷ್ಮಣನ ಪ್ರಾಣ ಪೋಂಡದ ಅನ್ನಂದು ಮೇಯ್ಪುರ ಕಪ್ಪು ಏರ್ದಂಡು ಕೊಡದು ರಾಮನ ಎದುರು ಲಕ್ಷ್ಮಣನ ಜಪುಡಾವೇರು ರಾಮೇ ಲಕ್ಷ್ಮಣನ ತೂದು ತನ್ನ ಉಪ್ಪ ಪುಟ್ಟಿನ ಮೆಗ್ಗಿಯನ ಒಂಜಿ ಪರಿಸ್ಥಿತಿನ ತೂದು ಭಾರಿ ಬೇಜಾರು ಮಲ್ಪುವೆಗೆ ನನಗೆ ದಾಲ ಓಡ್ಚಿ ಬಂದು ದುಃಖ ಮಲ್ತೊಂದುಲ್ಲೆ ಬಾಲೆ ಲಕ್ಷ್ಮಣ ದಾದಾಲ್ನು ಕೊಂಡು ಒಂದು ಓ ಲಕ್ಷ್ಮಣ ಈ ಪೋದು ಯಾನು ನನ್ನ ಬದುಕುಲೆಕಿಜಿ ಈ ಪೋದು
ಯಾನು ನನ್ನ ಬದುಕಲಿಕ್ಕೆ ಜೀ ಮಗ ನಿಕಳು ಮಾತಿಂಚಿ ನಿನ್ ತೂದುಂತುದರ್ ನಿಕುಳು ಪಿರಪೋಲೆ ಮೆಗ್ಗಡಪ್ಪನಿಯಾನು ಪೋಪೆಂದು ಕಲ್ಲು ಕರಬುನ ಲೆಕ್ಕ ಕಲ್ಲು ಕರಬುನ ಲೆಕ್ಕ ಕಲ್ಲು ಇದಿನ ಲೆಕ್ಕ ಬುಳಿ ಪುನಗ ತಪ್ಪು ಮರ್ತು ಅಂಗೈಡು ತಿಕ್ಕೊಂದು ತಪ್ಪು ಮರ್ತು ಅಂಗೈಡು ತಿಕ್ಕೊಂದು ಕಿತ್ಕಿಲು ದಡಿ ಟುಂಜಿ ಪುಂಡಿ ಸಂಜೀವಂದ ಗಡ್ಡಿ ದೀವೊಂದು ತೋಚಣ್ಣ ಪಂಡಿತರು ಬತದು ತೋಚಣ್ಣ ಪಂಡಿತರು ಬತದು ರಾಮೇ ಪುಳಿ ಪುನೆನು ತೂದು ಈರು ತಾಲ ಪೋಡ್ಯಡಿ ನಮ್ಮ ಎಲ್ಯಣ್ಣೆರೆನ ಜೀವಗು ದಾಲಾತು ಜಿಂದೆತ್ತು ಪರ್ಕಡ್ಡಿ ದಿಂಗಿಲೋಡು ಪರ್ಕಡ್ಡಿ ದುಂಗಿಲೋಡು ತಿಕ್ಕಾದಿ ಚೌಳಿಕಾಯಿದ ಕೊಡುದಾ ತೆಲ್ಯ ರಡ್ಡು ಮೇದಿರೆ ಎತ್ತಿ ನೆಟ್ಟೆ ಪರ್ತೆದ ಪಾಕ ಮರ್ದಲೆದ ಕಸಾಯೊಡು ರಾಮೆ ಪುಳಿ ಪುನಿನ ತೂದು ಲಕ್ಷ್ಮಣನ ತೂದು ರಾಮಗ ಎತ್ತೆ ತಡೆಯರ ಸಾಧ್ಯ ಆಯ್ತಿ ಎನ್ನ ಕಷ್ಟ ಸುಕೊಟ್ಟು ಎನ್ನ ಬೆರಿಯೇ ಎನ್ನ ನಿರೆಲಾದ ಬತ್ತಿನಂಚಿನ ಮೆಗ್ಗಿನ ಒಂಜಿ ಪರಿಸ್ಥಿತಿ ನೀನು ಜಾನಾದ ಪಂಡ ಐ ಸೈತೇಂದ್ರ ತೀರ್ಮಾನಗೆ ರಾಮೆ ಬತ್ತೆ ನನ್ನ ಯಾನದಾಯ ಬದುಕೊಡು ಜೀವಗೂ ಜೀವಾದಿತ್ಯನ ಮೆಗ್ಗಿನ ಕಲೆ ಒಂದು ಯಾನ ನನ್ನ ಬದುಕುಜಿ ಪಂಡ ದಳಪೈತ್ರಗಳೇ ಮಾತಾ ಪಂಡರಿಗೆ ಸುಗ್ರೀವಾಡ ಹನುಮಂತಾಡ ಮಾತಾ ನಿಖಿಲಿನ ಪೊಕ್ಕಾಡೆ ಅನ್ನ ಬೆನ್ಪಯೆ ದಾಲ ಪ್ರಯೋಜನ ಆಯ್ಜಿ ಇನಿಕಾನಾಗ ಎನ್ನ ಸ್ಥಿತಿ ಇಂಚ ಉಂಡು ಇಲ್ಲ ಮೆಗ್ಗಿ ತತ್ತಿ ನಡೆದ ಬುಕ್ಕ ಯಾನ್ಲ ಬದುಕುಜಿ ನಿಖಲ ಪೂರ ನಿಖಲ ಊರಿಗೂ ಪೋಲೆ ಎನ್ನ ಬಗ್ಗೆ ಎಲ್ಲ ಯೋಚನೆ ಮಲ್ಪೋಡ್ಜಿ ಬಂಡದು ದುಃಖಿಪುವೆ ಲಕ್ಷ್ಮಣ ನಿನ್ನನ್ನು ಬಿಡುದು ಯಾನ್ ಇಂಚ ಉಪ್ಪಾಡು ಮಗ ನಿನ್ನ ಅಪ್ಪೆಗೆ ಯಾನು ದಾದ ಪನಾಡು ದಿನ ಯಾನು ಕೂಡ ಅಯೋಧ್ಯೆಗೆ ಇಂಚ ಪವಾಡು ಬತ್ತಿನ ವಾ ಕೆಲಸಲ್ಲ ಪೂರೈಪಿ ಮಲಿಪೇರ ಇಂಕ ಸಾಧ್ಯ ಆಯ್ಜತ್ತ ಪಂಡದು ಬುಲಿಪೇರ ಸುರು ಮಲ್ತೆಗೆ ಅಪಗ ದೂಚನ್ನ ಪಂಡಿತರು ಸುಚೇಣಿ ಬತ್ತದು ರಾಮದೇವರಡ ಪನ್ಪೇರಿಗೆ ಸ್ವಾಮಿಂದು ದಾದ ಜೋಕ್ಲೆಲ್ಲ ಕೈರು ಮಲ್ಪಿನಿ ಲಕ್ಷ್ಮಣನ ಜೀವ ಪೋತಿ ಉಸುರು ನಡತೊಂದುಂಡು ಯಾನಿಜ್ಜನ ಮುಲ್ಪ ವೈದ್ಯೆ ಐಕೆ ಬೋಡಿತಿನ ಮರ್ದ ಮಾಯಾಪುರ ಎರಡ ಉಂಡು ಸಂಜೀವನ ಕಡ್ಡಿ ಉಂಡು ಸಂಜೀವನ ಮಲೆಡು ಕನತಿನಂಜಿನ ಕಡ್ಡಿ ವಾಲ್ಮೀಕಿ ರಾಮಾಯಣಡು ಆ ಪೊರ್ತುಗೂ ಹನುಮಂತೆ ಪೋತು ಕನಪೇದುಂಡು ಐಕು ದುಂಬೆ ಬೋಡಿತಿನ ಮರ್ದನ ಮಾತ ಸೂಚನ್ನ ಪಂಡಿತೆ ಕನಪದ ದೀತೆ ಬೇತೆ ಬೇತೆ ಬೇರು ಮರದ್ದು ಮಾತ ಉಂಡು ಒಂದೇ ಆತ ಕಷಾಯ ಮಂತ ಮಲ್ತೆಗೆ ಬೊಕ್ಕ ಒಂದೇ ಲೇಪ ಪಾಡಿ ಆ ಪಗರಿ ತಾಗನಾಡೆಗೆ ಮಾತ ಒಂದೇ ಕೊಯ್ದು ಒಂಜಿ ರೀತಿಯ ಶಸ್ತ್ರಚಿಕಿತ್ಸೆ ಎಲ್ಲ ಮಲ್ತೆಗೆ ಇಂಚ ಮಲ್ತದು ಗಡಿ ಮರದ್ದು ಪೂಜಿದು ಆಗ ಕಷಾಯ ಪರ್ಪಾದು ನನ್ನ ಒಂತೆ ಪುರ್ತಾನಾಗ ಲಕ್ಷ್ಮಣಗೆ ಎಚ್ಚರಿಕೆ ಹಾಪುಡು ನೀವು ಏರ್ಲ ಬೇಜಾರ ಮಲ್ಪೇರ ಬಲ್ಲಿ ದಾಲಾತಿ ಲಕ್ಷ್ಮಣಗೆ ಬಂಡದು ಧೈರ್ಯ ಪಂಡೆಗೆ ಅಯ್ಯ ಪಂಡಿಲೆ ಕೊನೆ ಆಡು ಒಂತೆ ಪುರ್ತಾನಾಗ ಲಕ್ಷ್ಮಣೆ ಕಣ್ಣು ಬುಲಾಯೆ ಬುಲದು ತೂನಾಗ ಕೈತಲು ಅಣ್ಣೆ ಬಾರಿ ದುಕ್ಕೊಡುಲ್ಲೆ ಹೊರನೆ ಲಕ್ಕೆ ಓಂಡೆನ್ನ ಬಿರುಪಕರಿ ತಂದು ಏರು ಇಂಚ ಮಲ್ತೀನಿ ಅಣ್ಣ ಈ ದಾಲ ವ್ಯತ್ತದೆ ಪೊಡ್ಜಿ ಇಂಚ ಯಾನನ್ನು ಮಲ್ತಿನ ಯಾನು ಅರೆ ಕ್ಷಣಡು ಯಾನ ತರೆ ಕಡುಪುವೆ ಪಂಡದು ಲಕ್ಕದುಂತೆಗೆ ಒಂಜಾತ ಮಂಗೇರ್ನಾಗಲೆಲ್ಲ ಒಟ್ಟಿಗೆ ತಂದು ಇಂದ್ರಜಿತ್ನ ಕೈತಾಡಿಗೆ ಪೋಪೆ ಕೂಡ ಇಂದ್ರಜಿತ್ತುಗಳ ಲಕ್ಷ್ಮಣಗಳ ಲಡಾಯಿ ಹಾಪುಡು ಆ ಲಡಾಯಿಡು
ಕಡೆಗಲ ಒಂಜಿ ಪರ್ತೆದ ಪಗರಿನ ಬಿಡುದು ಇಂದ್ರಜಿತನು ಕೇರ್ದು ಪಾಡು ಅತಿಕಾಯ ಸೈತೆ ಇಂದ್ರಜಿತು ಸೈತೆ ಅಡೆಗೆ ರಕ್ಕಸೆರ್ನ ಒಂಜಿ ಮಲ್ಲ ಬಲ ಅವು ಪೊಲಿದು ಪೋಯಿಲೆ ಕಾಂಡು ಈ ವರ್ತಮಾನ ರಾವಣಗ ತಿಕ್ಕಂಡು ಜೆತ್ತನ ನಿದ್ರೆ ಬರ್ಪುಜಿ ದಾದ ಮಲ್ಪುಡು ಯೋಚನೆ ಮಲ್ದೆಗೆ ಕತ್ತಲೆ ದಾರ ಮನೆಡು ಕುಲೊಂದು ದಾನೆ ಅಂದಿದೆ ರಾಮನರವನರೊತ್ತೊತ್ತುಡಿಚ್ಚಿ ಮಲ್ಲೊಂಜಿ ಕೋಣೆಡು ದೊಂಬ ಕಣಿಯ ಕುರ್ತಿನ ಪಟ್ಟಿ ಪಿರ್ಕಾರ ತೆಪ್ಪು ಕಳೆದೈನೂದು ತಾರಾಯಿ ಐನೂದು ಬೊಂಡ ಕದೊಳಿದ ಪರ್ದು ಸಾರ ನೇಮೂಜಿ ಮಂಡ ಅಂಚನೆ ಕಂದೆಲಿ ನಿಲ್ಕೆಕ್ಕಲಿ ನಾಲ್ಕಡ್ಡೆ ಕತ್ತದ ಪಟಿಗೆ ಒಂಜೊಂಜಿ ಕಾಂಟೆ ತರೆ ಕುಜಲದುಗುರು ತುತ್ತುಕುಂಟಿರುವ ಕೆಂಪುದ ತುಂಡು ರಡ್ಡು ಕಾಯರು ಕನಪಡದ ಕಣಕ್ ಐವೈವ ಪುದ ಸಾರದೊಂದಿ ಹೊಸ ಕೊಡಪಾನ ಪತ್ತು ಚೊಂಬು ಇರುವ ಕೇಪುಲ್ದ ಪೂ ಪದಿನೆಮ್ಮ ಕಾಂಟೆ ಮಂಜಲುದ ಪೊಡಿ ಸುಣ್ಣ ಕರಿಯೊಡೊಂಜೊಂಜಿ ಗೋಣಿ ದಾಸಮಿ ಒಂಜಿ ಉಡಿ ಉರ್ಪೆಲರಿ ಅಂಚನೆ ಮುಂಚಿ ಪೊರಿ ಬಜಿಲು ಎಣ್ಮೆ ಗೋಣಿ ಪಂಚನಿ ಉರಿಯ ಕೆಮ್ಮೈರೆ ಕಡಲೆ ಬಂಗಾರ ಕಡಲೆ ಪೆರಡಿಂಗೆ ಬೊಳ್ಳೆ ಕರುಬೊಳ್ಳಿ ಜಾತಿದ ಪೂಂಜೆ ಏಳೇಳು ಲಿಂಬೆದ ಪುಳಿ ನೂದು ಕಾಯರೆ ಕಣಪಡದ ಮಲ್ಲು ನರಮಾನ್ಯ ನೆತ್ತಿರಿದ ರಡ್ರಡ್ ಬೊಂಬೆ ಲಂಚನೆ ಬೊಳ್ಳಿ ಬಂಗಾರು ಪಂಚಲೋಪದ ಪಾತ ರಡ್ರಡ್ ನರಮಾನ್ಯನ ತುದ್ದದೊಂದಿಗೆ ಪೊರ್ತು ಕರಿನಗ ಮಾತ ಸಾಮಾನ ಸಾಗಾಯೇ ಗಾಡಿ ಗಾಡಿಡು ಬೇತೆ ಬೇತೆ ಸೊತ್ತುಲೆನ ದಿಂಜ ಒಂದು ರಾವಣೆ ತರ್ಪಾಯಿ ದಯಪಂಡ ಒಂಜಿ ಮಲ್ಲ ಮಾಲ ಕಾರ್ಯ ಮಲ್ಪೆರ ಬಡಾದು ವಾಲ್ಮೀಕಿ ರಾಮಾಯಣಡು ಮಾರಣಾದ್ವಾರ ಮಲ್ಪವನಿ ಇಂದ್ರಜಿತು ರಾಮಲಕ್ಷ್ಮಣ ಕೆಡಗೌಡ ಪನ್ಪಡೆಗೆ ಬಡಾದು ಅಣ್ಣ ಮುಲ್ಪ ಇಂದ್ರಜಿತು ಸೈತ ನಡೆದು ಬೊಕ್ಕ ಅಂಚಿನ ಒಂಜಿ ಮಾಯಾತಂತ್ರನು ರಾವಣೆ ಮಲ್ಪವೇಗ ಇದು ಏರಡ ಮಲ್ಪವೆ ಬಂಡ ದುಂಬ ಕಣಿ ಎಂದವರಿ ಮಂತ್ರಾದಿ ಆ ದುಂಬ ಕಣಿಯೇ ಭಾರಿ ಮಲ್ಲ ಚಾತುರ್ಪಿತ್ತಿನಾಯೆ ಆಯೇ ದಾನಂಡ್ಲ ಒಂಜಿ ಕಾರ್ಯ ಮಲ್ತೆಂಡ ಒಂಜಿ ಮಾಟ ಮಂತ್ರವೇನಿ ಮಲ್ತೆಂಡ ಏರ್ಲ ತೆರೆದೆರಿಪೆರಜ್ಜಿ ಒಂಜಿ ಬುರ್ದು ರಾಯಿಂಚ ಪುಣಿಯ ಪೋಂದುಪ್ಪುನಾಗ ಆಯನ ದೊಂಕ ಬಂಜಿನ ತೂದು ಅಲ್ಪ ನೇಜಿ ನಡಪನ ಪುಂಜನಗಲಿ ತೆಲಿತೆರಿಗೆ ಆತ ಬರ್ತಗೂ ತೆಲಿಪುವರ ಪಂಡು ತನ್ನ ಕೈಟ್ ಒಂಜಿ ಬಲೆ ಬಾಡಿದೆ ಆ ಬಲೆಲಿಂಚ ಮಲ್ತೆಗೆ ದೊಂಬೆ ಆತ ಮಲ್ತರೆ ತಡ ಅಲ್ಪ ನೇಜಿ ನಡದಿಂದ ಪುಂಜನಗಳ ಕುಂಟು ಪುರ ಬಿತ್ತು ಹೋಯ್ನಿ ಉಕ್ಕ ದಮ್ಮಾಯ ದಕ್ಕಾಯ ಪಾಡ್ದು ತಪ್ಪಾಡ್ದ ಹೊನ್ನೆಗೆ ಬುಕ್ಕ ಸರಿ ಮಲ್ತೆಗೆ ಅಂಚಿತ್ತಿನ ಎತ್ತ ಕೆಲಸೋಲಿನಾಯಿ ಮಲ್ತಿನಾಯಿ ಅಂಚಿತ್ತಿನ ದುಂಬ ಕಣಿಯೇ ಪಂಡಿನ ಕೊನೆ ಒಂಜಾತ ಎಲಿಕ್ಕುಲು ಒಂಜಾತ ಎಕ್ಕಳೆಲು ಒಂಜಾತ ಉಮಿಲು ಬೊಡ್ಚಾಂದಿನ ಪೂರ ಪಂಜಿದ ನೆತ್ತೇರು ಇಂಜ ಒವ್ವವು ಬುಡ್ಜಿ ನಂಗೆ ಬೊಡ್ಚಿಲು ತೋಜುಂಡ ಅಂಚಿತ್ತಿನ ಬೊಡ್ಚಾಂದಿನ ವಸ್ತುವಿನ ಪೂರ ತರ್ಪಾಯಿ ಬಣ್ಣ ಮಾರಣಾದ್ವಾರವು ಅಂಚಿನ ಮಲ್ಲ ಒಂಜಿ ಮಾಲ ಕಾರ್ಯ ಮಲ್ತದು ಐತ ಮುಖಾಂತರ ಅನ್ಲ ಒಂದು ತಂತ್ರ ವಿದ್ಯೆಡ ಅನ್ಲ ರಾಮನ ಗೆಲ್ಪೋಡು ಬಂಡದು ರಾವಣೆ ಮಲ್ತನ ಅಂಚಿನ ಒಂಜಿ ಕುಸೇಲವು ಆತ್ಮಾನ ಮಲ್ತದು ಕಡೆಗೆ ಪಂಡೆಗೆ ದುಂಬ ಕಣಿಯೇ ನಾನು ದಾಲ ಪೋಡಿ ಹೊಡ್ಚಿ ಒಂಜಿ ತಗಡು ಮಂತ್ರಿದು ಕೊರ್ಪಾಯನು ಅವೇನು ಕೊಂಡದು ಜನಕ್ಕೂ ಏರ್ಲ ಬರದ ನಾಡೆ ಕೊಂಡು ತಲ್ಪ ಹೊತ್ತು ಕಂಪುಡು ఒక ಮೂಜಿ ದಿನ ಅಡೆ ವಾರವಲ್ಲಿ ಅಟ್ಕ ಗೇಲು ನಿಕ್ಕಲ್ಲ ಎಂದುಕೊಂಡು ಆಯ್ಬೋಯಿ ಫೋನಾಗ ಎಡ್ಡೆ ಗಂಟು ಮೊಟ್ಟೆ ಮಾತ ಕೊರಿಯರು ಆಯನ ಮಗಲಿಗೆ ನನ್ನ ಮದುವೆ ಮೇಲೆ ಅಲ್ಲ ತೊಂದರೆ ಇಜ್ಜಿ ಆತ ಮಾತ ತೆತ್ತೊಂದು ಆಯನ ಬೇಲೆ ಅನ್ನದು ಆಯ್ಬೋಯಿ ಮೇ ಕೊಂಚ ಧೈರ್ಯ ಬತ್ತಂಡು ಆ ತಂತ್ರ ವಿದ್ಯೆಡ ಅಲ್ಲ ದೇವೇರು ಕಣ್ಣು ಬುಲಾದು ರಾಮನ ಗೆಲ್ಪಲೆಕ ಆವು ಪಂಡದು ದಂಡು ಕೂಡಿಸ ಒಂದು ರಾವಣೆ ಲಡಾಯಿಗೆ ಪುಪ್ಪೆ ರಾಮಗಳ ರಾವಣಗಳ ಮುಖಾಮುಖಿ ಆವೊಂದುಕೊಂಡು ಕೈ ಗಜನ ಮಗೆ ಕಣ್ಣು ಮಲೆದೌಡು ಚೊಂದು ತೂಯನಯ ರಾಮ ಕೈ ಟೆಂಚಿನಾಂದಿಂಚಿನೆನು ಕೈ ಟೆಂಚಿನಾಂದ್ ಎನ್ನ ಕೈ ಟೆಂಚಿನ ತುಯ್ಯನ ಇಂಚಿನೆನು ತೂತನ ಇನಿ ಮುಟ್ಟಯಿ
ಈ ಲೋಕೊಡೆ ದಾಂತಿ ಕೈದು ಚಂದ್ರಾಸ ಪಿಂಬನ ನೆದ್ದೆ ಬರ್ತೆಯೇ ಈವಾಲೆಕ್ಕ ಕೈಕಸೆ ನಮಗೆ ರಾವಣೆ ಆಗ ಚಂದ್ರಾಸ എന്ന് പറഞ്ഞ കടത്തല ഉണ്ടായിട പരമേശ്വരുടെ ഒലിതു കുറഞ്ഞ കടത്തല അതിന് 11 ರಾಮನೊಟ್ಟಿಗೆ ಲಡಾಯಿಗೆ ಹೋದೆ ಮಲ್ಲ ತೇರಡು ಆನೆ ಸೇನೆ ಮಂದಿ ಮಾರ್ವలను ಮಾತ ಕೂಡ್ಸ ಒಂದು పోతే ಈ ಪೊರ್ತುಡು ఆయన ఎదురు వా మంగేరెళ్ళ బరియర బుడిజే రామే యానే ఆయన ఎదురిసావుడు పంಡ ఈ లడాయి కొంచెం ఇత్యర్థకు బరోడుదండ రామరావణేర లడాయి ఆవుడు అయితే ఏరు గేలు పడపేరు ఏరు సోలు పడపేరు అయితే ధర్మ న్యాయ ಗೆಂದುಂಡ ಸೋಪುಂಡ ಅಂದು ಗೊತ್ತಾಪುಂಡು ಐಕ್ ಪಡದು ರಾವಣನ ಎದುರಿಸ ರಾಮೇನೆ ತನ್ನ ಬಿರುಪಗರಿ 11 ಬರ್ಪೆಗೆ ಅಪಗ ರಾವಣೆ ಪನ್ಪಿನಿ ತುಯನ ರಾಮ ಈ ಒಂಜಿ ನರಮನುಷ್ಯೆ ಎನ್ನ ಕೈಟ್ ಬತ್ತಿನ ಅಂಚನ ಈ ಚಂದ್ರಾಸ ಉಂಡತ್ತ ನೆತ್ತ ಗುರುತ ಉಂಡ ಅದಕ್ಕೆ ನಿನ್ನ ಚಂದ್ರಾಸ ಎದ್ದು ಮಲ್ಲೆಲ್ಲ ಯಾನು ತೂತ ಎದ್ದು ಪನ್ಪಿ ರಾಮೆ ಈ ತೂತ್ರ ದುಪ್ಪಿಯ ಇನಿ ನಾನಾ ಈ ಪೋದು ಬುಡೆದಿನ ಮೋನೆ ತುಯರಜ್ಜಿ ಈ ಬುಡೆದಿ ಬಡದ ಬತ್ತತ್ತ ಬುಡೆದಿ ಅತ್ತ ನಿನ್ನ ಜೀವನ ದಿಕ್ಕು ಒಲಿಪವನ ಕಷ್ಟ ಉಂಡು ಅಂಚ ಅದು ಎನ್ನ ಎದುರುಡು ಲಡಾಯಿ ಮಾಡ್ತದೆ ಮೂಜಿಲೋ ಕೂಡ ಇಡಬಿಟ್ಟ ಗೆದ್ದಲಾಗಲಿ ಏರ್ಲ ಇಜ್ಜಿ ನಿನ್ನಂಚನ ಸಾಮಾನ್ಯ ಮನುಷ್ಯ ಬರ್ತದೆ ಏನಾನು ಎದುರಿಸವ ನಾವು ಏತ್ ತಪ್ಪು ಕೆಲಸ ಪನ್ಪುಣ ನೀ ಕರ್ತಾವುಡು ಪನ್ಪುಣಿಗೆ ಬೊಡದೆ ತುಲಾ ನೀಕು ಅವಕಾಶ ಕೊರಿಯ ಬೇತೆ ಬೇತೆ ಜನಕ್ಕೂ ಮಾತ ಕಡಪುಡಿಯೇ ಅವು ಮಾತ ಅಲ್ಪ ಬಲ ಇತ್ತಿನಾಗ ಅಗ್ಲು ಮಾತ ಸೋತೆರ್ನ ಎಂಕವು ಮಲ್ಲ ಸಂಗತಿ ದಾಲಾತ್ ನಿನ್ನ ಸಾಮರ್ಥ್ಯ ಉಂಡ ಅವೇನು ಸಾಧ್ಯ ಅಣ್ಣ ಎರಡೈತೋ ಜಾಲ ಬಂಡೆಗೆ ಪಾತೆರಗೂ ಪಾತೆರ ಸೇರುಂಡು ಲಡಾಯಿ ಆಪುಂಡು ಯುದ್ಧ ಆಪುಂಡು ಕಡೆಗೆ ರಾಮೇಲ ರಾವಣರು ಒಡೆಗೆ ಮುಟ್ಟಾಂಡ ದುಮ್ಮು ಮಾತ ಮಲ್ತಿನ ಈ ಮಲ್ತಿನ ತಪ್ಪು ಒಂದು ಪಾತೆರೊಂದು ಪೋಯರಿಗೆ ಕಡೆಗೆ ಒಯ್ಯಕಾಯಿ ಲಡಾಯಿ ಅದು ಒಂದು ನಿರ್ಣಾಯಕ ಹಂತಕ್ಕೆ ಬರೋದು ತುಲೆ ಈತಾನಗನೆ ರಾವಣನ ತಿಗಲೆಗೆ ನೋಟದಿ ಈತಾನಗನೆ ರಾವಣನ ತಿಗಲೆಗೆ ನೋಟದೀದು ಕೆಬಿಬುಟ್ಟ ತಿರುಬಲ್ಲು ನೊಯ್ತುದು ರಾಮೆ ಬುಡಿ ಪಗರಿ ಕಣ್ಣು ಮುಚ್ಚಿದು ಬುಳ ಒಡ್ಡ ರಾವಣನ ತಿಗಲೆಗೆ ಗಸಕ್ಕಂದು ಕಂತುದು ಗಸಕ್ಕಂದು ಕಂತುದು ಪೊಡಿ ಬೆರಿಟ್ಟೆ ಪೀಂಕಿಂಡು ರಾವಣನ ಕೈ ತೊಟ್ಟೆಡಿತಿನ ಪಗರಿಗದು ಪಗೆಲುದ ಮಿತ್ತು ಪೋದು ಬಿರದಂಗದಂತಾತೆ ರಾವಣದೆತ್ತಿ ಕೈ ತಿನಿತ್ತಿಲಕ್ಕನೆ ಲಂಕಡಿತ್ತಿನಾಯನ ಮರತ್ತ ಕಡ ತುಂಡು ಮಗುರುಂಡೆನ್ನಿಲಕ್ಕನೆ ದಡಿಲ್ಲಂದು ಮಗುರುದೇ ಪೋಯೆ ದಡಿಲ್ಲಂದು ಮಗುರುದೇ ಪೋಯೆ ರಾಮೆಲ ತೂಯೆ ಬಿರುಜಾಯ ಏತಿ ಇತ್ತಿನ ದಾನೆ ತೂಲೆ ಒಂಜಿ ತಪ್ಪು ಪದ್ಯ ದೀರ್ದೋರಿ ವ್ಯಕ್ತಿ ದುಂಬು ಪೋಯಂದಾಂಡ ಆಯಟ ಏತು ಸಾಮರ್ಥ್ಯ ಇತ್ತಲ್ಲ ಅವು ಪ್ರಯೋಜನ ಇದ್ದಿ ಪನ್ಪನೆಗೆ ರಾವಣನ ಬದುಕಿ ಒಂಜಿ ಸಾಕ್ಷಿ ಆಂಡು ಬೋಡಿತಿನ ಜನಬಲ ಇತ್ತಂಡು ಪಣವುದ ಬಲ ಇತ್ತಂಡು ಭಾರಿ ಮಲ್ಲ ಅಧಿಕಾರ ಅಂತಸ್ತು ಮಾತ ಆಗಿತ್ತಂಡು ಮುಜಿ ಲೋಕೊಡ್ಲ ರಾವಣನ ಎದುರಿಸೋನಾಗಲಿ ಏರ್ಲ ಇಜ್ಜಿ ಪನ್ಪಣಂಚಿನ ಸ್ಥಿತಿ ಇತ್ತಂಡು ಅಂಡ ಆಯ ಮಾಲ್ತನ ಒಂಜಿ ಚಲ್ಲು ಬೇಲೆ ಇಂಚಿನ ಪಂಡ ನನೊರಿಯನ ಬುಡಿದಿಗೆ ಆಸೆ ಪಡೆಯಿ ನಾವು ನನೊಂಜನ ಬುಡಿದಿನ ಕನತದು ತನ್ನ ಇಲ್ಲದ ದೀವನ್ ಅಂಚಿನ ತಪ್ಪು ಕೆಲಸ ಆಯ ಮಲ್ತೆ ಐಕ್ ಬಡದು ವಿಧಿಯೇ ಆಗ ಶಿಕ್ಷೆನೆ ಕೊರಂಡು ಅವು ರಾಮನ ರೂಪಡು ಶೂರ್ಪನಕಿನವ ಈ ಮಾನದೆತ್ತ ಹೌದಾಯ ಅಂಚ ಮಲ್ದೈ ತಾಟಗಿನಂಚಿನ ಒಂಜಿ ಪೊನ್ನನ ಕೆರಿಯಾಯಿ ಮಂತರೆ ಮಲ್ತಿನಂಚಿನ ಮೋಸುಗು ಅಲಿಗದಾಯ ಶಿಕ್ಷೆ ಕೊರ್ಜ ಕೈಕೆ ಪಿತ್ತಲೆ ಕೆಬಿತ್ತಲ ಅಲ್ಲ ಕೆಬಿನಿದಾಯ ದೆತ್ತುಜ ಎನ್ನ ತಂಗಡಿನ ಮುಂಕು ಬೀರೆ ಮಾತ್ರ ದಿಕ್ಕು ತೋಜಿನ್ನ ಇಂಚ ಮಾತ ಪಾತೆರುವೆ ಐಕ ರಾಮೆಲ್ಲ ಉತ್ತರ ಕೊರ್ಪೆ ಏರೇಗ ಅನ್ಯಾಯ ಮಲ್ತಿನಾಗಲಿ ಇಂಚಿನ ಶಿಕ್ಷೆ ಕೊರಡು ಪಂಡದ್ರೆ ಇಂಕು ಗೊತ್ತುಂಡು ನನರಿನ ಬುಡದಿಂದ ಇದನ್ನ ಒಯ್ತೊಂದು ಬತ್ತನಂಚಿನ ಕಳುವೆಯಿ ನಿನ್ನಂಚಿನ ಎಂಚ ತೂವು ನೋಡೋದು ಗೊತ್ತುಂಡು ಪಂಡದು ಅಕಲಕಲೆಗೆ ಬೇತೆ ಬೇತೆ ರೀತಿಯ ಪಾತೆರ ಕತೆ ಅದು ಕಡೆಗಲ
ರಾವಣೆ ತನ್ನ ತಪ್ಪು ಒತ್ತೊಂಜಿಯಿಂದ ಅನಗ ಬೇತೆ ಬೇತೆ ರೀತಿಡಾಯಿ ರಾಮನ ಕೆಡಗಾಯರ ತುನಗ ಕಡೆಗೆ ರಾಮೆ ಒಂಜಿ ಮಲ್ಲ ಪಗರಿನ ದೆತ್ತೆ ಆಯ್ತ ತಿರುಬಲನ ಕೆವಿತಾಡೆಗೆ ಮುಟ್ಟ ಒಯ್ತೆ ಆಯ ಎದುರಿಸವನೇ ದುಂಬು ಆಯನ ತಿಗಲೆಗೆ ಈಡದಿದು ಆ ಪಗರಿನ ಬುಡಿಯಗೆ ಆತೆ ಗೊತ್ತು ಎಂಚ ರೈ ಅಂದವು ಪೋಣದು ಗೊತ್ತಿಜ್ಜಿ ರಾವಣನ ತರೆ ನೆಲಕ್ಕೆ ಬೂರ್ನ ರಾವಣ ವಧೆಂಡ್ ಆತ ಬಲ್ತಿನ ರಾಮೆ ಬಿರುನು ಜಾಯೆ ಎಂದು ಪನ್ಪೇರು ಕವಿ ರಾವಣ ವಧೆ ಆಯ್ನಾಡೆಗೆ ಒಂಜಿ ತೀರ್ಮಾನ ಒಂಜಿ ಇತ್ಯರ್ಥಗೂ ಬತ್ತಂಡು ಲಡಾಯಿ ಪನ್ಪೇನಂಚಿನವು ರಾಮಾಯಣಗೂ ಒಂಜಿ ನಮನೆದ ಒಂಜಿ ಶಾಂತಿ ಮಂತ್ರ ಜಪಿಪುನಂಚಿನ ಕಾಲ ಒಂದು ಆಂಡ ರಾಮನ ಗುಣ ತೂಲೆ ಏತ್ ಮಲ್ಲಾಯನೇ ಆವಡು ಆಯ ಪಗೆನಾಯ ಆಂಡಲ ಪಗೆ ಸಾಧುನು ಓಡೆ ಮುಟ್ಟ ಆಗ ಸರಿಯಾನ ಶಿಕ್ಷೆ ಕೊರ್ನಾಡಿಗೆ ಮುಟ್ಟ ಇನಿ ಕಾನಗ ಈ ರಾವಣೆ ಮಲ್ತಿನ ಅನ್ಯಾಯಗೂ ಸರಿಯಾಯನ ಶಿಕ್ಷೆ ಆಗ ತಿಕ್ಕಂಡು ನನಲ ಆಯನ ತರೆ ಕಡಿಪೆರಾಗ ಆಯ ತಯಾರಾತಜಿ ಆಯ ಬಾನ ಬಿಡುತ್ತೆ ತರೆ ಕಡ್ಬೋಡು ಅನ್ಪಣ ಉದ್ದೇಶ ಇತ್ತು ನನ್ನ ತಿಗಲೆಗೆ ಊರ್ನಂಚಿನ ಬಾಣೋಡು ರಾವಣೆ ಕೆಕ್ಕಲು ಅಡ್ಡ ಪಾಡದು ಬೂರ್ದೆ ಬೂರ್ನಲ್ಪ ನರಕೊಂದುಳ್ಳೆ ಅಂಚಿನ ಸ್ಥಿತಿಡು ರಾಮೆ ಆಯನಾಡೆಗೆ ಬರ್ಪೆಗೆ ಮಾತ್ರ ಈ ಮಲ್ತಿನ ಅನ್ಯಾಯಗೂ ಶಿಕ್ಷೆ ಮಾತ್ರ ಕೊರಿಯರ ನಿನ್ನನ್ನು ಕೆರೆದು ಕಲೆ ಹೊಡುವ ಅನ್ಪಣ ಉದ್ದೇಶ ಎಂಕಿಜ್ಜಿ ಬದುಕುನ ಸಾಧಿಲ್ಲ ತೋಜಾರ ಸಾಧ್ಯ ಉಂಡು ಜೀವ ಪೋಪುನಂಚಿನ ಜೀವನ್ಲ ಪ್ರಾಣನ್ಲ ಒರಿಪುನಾಡೆಗೆ ಮುಟ್ಟದ ಪಂಡಿತರ್ನಾಗಲಿ ಎಂಕಲ್ ಅಲ್ಪ ಉಳ್ಳೇರು ಅಂಚಾದ ರಾವಣ ಈ ಬದುಕುವಂಡ ಈ ದುಂಬುದ ಎಡ್ಡೆ ಮನುಷ್ಯ ಆದ ಬದುಕುವಂಡ ಎಡ್ಡೆ ನರಮಾನೆ ಆದಿ ಬದುಕೊಂಡ ನಿಕ್ಕ ಒಂಜಿ ಸಾದಿ ಉಂಡು ಪಂಡದು ಬಾರಿ ಸಾದೊಳಿಗೆಡು ರಾವಣನ ಎದುರು ರಾಮೆ ಪನ್ಪೆಗೆ ನಿನ್ನ ರಾವಣೆ ತೂಪೆ ರಾವಣೇ ರಾಮ ಮೋನಿನಿ ದಿಟ್ಟಿನಾಡ ಒಂದೆ ತೂವೊಂದು ನಿನನು ನಿನ್ನಪ್ಪೆ ಪೆದ್ಯಾಳೆಂಚ ಅಂಚನೆ ಎನ್ನಪ್ಪೆ ಎನನು ಪೆದ್ಯಾಳಲ ನಿನ್ನಪ್ಪೆ ನಿನ್ನ ಪೆದ್ಯಲ್ಲಿಗ ಎನ್ನಪ್ಪೆಲ್ಲ ನನ್ನ ಪೆದುತ್ತಾಳು ದೇವರಾದು ಮಲ್ತಳು ನಿನ ದೇವರಾದ ಮಲ್ತಾಳು ದೇವರಾದು ಮಲ್ತಳು ನಿನನು ಬುಳೆಪಾದು ನಿನ್ನಪ್ಪೆ ಎನನು ರಕ್ಕಸೆಯಾದು ಬುಳೆಪಾದು ಬುಡಿಯಳು ಎನ್ನಪ್ಪೆ ಆಂಡಲ ತಪ್ಪುಗಾರೆ ಯಾನಿದ್ದೆ ಲೋಕೊಡು ಆಂಡಲ ತಪ್ಪುಗಾರಿ ಯಾನಿದ್ದೆ ಲೋಕೊಡು ಯಾನೇ ತಪ್ಪುಗಾರೆ ಈ ಲೋಕೊಡು ಎನ್ನ ಸೋಲತ್ತು ಎನ್ನಂಚಿನ ಕುಳು ದುಂಬೇದು ಜನ ಪುಟುದು ಜೆರು ನನ ಮಿದ್ದುಗೇದು ಜನ ಪುಟ್ಟುವೆರು ಅವನೇರ್ಲ ಪಂಪುಜೆರು ದೈವ ದೇವೆರು ಭೂತ ತೈತಿನೊಲು ಮಾತ ನರಮಾನ್ಯ ಸಾಂಕನೊಡು ಪುನಗ ದೈವ ದೇವೆರು ಭೂತ ತೈತಿನೊಲು ಮಾತ ನರಮಾನ್ಯ ಸಾಂಕನೊಡು ಪುನಗ ನಂಕು ಪಣಿಯರಿಂಚಿನ ಉಂಡು ರಾಮ ನಂಕು ಪಣಿಯರಿಂಚಿನ ಉಂಡು ರಾಮ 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 ನಿನ್ನಪ್ಪೆ ನಿನನು ದೇವೆರು ಮಲ್ತಳುಗು ರಾಮ
ರಾವಣನ ಪ್ರಾಣ ನನಲ ಪೋತುಜಿ ರಾಮೆ ಪನ್ನಂಚಿನ ಪಾತ್ರ ಪೂರ ಆಗಕ್ಕೆ ಏನೊಂದುಂಡು ಅಯ್ಯ ಪನ್ಪೆ ತನ್ನ ಪಗೆಮಾನಿವರಿ ಬುರ್ದುಪ್ಪುನಗ ಆಯನ ಬಿತ್ತು ಒಂಜಿ ಪ್ರೀತಿಡು ಕರುನೆಡು ಬದುಕುನ ಅವಕಾಶ ಉಂಡು ಪನ್ಪೆ ತಂಬಿ ಎಂಚಿನಯ್ಯಪ್ಪ ಯಾನ ಮಾಡಿದ್ರೆ ಅನ್ಯಾಯ ಒಂಜೆ ರಡ್ಡ ಐಕೆ ಈ ಶಿಕ್ಷೆ ಸೈತಲಾಲ್ ಪಡೆದು ಸೈತು ಬೋಲ ಅಂದು ನೋಡಾಯಿ ಅಂಚಿನಲ್ಪ ಒಂಜಿ ಬಾಮಿತದು ಬದುಕೊಂಡ ಬದುಕಲ ಎಡ್ಡೆ ಸಾಧ್ಯ ನಡಪಲ ಅಂದ ಪನ್ಪೆದೈ ಐನು ಕೇಳಿದು ಕಣ್ಣು ಬುಲಾದು ರಾವಣೆ ಪನ್ಪೆಗೆ ರಾಮ ನಿನ್ನ ಗುಣ ಎಂಚಿನವು ನಿನ್ನಲ್ಲ ಅಪ್ಪೆನೇ ಬೆದ್ತೀನಿ ಜನಲ್ಲ ಅಪ್ಪೆನೇ ಬೆದ್ದಿತೀನಿ ಅಪ್ಪೆ ಬೆದಿ ಮಗೆ ಯಾನು ಇನಿಕಾನಗ ಬುಡ್ಚಾಂದ ಪೂರ ಮಲ್ತೆ ಯಾನು ರಕ್ಕಸೆ ಆಯ್ ಅಣ್ಣ ನಿನ್ನ ಅಪ್ಪೆ ನಿನ್ನನ್ನು ಬೆದದು ನಿನ್ನನ್ನು ದೇವೇರಾದು ಮಲ್ತಲು ಭೂಮಿಯಿಂದ ಪುಟ್ಟು ನಂಚಿನ ಮನುಷ್ಯ ಆವಡು ಪ್ರಾಣಿ ಆವಡು ಅತ್ತಂಡ ಉಬೆ ರಕ್ಕಸೆ ಆವಡು ಭೂತಗಣಕುಲ ಆವಡು ಒಂದು ಪೂರ ಅಕಲಕಲ ಸ್ವಭಾವಗೂ ಸಹಜವಾದ ವರ್ತನೆ ಮಲ್ಪುವ ಅಣ್ಣ ಧರ್ಮ ನ್ಯಾಯ ನೀತಿ ಪನಪಿನಂಚಿನ ಒಂಜಿ ಸತ್ಯದ ಸಾದಿ ಉಂಡತ್ತ ಐಟಿ ಏರು ನಡತೇರ ಅಕಲು ದೇವರೆಗೆ ಮುಟ್ಟ ಪೇರು ಪನಪಿನಂಚಿನವು ನಿನ್ನಡ್ದು ಈ ಲೋಕಗೂ ಗೊತ್ತಾಂಡು ನಿನ್ನಂಚನ ಎರಡ ಈ ಒಂಜಿ ದಯಾದಾಕ್ಷಿಣ್ಯನು ತೋಜಾವನ ನನಗ ಆಕೆ ಯೋಗ್ಯತೆ ಏತು ಉಂಡು ಬಂಡದು ಏನು ಆಲೋಚನೆ ಮಲ್ಪೊಡ್ಚ ಅಂಚಾದ ರಾಮ ಎಂಕ ಬದುಕೊಡೊಂದು ಆಸೆ ಇಜ್ಜಿ ಕಾನಗ ಎನ್ನ ತಪ್ಪು ಪೂರ ಎಂಕಿತ್ತ ಗೊತ್ತಾದನು ಅಂಚಾದ ಈ ಜನ್ಮೋಡು ನನ ಯಾನು ಎಡ್ಡೆ ಯಾರ ಇಜ್ಜಿ ಮಗ ರಾವಣೆ ಅದು ಬದುಕನೈ ಏನು ನನವರಿ ಬದಲಾದು ಬೇತೆ ನಿನ್ನಲೆಕ್ಕ ಬದುಕ್ಯಾರ ಎಂಕ ಸಾಧ್ಯ ಉಂಡ ಬದುಕನ ಈ ಪ್ರಪಂಚ ನನ್ನ ಬಿಡುವ ಆಯ್ಕೆ ಒಡಾದು ಎಂಕ ಈ ಮೋಕ್ಷ ಕೊರಲ ಯಾನು ಪೋಪೆ ಅಂಡ ಯಾನ ಕಟ್ಟಲಂಚಿನ ಈ ರಾಜ್ಯ ಪೊರ್ಲುಡು ನಡಪಿಲೆಕ್ಕ ಈ ದುಮ್ಮುದ್ದು ದೈಕ ಒಂಜಿ ವ್ಯವಸ್ಥೆ ಮಲ್ಪಡು ಪಂಡದು ರಾವಣೆ ಆಡೆಗೆ ಕಣ್ಣು ಮುಚ್ಚಿವೆ ರಾವಣನ ಅಂತ್ಯ ಆದ ಪೂಪುಂಡು ಈ ಸುದ್ದಿ ಇಡೀ ಲಂಕೆಗೆ ಮುಟ್ಟುಂಡು ಬಾನ ಭಜಲೆ ಕಾಪುಂಡು ಮಂಡೋದರಿಗೂ ಅಪ್ಪೆ ಕೈಕಸೆಲ ಉಳ್ಳೆಲು ಜೋಕ್ಲಿನ ಮಾತ ಕಲೆ ಒಂದಂಚಿನ ದುಃಖ ಅಲೆಗಳ ಆಪುಂಡು ಅಕಲಿಗೆ ಮಾತ್ರೆಗಳ ಸಮದಾರಿಕೆ ಪನಿಯರ ರಾಮೆ ಅಕಲಿಗೆ ಮಾತ ಲೆತೊಂದು ಅಕಲಿಗೆ ಉಪದೇಶ ಮಲ್ಪುವೆಗೆ ಒಂದು ಮಸಣದ ಕತ್ತಲೆ ಪನ್ಪುರಂಚಿನ ಮಂದಾರ ಕೇಶವ ಭಟ್ರನ್ನ ಒಂಜಿ ಅದೇ ಇಂಗಳು ಸುರುದಾನಿಲ ಮಂದಾರ ಕೇಶವ ಭಟ್ರನ್ನ ಕನ್ನಡ ಆ ರೂಪಾಂತರದ ಅಲ ಕೆಲವು ಪದಕುಲಿನ ಪಂತ ಅಂಚಾದ ಇನಿ ಕೂಡ ಈ ಅಂತ್ಯದ ಭಾಗಡ್ಲ ಒಂಜಿ ಅಧ್ಯಾಯನು ಕನ್ನಡಡು ಪನ್ಪುರಂಜನ ಒಂಜಿ ಪ್ರಯತ್ನ ಮಲ್ಪುವ ಮಸಣದ ಕತ್ತಲೆ ಅವು 20ನೇ ಅಧ್ಯಾಯ 21ನೇ ಅವು ಬದುಕದ ಬೊಳ್ಪು ಒಂದು ಅದೇನು ಬದುಕಿನ ಬೆಳಕು ಪಂಡದು ಮಂದಾರ ಕೇಶವ ಭಟ್ರೆ ಕನ್ನಡಗೂ ತರ್ಜಮೆ ಮಲ್ತಿದೇರು ಐತ ಒಂದು 4 ಪದ್ಯನು ಇತೇಗಳದೆ ತೊನ್ನುವ ಮರುದಿವಸ ಬೆಳಗು ಬೆಳಗಿಲಿ ಕೈಕಸೆಗೆ ಮರುದಿವಸ ಬೆಳಗು ಬೆಳಗಿಲಿ ಕೈಕಸೆಗೆ ಬೇಗ ನೆನಪಾಯಿತು ಸರಪಳಿಯ ಗೌರವದೊಳಿದ್ದ ಸೊಸೆ ಸರಮೆಯದು ಗೌರವದೋಳು ಇದ್ದ ಸೊಸೆ ಸರಮೆಯದು ಮೆಲ್ಲ ಬಂದಳು ಕದವನೊಂದಿಸಿದಯ ಮೆಲ್ಲ ಬಂದಳು ಕದವನೊಂದಿಸಿದ ಒಂದು ಕೋಣೆಯ ಬಳಿಗೆ ಬಾಗಿಲನ್ನು ದೂಡಿ ಹಾಸಿಗೆ ಹೊದಿಕೆ ತಲೆದುಂಬು ಇಲ್ಲದೆ ಕೆಳಗೆ ನೆಲದಿ ಬರಿಯೊಂದು ಹುಲ್ಲ ಚಾಪೆಯಲಡ್ಡ ಬಿದ್ದಿದ್ದು ಗಾಳಿ ಬರಿಸಕ್ಕೆ ಮರಮಗುಚಿ ತಂಪಡ ಮುರಿದು ಬಿದ್ದ ಬಳಿಯ ವೀಳ್ಯದೆಲೆಯ ಲತೆಯಂತೆ ಬೆನ್ಮೊಗದೊಡಲು ಅಡ್ಡದಿಟ್ಟಿ ತಲೆಯ ಕೂದಲು
ಚೆಲ್ಲಿಕೊಂಡಿದ್ದು ರೋದಿಸುತ್ತಿದ್ದಳು. ರೋದಿಸುತ್ತಿರುತ್ತೆಲ್ಲ ತುದಿ ಮೂಗು ಕಣ್ಣು ಕೆಂಪೇರಿ, ತುದಿ ಮೂಗು ಕಣ್ಣು ಕೆಂಪೇರಿ. ಸಾರೆಯ ಆನನ ಬೆಳಚಿ ಬಾಡಿ, ಆನನ ಬೆಳಚಿ ಬಾಡಿ ಹೋಗಿದ್ದು ಮೇಲುದ ಜಾರಿ ಕಲಶವಿಲ್ಲದ ಗಬ್ಬನೆಯಂತೆ ತನ್ನ ಪಾಡು ಪಾಡು. ರಾವಣ ವಧೆಯಾದಂಥ ವರ್ತಮಾನ ಇಡೀ ಲಂಕೆಗೆ ಹಬ್ಬಿ ಹೋಗಿದೆ. ಲಂಕೆಯ ರಕ್ಕಸರಿಗೆಲ್ಲ ನಾಯಕನಾಗಿದ್ದಂತಹ ರಾವಣ ಹೋದ ಅಂತ ಹೇಳಿ ಭಾಳ ದುಃಖವೂ ಆಗುತ್ತದೆ. ಆದರೆ ವೈರಿಯನ್ನು ಕೊಲ್ಲುವಲ್ಲಿಗೆ ವೈರತ್ವವೂ ಕೊನೆಗೊಂಡು ರಾಮ ತಾನೇ ಮುಂದೆ ನಿಂತು ರಾವಣನ ಅಂತ್ಯ ಸಂಸ್ಕಾರವನ್ನು ಮಾಡ್ತಾನಂತೆ. ಕುಂಭಕರ್ಣ ಮತ್ತು ವಿಭೀಷಣರು ಮುಂದೆ ನಿಂತು ಆ ಕ್ರಿಯಾವಿಧಿಗಳನ್ನೆಲ್ಲ ರಾಮ ಹೇಳಿದ ಹಾಗೆ ಮುಂದುವರಿಸಿಕೊಂಡು ಹೋಗ್ತಾರೆ. ಮಂದಾರ ಕೇಶವಭಟ್ಟರ ರಾಮಾಯಣದಲ್ಲಿ ಕುಂಭಕರ್ಣ ಸಾಯಲಿಕ್ಕಿಲ್ಲ. ಅದೇ ರೀತಿ ವಿಭೀಷಣ ರಾಮನ ಜೊತೆಯಲ್ಲಿಲ್ಲ, ಅವ ಸೆರೆಮನೆಯಲ್ಲಿದ್ದಾನೆ, ಅವನ ಸೆರೆ ಬಿಡಿಸ್ತಾರೆ. ಹಾಗೆ ರಾವಣಾದಿಗಳ ಅಂತ್ಯ ಸಂಸ್ಕಾರ ಎಲ್ಲ ಆದ ಮೇಲೆ ಮುಂದಿನ ವ್ಯವಸ್ಥೆ ಏನು ಎನ್ನುವುದರ ಬಗ್ಗೆ ಯೋಚನೆ ಮಾಡ್ತಾ ಇದ್ದಾರೆ, ಅವರು ಸಮಾಲೋಚನೆ ನಡೆಸ್ತಾ ಇದ್ದಾರೆ. ಆ ಸಮಯಕ್ಕೆ ಈ ಭಾಗದಲ್ಲಿ ಅರಮನೆಯಲ್ಲಿ ಕೈಕಸಾದೇವಿ, ರಾವಣಾದಿಗಳ ತಾಯಿ, ಇಡೀ ರಕ್ಕಸ ಕುಲಕ್ಕೆ ಅವಳು ಮಹಾಮಾತೆ. ಅವಳು ಭಾಳ ಚಿಂತಾಕುಲಳಾಗಿದ್ದಾಳೆ. ಇಡೀ ರಕ್ಕಸ ಕುಲಕ್ಕೆ ನಾಯಕತ್ವವನ್ನು ಕೊಟ್ಟಂತಹ ರಾವಣ ಇವತ್ತಿಲ್ಲ. ಲಂಕೆ ಎನ್ನುವುದು ಇವತ್ತು ನಿರ್ಜನವಾದಂತಹ ಒಂದು ಬಂಜರು ಭೂಮಿ ಹಾಗೆ ಆಗಿ ಹೋಗಿದೆ, ಸ್ಮಶಾನದ ಹಾಗೆ ಹೋಗಿದೆ. ಮಸಣ ಕತ್ತಲೆ ಅಂತ ಮೊದಲಿನ ಅಧ್ಯಾಯ, ಅದು ಮಸಣವೇ ಆಗಿ ಹೋಗಿದೆ. ಹಾಗಿದ್ರೆ ಇಲ್ಲಿಗೆ ಇನ್ನು ಬೆಳಕು ಬರುವುದು ಹೇಗೆ? ಬದುಕಿನ ಬೆಳಕು ಹೇಗೆ, ಭಾಗ್ಯದ ಬೆಳಕಾಗುವುದು ಹೇಗೆ ಅಂದರೆ ಅದಕ್ಕೆ ರಾಮನೇ ಆಗಬೇಕು. ಹಾಗಿದ್ರೆ ನಮ್ಮಿಂದಾಗಿ ಕಷ್ಟಕ್ಕೆ ಒಳಗಾದವರು ನಮ್ಮವರೇ ಇಲ್ಲಿದ್ದಾರಲ್ಲ, ಉಳಿದವರನ್ನಾದರೂ ಬದುಕಿಸಬೇಕು ಅಂತ ಹೇಳಿ ಅವಳಿಗೆ ಪಕ್ಕನೆ ಯೋಚನೆ ಬಂದದ್ದು ಸರಮೆಯದ್ದು. ಸರಮೆ ಅಂದರೆ ವಿಭೀಷಣನ ಹೆಂಡತಿ. ಈ ಗಂಡ ಹೆಂಡತಿ ಇಬ್ಬರನ್ನು ಕೂಡ ಸೆರೆಮನೆಯಲ್ಲಿ ಹಾಕಿದ್ದಾನೆ ರಾವಣ. ರಾಮಾಯಣದಲ್ಲಿ ಸರಮೆ ಸೀತೆಯ ಕಾವಲಿಗೆ ಅಂತ ಇಟ್ಟಿರ್ತಾರೆ ಅಂತ ಲೆಕ್ಕ. ಆದರೆ ಇಲ್ಲಿ ಅವಳನ್ನು ಕೂಡ ಕೋಲದ ಮರ ಸೆರೆಮನೆಯಲ್ಲಿ ಹಾಕಿದ್ದಾರೆ. ಅವಳನ್ನು ಬಿಡಿಸಬೇಕು ಅಂತ ಇದ್ದರೆ ಮಹಾರಾಣಿ ಆಗಬೇಕು. ಮಹಾರಾಣಿ ಯಾರು? ಈಗ ರಾವಣ ಹೋದ ಮೇಲೆ ಅಧಿಕಾರ ಬರುವುದು ಯಾರಿಗೆ ಅಂತ ಕೇಳಿದರೆ ಮಂಡೋದರಿಗೆ. ಹಾಗಾಗಿ ಕೈಕಸೆ ಮಂಡೋದರಿಯನ್ನು ಕರ್ಕೊಂಡು ಬರಬೇಕು ಅಂತೇಳಿ ಮಂಡೋದರಿಯ ಅಂತಃಪುರಕ್ಕೆ ಹೋಗ್ತಾಳಂತೆ. ಅಲ್ಲಿ ಹೋಗಿ ನೋಡಿದರೆ ಏನು ಅವಸ್ಥೆ! ಮಂಡೋದರಿ ತಲೆ ಹೊಡೆದುಕೊಂಡು ಅಳುತ್ತಾ ಇದ್ದಾಳೆ. ತನ್ನ ಮಾಂಗಲ್ಯ ಹೋಯಿತು ಎನ್ನುವಂಥ ಒಂದು ವ್ಯಥೆ. ಭೂಮಿಯಲ್ಲಿ ಹೊರಲಾಡ್ತಾ ಇದ್ದಾಳಂತೆ ಮಂಡೋದರಿ, ಅನ್ನ ನೀರಿಲ್ಲದೆ. ಈ ವೃದ್ಧೆ ಕೈಕಸೆ ಹೋಗಿ ಅವಳ ತಲೆಯನ್ನು ನೇವರಿಸಿ, ಮಗಳೇ, ಆದದೆಲ್ಲ ಆಗಿ ಹೋಯಿತು, ಮಾಡಿದ್ದುಣ್ಣು ಮಹಾರಾಯ ಅಂತ ಹೇಳಿ ರಾವಣ ತಾನು ಮಾಡಿದಂತಹ ಪಾಪಕ್ಕೆ ತಕ್ಕದಾದಂತಹ ಪ್ರಾಯಶ್ಚಿತ್ತ ಆಯಿತು. ಇನ್ನು ಮುಂದಾಗಬೇಕಾದಂಥ ಕೆಲಸ ಇದೆ. ಹಾಗಾಗಿ ನೀನು ಸ್ವಲ್ಪ ಸಮಾಧಾನದಿಂದ ನನ್ನ ಜೊತೆಗೆ ಬಾ, ಆ ಸರಮೆಯ ಬಂಧನವನ್ನು ಬಿಡಿಸಬೇಕು ಅಂತ. ಅತ್ತೆಯ ಮಾತನ್ನು ಕೇಳಿ ನಿಧಾನವಾಗಿ ಎದ್ದು ಮಂಡೋದರಿ ಕೈಕಸೆಯ ಜೊತೆಗೆ ಬರ್ತಾರೆ. ಇಬ್ಬರು ಕೂಡ ಸೆರೆಮನೆಯ ಬಾಗಿಲಿಗೆ ಬರ್ತಾರೆ. ಅಲ್ಲಿ ನೋಡಿದರೆ ಸರಮೆ ಚಿಂತಾಜನಕ ಸ್ಥಿತಿಯಲ್ಲಿ ಬಿದ್ದಿದ್ದಾಳೆ. ಅವಳ ಕೈಯಲ್ಲಿ ಸಂಕೋಲೆಗಳಿದ್ದಾವೆ. ಅವಳ ಹತ್ತಿರ ಹೋಗಿ ಮಂಡೋದರಿ ಅವಳ ಆ ಸಂಕೋಲೆಗಳನ್ನು ಬಿಡಿಸ್ತಾಳಂತೆ. ಮೆಲ್ಲ ಅವಳನ್ನು ಎಬ್ಬಿಸ್ತಾಳೆ. ಯಾವ ಒಂದು ಕಾಲವು ಬಂತು, ಎಂಥ ಕಾಲ ಬಂತು ನಮಗೆ ಎಂದು ಮನದಲ್ಲೆನಿಸಿಕೊಂಡು ಅತ್ತೆಯ ಮುಂದಿನಿಂದ ಬಂದವಳು ಸರಮೆಯ ಸಮೀಪ ಕೈದಿ
ಬಾಗಿ ಮೆಲ್ಲನೆ ಕೈಕಾಲುಗಳ ಸರಪಳಿಯ ಗೊಣಸು ತಪ್ಪಿಸಿ ನಿನಗೆ ಆದ ಅನ್ಯಾಯವನ್ನು ನನ್ನತ್ತ ನೋಡಿ ಮನಸ್ಸಿನಲ್ಲಿಟ್ಟುಕೊಳ್ಳಬೇಡ. ಏಳು ಏಳೆಂದು ತೋಳ್ಬಿಡಿದೆತ್ತಿ ನಿಲ್ಲಿಸಿ ಸೆಳೆದಪ್ಪಿ ಮುತ್ತಿಸಿ ಹೊಡೆದ ಸಣ್ಣ ಶಿಶು ಅಳುವ ಮಂಡೋದರಿಯ ಮೊಗವ ನೋಡಿ, ಮಂಡೋದರಿಯ ಮೊಗವ ನೋಡಿ ಅಯ್ಯಯ್ಯೋ ಅತ್ತಳುಂದೇ ಸಮನೆ ಸರಮಿ ಸರಮಿ ಅತ್ತಳುಂದೇ ಸಮನಿ. ಯಾವ ಒಂದು ಕಾಲವು ಬಂತು ಮಂಡೋದರಿ ಮತ್ತು ಕೈಕಸೆ ಈ ಸರಮೆಯ ಕೈಕಾಲುಗಳಿಗೆ ಬಿಗಿದಂತಹ ಸರಪಣಿಗಳನ್ನೆಲ್ಲ ತೆಗೆದು ಅವಳನ್ನು ಮೆಲ್ಲ ಕೈಯಿಂದ ಎತ್ತಿ ಎಬ್ಬಿಸ್ತಾಳಂತೆ. ಮಂಡೋದರಿ, ಎಂಥ ಕಾಲ ಬಂದು ಹೋಯಿತು. ನಮ್ಮ ಕುಟುಂಬದಲ್ಲೇ ಇಂಥ ಮನಕಷಾಯ ಎಲ್ಲ ಬಂದು ನಮ್ಮವರಿಗೆ ನಾವೇ ಹಗೆಗಳಾಗುವಂಥ ಒಂದು ಸ್ಥಿತಿ ಬಂತಲ್ಲ. ಸರಮೆ, ನೀನು ನನ್ನ ತಂಗಿ, ನನ್ನ ಗಂಡನಿದ್ದಾದಂತಹ ತಪ್ಪಿಗೆ ನಾನು ನಿನ್ನಲ್ಲಿ ಕ್ಷಮೆ ಕೇಳ್ತಾ ಇದ್ದೇನೆ. ಇನ್ನಾದರೂ ಈ ವ್ಯಥೆಯನ್ನು ಬಿಡು. ಆದದ್ದೆಲ್ಲ ಆಗಿ ಹೋಯಿತು. ಮುಂದೆ ಆದರೂ ನಾವು ಜೊತೆಯಾಗಿ ಒಂದೇ ಮನೆಯಲ್ಲಿ ಬದುಕೋಣ ಅಂತ ಹೇಳಿ ಅವಳಿಗೆ ಸಮಾಧಾನ ಹೇಳಿದರಂತೆ. ಆಗ ಸರಮೆ ಹೇಳ್ತಾಳೆ, ಅಕ್ಕ, ನನಗಿದೆಲ್ಲ ಅಭ್ಯಾಸ ಆಗಿ ಹೋಗಿದೆ. ಯಾಕಂದರೆ ರಾವಣ ರಾಜ್ಯದಲ್ಲಿ ಯಾರಿಗೆ ನ್ಯಾಯ ಯಾರಿಗೆ ಅನ್ಯಾಯ ಎನ್ನುವುದನ್ನು ತೀರ್ಮಾನ ಮಾಡುವಂಥದ್ದು ನಾವಲ್ಲ. ನಾವು ರಾಜ ಕುಟುಂಬಕ್ಕೆ ಸೇರಿದವರಾಗಿದ್ದರೂ ಕೂಡ ಇವತ್ತು ರಾವಣನ ಶಾಸನ ಅದು ಹೇಗೆ ನಡೀತದೋ ಅದಕ್ಕೆ ನಾವು ಬದ್ಧರಾಗಿರಬೇಕು. ನನಗೆ ಸೆರೆಮನೆಯಲ್ಲಿದ್ದದ್ದು, ನನ್ನ ಗಂಡ ಸೆರೆಯಲ್ಲಿದ್ದದ್ದು ನಮಗೆಲ್ಲೂ ದೊಡ್ಡದಲ್ಲ. ಆದರೆ ನಮ್ಮಿಂದಾದಂತಹ ದೊಡ್ಡ ತಪ್ಪು ಏನು ಅಂತ ಕೇಳಿದರೆ, ಇನ್ನೊಬ್ಬನ ಕೈ ಹಿಡಿದಂತಹ ಹೆಂಡತಿಯನ್ನು ತಂದು ಮಾಡಿದಂತಹ ಅನ್ಯಾಯ. ಆಕೆಯನ್ನು ಇಲ್ಲಿ ಅಶೋಕವನದಲ್ಲಿ ಇರಿಸಿದ್ದು. ಮೊದಲು ಅವಳಿಗೆ ನಾವು ಸಮಾಧಾನ ಹೇಳಬೇಕು ಅಂತ ಹೇಳ್ತಾಳಂತೆ. ಸರಿಯಾದ ಮಾತು ಅಂತ ಹೇಳಿ ಆ ಮೂವರು ಹೆಂಗಸರು ಕೂಡ ಸೀತೆ ಇರುವಂಥ ಅಶೋಕವನಕ್ಕೆ ಬರ್ತಾರೆ. ಬಂದು ಅಲ್ಲಿ ನೋಡಿದರೆ ಕೂದಲೆಲ್ಲ ಕೆದರಿಕೊಂಡು ಕಣ್ಣ ನೀರನ್ನು ಸುರಿಸ್ತಾ ಆ ಒಂದು ಮರದ ಬುಡದಲ್ಲಿ ಕೂತಿದ್ದಾಳೆ ಸೀತೆ, ದಯನೀಯವಾದಂಥ ಸ್ಥಿತಿಯಲ್ಲಿ. ಆದರೆ ಅವಳ ಮುಖದ ತೇಜಸ್ಸು ಯಾವತ್ತೂ ಮಾಸಿಲ್ಲ. ಅವಳನ್ನು ನೋಡಿ ಮಂಡೋದರಿ ಮೆಲ್ಲ ಹೋಗಿ ಅವಳ ತಲೆ ಎತ್ತಿ ಅವಳನ್ನು ಎಬ್ಬಿಸಲಿಕ್ಕೆ ನೋಡ್ತಾಳೆ. ಏಳಮ್ಮ ಅಂತ. ಏಳಮ್ಮ ಏಳೆಂಬ ಮಂಡೋದರಿಯ ಕೈಯೊಳಿದ್ದ ತನ್ನಯ ಕೈಯ ಸೀತೆ ಬಲ ಹಾಕಿ ಹಿಂದಕ್ಕೆಳೆದುಕೊಂಡು, ಬೇಡಕ್ಕ ಬಿಡು ಕೈಯ, ನಾನೇಳನಿಲ್ಲಿಂದ ನಾನೇಳನಿಲ್ಲಿಂದ ಕೋಪಿಸಬೇಡ. ನನ್ನ ಪತಿ ರಾಮದೇವರು ಬಂದು ನನ್ನನ್ನು ಕರೆದುಕೊಂಡಾರು, ಅವರೆಂದಿಗೂ ನನ್ನ ಮರೆಯುವವರಲ್ಲ. ತಡಮಾಡರು ಮೊದಲವರ ಮಗವನೊಮ್ಮೆ ನೋಡಲು ಬೇಕೆನಗೆ. ಮೊದಲವರ ಮಗವನೊಮ್ಮೆ ನೋಡಲು ಬೇಕೆನಗೆ. ಅವರೊಬ್ಬರಲ್ಲದೆ ಬೇರೆ ಯಾರು ಕರೆದರು ಕುಳಿತಲ್ಲಿಂದ ಏಳುವವಳಲ್ಲ ನಾನು. ಹಾಗಾಗಿ ಒತ್ತಾಯ ಮಾಡಲು ಬೇಡಿ. ಆ ಮಂಡೋದರಿಯ ಕೈಯ ಸ್ಪರ್ಶ ಆಗ್ತಾ ಇದ್ದ ಹಾಗೆ ಸೀತೆ ಮೆಲ್ಲನೆ ತಲೆ ಎತ್ತಿ ಅವಳ ಕೈಯನ್ನು ಮೆಲ್ಲ ಜಾರಿಸ್ತಾಳಂತೆ. ಬೇಡಮ್ಮ, ನೀವು ನಮ್ಮನ್ನು ಮುಟ್ಟುವುದು ಬೇಡ. ನಾನು ಯಾರು ಕರೆದರೂ ಬರುವುದಿಲ್ಲ. ಯಾವ ನಿಮ್ಮ ಗಂಡ ರಕ್ಕಸ ನನ್ನನ್ನು ತಂದು ಇಲ್ಲಿ ಇಟ್ಟಿದ್ದಾನೋ, ಯಾವ ಕಾರಣಕ್ಕೆ ಈ ದ್ವೇಷವನ್ನು ಸಾಧಿಸ್ತಾ ಇದ್ದಾನೋ, ಅವನಿಗೆ ಸರಿಯಾದ ಒಂದು ಶಿಕ್ಷೆ ಕೊಟ್ಟವರು ನಮ್ಮ ಯಜಮಾನರು ಶ್ರೀರಾಮ ದೇವರು. ಅವರೇ ಬಂದು ನನ್ನನ್ನು ಕರ್ಕೊಂಡು ಹೋಗಬೇಕು. ಬೇರೆ ಯಾರು ಕರೆದ್ರೂ ನಾನು ಬರುವುದಿಲ್ಲ ಅಂತ ಹೇಳ್ತಾಳಂತೆ. ಅವಳ ಸತೀ ಧರ್ಮಕ್ಕೆ ಮೆಚ್ಚುತ್ತಾರೆ ಕೈಕಸೆ ಮತ್ತು ಮಂಡೋದರಿ.
ಇಂಥ ಹೆಂಡತಿಯನ್ನು ಪಡೆದಂಥ ರಾಮನೇ ಧನ್ಯ. ಅಂಥ ರಾಮನಿಗೆ ಹೆಂಡತಿಯಾದದ್ದು ಇವಳ ಯೋಗ. ಹಾಗಾಗಿ ಅವರ ಮಧ್ಯೆ ನಾವು ಯಾಕೆ ಅಂತ ಅವರೆಲ್ಲ ಸುಮ್ಮನಾಗ್ತಾರೆ. ವರ್ತಮಾನ ರಾಮನಿಗೆ ಮುಟ್ಟುತ್ತದೆ. ಕೂಡಲೇ ರಾಮಚಂದ್ರ, ರಾಮ, ಲಕ್ಷ್ಮಣ, ಸುಗ್ರೀವ, ಹನುಮಂತಾದಿಗಳೆಲ್ಲ ಕರ್ಕೊಂಡು ಬಂದು ಅಶೋಕವನಕ್ಕೆ ಬಂದು ಸೀತೆಯ ಎದುರು ನಿಲ್ತಾ ಇದ್ದಾರೆ. ರಾಮ ಸೀತೆಯನ್ನಾಧರಿಸಿ ರಾಮ ಸೀತೆಯನ್ನಾಧರಿಸಿ ನಿಂತಂತೆ ಕಣ್ಣುಗಳು ತುಂಬಿದವು. ಜಾನಕಿಯ ಬೆನ್ನ ಮೇಲಿಂದ ಮೆಲ್ಲ ಮೆಲ್ಲನೆ ಕೈಯನಾಡಿಸುತ್ತ ಆಗದು ಅಳಲಾಗದು. ಕಿರಿಯ ಮಕ್ಕಳಂತೆ ನಮಗಾಗಿ ನಾವು ಬಣ್ಣ ಪಡುವುದು ದೊಡ್ಡದೇ. ಲಾಲಿಸಿತ ಜಾನಕಿಯೇ ಈ ಸುಗ್ರೀವ ಜಾಂಬವಾದಿಗಳು, ಈ ಹನುಮಂತ ನಲ್ಲನ್ನ ನೀಲಪ್ಪ ತೋಚನ್ನ ಪಂಡಿತರು ಮೊದಲಾದ ಎಷ್ಟೊಂದು ಜನಗಳು ಅದಲ್ಲದಪ್ಪಣ್ಣ ಗುರಿಕಾರನ ಕಡೆಯ ತರುಣರೆಂತಿದ್ದ ಪುಣ್ಯಾತ್ಮರೆನ್ನುವುದು ನಿನಗರಿದೆ. ರಾಮ ಸೀತೆಯನ್ನಾಧರಿಸಿ ರಾಮ ಬಂದು ಎದುರು ನಿಂತಿದ್ದಾನೆ. ಸೀತೆ ತಲೆ ಎತ್ತಿ ರಾಮನನ್ನು ನೋಡ್ತಾಳೆ. ಅಷ್ಟರವರೆಗೆ ಅದು ಬಿಟ್ಟಿದ್ದಂಥ ಅವಳ ದುಃಖ ಕಟ್ಟೆ ಒಡೆದು ಮತ್ತೆ ಉಲ್ಬಣಿಸಿ ಬರ್ತಾ ಇದೆ ಅಂತೆ. ಆಗ ರಾಮ ಹೋಗಿ ಎರಡೂ ಕೈಗಳಿಂದ ಅವಳನ್ನು ಎಬ್ಬಿಸಿ ತನ್ನ ಎದೆಗೆ ಆನಿಸಿಕೊಳ್ತಾ ಇದ್ದಾನೆ, ಆಧರಿಸಿಕೊಂಡು. ಮತ್ತು ಅವಳ ಕಣ್ಣೀರನ್ನು ಒರೆಸ್ತಾನೆ ತನ್ನ ಉತ್ತರೀಯದಿಂದ. ಆಮೇಲೆ ಹೇಳ್ತಾನೆ, ಸೀತಾ, ನಾವು ಬಂದದ್ದೇ ವನವಾಸಕ್ಕೆ. ವನವಾಸದ ಎಡೆಯಲ್ಲಿ ನಿನಗೆ ಮತ್ತೊಂದು ವಾಸ, ನಿನಗೆ ವನವಾಸ, ಸೆರೆವಾಸ. ಈಗ ಎಲ್ಲವೂ ನಿವಾರಣೆಯಾಗಿದೆ. ವಿಧಿ ಕೊಟ್ಟಂತಹ ಈ ಒಂದು ಶಿಕ್ಷೆಯನ್ನು ನಾವು ಸ್ವೀಕರಿಸದೆ ನಮಗೆ ವಿಧಿ ಇಲ್ಲ. ಆದರೆ ಅಷ್ಟು ದೂರದ ಪಂಚವಟಿಯಿಂದ ಇಲ್ಲಿಯವರೆಗೆ ಬರಬೇಕು ಅಂತ ಇದ್ದರೆ ನನ್ನಿಂದಾಗಲಿ ಲಕ್ಷ್ಮಣನಿಂದಾಗಲಿ ನಮ್ಮಿಂದ ಮಾತ್ರ ಇದು ಸಾಧ್ಯ ಆದಂಥ ವಿಷಯ ಅಲ್ಲ. ಅನೇಕ ಮಂದಿಯ ಸಹಕಾರ ನಮಗೆ ಸಿಕ್ಕಿದೆ. ಅದರಲ್ಲಿಯೂ ಕೂಡ ಇಡೀ ವಾನರ ಕುಲದ ಒಂದು ಸಹಕಾರ ಯಾವತ್ತೂ ಮರಿಲಿಕ್ಕಿಲ್ಲ. ಈ ಸುಗ್ರೀವ ಇರಲಿ, ಈ ಹನುಮಂತ ಇರಲಿ, ಈ ಅಪ್ಪಣ್ಣ ಪಂಡಿತ ಇರಲಿ, ಈ ಅಂಗದ ಇರಲಿ, ಇವರೆಲ್ಲರೂ ಬೇರೆ ಬೇರೆ ರೀತಿಯಲ್ಲಿ ಸಹಕಾರವನ್ನು ಕೊಟ್ಟದ್ದರಿಂದ ಇವತ್ತು ನಿನ್ನ ಬಂಧ ವಿಮೋಚನೆಯನ್ನು ಮಾಡಲಿಕ್ಕೆ ಸಾಧ್ಯ ಆಯಿತು ಅಂತ ಹೇಳಿ ನಡೆದು ಹೋದಂಥ ಎಲ್ಲ ಕಥೆಗಳನ್ನು ಕೂಡ ಆ ಸೀತೆಗೆ ವಿಸ್ತಾರ ಮಾಡಿ ಹೇಳ್ತಾನೆ. ಇಷ್ಟೆಲ್ಲ ಆಯಿತು ಅಂತ ಹೇಳಿ ಆಶ್ಚರ್ಯ ಆಗ್ತದೆ ಸೀತೆಗೆ. ಅಲ್ಲಿರುವಂತಹ ಎಲ್ಲ ಕಪಿವೀರರಿಗೆ ನಮಸ್ಕಾರವನ್ನು ಮಾಡ್ತಾಳಂತೆ. ಅದಾದ ಮೇಲೆ ರಾಮ ಯೋಚನೆ ಮಾಡ್ತಾನೆ, ಸರಿ, ಸೀತೆಯ ಬಂಧ ವಿಮೋಚನೆ ಮಾಡಿದ ಹಾಗಾಯಿತು. ಆದರೆ ಇಷ್ಟಕ್ಕೆ ಮುಗಿಯುವುದಿಲ್ಲ. ಇವತ್ತು ಈ ಲಂಕೆ ಈ ಸ್ಥಿತಿಗೆ ಬಂದಿದೆ. ಇದಕ್ಕೆ ಒಂದು ಸರಿಯಾದಂತಹ ವ್ಯವಸ್ಥೆಯನ್ನು ಮಾಡದೆ ನಾವು ಮರಳಿ ಹೋಗುವ ಹಾಗಿಲ್ಲ. ಕತ್ತಲೆಯ ಮಸಣದ ಕತ್ತಲೆಯ ಹಾಗೆ ಇರತಕ್ಕಂತಹ ಈ ಲಂಕೆ ಇಲ್ಲಿ ಬೆಳಕು ಮೂಡುವಂತಹ ವ್ಯವಸ್ಥೆ ಆಗಬೇಕು ಅಂತ ಹೇಳಿ ಒಂದು ಕಡೆಯಿಂದ ವಿಭೀಷಣನನ್ನು, ಮತ್ತೊಂದು ಕಡೆಯಿಂದ ಕುಂಭಕರ್ಣನನ್ನು ಮತ್ತು ಈ ರಕ್ಕಸ ಪ್ರಮುಖರನ್ನೆಲ್ಲ ಹತ್ತಿರ ಕರೆದು ಮಾತಾಡ್ತಾನಂತೆ ರಾಮ. ಏನು ಅಂತ, ಈ ಲಂಕೆಯ ರಮಣೆಯ ಬೆಳಕನುಳಿಸೆಂದು ಹೇಳಿದುದ ಕೇಳ್ದ ರಾಮ. ಈ ಲಂಕೆಯ ರಮಣೆಯ ಬೆಳಕನುಳಿಸೆಂದು ಹೇಳಿದುದ ಕೇಳ್ದ ರಾಮ. ತನ್ನವರ ಎಲ್ಲವರ ಮೋರೆಯನೊಮ್ಮೆ ಕಂಡು ಕುಂಭಕರ್ಣ ವಿಭೀಷಣರ ಕರೆದು ಬಳಿ ಕುಳ್ಳಿರಿಸಿ, ನಾನೊಂದು ಹೇಳುವೆ ನಿಮಗೆ, ಒಂದು ಮಾತು ಹೇಳ್ತೇನೆ ನಾನೊಂದು ಹೇಳುವೆ ನಿಮಗೆ,
ಕೇಳಬೇಕದನು ನೀವಿಬ್ಬರು. ಮೇಲೆ ಮೇಲಿಂತು ನಾವು ನೋಡಲಿ ಕುಂಭಕರ್ಣನನು ನಮಗೇನು ತಿಳಿಯದಾದರೂ ಅವನೊಡಲಿನೊಳಗೆ ಏನೋ ಆಗುತ್ತಿಹುದು. ನಾವು ಸಹ ಅದ ಗ್ರಹಿಸಿಕೊಳ್ಳಬೇಕು, ನಾವು ಸಹ ಅದ ಗ್ರಹಿಸಿಕೊಳ್ಳಬೇಕು. ನಮ್ಮ ವೈದ್ಯರ ಮದ್ದಿನಲ್ಲಿ ವಾಸಿಯಾಗದಿರದೆನ್ನೋಣ, ಸರಿ ವಾಸಿಗೆ ಆಗುವವನ ಅರಸನೆಂದಾದರೂ ಕುಂಭಕರ್ಣನು. ಗುಡಿಯೊಳಗಿದ್ದ ದೇವರಂದದಿ ಈ ವಿಭೀಷಣನು. ಆತನಕ ಹೊರಸವಾರಿಯ ಬಲಿ ಬರುವ ದೇವರಂತೆ ನಡೆಯಲು ಬೇಕು, ಆಡಳಿತ ಹೊರಬೇಕು. ಬೇರೆ ಮಾತಿಲ್ಲ, ಬೇರೆ ಮಾತಿಲ್ಲ, ಬೇರೆ ಮಾತಿಲ್ಲ. ಈ ಲಂಕೆಯಲ್ಲಿ ಆರಿ ಹೋಗಿರುವಂತಹ ಬೆಳಕು ಮತ್ತೆ ಉರಿಯಬೇಕು. ಲಂಕೆಯಲ್ಲಿ ಸರಿಯಾದಂತಹ ನಾಯಕತ್ವ ಇರಬೇಕು. ಅದಾಗಬೇಕು ಅಂತ ಇದ್ದರೆ ಆ ವ್ಯವಸ್ಥೆಯನ್ನು ನಾವೇ ಮುಂದೆ ನಿಂತು ಮಾಡಬೇಕು ಅಂತ ರಾಮ ನಿರ್ಧಾರ ಮಾಡಿ ಲಂಕೆಯ ಪ್ರಮುಖರನ್ನೆಲ್ಲ ಒಟ್ಟಿಗೆ ಸೇರಿಸ್ತಾನೆ. ಒಂದು ಕಡೆ ಕುಂಭಕರ್ಣ, ಮತ್ತೊಂದು ಕಡೆ ವಿಭೀಷಣ ಇದ್ದಾರೆ. ಅವರಿಬ್ಬರನ್ನೂ ಸಂಬೋಧನೆ ಮಾಡಿ ರಾಮ ಹೇಳ್ತಾನಂತೆ, ನೋಡಿ, ರಾವಣನಂಥ ನಾಯಕತ್ವವನ್ನು ಕೊಡುವ ರಕ್ಕಸರು ಈ ಲೋಕದಲ್ಲಿ ಯಾರೂ ಇಲ್ಲ ಅಂತ ನನಗೆ ಚೆನ್ನಾಗಿ ಗೊತ್ತುಂಟು. ಹಾಗಂತ ಧರ್ಮವನ್ನು, ಸತ್ಯವನ್ನು, ಸರಿಯಾದ ನೀತಿಗಳನ್ನು ತಿಳಿದಂತಹ ನೀವಿಬ್ಬರು ಅಣ್ಣ ತಮ್ಮಂದಿರು ಇಲ್ಲಿ ಇರುವಾಗ ಲಂಕೆ ಅನಾಯಕ ಆಗಲಿಕ್ಕಿಲ್ಲ. ಯಾರಾದರೂ ಒಬ್ಬರು ಅಧಿಕಾರವನ್ನು ವಹಿಸಿಕೊಳ್ಳಲೇಬೇಕು. ರಾಮನ ನಂತರ ಹಿರಿಯರು ಯಾರು ಅಂತ ಕೇಳಿದರೆ ಕುಂಭಕರ್ಣ. ರಾಮಾಯಣದಲ್ಲಿ ಆದರೆ ಕುಂಭಕರ್ಣ ಸತ್ತು ಹೋಗಿದೆ. ಇಲ್ಲಿ ಕುಂಭಕರ್ಣ ಜೀವಂತ ಆಗಿದ್ದಾನೆ, ಒಳ್ಳೆಯವನಾಗಿದ್ದಾನೆ. ಹಾಗಾಗಿ ಮುಂದಿನ ಅರಸು ಕುಂಭಕರ್ಣ ಆಗಬೇಕು ಅಂತ ಹೇಳ್ತಾರೆ ರಾಮ. ಆಗ ಕುಂಭಕರ್ಣನಿಗೆ ಮುಜುಗರ ಆಗ್ತದಂತೆ. ನನಗೆ ಒಂದು ಸಲ ಹೇಳಿದ್ದು ಮತ್ತೊಂದು ಸಲ ನೆನಪಾಗುವುದಿಲ್ಲ. ಯಾವುದೋ ಒಂದು ರೀತಿಯ ಮಾನಸಿಕವಾದಂತಹ ಸ್ಥಿಮಿತದಲ್ಲಿ ನಾನಿಲ್ಲ. ಒಂದು ರೀತಿಯ ಮನೋರೋಗಿ ನಾನು. ಈ ಒಂದು ಸ್ಥಿತಿಯಲ್ಲಿ ನಾನು ರಾಜ್ಯ ಆಳುವುದು ಹೇಗೆ? ನನಗೆ ಬೇಡ ಅಂತ ಹೇಳ್ತಾನೆ ಅವ. ಆಗ ವಿಭೀಷಣ ಹೇಳ್ತಾನೆ, ಹಿರಿಯ ಅಣ್ಣ ಇರುವಾಗ ನನಗೆ ಅಧಿಕಾರ ಬೇಡ, ನಾನು ಸೇವಕನಾಗಿ ಮೊದಲನಾಗಿ ಇದ್ದು ಬಿಡ್ತೇನೆ ಅಂತ. ಆಗ ಕೊನೆಗೆ ರಾಮನೇ ಒಂದು ತೀರ್ಮಾನಕ್ಕೆ ಬರ್ತಾನಂತೆ, ಹೀಗೆ ನಾವು ಬೇಡ ನಾವು ಬೇಡ ಅಂತ ಹೇಳಿದರೆ ಅನಾಯಕ ಆಗ್ತದೆ. ಯಾರಾದರೂ ಆಗಬೇಕು, ನಿಮ್ಮವರೇ ಆಗಬೇಕು. ಅದಕ್ಕಾಗಿ ಒಂದು ಕೆಲಸ ಮಾಡುವ, ಅಧಿಕಾರದಲ್ಲಿ ಕೂತುಕೊಳ್ಳಲಿಕ್ಕೆ ಕುಂಭಕರ್ಣ, ಹೊರಗಿನ ವ್ಯವಹಾರ ಎಲ್ಲ ನೋಡಿಕೊಳ್ಳಲಿಕ್ಕೆ ವಿಭೀಷಣ. ಹಿಂದೆ ಕೂಡ ಹಾಗೆ ಮಾಡ್ತಾ ಇದ್ದದ್ದು. ಈ ರಾವಣ ಎಲ್ಲ ದಿಗ್ವಿಜಯಕ್ಕೆ ಹೋಗುವಾಗ ಈ ಲಂಕೆಯ ಒಳಾಡಳಿತದ ವ್ಯವಸ್ಥೆಯನ್ನೆಲ್ಲ ನೋಡಿಕೊಂಡಿದ್ದದ್ದು ವಿಭೀಷಣ ಅಂತೆ. ಹಾಗಾಗಿ ವಿಭೀಷಣ ಸ್ವಲ್ಪ ರಾಜನೀತಿಯನ್ನೆಲ್ಲ ತಿಳಿದವ. ಹಾಗಾಗಿ ಈ ವ್ಯವಸ್ಥೆಯಲ್ಲಿ ನೀವು ಮುಂದುವರಿಸಿಕೊಂಡು ಹೋಗಿ, ಅರಸನಾಗಿ ಕುಂಭಕರ್ಣನೇ ಇರಲಿ, ಅವನಿಗೊಂದು ಆಧಾರವಾಗಿ ಸಹಕಾರಿಯಾಗಿ ನೀನಿರಬೇಕು ಅಂತ ಹೇಳಿದರು. ರಾಮದೇವರೇ ಹೇಳಿದ ಮೇಲೆ ಬೇಡ ಅಂತ ಹೇಳಲಿಕ್ಕಾಗ್ತದಾ? ಸರಿ, ನೀವು ಹೇಳಿದ್ದಕ್ಕೆ ನಾವು ಒಪ್ಪಿದ್ದೇವೆ, ಆ ವ್ಯವಸ್ಥೆಯಲ್ಲೇ ಇರೋಣ ಅಂತ ಹೇಳಿ ರಕ್ಕಸರೆಲ್ಲ ಒಂದು ತೀರ್ಮಾನಕ್ಕೆ ಬಂದರು. ಇಷ್ಟೆಲ್ಲ ಆದಾಗ ಲಕ್ಷ್ಮಣ ಅಣ್ಣನಿಗೆ ಹೇಳ್ತಾನಂತೆ, ಅರಮನೆಗೆ ಹೋಗಬೇಕೆಂದಣ್ಣನೆಲ್ಲರಲ್ಲಿ ಅರಿಕೆ ಮಾಡುತ್ತಿಗನು. ಅರಿಕೆ ಮಾಡ್ತಾ ಇದ್ದಾನೆ. ಎಲ್ಲ ದಯ ಮಾಡಬೇಕು, ಆಲಸ್ಯ ಮಾಡಲಾಗದು ಎಂದ. ಎಲ್ಲ ದಯ ಮಾಡಬೇಕು, ಆಲಸ್ಯ ಮಾಡಲಾಗದು ಎಂದ. ರಾಮನದಿರಲಿ ನೀವು ಹೇಳುವುದು ಸರಿ, ನಾವು ಬರಲು ಬೇಕಾದವರು ಹೌದು. ಆದರೆ ಮಾಡ್ಪುದೇನು 14 ವತ್ಸರ ಕಳೆವನಕ, ಯಾರ ಮನೆ ಮಾಡಿನಡಿಗೆ ತಲೆ ಹಾಕುವವರಲ್ಲ, ಎಲೆವನೆಯೊಳಿರುವವರು. ಹಾಗಾಗಿಲ್ಲಿ ನಾವಿದ್ದುಕೊಳ್ಳುವೆವು ಎನ್ನುತ್ತ ರಾಮನು
ಲಕ್ಷ್ಮಣ ಹೇಳ್ತಾನೆ ಅಣ್ಣನಿಗೆ, ಅಣ್ಣ ವಿಭೀಷಣ ಕುಂಭಕರ್ಣ ಎಲ್ಲ ಒತ್ತಾಯ ಮಾಡ್ತಾ ಇದ್ದಾರೆ, ನಾವೆಲ್ಲ ಅರಮನೆಗೆ ಹೋಗಬೇಕಂತೆ, ಅವರ ಉಪಚಾರವನ್ನು ಸ್ವೀಕಾರ ಮಾಡಬೇಕಂತೆ ಅಂತ. ಆಗ ರಾಮ ಹೇಳ್ತಾನೆ ಅವರನ್ನು ಉದ್ದೇಶಿಸಿ, ನೋಡಪ್ಪ 14 ವರ್ಷದ ವನವಾಸಕ್ಕೆ ಕಂಕಣಬದ್ಧರಾಗಿ ಬಂದವರು ನಾವು. ಇದು ಪಿತೃವಾಕ್ಯ ಪರಿಪಾಲನೆ. ಈ 14 ವರ್ಷ ವನವಾಸ ಅಂತ ಹೇಳಿದರೆ ಕಾಡಿನಲ್ಲೇ ಇರಬೇಕು, ವನವಾಸಿಗಳ ಜೀವನವನ್ನು ಮಾಡಬೇಕು ಅಂತ ಆ ಒಂದು ವೃತ್ತಕ್ಕೆ ಬದ್ಧರಾದಂಥ ನಾವು ಈ ಅವಧಿಯಲ್ಲಿ ಯಾರ ಮನೆಗೂ ಹೋಗುವ ಹಾಗಿಲ್ಲ. ಕಿಷ್ಕಿಂಧೆಯಲ್ಲಿರುವಾಗಲೂ ಕೂಡ ಅವರು ಪ್ರಸ್ರವಣ ಪರ್ವತದ ಅಡಿಯಲ್ಲಿ ಒಂದು ಗುಹೆಯಲ್ಲಿ ಇದ್ದದ್ದು. ಕಿಷ್ಕಿಂಧೆ ಅರಮನೆಗೆ ಅವರು ಹೋಗಲಿಲ್ಲ. ಇಲ್ಲಿ ಕೂಡ ಹಾಗೆ ನಾವು ಎಲೆಮನೆಯಲ್ಲಿ ಇದ್ದು ಬಿಡ್ತೇವೆ, ಇಲ್ಲಿ ಅರಮನೆ ಒಳಗೆ ಬರುವುದಿಲ್ಲ. ಆದರೆ ನಮ್ಮಿಂದ ಏನು ಸಹಕಾರ ಆಗಬೇಕು ನಿಮಗೆ, ಅದೆಲ್ಲವನ್ನು ನಾನೇ ಮುಂದೆ ನಿಂತು ಮಾಡ್ತೇನೆ ಅಂತ ರಾಮ ಹೇಳ್ತಾನೆ. ರಾಮ ಅಷ್ಟು ಹೇಳಿದ ಮೇಲೆ ಅದು ಗೆರೆ ಹಾಕಿದಾಗೆ, ಅದನ್ನು ಯಾರಿಗೂ ಅಲ್ಲಗಳೆಯುವುದಕ್ಕೆ ಸಾಧ್ಯ ಆಗುವುದಿಲ್ಲ. ಸರಿ, ಆದರೆ ಲಂಕೆಯಲ್ಲಿ ಇಷ್ಟವರೆಗೆ ಶುಭ ಕಾರ್ಯ ಅಂಥದ್ದು ನಡೆಯಲಿಲ್ಲ. ಅದೆಲ್ಲ ಹೀಗೆ ಅಲ್ವಾ? ಕೆಲವರು ಮಾತಾಡ್ತಾ ಇದ್ದಾರಂತೆ, ಲಂಕೆಗೂ ಅಯೋಧ್ಯೆಗೂ ಕಿಷ್ಕಿಂಧೆಗೂ ಈ ರೀತಿಯ ಒಂದು ಸಂಬಂಧವನ್ನು ನಾವೆಲ್ಲ ಮಾಡಿಕೊಂಡು ಬಂದಿದ್ದೇವೆ. ಈಗ ಲಂಕೆ ಕೂಡ ರಾವಣ ವಧೆಯಾದ ಬಳಿಕ ಈ ಒಂದು ಸಾಲಿನಲ್ಲಿಯೇ ಸೇರ್ತದೆ. ಹಾಗಾಗಿ ನಮ್ಮೊಳಗೊಂದು ಸಂಬಂಧ ಮಾಡಿದರೆ ಹೇಗೆ ಅಂತೇಳಿ ಎಲ್ಲ ಗುಸುಗುಸು ಮಾತಾಡ್ತಾ ಇದ್ದಾರೆ. ಇದೆಂಥದ್ದು ಗುಸುಗುಸು ಮಾತಾಡೋದು ಅಂತ ಕೇಳುವಾಗ ಆಗ ರಾಮನಿಗೆ ಸ್ಪಷ್ಟ ಆಗ್ತದೆ. ಅಲ್ಲಿದ್ದವರು ಹೇಳ್ತಾರಂತೆ, ಈ ವಿಭೀಷಣನಿಗೆ ಒಬ್ಬಳು ಮಗಳಿದ್ದಾಳೆ ಸೋಮಕ್ಕ ಅಂತ. ಮೂಲ ರಾಮಾಯಣದಲ್ಲಿ ಅವಳು ತ್ರಿಜಟೆ ಅಂತ ಲೆಕ್ಕ, ಸಾನಮಯ ಮಗಳು. ಈ ಸುಬುದ್ಧಿ ಅಂತ ಇನ್ನೊಬ್ಬ, ಅವ ವಿಭೀಷಣನ ಮಗ. ಅವ ಅವಳನ್ನು ಛೇಡಿಸಿಬಿಟ್ಟು ನಿನ್ನನ್ನೊಂದು ಅಂಗದನಿಗೆ ಮದುವೆ ಮಾಡಿಕೊಟ್ರೆ ಹೇಗೆ ಅಂತ ಹೇಳಿ, ಅದು ಮಾತು ಹೋಗಿ ಮತ್ತೆ ಅದು ನಿಜ ಆಗಿಬಿಡ್ತದೆ. ಸೋಮಕ್ಕಗೂ ಒಂದು ರೀತಿಯಲ್ಲಿ ಅಂಗದನಲ್ಲಿ ಒಂದು ರೀತಿಯ ಪ್ರೇಮಾಂಕುರ ಆಗ್ತದೆ. ಅಂಗದನಿಗೂ ಸಂಬಂಧ ಆಗದೇ ಇಲ್ಲ ಅಂತ ಅವನಿಗೂ ಆಗ್ತದೆ. ಹೀಗೆ ಅವರೊಳಗೆ ಆದಂತಹ ಈ ಒಂದು ಒಳಗಿಂದೊಳಗೆ ಆದಂತಹ ಒಂದು ತೀರ್ಮಾನ ರಾಮನ ಕಿವಿಗೆ ಬೀಳ್ತದೆ. ಇದು ಒಳ್ಳೆಯದೇ ಅಂತ ಹೇಳ್ತಾನೆ ರಾಮ. ಇದು ಒಳ್ಳೆಯದೇ, ಯಾಕಂದರೆ ಒಂದು ಸಂಬಂಧ ಎನ್ನುವುದು ಶಾಶ್ವತವಾಗಿ ಉಳಿಬೇಕಾಗಿದ್ದರೆ ಇಂಥ ಒಂದು ಬಾಂಧವ್ಯವನ್ನು ನಾವು ವೃದ್ಧಿಸಿಕೊಂಡು ಹೋಗಬೇಕು. ಹೇಗೂ ಅಂಗದ ರಾಜಕುಮಾರ ವಾಲಿಯ ನಂತರ ವಾಲಿಗೂ ರಾವಣನಿಗೂ ಒಂದು ಕಾಲದಲ್ಲಿ ಬಹಳ ಸ್ನೇಹ ಇತ್ತು, ಮಿತ್ರತ್ವ ಇತ್ತು. ಹಾಗಾಗಿ ಕಿಷ್ಕಿಂಧೆಗೂ ಲಂಕೆಗೂ ಇನ್ನೊಂದು ಸ್ನೇಹ ಸೇತುವೆಯನ್ನು ನಾವು ಬಲಿಲಿಕ್ಕೆ ಆಗಲಿಕ್ಕಿಲ್ಲ ಅಂತ ಏನೂ ಇಲ್ಲ. ಎಲ್ಲರೂ ಒಪ್ಪುವುದಾದರೆ ಮದುವೆ ಮಾಡಿಬಿಡುವ ಅಂತ ಹೇಳಿ ರಾಮನು ಹೇಳ್ತಾನೆ. ಅಂತ ಏನು ಹೇಳ್ತೀವಿ ಸುಗ್ರೀವ, ಹೇಗೆ ವಿಭೀಷಣ ಅಂತ ಹೇಳಿ ಅವರವರಲ್ಲಿ ಮಾತಾಡಿಸ್ತಾರೆ. ಆಗ ಸುಗ್ರೀವ ಅದಕ್ಕೆ ಒಪ್ತಾನೆ. ರಾಮ ಲಕ್ಷ್ಮಣರು ಸುಗ್ರೀವ ಜಾಂಬವರು, ರಾಮ ಲಕ್ಷ್ಮಣರು ಸುಗ್ರೀವ ಜಾಂಬವರು, ಹನುಮಂತ ಜಾನಕಿ ಸರಮೆಯೆಲ್ಲರೂ ನೆಂಟು ತನಗೊಪ್ಪಿದುದನರಿದು ವಿಭೀಷಣರು ಮನಸ್ಸಿನಲ್ಲೊಪ್ಪಿ ರಾಮ ಸೀತೆ ಲಕ್ಷ್ಮಣ ಜಾಂಬವರ ಮುಂದಿಟ್ಟು ಆಗಲೇ ತನ್ನ ಮಗಳನ್ನಂಗದನಿಗೆ ಕೊಡುವೆನೆಂದು ವಚನವನಿತ್ತು. ಹಾಗಾದರಾವು ನಾಳೆ ಹೊರಡಲೇಬೇಕು, ಹೇಗೂ ಬಂದವರು ಎಲ್ಲರಲ್ಲಿ ಒಟ್ಟಿಗೆ ಕೋಪ ಇವರನ್ನೊಮ್ಮೆ ಏಕೆ ಮತ್ತೊಂದು ಬಂದು ದೋಣಿಗಳುಂಟು ಬೆಳಗಲಿ ಬೇಗ ಹೋಗೋಣವೆಂದು ಸುಗ್ರೀವ ಹೇಳುವುದಕ್ಕ ವಿಭೀಷಣನು ನೀವು ಬಂದಿಹ ದೋಣಿಗಳ ನಾಳೆ ಬೆಳಗಿನಲ್ಲಿ ತಲುಪಿಸಿದರೆ ಸೈಯಷ್ಟೇ, ನಾಳೆ ಬೆಳಗಿನಲ್ಲಿ ತಲುಪಿಸಿದರೆ ಸೈಯಷ್ಟೇ ಸೈಯಷ್ಟೇ. ಈ ಒಂದು ವಿವಾಹ ಪ್ರಸ್ತಾಪಕ್ಕೆ ವಿರೋಧ ವ್ಯಕ್ತಪಡಿಸುವವರು ಯಾರೂ ಇಲ್ಲ.
ಸಂಬಂಧ ಆಗದೇ ಇರುವಂಥದ್ದು ಏನೂ ಅಲ್ಲ. ಮತ್ತು ರಕ್ಕಸರಿಗೆ ರಕ್ಕಸರೇ ಆಗಬೇಕು, ಮಂಗಗಳಿಗೆ ಮಂಗಗಳೇ ಆಗಬೇಕು ಎನ್ನುವಂಥದ್ದು ಕೂಡ ಇಲ್ಲ ಅವರಿಗೆ. ಸಜಾತಿಯ ವಿವಾಹ ಆಗಬೇಕು ಎನ್ನುವಂಥ ನಿರ್ಬಂಧ ಆ ಕಾಲದಲ್ಲಿ ಇರಲಿಲ್ಲ. ಹಾಗಾಗಿ ಸುಗ್ರೀವನು ಹೇಳ್ತಾನೆ, ಅಂಗದರಿಗೆ ಮನಸ್ಸಿದ್ರೆ ಆಗಲಿ ಅವ ಅಂತ. ಹಾಗೆ ಈ ಭಾಗದಲ್ಲಿ ವಿಭೀಷಣ ಕೂಡ ರಾಮನ ಸೇವೆಯನ್ನು ಇಷ್ಟು ಮಾಡಿದಂತಹ ಕಪಿಗಳ ಸ್ವಾಮಿನಿಷ್ಠೆ ಏನು ಅಂತ ಗೊತ್ತುಂಟು. ಹಾಗಾಗಿ ಈ ಸಂಬಂಧ ನನಗೂ ಒಪ್ಪಿಗೆ ಅಂತ ಆಯಿತು. ಆದರೆ ಸುಗ್ರೀವ ಒಂದು ಮಾತು ಹೇಳ್ತಾರೆ, ಮದುವೆ ಮಾತ್ರ ಹುಡುಗನ ಮನೆಯಲ್ಲಿ ಆಗಬೇಕು, ಹೆಣ್ಣು ನಿಮ್ಮದಲ್ವಾ, ಮದುವೆ ಕಿಷ್ಕಿಂದೆಯಲ್ಲಿ ತೆಗೆಯುವ ಅಂತೇಳಿ ಮಾತುಕತೆ ಆಗ್ತದಂತೆ. ವಿಭೀಷಣ ಒಪ್ತಾನೆ. ಹಾಗಿದ್ರೆ ಇನ್ನೂ ತಡ ಮಾಡುವುದಲ್ಲ, ಅವಧಿ ಮುಗೀತಾ ಬಂದಿದೆ, ಅಯೋಧ್ಯೆಗೆ ಹೋಗಲೇಬೇಕು, ನಮಗೆ ಬಂದಂಥ ಕೆಲಸ ಆಗಿದೆ, ಹೇಗೂ ಕುಂಭಕರ್ಣನಿಗೆ ಪಟ್ಟಾಭಿಷೇಕ ಆಗಿದೆ. ಈ ರಾಮಾಯಣದ ಒಂದು ಹೊಸ ಹೊಳಹೋದು. ಕುಂಭಕರ್ಣ ಮೂಲ ರಾಮಾಯಣದಲ್ಲಿ ಅವ ಇಲ್ಲ ಈ ಹೊತ್ತಿಗೆ. ವಿಭೀಷಣನಿಗೆ ಪಟ್ಟಾಭಿಷೇಕ, ವಿಭೀಷಣನಿಗೆ ಕಡಲ ದಂಡೆಯಲ್ಲೇ ಪಟ್ಟಾಭಿಷೇಕ ಮಾಡಿದ್ದಾನೆ ಅಂತ ಲೆಕ್ಕ ರಾಮ. ಆದರೆ ಇಲ್ಲಿ ವಿಭೀಷಣ ರಾಮನ ಸಂಪರ್ಕಕ್ಕೆ ಬರುವುದೇ ಈಗ ಹೊರಡುವಾಗ, ಅಷ್ಟರವರೆಗೆ ಅವ ಸೆರೆಮನೆಯಲ್ಲಿ ಇದ್ದ. ಹಾಗಾಗಿ ಕುಂಭಕರ್ಣ ರಾಜ, ವಿಭೀಷಣ ಮೊದಲ ಹಾಗೆ ಯುವರಾಜ, ಈ ಒಂದು ವ್ಯವಸ್ಥೆ ಆದ ಮೇಲೆ ಇನ್ನು ಲಂಕೆಯಲ್ಲಿ ನಮಗೇನು ಕೆಲಸ ಇಲ್ಲ, ನಾವು ಹೋಗುವುದು ಅಯೋಧ್ಯೆಗೆ. ಹೋಗಬೇಕಾದ್ರೆ ಸುಮ್ಮನೆ ಹಾಗೆ ಅಲ್ಲ, ನಮ್ಮಲ್ಲಿ ಅಣ್ಣನ ಒಂದು ಬಾನ ಬಂಡಿ ಉಂಟು, ಪುಷ್ಪಕ ವಿಮಾನ, ಅದರಲ್ಲೇ ಹೋಗಬೇಕು ಅಂತ. ಅದರಲ್ಲಿ ಎಲ್ಲ ಹಿಡಿಲಿಕ್ಕಿಲ್ಲ. ಅಂದರೆ ಕಲ್ಪನೆ ನೋಡಿ, ಅದು ಒಂದು ರೀತಿಯ ಲೌಕಿಕವಾದಂತಹ ಕಲ್ಪನೆಯನ್ನೇ ಮಾಡಿಕೊಂಡು ಹೋಗಿದ್ದಾರೆ ಈ ರಾಮಾಯಣದಲ್ಲಿ. ಒಂದು ವಿಮಾನಕ್ಕೆ ಅದಕ್ಕೊಂದು ಮಿತಿ ಉಂಟು. ಈಗ ಪುರಾಣದಲ್ಲಿ ಅದರಲ್ಲಿ ಎಷ್ಟು ಜನ ಹಿಡಿದರೂ ಮತ್ತಷ್ಟು ಜನ ಹಿಡಿಯುವಷ್ಟು ಜಾಗ ಉಂಟು ಅಂತ ಲೆಕ್ಕ. ಆದರೆ ಇಲ್ಲಿ ಮತ್ತು ಇಲ್ಲಿ ಕಡಲಿನಲ್ಲಿ ಹಾರಿಕೊಂಡೆಲ್ಲ ಬರಲಿಕ್ಕಿಲ್ಲ ಹನುಮಂತ, ಕಡಲ ದಂಡೆಯಲ್ಲೇ ಬರುವುದವ. ಹಾಗಾಗಿ ನಾವೆಲ್ಲ ಸಣ್ಣ ಸಣ್ಣ ದೋಣಿಯಲ್ಲಿ ಬಂದದ್ದಲ್ವಾ, ಸಂಕ ಕಟ್ಟುವುದಿಲ್ಲ ಮಂದಾರ ರಾಮಾಯಣದಲ್ಲಿ, ಸೇತುವೆ ಕಟ್ಟುವುದು ಕೂಡ ಇಲ್ಲ, ಎಲ್ಲ ಸಣ್ಣ ಸಣ್ಣ ದೋಣಿಯಲ್ಲಿ ಬರುವುದು ಈ ಕಪಿಗಳೆಲ್ಲ. ನಾವು ಬಂದ ದೋಣಿ ಹೇಗೆ ಉಂಟಲ್ಲ, ನಾವೆಲ್ಲ ಅದರಲ್ಲಿ ಬರ್ತೇವೆ, ನೀವೆಲ್ಲ ಪುಷ್ಪಕದಲ್ಲಿ ಬನ್ನಿ ಅಂತ ಹೇಳಿ ಹಾಗೆ ತೀರ್ಮಾನ ಮಾಡಿ ಅವರೆಲ್ಲರೂ ಕೂಡ ಲಂಕೆಯನ್ನು ಬಿಟ್ಟು ಈಗ ಭಾರತದ ಕಡೆಗೆ, ಭರತ ವರ್ಷದ ಕಡೆಗೆ ಹೋಗ್ತಾ ಇದ್ದಾರೆ. ಈ ಒಂದು ಅಧ್ಯಾಯ ಬದುಕಿನ ಬೆಳಕು, ಅದನ್ನು ನಾವು ಕನ್ನಡದಲ್ಲಿ ಪ್ರಸ್ತುತಪಡಿಸಿದ್ದೇವೆ. ಯಾಕಂದರೆ ಮಂದಾರ ಕೇಶವ ಭಟ್ರು ತುಳುವಿನಷ್ಟೇ ಸರಳವಾದ ರೂಪದಲ್ಲಿ ಕನ್ನಡದಲ್ಲಿಯೂ ಕೂಡ ಅವರೇ ತರ್ಜಮೆ ಮಾಡಿದ್ದರಿಂದ ಆ ಕಾವ್ಯದ ಒಂದು ಭಾಗದ ಪರಿಚಯವನ್ನು ಮಾಡುವುದಕ್ಕೆ ಬೇಕಾಗಿ ಈ ಒಂದು ಅಧ್ಯಾಯವನ್ನು 4-5 ಪದ್ಯಗಳನ್ನು ಮಾತ್ರ ನಾವು ಹೇಳಿದ್ದು. ಈಗ ಮತ್ತೆ ನಾವು ತುಳುವಿನಲ್ಲಿ ಮುಂದುವರಿಸ್ತೇವೆ. ಪರ ಬೂಡುಗು ಹೊಸ ಬೊಲ್ಪು ಪನಪಿನಂಚಿನ ಅಕೇರಿದ ಅದೇನು ಇತ್ತೆ ನಿಖಲ ತುಂಬ ದಿವೊಂದಲ್ಲ ಊರಿಡಿ ಕಬ್ಬಿದಿನ ಕತ್ತಲೆಲ್ಲ ಬಂಟೆರೆ ನಮೈ ಬೇನೆ ಕೈಕಾರ ಬಚ್ಚೆಲ ಮಾಯಾಂಡ ಬಂಟೆರೆ ನಮೈ ಬೇನೆ ಕೈಕಾರ ಬಚ್ಚೆಲ ಮಾಯಾಂಡ ಲೆಕ್ಕೋಗೆ ಕಂದಿ ಮೆಣ್ಕೊಂದಿತ್ತಿ ಬೊಳ್ಳಿಲುಲ ಲೆಕ್ಕೋಗೆ ಕಂದಿ ಮೆಣ್ಕೊಂದಿತ್ತಿ ಬೊಳ್ಳಿಲುಲ ಬೀರೆರೆನ ಮೇಟಿತ್ತಿ ಗಡಿ ಕುಳುಲ ಮಾಜಿಂಡ ಬೀರನ್ನ ಗಡಿಕುಳ ಮಾಜಿಂಡಿಗೆ ಬೀರೆರೆನ ಮೇಟಿತ್ತಿ ಗಡಿ ಕುಳುಲ ಮಾಜಿಂಡ ಬಚ್ಚೆಲ ಮಾಯಾಂಡ ಬೂರ್ದು ಪೊತ್ತಿದಿನ ಮೈಂದಲ ಬೂರ್ದು ಪೊತ್ತಿದಿನ ಮೈಂದಲ ಜೈದಿ ಜನತ ಕಣ್ಣದ ನಿದ್ರೆಲ ತೆಲಿಂಡ ಬೂರ್ದು ಪೊತ್ತಿದಿನ ಮೈಂದಲ ಜೈದಿ ಜನತ ಕಣ್ಣದ ನಿದ್ರೆಲ ತೆಲಿಂಡ ಕೋರಿ ಪಕ್ಕಿಲೆನ ಕೆಲೆ ಪುಲ
ಕೋರಿ ಪಕ್ಕಿಲೆನ ಕೆಲೆ ಪೋಲ ತೊಟ್ಟಿಲದ ಪಾಲೆಲೆನ ಬುಳಿ ಪುಗೀಡುಂಡು ಕೋರಿ ಪಕ್ಕಿಲೆನ ಕೆಲೆ ಪುಲ ತೊಟ್ಟಿಲದ ಪಾಲೆಲೆನ ಬುಳಿ ಪುಗೇನು ಊರಿಡಿ ಕಬ್ಬಿದಿನ ಕತ್ತಲೆಲ ಬಂಟೆರೆನ ಮೇಯ್ಬೇನೆ ಕೈಕಾರ ಬಚ್ಚೆಲ ಮಾಯಾ ಕತ್ತಲೆದ ಖರ್ಚಿಮೆ ಕಬ್ಬಿನವು ಅವು ಮಾಜಿದು ಬೊಲ್ಪಾವನ ಪೊರ್ಲುನು ಮಂದಾರದ ಕರ್ತುಲು ಕೇಶವ ಭಟ್ರು ಬಾರಿ ಪೊರ್ಲುಡು ಬಿಚಾದಿತ್ತೇರು ಒಂಜಿ ರೀತಿಡು ಇರ್ಲು ಪಗೆಲಾಪನೆಲ ಅಂದು ನನೊಂಜಿ ಸೀತೆ ರಾಮೆ ಬೊಕ ಮಾತೆಲ್ಲ ಬದುಕುಗಲ ಇಂಚ ಬೊಲ್ಪಾಪುಂಡು ಬಂಡು ಆತನೇಟ ಕಬ್ಬಿದಿತ್ತಿನಂಚಿನ ಒಂಜಿ ಕತ್ತಲೆ ಮಸಣದ ಕತ್ತಲೆ ಅವು ಲಂಕೆಗಲ ಅಂದು ಲಂಕೆಡು ರಾವಣೆ ಅರಸ್ವಾದಿತ್ತಲ್ಲ ಬಾಕಿದಾಗ ಪೂರ ಕತ್ತಲೆಡೆ ಇತ್ತೇರ್ದು ಲೆಕ್ಕ ಇನಿಕಾನಗ ಸೂರ್ಯವಂಶದ ರಾಮೆ ಬತ್ತದು ಅಲ್ಪ ಒಂಜಿ ಬೊಲ್ಪುನು ಪೊತ್ತಾಯೆ ಮಾತೆರ್ಲ ಬಾರಿ ಸ್ವರ್ಧಯೊಡು ಆನೆ ನಿದ್ರೆ ಮಲ್ದೇರು ಏರೆಗಲ ವಾ ಪೋಡಿಗೆಲ್ಲ ಇಜ್ಜಿ ಅಂಚಿನ ಕತ್ತಲೆ ಮಾಜಿದು ಬೊಲ್ಪಾಪುನಂಚಿನ ಪೊರ್ತುಡು ಆ ಬೊಲ್ಲಿ ಮೂಡಿನ ಪೊರ್ತುಡು ಮೈಂದು ಕಲೆದು ಪೋಂಡು ವೀರ್ಯರ್ನಕ್ಲು ಮಾತ್ರ ಲಡಾಯಿ ಮಲ್ತಿನಗ್ಲು ಬೇತೆ ಬೇತೆ ರೀತಿಯ ಪೆಟ್ಟಾಯನಗ್ಲು ಗಾಯ ಆಯನಗ್ಲು ಇತ್ತೇರು ಐಕೆ ಪೂರ ಸೂಚನ್ನ ಪಂಡಿತೇರು ಮರ್ದು ಮಾತ ಕೊರದು ಆ ಗಡಿ ಮಾತ ಕೂಡೊಂದು ಬೈದನು ಪುಲ್ಯ ಆನಗ ಕೋರಿ ಕೆಲೆತ್ತಂಡು ಪಕ್ಕಿಲು ಬುಳಿತಂಡು ತೊಟ್ಟಿಲ್ತಿನ ಬಾಲೆಲ ಬುಲ್ಪೆರ ಶುರು ಮಾಡ್ತಂಡು ಬೊಲ್ಪ ಅನ್ನೊಂದು ಲೆಕ್ಕ ನನ್ನ ಕಡೆ ಸವನೆತ್ತು ಇನ್ನೇ ಪಿದಾಡ್ದು ಪೋಡು ನಮ್ಮ ಅಯೋಧ್ಯೆಗೆ ಪಂಡದ ಮಾತೆಲ್ಲ ಗಡಿಬಿಡ್ಲು ಅಕ್ಕೇರು ಓಬಿನ ಅಟ್ಟಣೆ ಮಾತ ಆಂಡು ಆತ ಪೊರ್ತುಗು ಸುಬುದ್ಧಿ ಪಂಡ ವಿಭೀಷಣನ ಮಗೆ ಆಯೆ ಈ ಬಾನ ಬಂಡಿನ ಕನಸು ಉಂತವೆಗೆ ಪುಷ್ಪಾಕ ಅವು ಕುಬೇರ ಅಡ್ದು ರಾವಣಗ ತಿಕ್ಕಂಡು ಅಂತ ಕತೆ ಆ ಪುಷ್ಪಕನು ಉಡುಪುಣಿಯರು ಈಗ ಡ್ರೈವರ್ ಬೋಡಂತ ಚಾಲಕಿ ಮಂಗೇರೆಗ ಪೂಜವು ಐಗೆ ಗೊತ್ತಿದ್ದಗಳು ಅಲ್ಪ ರಕಸಾಗಲೇ ಅವಡು ರಕಸ ಪಡೆತ್ತಾಗಲೇ ಅಪಗಣ ಯಾನು ಬಿಡುಪೆ ಅಂತ ಮಾಡಿದ್ದು ಸುಬುದ್ದಿ ದುಮ್ಮು ಬತ್ತೆ ಆ ಬಾನ ಬಂಡಿನ ಐಟ್ ಚಾಲಕನ ಜಾಗೆಡು ಕುಲ್ಲುದು ಸುಬುದ್ದಿ ದಾನೆ ಮಲ್ತಿದುಲೆ ಎದುರುಡಿತ್ತಿ ಸುಬುದ್ದಿ ಕಿರ್ತಿತ್ತಿ ಗುಬ್ಬೆನೊಂಜನ ಕಾರುಡು ಒಂಜಿ ಗುಬ್ಬಿನ ಕಾರುಡು ಒತ್ತಿಗೆ ಕಾರುಡುಂಜೆ ಕೀಲೊಂಜನ ಒಯ್ದೆ ಕೀಲೊಂಜನ ಎದುರೊಯ್ತೆ ಗದ್ದಾಯ ಗೂಂಟೊನು ಕೊಕ್ಕೆ ನೊಯ್ತೆ ನೆಲ ತತ್ತನು ಕೊಕ್ಕೆ ನೊಯ್ತೆ ನೆಲ ತತ್ತನು ಕುಳ್ತಿನ ಕಿಳೋರ ಮೆಲ್ಲ ಕುರ್ಕುಡೊಂತೆ ದಿರ್ತಿ ಲೆಕ್ಕಾಂಡಿಂಚಿಡಿತ್ತಿನ ಇಲ್ಲು ಮರಮಟ್ಟು ಮಾತ ಪಿರಪೋ ಒಂದು ತಾರು ಲೆಕ್ಕ ತೋಜುಂಡು ಮಿತ್ತು ಮಿತ್ತರ ಪೋದು ಮಿತ್ತಿಡಿನ ಸುತ್ತು ಬತ್ತುಂಡು ಲಂಕೆಗೂ ಸುತ್ತು ಬತ್ತುಂಡು ಲಂಕೆಗೂ ಆ ಸುಬುದ್ದಿ ಅಲ್ಪ ಒಂಜಿ ಗುಬ್ಬಿ ಇತ್ತನು ಐನು ಆಡೆಗೆ ತೋರಿತ್ತೆ ನಾನೊಂಜಿ ಕೀಲನ್ನು ಒಯ್ತೆ ಆಡೆಗೆ ಬಾನ ಬಂಡಿ ಲಕ್ಕಂಡಿಗೆ ನಿಧಾನೋಡು ಲಕ್ಕಂದು ಮಿತ್ತು ಮಿತ್ತು ಪೋಂಡು ತಿರ್ತಿತ್ತಿನ ಮಾತ ಎಲ್ಲಿ ತೋಜಾರ ಶುರುವಾಂಡು ಕಂಡ ದಾಂಟುಂಡು ತೋಟ ದಾಂಟುಂಡು ಪರ್ವತ ದಾಂಟುಂಡು ಅಂಚನೆ ಪೋದು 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 ಬಾನ ಬಂಡಿ ಕಿಷ್ಕಿಂದೆಗೆ ಬತ್ತದು ಮುಟ್ಟುಂಡು ಕಿಷ್ಕಿಂದೆಗೆ ಬತ್ತದು ಮುಟ್ಟಿನಾಡೆಗೆ ಅಲ್ಪ ಜಪಡಾಯಿ ವಿಮಾನನು ಮಲ್ಲ ಒಂಜಿ ಮಲೆತ್ತ ಕೊಡಿಟ್ಟು ಜಪಡದಾನಗ ಅವು ಕಿಷ್ಕಿಂದದ ರಾಜಧಾನಿ ಮಾತೆಲ್ಲ ಬತ್ತದ ಅಡೆಗೆ ಸೇರಿಯರು ಒಂತೆ ಬರ್ತಾವಡನ ಓಡಾಡು ಬತ್ತನಗಲ್ಲ ಮಾತ ಬತ್ತೇರು ಮಕ್ಕಳು ಕಪಿ ಸೈನ್ಯ ಮಾತ ಕಿಷ್ಕಿಂದೇಟ ಒಟ್ಟುಗಾತು ಇಲ್ಲು ಪೊಗ್ಗುನೆಗೆ ದುಂಬು ಒಂಜಿ ದೈವಸ್ಥಾನಕ್ಕೆ ಓಪನಂಚಿನ ಕ್ರಮ ನಮ್ಮ ಹಿರಿಯಗಳ ಪರಂಪರೆ ಅವು
ನಮ್ಮ ಊರಿಗೆ ಪೋನಾಗ ಊರದ ದೇವೇರೇರು ಅವು ದೇವಸ್ಥಾನ ಆದರೂ ಕೂಡ ದೇವಾಲಯ ಅವಡೆ ಕೈ ಮುಗಿದು ಊರು ಒಗ್ಗುನೇದೇ ಲೆಕ್ಕ ಬಾರಿ ಸಮಯ ಆಂಡು ಕಿಷ್ಕಿಂದೇನು ಬಿಡುದು ಅಂಚಾದ ಸುಗ್ರೀವಾದಿಗಳು ರಾಮನಲ್ಲಿ ತಂದು ಕಿಷ್ಕಿಂದಾಯನ ಆ ಒಂಜಿ ಗುಂಡೋದಾಡಿಗೆ ಬರ್ಪೇರಿಗೆ ಬತ್ತದು ಓದು ಮಾತೆಲ್ಲಾಗ ಕಿಷ್ಕಿಂದಾಯ ಸಾನದಿದುರುಂತೊಂದು ಕಣ್ಣು ಮುಚ್ಚೊಂದು ತರೆ ತಗ್ಗಾದು ದೈವನೆನ್ಯೊಂದು ಕೈ ಮುಗಿದಾದು ಬೈದಿ ಪೊಣ್ಣ ಕಡೆತ್ತ ಜನಗುಳಿಗೆ ಗೋಪುರನು ಬುಡುಕೊರ್ದು ಪಕ್ಕ ಜನ ಕಡಪುಡ್ದು ಬೆಲ್ಲ ನೀರ್ ಪಜೆ ಕೊಳೆನು ಗುತ್ತುಡ್ದು ಕಣಪಾಯಿ ಬೆಲ್ಲ ನೀರ್ ಪಜೆ ಕೊಳೆನು ಗುತ್ತುಡ್ದು ಕಣಪಾಯಿ ರಾಮ ಲಕ್ಷ್ಮಣರಿಗೆ ತುಂಬಿತ್ತಿ ಕೊಟ್ಯೋಗು ಸೀತೆನಲೆ ತುಂದು போதும் தீயிரு ಗುತ್ತುಡು ಅಟ್ಟಿಲಿಗೆ ಸುರುವಾಡು ಗುತ್ತುಡು ಅಟ್ಟಿಲಿಗೆ ಸುರುವಾಡು ಪೋದು ಮಾತೆಲ್ಲ ಕಿಷ್ಕಿಂದಾಯನ ಸ್ಥಾನದ ಎದುರು ಮಾತೆಲ್ಲ ಕೈ ಮುಗಿಯರು ಪೂಜಾಂಡು ಪುರುಸಾದ ಮಾತದೆ ತಂದು ಆಯ್ನ ಹೊರತುಗು ಗುತ್ತುಡ್ದು ಬತ್ತಂಡು ಬೆಲ್ಲ ತಾರಾಯಿ ಬುಕ್ ಆಸಾರು ನೀರು ಕುಲ್ಯರ ಪಜೆ ಮತ್ತು ಮತ್ತೊಂದು ಬತ್ತೇರಿಗೆ ಕಿಷ್ಕಿಂದದ ಬೂಡುಡ್ದು ಆತ ಮಾತ ಆಯ್ನ ಹಿಡಿದು ಬುಕ್ಕ ಸುಗ್ರೀವ ಪಂಡೆ ರಾಮದೇವರೇ ನಿಗಲು ದುಂಬಿತ್ತಿನ ಕೊಟ್ಟಿಯನ್ನು ಸಜ್ಜಿ ಮಲ್ಪದ ಅಂಚಾದ ಅಲ್ಪನೆ ಸೀತೆಯಲ್ಲೇ ತಂದು ಪೋಲೆ ಬಂಡದು ವಾಲಿನ ವದೆ ಆಪನಂಚಿನ ಪೊರ್ತುಡು ಆ ಮರಿಯಾಲದ ಪೊರ್ತುಡು ಅಗಲು ಇತ್ತಿನಂಚಿನ ಆ ಕೊಟ್ಯ ಅಂಚನೆ ಇತ್ತಿಡು ಆಡೆಗೆ ಸೀತೆಯಲ್ಲೇ ತಂದು ರಾಮ ಲಕ್ಷ್ಮಣರು ಪೋದು ಉಪ್ಪಿರಲ್ಪ ಅದು ಬರ್ದು ಬತ್ತಿನಕ್ಲಿಗೆ ಮಾತ ಕಿಷ್ಕಿಂದಗಳು ಉಳ್ಳೇರು ಲಂಕಿಡ್ದು ಬತ್ತಿನಕ್ಲ ಉಳ್ಳೇರು ವಿಭೀಷಣೆ ಕುಂಭಕರ್ಣಿ ಮತ್ತು ಅಕ್ಲ ಬೈದಿರು ಕೈ ಕಸೆಲ್ಲ ಬೈದ ಅಲ್ಲಿಗೆ ಅಂಚಾದ ಅಕ್ಲಿಗೆ ಮತ್ತು ಅಟೀಲ ಆವಡತ್ತ ಐಕ ಅಟೀಲ್ ಬಾರಿ ಜೋರುಡು ಆಂಡು ಮಲ್ಲ ಒಂಜಿ ಸಮಾರಾಧನೆ ವ್ಯವಸ್ಥೆನ ಮಾತ ಕಿಷ್ಕಿಂದ ಮಲ್ದೇರಿಗೆ ಈತ ಮಾತ ಅಟ್ಟನೆ ಆಯಿ ನಡೆದ ಬೊಕ್ಕ ರಾಮಗ ಯೋಚನೆ ಆಪುಂಡು ನಮ್ಮ ಕಾಲೇಸದೆ ಪುಣ್ಯತ್ ಇಂಚನೆ ತಡಮಲ್ತನ ಅಥಾಗೇತಿ ಆದ ಪೋವು ಐಕ್ ಬಡದು ಆಯ್ನಾದ ಬೇಗ ಅವಧಿ ಮುಗಿಪುನ ಅಯೋಧ್ಯೆಗೆ ಮುಟ್ಟೋಡು ಪಂಡದು ಲಕ್ಷ್ಮಣ ಪನ್ಪೆಗೆ ರಾಮೆ ಪಂಡಿನೆನು ಕೇಂದ್ರ ರಾಮೆ ಎಲ್ಲದ ಪುರ್ತು ಕಂತೊಡ್ಡ ಅಯೋಧ್ಯೆಗೆ ತೊಡು ಎತ್ತು ಜಿಡಮಿಗೆ ಬರತೆ ಜೀವದೇವನೋಡ ಎಂದು ಜೀವದೇವನೋಡ ಎತ್ತು ಜಿಡಮೆಗ್ಗೆ ಬರತೆ ಜೀವ ದೇವನ ಎಂದು ಬನ್ನಗ ಬಾಸ ಪಡ್ದು ಕಡಪುಡ್ದ ಕಾಂಡೆನೆ ಪಿದಾಡ್ನಗ ಪೋದು ಬರ್ಕ ಮಾತೆಲ್ಲ ವರ ಒಟ್ಟಾದ ಅಯೋಧ್ಯೆನೆಲ್ಲ ತುಯಿಲೆ ಕಂಡತ್ತ ಸುಗ್ರೀವ ನಮ ಬದುಕಿಗೆ ಸಾಧಿ ತೋಜಾದಿತ್ತಿನಜ್ಜಿ ಸಬರಿನೆಲೆತ್ತೋ ನೋಡು ಬದುಕುಗು ಸಾಧಿ ತೋಜಾದಿತ್ತಿನಜ್ಜಿ ಸಬರಿನೆಲೆತ್ತೋ ನೋಡು ಸಾಧಿ ತೋಜಾಯಿನಾಳು ತಾರ ರುಮೆನಕುಲು ಬರೋಡೆಂಚಲ ನಮ್ಮ ಹನುಮಂತನಪ್ಪ ಅಂಜನೆನು ಬುಡುಪಿವನತ್ತು ಹನುಮಂತನಪ್ಪ ಅಂಜನೆನು ಬುಡುಪಿನವತ್ತು ಕಿಷ್ಕಿಂದೇಡು ಮಲ್ಪುಡ ಆಯ್ನ ಖಜ್ಜ ದುಂಬೆ ಆತಂಡು ಲಂಕೆಗಲ ಒಂಜಿ ವ್ಯವಸ್ಥೆ ಮಲ್ತದಾಂಡು ನನ ಪೋಡಾಯ್ನಿ ನಮ್ಮ ಅಯೋಧ್ಯೆಗೆ ಅವು ಕಡೆ ಸವನೆ ಹತ್ತು ಅಚ್ಚಾದ ಆಯ್ನಾದ ಬೇಗ ಪೋಡು ಒಂಜಿ ವೇಳೆ ಗಳಿಗೆ ತತ್ತಂಡ ಎಲ್ಲೆ ದಾನಿಗೆ ಬರದೆ ದಾನೆ ಮಲ್ತೋನು ಎಂದು ಭಂಜರಾಪುಜಿ 14 ವರ್ಷ ಸೂರ್ಯ ಉದಿಪುನಾಡೆ ಮುಟ್ಟ ಕಾಪುವೆ ಬೊಕ್ಕ ಅಗ್ಗಿಗಳಾಗುವೆ ಎಂದು ಬಂತೆತ್ತ ಅಂಚಾದು ನಮ್ಮ ಅಮಸರುಡು ಅಡೆಗೆ ಪೋಡು ಪೋಡಾಂಡ ಖಾಲಿ ಬತ್ತಿನಗಳು ಎಂಕ್ಲು ಮಾತ್ರ ಪೋಪಿನತ್ತ ಸುಗ್ರೀವ
ಆಮೆ ಹಿಡ್ದು ವಿಭೀಷಣೆ ಕುಂಭಕರ್ಣೆ ಅಕಲ್ ಪೂರ ಬೈದೇರು ಅಕಲ್ಲ ಬರೋಡು ಐತೊಟ್ಟಗೂ ನಿಕ್ಕಲ್ಲ ಬರು ನಿಕ್ಕಲು ಬಂಡ ಏರೆಲ್ಲ ಬುಡ್ರೆಜ್ಜಿ ನಮ್ಮ ಬದುಕಿಗೆ ಸಾದಿ ತೋಜಾಯನಂಚಿನ ಅಲ್ಲಿಗೆ ಶಬರಿ ಅಲ್ಲಿ ಈ ತೋರ್ದು ಮುಲ್ಪಂಡೆ ಉಳ್ಳಲ್ಲ ಅಲ್ಲ ಆನೆ ಕಿಷ್ಕಿಂದೆ ಬತ್ತರಲ್ಲ ಕಿಷ್ಕಿಂದೆ ಉಳ್ಳಲ್ಲ ಅದು ಆ ಅಜ್ಜಿನಲ್ಲೇ ತೋರೋಡು ಐತ ಒಟ್ಟಿಗೂ ನಿನ್ನ ಬುಡದಿ ರುಮೇಲ ನಿನ್ನ ಅಣ್ಣನ ಬುಡದಿ ತಾರೆಲ್ಲ ಅಕಲ್ಲ ಬರೋಡು ಬೊಕ ಈ ಹನುಮಂತನ ಅಪ್ಪೆ ಉಳ್ಳಲ್ಲ ಅಂಜನಾ ದೇವಿ ಅಲ್ಲಿ ನಿಂಜಿದಾಯಿ ಬಿಡ್ಬಿನಿ ಆಲೆಲ್ಲ ಅಲೆ ತೊಂದು ನಿಖಲು ಮಾತೆರ್ಲ ಏರು ಮಂಡೂಲಿಗಾರನಗಳು ಮಾತ ಉಳ್ಳಾರ ನಿಖಲು ಮಾತೆರ್ಲ ಎಂಕಲ್ಲ ಬಿನ್ನೇರಾದ ಅಯೋಧ್ಯೆಗೆ ಬರಡು ನಮ್ಮ ಪೋಯಿ ಬರ್ಪಿನ ವರ್ತಮಾನ ಆಯ್ನಾದ ಬೇಗ ಆ ಭರತಗೆ ತಿಕ್ಕು ಲೆಕ್ಕ ಮಲ್ಪುಗ ಬಂಡದು ಮಾತೆರ್ಲ ಅಟ್ಟನೆ ಮಲ್ದೊಂದು ಅಯೋಧ್ಯೆಗೆ ಅವೇ ಬಂಡಿಡಿ ಬಿದಾಡುವರಿಗೆ ದೂರೊಡ್ದು ಬಾರಿ ದೂರೊಡು ಬಾನಡೊಂಜಿ ದಾಸೆಮಿ ದಾತೆ ಕೆಟ್ಟೆ ಮಿಂಚು ನೆನು ತೂದು ಒಂಜಿ ದಾದಾಂದ ಬಿರಲು ನೀಟಾದ ಮಾತೆರೆ ಕಣ್ಣು ತೂಪಿ ಲೆಕ್ಕನಿ ಮೆಲ್ಲ ಮೆಲ್ಲ ತೋಜುಂದೆದುರು ರಾವೊಂದು ಬೀಸ ಬರ್ಪಿನೆನು ತೂದು ಇಸ್ಮಯ ಏರು ಏರು ಭಾರಿ ದೂರೊಡ್ದೊಂಜಿ ಬಾನಬಂಡಿ ಬರೋದುಂಡು ಲಂಕೆದಗಳು ಭಾರಿ ವಿಸ್ಮಯಡು ತೂವೊಂದುಳ್ಳೇರು ತೂವೊಂದಿತ್ತಿಲ ಕೊನೆ ಆ ವಿಮಾನ ಕೈತಡೆ ಬತ್ತಡು ಅಯೋಧ್ಯದ ರಾಂಜಾಗಂಗನೋಡು ಅವು ಜತ್ತಿನ ಅಡೆಗಳಿಗೆ ಸ್ಪಷ್ಟ ಅಂಡು ಬತ್ತಿನಕಲು ರಾಮ ಲಕ್ಷ್ಮಣನ ಸೀತೆ ಹತ್ತಂತೆ ಮಸ್ತು ಜನ ಬಿನ್ನೇರುಳ್ಳೇರು ಹೊಂಡದು ಇಡೀ ಅಯೋಧ್ಯೆನೇ ಸೇರ್ಂಡು ರಾಮನ ತೂದು ಭಾರಿ ಜನಕ್ಕುള്ള ಸಂತೋಷ ಆಂಡು ರಾಮಗ್ ಭರತೆ ಉರುಳಿಂದ ಆಯನ ಕಣ್ಣು ನಾಡು ಒಂದಿತ್ತಿನಪ್ಪ ಭರತೆಲ ಬತ್ತೆ ರಾಮೆ ಭರತೆ ಆ ಸೇರ್ನಂಚಿನ ಆ ಸಂದರ್ಭ ಅವು ಭಾರಿ ಒಂಜಿ ಮನಸ್ಸಿಗೆ ಮುಟ್ಟುನಂಚಿನ ತನ್ನಡ್ದಾದ ಅಣ್ಣೆ ಕಾಡಿಗೆ ಪೋಯೆ ಮನ್ಪುನಂಚಿನ ಬೇಜಾರು ರಾಮ್ ಭರತೆ ಇಂಚೆ ಉಲ್ಲೆನ ಮನ್ಪುಣ ಎಪ್ಪು ರಾಮಗ್ ಅಂಚಾತ್ ರಾಮ ಭರತೆರ್ನ ಆ ಒಂಜಿ ಸಹೋದರ ಆ ಬಾಂಧವ್ಯ ಪನ್ಪಿನಕ್ಕೆ ಐಕ ಇನೇ ಇಜ್ಜಿ ಅಕ್ಲು ಇರುವೆರ್ಲ ಒಟ್ಟಾಯಿ ನಾಡೆಗೆ ಅಯೋಧ್ಯೆಗೆ ಆ ಪರ ಬೂಡುಗು ಪೊಸ ಬೊಲ್ಪು ಬತ್ತಿಲ ಕಾಂಡು ಭಾರಿ ಮಲ್ಲ ಒಂಜಿ ಗೌಜಿ ಗದ್ದಲಡು ಅಕ್ಲಿನ ಮಾತ ರಾಜಾಂಗನಡು ಲೆತ್ತೊಂದು ಪೋಯರಿಗೆ ಅಯೋಧ್ಯದಗಳು ಅರದ್ದಡೆಗೆ ರಾಮದೇವರು ಬರ್ಪೇರು ರಾಮ ಲಕ್ಷ್ಮಣರೇನ ಪಿರಾ ಉಡ್ದು ಬಂಗಾರದ ಸತ್ತಿಗೆನು ಬುಡ್ಪಾದ ಜರ್ತು ಪತ್ಯರು ರಾಮ ಲಕ್ಷ್ಮಣರನ ಪಿರಾ ಉಡ್ದು ಬಂಗಾರದ ಸತ್ತಿಗೆನು ಬುಡ್ಪಾದು ಜರ್ತು ಪತ್ಯರು ದುಂಬೂಡಿಯನೆ ರಡ್ಡು ಮೀಟೆ ಪುಂಚಾಲದ ಕುಳುಂತೀರು ದೀಟಿಗೆದ ದುಂಬು ವಾದ್ಯದ ಮೇಳ ಪಕ್ಕೆ ನಿರ್ಸಾಣಿದ ಕುಳಿಯದುರು ಬತ್ತರು ಭರತ ರಾಮನೆದುರುಂತೊಂದು ಕೈ ಮುಗಿದು ತನ್ನ ತರಕುಜಲ ಬಲ್ಲೆಡು ಪೊತ್ತಿಡಿತ್ತಿನ ಕಡಾವುಲೆನು ಮೆಲ್ಲದೆತ್ತದು ರಾಮಕಾರ ಮುದಲಿಡುದೀಯೇ ಮೆಲ್ಲದೆತ್ತದು ಪೊದ್ದಿದಿತ್ತಿನ ಕಡಾವುಲೆನು ರಾಮಕಾರ ಮುದಲಿಡುದೀಯೇ ರಾಮ ಲಕ್ಷ್ಮಣರು ಬರೋದುಳ್ಳರು ಪಿರಾಡುದು ದುಮ್ಮುಡ್ದು ಮಾತ ಬೇತೆ ಬೇತೆ ರೀತಿಯ ರಾಜಲಾಂಛನಗಳು ಸತ್ತಿಗೆನು ಮಾತ ಪತ್ತೊಂದೇರು ಅಕ್ಲೆಗೆ ಗಾಳಿ ಬೀಜುನಗಲು ಒಂಜಿ ಪುಂಚಾಲೋಡು ಬೀಜುನಗಲು ಒಂಜಿ ಕಡೆಟ್ಟು ಇಂಚ ಬನ್ನಗ ರಾಮೆ ಬಜಿ ಕಾರ್ಡ್ ಬರ್ಪಡ ತೋಜುಂಡು ಆತ ಬರ್ತಗು ಭರತೆ ತಾನು ಪತ್ತೊಂದು ಪತ್ತನ ಜನ ಕಡಾವು ರಾಮನ ಆ ಒಂಜಿ ಜೋಡು ಅವೇನು ದೆತ್ತದು ಕಾರಬುದೆಳ್ಳು ದೀಡ್ಪೆಗೆ ರಾಮೆ ಆ ಜೋಡು ಪಾಡೊಂದು ನಡತೊಂದು ಬರ್ಪೆ ರಾಜ ಬೀದಿರು ಬಡದು ನಡತೊಂದು ಬನ್ನಗ ಆ ಮೇಡ್ದು ಈ ಮೇಡ್ದು ಇಡೀ ಅಯೋಧ್ಯದ ಜನ ಸಾಗರನೇ ಸೇರ್ದುಂಡು ಅಯೋಧ್ಯದ ಪುಣ್ಯ ಬತ್ತುಂಡು ನಮ್ಮ ರಾಜಕುಮಾರಿ ಬತ್ತೆ ದುಂಬದ ಮಹಾರಾಜ ಬತ್ತೆ ಪಂಡದು ಮಾತೆಲ್ಲ ಜಯಘೋಷ ಮಲ್ತೊಂದು ಬರ್ಪೇರು ರಾಮಗ್ ಅಕ್ಲಿಗೆ ಮಾತ ಸಮದಾರಿಕೆ ಮಲ್ತದ ಕೈ ಮುಗಿದು ಸಂತೋಷೋಡು ಅಕ್ಲಿನ ಮಾತ ಪಾತೆರ್ಪ ಒಂದು ಬತ್ತಿನಾಯಿ ಅಯೋಧ್ಯದ ಆನೆ ಬಾಕಿಲಿಗೆ ಬರ್ಪೆ ಅಪ್ಪೆಲ್ಲೇನು ತೂವಡು ಮನ್ಪಣ ಆಸೆ ಆಗ ಅಂಚ ಅದು ಆಯ್ನಾದ ಬೇಗ ಅಕಲು ಓಲು ನಾಡೊಂದು ಪೊಪ್ಪೆಗೆ ಮನದಾನ್ಯ 14
వర్సుడించి పట్టమనిటిత్తి తలెపట్టును పదినాలు వర్సుడించి పట్టమనిటిత్తి తలెపట్టును வசிட்ட முனிக்குழு ரட்டு கைட்டு திர்த்துது பத்து ಅಯೋಧ್ಯದಾಡಲ್ತೆ ನಡಬುಡುನ ಪುದೆ ನೊಟ್ಟುಗೆ ಶ್ರೀರಾಮನ ತರಿಟು ದೀದು ಕೈ ಪತ್ತದು ಪಟ್ಟ ಮನಿಟ್ಟು ಕುಳ್ಳಾದು ಬುಡ್ಪಿನೇ ಅರುಂಧತಿ ಅಮ್ಮ ಸೀತೆನು ರಾಮನೊತ್ತ ಕುಳ್ಳಾದು ಮುಂಡೊಗು ಕುಂಕುಮನು ದೀದು ಮಂಜಲದ ಪೊಡಿನ ಮುಟ್ಟಾದು ಮುಂಡೊಗು ಕುಂಕುಮನು ದೀದು ಮಂಜಾಲದ ಪೊಡಿನ ಮುಟ್ಟಾದು ಬುಡಿಯರು ರಾಮ ಸೀತೆ ಈರ್ವೆರು ವಸಿಟ್ಟೆ ಅರುಂಧತಿಯರ ಕಾರನು ಪತ್ತದು ಅಂಜನೆ ಅಪ್ಪಲ್ಲೆ ಗಡ್ಡಬೂರಿಯರು ಸಬೆಟಿತ್ತಿ ಸರ್ವರಿಗೂ ಕೈ ಮುಗಿದು ಕುಳ್ಳಿರು ಕುಳ್ಳಿರು ರಾಮೆ ಸೀತೆಯಲ್ಲೆತ್ತೊಂದು ಕೌಸಲ್ಯ ನಾಡಿಗೆ ಪೋಪೆ ಕೌಸಲ್ಯಗೆ ತನ್ನ ಭಾಗ್ಯನೇ ಬೊಕ್ಕರ ಬತ್ತಲೆ ಕಾಂಡು ಅರಾಧ ಪತ್ಯಲ ರಾಮನ ಅಂಚನೆ ಸೀತೆಯಲ್ಲ ದಾದ ಮಾತ ಆದು ಪೋಂಡು ಪನ್ಪನಂಚಿನ ಸಂಗತಿಯನ್ನು ಪೂರ ರಾಮೆ ಎಲ್ಲಿಯಡು ಅಪ್ಪೆಗೆ ಮಾತ ವಿವರವಾದ ಪನ್ಪೆಗೆ ಹಿಡ್ದಕ್ಕೆ ಸುಮಿತ್ರೆಯನ್ನು ತೂಪೆ ಕೈಕೆಯನ್ನು ತೂಪೆ ಅಕ್ಕಲ್ನ ಆಶೀರ್ವಾದ ಮಾತ ನಟ್ವೇರು ಆತ್ ಕೊರ್ತಾನಾಗ ವಸಿಷ್ಠರು ನಿರ್ಪ ಗಡಪುಡುವರು ಅಮಸರ ಮಲ್ತೊಂದುಳ್ಳೇರು ದಯಪಂಡ ಮುಹೂರ್ತ ಬತ್ತಂಡು ಕರಿಪೋಯಿನಂತಿನ ರಾಜ್ಯದ ಅರಸೊತ್ತಿಗೇನು ಕೂಡ ರಾಮನ ಕೈಕೆ ಕೊರಡು ಪನ್ಪುನಂಚಿನ ಒಂದು ಆಸೆ ಅವು ದಶರಥಗಿತ್ತನಂಚಿನ ಆಸೆ ಅವೇನು ಈಡೇರಿಸಿನಂಚಿನ ಒಂದು ಅವಕಾಶ ನಂಗೆ ಬೈದನು ಅಂಚ ಅದು ಮಾತೆಲ್ಲ ರಾಜ್ಯಸಭೆಗೆ ಬಲೆ ಎಂದು ರಾಮೆ ರಾಜ ಪೋಷಾಕನ ಮಾತ ಧಾರಣೆ ಮಲ್ತೊಂದು ಸೀತೆನೊಟ್ಟಿಗೂ ನಡೆತದು ಅಯೋಧ್ಯದ ರಾಜ ಚಾವಡಿಗೆ ಬರ್ಪೇರು ಅಲ್ಪ ಸೂರ್ಯವಂಶದ ಸಿಂಹಾಸನ ಅವೇನು ಸಿಂಗಾರ ಮಲ್ತದ್ದು ದೀತೇರು ಆತನೇಟ 14 ವರ್ಷ ಮುಟ್ಟ ಆ ತೆರೆಪಟ್ಟ ಆ ತೆರೆತ್ತ ಆ ಕಿರೀಟ ಪನ್ಪಿನೇನು ಅರಸು ಇಜ್ಜ ಅಂದೆ ಸಿಂಹಾಸನದ ಮಿತ್ತದು ಈದಿತ್ತೇರು ಅವೇನು ಕುಲಗುರುಕುಲಾಯಂಚಿನ ವಸಿಷ್ಠರು ಮಂತ್ರ ಪುರಸ್ಸರವಾದ ದೆತ್ತದು ರಾಮನ ತೆರೆಕು ದೀಪೇರು ಆ ಮೇಯ್ಟು ವಸಿಷ್ಠರನ್ನ ಬೊಡೆದಿ ಅರುಂಧತಿ ಆರು ಸೀತಾದೇವಿಗೆ ಕುಂಕುಮದ ಬೊಟ್ಟು ದೀಪೇರಿಗೆ ಐತ ಮಿತ್ತಂತೆ ಮಂಜಲ್ದ ಪೊಡಿಲ ಪಾಡುವೇರು ಪಾಡ್ದು ಶ್ರೇಯಸ್ಸಾವಡು ಇಂಚನೆ ಸೂರ್ಯ ಚಂದ್ರ ನಾಡೆ ಮುಟ್ಟ ಎಡ್ಡೆ ರೀತಿಯ ಸಂಸಾರ ಜೀವನ ಉಡುಪುಲಿಂದ ಆಶೀರ್ವಾದ ಮಲ್ಪೇರು ರಾಮೇ ಸೀತೆ ಆ ಗುರುಕುಲ್ನ ಕಾರುಗಡ್ಡ ಬೂರ್ವೇರು ಎಡ್ಡು ಕಪ್ಪೆಲ್ಲನ ಕಾರುಗಡ್ಡ ಬೂರ್ವೇರು ಸಭೆ ಸರ್ವೇರೆಗಳ ವಂದನೆ ಮಲ್ದದು ಶ್ರೀರಾಮಚಂದ್ರೇ ಅಯೋಧ್ಯದ ಪಟ್ಟನು ಏರುವೆಗೆ ಮಾತೆಗಳ ಬಾರಿ ಸಂತೋಷ ಆಪುಂಡು ಮಾತೆಲ್ಲ ಜಯಘೋಷ ಮಲ್ಪುವೇರು ಇಡೀ ಅಯೋಧ್ಯೆ ಆನಿ ರಾಮಗ ಪಟ್ಟಾಭಿಷೇಕ ಆಪುನಂಚಿನ ಪುರ್ತುಡು ಆ ರೀತಿಯ ಸಿಂಗಾರ ಆತಂಡ ರಾಮೆ ಬರ್ಪುಡ ವರ್ತಮಾನ ಕೇಳಿದು ಪೂರಾ ರೀತಿಯ ಸಿಂಗಾರನ್ನ ಮಲ್ದೇರು ಭರತನ ಮುತಾಲಿಕೇಡು ಇನಿಕಾನಗ ಭರತ ಶತ್ರುಘ್ನೆ ರಾಮೆ ಲಕ್ಷ್ಮಣೆ ಆ 4 ಜನ ಅಣ್ಣೆ ಮೇಗ್ಯನಗಲ ಒಟ್ಟಿಗೆ ಸೇರಿನಂಚಿದು ಅಗ್ಲೇನು ತೂವಡಂಡ 2 ಕಣ್ಣು ಯಾವಂದು ಆತು ಸಂತೋಷ ಇಡೀ ಸಭೆಗೆ ಮಾತೆರೆಗಳ ಪಾಯಸದ ವನಸು ಮಲ್ಪೇರು ಆ ವನಸು ಈ ಸರ್ತಿ ಬಾರಿ ಗಮ್ಮತದ ವನಸು ದಯಪಂಡ ಅಂಗದಗಲ ಸೋಮಕ್ಕೆಗಳ ಮದುಮೆ ಆತಲ್ಲ ಕಿಷ್ಕಿಂದೇಡು ಅಂಚ ಅದು ಮದುಮಲೆಗಳು ಒಂದು ಸ್ತಂಭನದ ವನಸ್ಸಾವು ಅಂಚ ಮಾತ ಅದು ಆ ದಿನ ಮಾತೆಲ್ಲ ಅಯೋಧ್ಯೆಡು ಬಾರಿ ಸಂತೋಷಡು ಕಾಲೇಸದೆ ಪೂವರಿಗೆ ಹಿಡ್ದುಕ ಮನದಾನಿ ಮನದಾನಿ ರಾಮನಪ್ಪಣ ಪಡೆದು ಕಿಷ್ಕಿಂದ ಲಂಕೆದ ಕುಳೂರು ಸೇರೊಂಡೆರ ಗುಹೆಲ ಬರ್ಪೆಂದು ಪಂಡಿನ ರಾಮೆ தேரிடாயல்ல கடப்புடாண்டு தேரிடாயல்ல கடப்புடுதாண்டு சபரிகரமனே தன்னில்லாண்டு
ನಾಲೆನ್ಮದಿನ ಮುಟ್ಟ ಬರತೆ ಶತ್ರುರ್ಗೆನರಿ ಸಬರಿನ ಪಗ ಪಗತೂ ಒಂದು ಮೋಳೆನು ತೂತಿಲಕ್ಕ ತೋಜೊಂಡುಳ್ಳೊಳು ದಾನೆಂದು ಏருந்து ನೆನಪು ಬರ್ಪುಜಿ ಲೇಸದಿಂದ ಬತ್ತಿನಕಲು ಆ ಲಾಯಿಸಿದ ಕಾರ್ಯಪೂರ ನಡೆದಬೇಕು ಅಕಲಕಲ್ಲ ಕೆಲಸವಾಗಲು ಪೋಪಿನವು ಸಹಜ ಅಂಚಾದ ಇನ್ನು ಲಂಕೆದಾಗಲು ಮಸ್ತ್ ಜನ ಬೈದಿರು ಕಿಷ್ಕಿಂದದಾಗಲು ಬೈದಿರು ಈ ಮೇಯ್ದು ಗುಹೆ ಬೈದೆ ಇಡೀ ಊರೇ ಸೇರಿದಂಡು ಅಯೋಧ್ಯದ ಚಕ್ರವರ್ತಿಯ ಸ್ಥಾನ ಅಂಚಾದ ಆ ಅಯೋಧ್ಯದ ಅರಸೊತ್ತಿಗೆ ಓಡೆ ಮುಟ್ಟ ಉಂಡು ಅಲ್ಪದಾಗಲು ಮಾತ್ರ ರಾಜ ಪ್ರಮುಖರು ಮಾತ್ರ ಬತ್ತದು ಸೇರಿದೇರು ರಾಮಚಂದ್ರನ ಪಟ್ಟಾಭಿಷೇಕ ಆಂಡು ಗೌಜಿದ ಲೇಸಾಂಡು ಎಂಟೆ ಗಮ್ಮತ್ತದ ವನಸಮಾತ ಆಂಡು ಒಂತೆ ಜನ ಆನಿಯೇ ಪೋಯರು ಬಾಕಿ ಕೆಲವು ಜನ ಮನದಾನಿ ರಾಮನ ಅಪ್ಪಣೆ ತಂದು ಪೋಯರು ಪೋಯಿನಡ್ದು ಬುಕ್ಕ ಐರ್ದು ಬುಕ್ಕದ ವ್ಯವಸ್ಥೆ ಇಂಚಿನ ಪಂಡದು ರಾಜ್ಯಸಭೆಟ್ಟು ಮಾತ ಪಾತಿರೊಂದಿತ್ತೇರು ಆತ ಪೊರ್ತುಗು ಕೌಸಲ್ಯೆ ಕೈಕೆ ಸುಮಿತ್ರೆ ಮುಕ್ಕಲು ಮಾತ ರಾಜ ಚಾವಡಿ ಬತ್ತು ಕುಲ್ಲುದೇರು ಅಲ್ಪ ಶಬರಿಲ ಉಲ್ಲಾಲು ಶಬರಿ ರಾಮೆ ಹೊಂಟೆ ನಾನೈತೆ ಒಡೆಗಲ ಪೂಪನ ಓಡಿಸಿರು ಮೂಲೆ ಉಪ್ಪುಲೆಂದು ಅಲ್ಲಿಗಿತ್ತ ಇಲ್ಲಿಜ್ಜಿ ಇತ್ತ ಕಿಷ್ಕಿಂದ ಹೇಳಿತ್ತಲ್ಲ ಇತ್ತ ರಾಮನೊಟ್ಟಿಗೆ ಬಂದು ಅಲ್ಲಿಗೆ ಅಯೋಧ್ಯೆನೇ ಇಲ್ಲಾಂಡು ಆಂಡ ಈ ಶಬರಿನ ಈ ಶತ್ರುಗಳೆಲ್ಲ ಬರತ್ತಿಲ್ಲ ಒಂಜಾದು ಅಲ್ಲಿನೇ ತೂಪೇರಿಗೆ ಆಲ್ಲ ಅಗ್ಲೇನು ತೂಪೇರಿ ರಾಮೇದೆನ್ನು ತುಯ್ಯೆ ಇಂದು ದಾದ ಈ ಬರತ್ತೆ ಶತ್ರುಗಡೆ ದಾನೆ ಅಲ್ಲಿನೇ ತೂಪಿನಿ ಆಗೊಂಜಿ ಆಚಿರಾಂಡು ಅಪ್ಪಗ ಅಲ್ಲಿ ಕೇನೋಳು ಶಬರಿಡ ಆಯೆ ಕೇನ್ವೆ ರಾಮೆ ಅಂದಾಜಿ ಎನ್ನ ಮೆಗ್ಗ್ಯನಕ್ಲ ಈರೆನೆ ತೂಪಿರತ್ತ ಈರೆ ಗುರ್ತೊಂಡ ಸಬರಿಗೊರ ದಸಕ್ಕಾಂಡಿಗೆ ಪನ್ಪುಂಡ ಬೋಡ್ಚಾಂದು ಅಪ್ಪಗ ರಾಮೇಕೆ ಎನ್ನಗ ಪನದ ಕುಳಿಯ ರಾಪುಂಡ ಅಲ್ಲಿ ಪನ್ಪೋಲು ಕೈಗೆ ಸುಮಿತ್ರೆ ಕೌಸಲ್ಯ ರಾಮ ಲಕ್ಷ್ಮಣೆ ಭರತಿ ಶತ್ರುಘ್ನರೆಗಳು ಬೊಡೆದೆಲ್ಲು ಮಾತೆಲ್ಲ ಬಾಯೊಡ ಬಂದೆ ಸೋತೊಡಿತ್ತೇರೆ ಸಬರಿ ಓ ರಾಮ ಈ ನಿನ್ನ ಮೆಗೆಲ್ಲು ಭರತ ಶತ್ರುಘ್ನರ ಪಗ ಪಗ ತೂಪೆದಿರು ಅಡಿ ಕನ್ನಡು ಎನನು ಎಂಕ ಪಗನಿ ಎನ್ನ ಗುಟ್ಟು ಗೊಂತಾವಂದೆ ಎನ್ನ ಗುಟ್ಟು ಗೊಂತಾವಂದೆ ಕುಳ್ಳು ಜೀಂದೆನ್ಯೊಂದೆ ಯಾನಿತೆ ಯಾನಿತೆ ಶಬರಿ ನನ್ನ ಎನ್ನ ಗುಟ್ಟು ನೀ ಅನ್ನದು ಇದು ಪ್ರಯೋಜನ ಇಜ್ಜಿ ಅಂಚಾದ ಯಾನ ಪನ್ಪೆ ಅಂಡ ಎಂಕಿನಿ ಗೆತಿ ಇಜ್ಜಿ ಪರಿಸ್ಥಿತಿಯನ್ನ ಇಂಚ ಆತಂಡು ಅಂಡ ಮುಲ್ಪದ ಸ್ಥಿತಿ ರಾಮಗ ಈ ಗಿತಿ ಆವಡಂಡ ಏರು ಕಾರಣ ಐಕ ಮಂತಾರೆ ಮಂತ್ರೆಲ್ಲ ಒಂಜಿ ಮೇಡು ಬೈದಲ್ಗೆ ಅಲ್ಲಿಗೊಂಜಿ ಪಾಪ ಪ್ರಜ್ಞೆ ಐತೆ ರಾಮಡ ಮಾಪು ನಟ್ಯರ್ಲತ್ತು ನಟ್ಟದ ಉಪ್ಪಿರ್ಲತ್ತು ಕಡೆಗಾಲ ಪನ್ಪಲ್ಗೆ ಎಂಗೆ ವಾ ಶಿಕ್ಷೆ ಬೋಡಲ್ಲ ಕೊರ್ಲ ರಾಮ ಯಾನು ತಯಾರುಳ್ಳೆ ಎಂದು ಈ ಮೇಡ್ದು ಶಬರಿ ಆಲ್ಲ ಮಂತ್ರಣ ಅಂಚಿ ತುಪ್ಪಾಲು ಈ ಮೇಟ್ ಶತ್ರುಗುಣೆ ಬರತ್ತೆಲ್ಲ ಶಬರಿನ ತೂವೊಂದುಳ್ಳೇರು ದಾದನ ಒಂಜಿ ಗುಟ್ಟು ನೆಟ್ಟು ಉಂಡು ಬಂಡದು ಈ ಗುಟ್ಟು ರಟ್ಟ ಆವಡತ್ತಾ ಗುಟ್ಟು ರಟ್ಟು ಮಲ್ಪೋಲಿ ಆಂಡ ರಟ್ಟು ಮಲ್ಪಡ ಏನಾದ್ರು ಉರ್ತಿಡ್ದೆ ಆಪುಜಿ ಅಲ್ಲ ಬರೋಡು ಪಂಡದು ಶಬರಿ ಒಂತೆ ಅಂಚಿಂಚಿ ತೂಪಾಲು ಒರ ರಾಮನವರ ತೂಪಾಲು ಒರ ಸೀತೆನವರ ತೂಪಾಲು ಸೀತೆನೊರ ರಾಮನೊರ ಶಬರಿನೊರ ಲಕ್ಷ್ಮಣನು ಬಾಕಿದಗಳು ಒಂದು ಸೀತೆನೊರ ರಾಮನೊರ ಶಬರಿನೊರ ಲಕ್ಷ್ಮಣನು ಬಾಕಿಲು ಒಂದು ಕಣ್ಣುಡು ಜಪ್ಪು ನೀರು ನೊಚ್ಚೊಂದು ಮನಿ ಪಂದೆ ಕುಳ್ಳುದು ಪನಗ ಎಂಚಲಾವಡು ರಾಮ ಕಷ್ಟನ ಸುಖನ ಕರಿದಿನ ಕರಿಡ ಉಂಜಿ
ಕರಿಂಡಾಂಡೊಂಜಿ ಮಲ್ಲ ಪೆರಜನ ಉಂಡು ದಾನ ಸಾಮರ್ಥ್ಯಕಡು ಕಿಸ್ಕಿಂದ ಲಂಕೆ ದರಸುಲು ಬಜಿ ಪೊಕ್ಕಡೆನ ನಿನ್ನ ಮಿತ್ತಪ್ಪಣ್ಣ ಗುರಿಕಾರ ಗೆಂಚಂಚಿನ ಮೋಕೆ ಗುರಿಕಾರ ಗೆಂಚಿನಂಚಿನ ಮೋಕೆ ಆತ ಬರ್ತುಗು ಮಾತಲ ಸ್ಪಷ್ಟ ಆಂಡು ಅಲ್ಲಿ ಪಂಪಲ ಸಬರಿ ಈ ಮಂತಾರೆ ಈ ಪೊಣ್ಣು ಇಡಿಗೆ ಇಂಚ ಮುಟ್ಟಿಯಾಲ ನಿಂಗೆ ಗೊತ್ತಿಜ್ಜಿ ಆಡ ಇನಿಗೆ ಇದು ಮಾತ ಆವಡನ ಆಲು ಕಾರಣ ಆಂಡು ಆಲೆಡ್ದಾದ ನಿಖಲ್ ಪೂರ ನೆಕ್ಕ ಅನುಭವಿಸ್ಯಾರ ಅಂಚಾದು ಆಲೆಗೆ ಯಾನು ವಾ ಸಂಬಂಧ ಅಂದು ಪನೋಡಾಂಡ ಎಂಕೆ ಒಂಜಿ ರೀತಿ ನಾ ಖುಷಿ ಆಪುಂಡು ಒಂಜಿ ಹೊಸ ಕಲ್ಪನೆ ನಮ್ಮ ಮಂದಾರದಾರನ ಶಬರಿಯೇರೋ ಮಂತರೆಯೇರೋ ಅಣ್ಣ ಮುಲ್ಪ ಆ ಸಂಬಂಧನಂತೆ ಕೈತಲ ಮಲ್ದೇರು ಮಂದಾರ ಕೇಶವ ಭಟ್ರು ಎನ್ನ ಮಗಲಿಡ್ದಾದ ಇಂಚಿನ ಒಂಜಿ ಬಂಗ ಆಂಡತ್ತ ಮುಲ್ಪ ಐಕ್ ಪಡೋದು ಯಾನು ಮಾಪು ನಟ್ವೆ ಅಂದು ಇನ್ನ ಮಗಲ ಏರು ಎನ್ನಗ ಮಂತರೆ ಬೇತೆ ಏರ್ಲತ್ತು ಎನ್ನ ಮಗಲ ಅಲ್ಲ ಆ ಕೇಕಯ ರಾಜ್ಯೋಡು ಯಾನ್ ಇತ್ತನಾಳು ಕೈಕೆನ ಒಟ್ಟುಗೂ ಬಲತ್ತನಾಳು ಮಂತಾರೆ ಅಕಲ್ನ ಚಾಕರಿ ಮಲ್ತೊಂದು ಇತ್ತನಾಳು ಯಾನು ಕಡೆಗೆ ಊರು ಬಿಡುದು ಯಾನು ಒಲೋ ಪೋಯೆ ಅಲ್ಲಿ ಕೈಕೆನೊಟ್ಟಿಗೆ ಬತ್ತಾಳು ಅಂಚಾದು ಆನ್ಲ ಅಪ್ಪೆ ಬಂಡದು ಏನನ್ನು ತೂಪನಂಚಿನ ನಿಕ್ಕಲು ಎಂಕಲ ಅಲೆಗಲ ವಾ ಶಿಕ್ಷೆ ಕೊರ್ಪುಳ ಎಂಕಲ ಅನುಭವ ಬೇರೆ ತಯಾರುಲ್ಲ ಅಂದು ಅಪ್ಪಗ ರಾಮೆ ಪನ್ಪೆ ಸರಿ ನಿಕ್ಲೆ ಇರುವೆರೆಗಲ ಶಿಕ್ಷೆ ಕೊರ್ಪೆ ವಾ ಶಿಕ್ಷೆ ಮಂತಾರೆ ನನ್ನ ಈ ನಿನ್ನ ಅಪ್ಪೆ ಇತ್ತಿನಾಡೆ ಮುಟ್ಟ ಅಲ್ನ ಚಾಕರಿ ಮಲ್ಪುಣವೇ ನಿಕ್ಕೆ ಶಿಕ್ಷೆ ನಿಕ್ಲೆ ಇರುವೆಲ್ಲ ಓಡೆಗಲ ಪಯರಜ್ಜಿ ಅಯೋಧ್ಯೆಡೆ ಉಪ್ಪೊಡು ಪನ್ಪಿನಂಚಿನ ಒಂಜಿ ತೀರ್ಮಾನ ರಾಮೆ ಕೊರ್ಪೆಗೆ ಅಡೆಗೆ ಆ ಗುಟ್ಟುಲ ರಟ್ಟಾಂಡು ಶಬರಿನ ಮಗಳು ಮಂತರೆ ಆನಿ ಹಾಳು ಮಲ್ತನಂಚಿನ ಪೊಣ್ಣು ಇನಿ ಎಡ್ಡೆ ಜೀವನೋಡು ದುಂಬು ಪೋಪುನಂಚಿನ ಒಂಜಿ ಅವಕಾಶನು ರಾಮೆ ಮಲ್ತು ಕೊರಿಯೆ ಈತ ಮಾಂತ ಆಯಿ ನಡೆದ ಬುಕ್ಕ ರಾಮರಾಜ್ಯದ ಒಂಜಿ ಕಲ್ಪನೆ ಅವು ಬಾರಿ ಪೊರ್ಲು ಪೊಲಿಕೆದ ರಾಜ್ಯ ಆ ರಾಜ್ಯದ ಆರಬಾರನು ತೂಪಿನಂಚಿನ ರಾಮನ ಒಂಜಿ ಆಡಳಿತ ಕ್ರಮ ಒಂದು ಪೂರ ವಸಿಷ್ಠರ್ನ ಒಂಜಿ ಮುಂದಾಲ್ತನೋಡು ಬಾರಿ ಪೊರ್ಲುಡೆ ನಡತನಿಗೆ ಎಂಚ ಬೇಗ ಕೈ ಮುಗಿದು ತರೇನು ತಗ್ಗಾದು ಬೇಗ ಕೈ ಮುಗಿದು ತರೇನು ತಗ್ಗಾದ ಗತ್ತೆರು ಮಾತೆರಿತ್ತಿರು ಸುಕುಟನ್ಪಿನ ಕವಿತೆ ಮಂದಾರ ರಾಮಾಯಣನು ಬರೆತೆ ತುಳುವಪ್ಪೆಗೆ ದುಂಜಿ ಕಾಣಿಕೆಂದು ಒಪ್ಪ್ಯಾದೆ ತುಳುವಪ್ಪೆಗುಂದೊಂಜಿ ಕಾಣಿಕೆಂದು ಒಪ್ಪ್ಯಾದೆ ಈ ಕವಿತೆಡು ತಿರ್ಲು ಪೊರ್ಲುನು ತುಳುವೆರೆ ಪನೊಡು ತುಳು ಬಾಸೆಡೊಂಜಿ ಕವಿತೆನು ಬರೆವೊಡುನ್ಪಿ ಮಲ್ಲೊಂಜಿ ಮಲ್ಲೆ ನಡತಿನೆನು ಯಾನೆ ಪನ್ಪಿನವೋ ಮಂದಾರ ರಾಮಾಯಣನು ಬರೆತೆ ತುಳು ಬಪ್ಪೆಗುಂದೊಂಜಿ ಕಾನಿಗೆಂದು ಒಪ್ಪ್ಯಾದಿ ಕಾಣಿಕೆಂದೊಪ್ಪ್ಯಾದಿ ಪರ ಬೂಡುಗು ಹೊಸ ಬೊಲ್ಪು ಬತ್ತಿಲ ಕಾಂಡು ಅಯೋಧ್ಯದ ಅರಂತಡೆಡು ಇನಿ ಭಾರಿ ಸಂತೋಷದ ವಾತಾವರಣ ಸೃಷ್ಟಿ ಆತಂಡು ಮಾತೆಲ್ಲ ಬಯಕರಂಚಿನ ರಾಮರಾಜ್ಯ ಇನಿಡಿದ ಬುಕ್ಕ ಮುಲ್ಪ ಉಂಡ ಆಂಡು ಪನ್ನಾಗ ಊರಿಗೂ ಊರೇ ಭಾರಿ ಸಂತೋಷಡು ಪರ್ವದ ಆಚರಣೆ ಮಲ್ದರಿಗೆ ರಾಮನ ರಾಜ್ಯ ಪನ್ಪಿನವು ಅಲ್ಪ ವೈಕಲ ಕೊರತೆ ಇಜ್ಜಂದಿನ ರೀತಿಡು ಫಲ ಕೊರಂದಿನಂಚಿನ ಮರಕ್ಕಲಿಜ್ಜಿ ಅಲ್ಪ ಪೇರು ಕೊರಂದಿನಂಚಿನ ಗೋವುಲಿಜ್ಜಿ ಬುಳೆ ಕೊರಂದಿನಂಚಿನ ಕಂಡೂಲಿಜ್ಜಿ
ದಾನ ಧರ್ಮಾದಿಗಳು ಯಥೇಚ್ಛ ನಡೆದೊಂದಿತ್ತಂಡು ಇರ್ಲು ಪಗೆಲು ವಾ ಪೊರ್ತುಳ್ಳ ರಾಮನು ರಾಜನು ತೂಪುನಂಚಿನ ಅವಕಾಶ ಪ್ರಜಾವರ್ಗೋಗಿತ್ತಂಡು ಆ ರೀತಿದ ಒಂಜಿ ಆಡಳಿತ ಆ ರಾಮನ ಆಳ್ವಿಕೆಡೆ ನಡತಂಡು ಮಾತೆಲ್ಲ ಸುಖ ಸಂತೋಷಡು ಇತ್ತೇರು ಎಂದು ಪನ್ಪೇರು ಕವಿ ಮಂದಾರ ರಾಮಾಯಣ ಪನ್ಪಿನ ಈ ಕೃತಿನ ರಚನೆ ಮಲ್ಪಡು ಪನ್ಪಣ ಉಮೇದು ಒಲ್ತಿರ್ದು ಬತ್ತಂದು ಇಜ್ಜಿ ಅಂಡ ಯಾನು ಮಲ್ತೆ ಮಲ್ತದ ತುಳು ಅಪ್ಪೆಗೆ ಕಾಣಿಗೆ ಕೊರತೆ ಅವು ಎಂಚ ಉಂಡು ಪನ್ಪಣೇನು ತುಳಿತದ ಸ್ವೀಕಾರ ಮಲ್ಪಡಾಯನಗಳು ನಿಖಲು ಪನ್ಪಣಂಜನ ಕವಿವಾಣಿನ ಅಕೇರಿಗೆ ಪಂತಿರು ಮಂದಾರದಾರ ಈ ಎನ್ನ ಮಂದಾರ ರಾಮಾಯಣನ್ಪಿನ ಪುದಾರು ಕೇಂಡದು ಭಕ್ತಿಡೋದು ನಕುಳೆಗೆ ದಾಲ ಪುಣ್ಯ ತಿಕ್ಕಂಡವು ಅಕಳ ಭಾಗ್ಯ ಅವು ಅಕ್ಲನ ಭಾಗ್ಯ ಅವು ಪುಣ್ಯ ತಿಕ್ಕಂಡಕ್ಲವು ಅಕ್ಲನ ಭಾಗ್ಯ ಕವಿತೆ ನೋದುನ ಕೇನುನ ರಸಿಕೆರೆ ಮನಸ್ಸು ಕವಿತೆ ನೋದುನ ಕೇನುನ ರಸಿಕೆರ ಮನಸ್ಸು ಎಣ್ಮೆದಾತು ಸಂತೋಷಾಂಡ ಅವು ಎನ್ನನೇ ಪುಣ್ಯ ತುಳು ಸರಸ್ವತಿನ ಕದಿಕೆ ತುಳು ಕವಿತೆಲೆಡು ದಿನೋರ್ದು ದಿನಕ್ಕೂ ದಿಂಜೊಂದು ಬರಡು ದಿನೋರ್ದು ದಿನಕ್ಕೂ ದಿಂಜೊಂದು ಬರಡು ಎನ್ನ ಮಂದಾರ ರಾಮಾಯಣ ಎನ್ನ ಸಂತೋಷಗೂ ಯಾನು ಬರೆತ್ತೇನೆನ್ನು ಮುಂದೇನು ಭಕ್ತಿಡು ರಾಮನ ಮಿತ್ರ ಭಕ್ತಿಡು ಏರು ಓದುವೆರ ಅಕ್ಲೆಗೆ ವಾ ಯೋಗ ಭಾಗ್ಯ ಬತ್ತ ತಿಕ್ಕಲ್ಲ ಅಕ್ಲಕ್ಲನ ಭಾಗ್ಯ ಅಂಚ ಪಂಡದು ಯಾನು ಬರೆತಿನಂಚಿನ ಈ ಒಂಜಿ ಕವಿತೆ ತುಳುತ ಭಾಷೆ ತುಳುತ ಕಾವ್ಯ ತುಳುತ ಸಾಹಿತ್ಯ ಐಕ್ ಒಂಜಿ ಎಲ್ಲಿಯ ಕಾಣಿಗೆ ಇಂಚನೆ ತುಳು ಸರಸ್ವತಿನ ಅಪ್ಪೆನ ಕರಜನದ ಇಂಜಡು ಒಂಜಾತು ಜನಕುಲು ತುಳುಡು ಬರೆಪನಗಳು ಉಂಡಾವಡು ಪನ್ಪುಣೆಗೆ ಇಂಚಲ ಯೋಚನೆ ಮಲ್ಪೆರ ಸಾಧ್ಯ ಉಂಡು ಪಂಡದು ರಾಮಾಯಣನು ಹೊಸ ರೀತಿಲಿ ಯಾನು ಬದತ್ತೆ ನಮ್ಮ ತುಳುನಾಡಿಡೇ ರಾಮಾಯಣದ ಆ ಒಂಜಿ ಕತೆ ಪೂರ ನಡತಂಡು ಪನ್ಪಿನಂಚಿನ ಒಂಜಿ ಕಲ್ಪನೆ ದೀವೊಂದು ಯಾನು ಬರೆತಿನಡಿ ಏತು ಎಡ್ಡೆ ಉಂಡು ಏತು ಹಾಳುಂಡು ಸುರುಗೆ ಪಂತೇರು ರಾಮಾಯಣನ ಪಿಟ್ಕಾಯಣದ ಪನ್ಪಣಗಳು ಪಡನ ಮನಡು ಯಾನು ಎನ್ನ ಆಲೋಚನೆ ಪ್ರಕಾರ ಬರೆತೆ ಐನು ದುಮ್ಮದ ಜನಕುಲಿಂಚ ಸ್ವೀಕಾರ ಮಲ್ಪುವೆರ ಆ ರೀತಿ ನಾವು ನಡತೊಂದು ಪೋಪುಂಡು ಆ ರೀತಿ ನಾವು ಪ್ರಸಾರ ಆಪುಂಡು ಪನ್ಪಿನಂಚನ ಪಾತೆರನು ಕವಿ ಮಂದಾರರು ಪಂತೇರು ಆರ್ನ ಬರೆನಗಲ ಆರ್ನ ಉದ್ದೇಶ ಇತ್ತಂಡು ಯಾನು ನೆನದಾಲ ಪ್ರಕಟ ಮಲ್ಪೆರ ಪೋಬುಜಿ ಯೋಗ ಇತ್ತು ನಾವು ಐನಾತೆಗೆ ಆಪುಂಡು ಪಂಡದು ಅಂಡ ಯೋಗ ಇತ್ತಂಡು ಅಂಚ ಅದು ಆ ಮಂದಾರ ರಾಮಾಯಣ ಪನ್ಪಣ ತುಳುಕ ಮಹಾಕಾವ್ಯ ಆಂಡು ಮಂದಾರ ಕೇಶವ ಭಟ್ರು ತುಳು ವಾಲ್ಮೀಕಿ ಪನ್ಪಿನ ಪುಗರ್ತಿನ ಪಡೆಯರು ಆರ್ನ ಈ ಕಾವ್ಯದ ಒಂಜಿ ಪ್ರಸರಣ ಬೇತೆ ಬೇತೆ ರೀತಿಲಿ ಬೇತೆ ಬೇತೆ ಕಡಿಟ ಆಂಡು ಇನಿಕ ಅನಗ ಐತ ಕನ್ನಡದ ಒಂಜಿ ಅವತರಣಿಕೆಲ್ಲ ಬತ್ತುಂಡು ಅಂಚಾದು ರಾಜ್ಯವ್ಯಾಪಿ ಆದಲ ಈ ಒಂಜಿ ಮಂದಾರ ರಾಮಾಯಣದ ಒಂಜಿ ಪ್ರಸರಣೆ ಆಪನ ಸಾಧ್ಯತೆ ಉಂಡು ಐಕೆ ಬೋಡಿತಿನ ಸಂಘ ಸಂಸ್ಥೆಲು ಪುನೆ ಒಂದುಂಡು ಕರಿನ ಒಂಜಿ 40 ವರ್ಷೋಡ್ದಿಂಚಿ ಈ ಮಂದಾರ ರಾಮಾಯಣದ ಬೇತೆವೇಸೆ ಹೆಸರಲೇನು ಪರಿಚಯ ಮಲ್ಪುಣಂಜಿ ಕೆಲಸನು ಎಂಕುಲು ಮಾತ್ರ ಸೇರೋದು ಮಲ್ದ ಸಂಪೂರ್ಣವಾದ ಮಲ್ಪುಣಂಜಿನ ಪ್ರಯತ್ನ ಮಲ್ಪೆರೆಂಗ್ಲಿಕ್ಕೆ ಸಾಧ್ಯ ಆತಜಿ ಈ ವಾರ 7ನೇ ಮಂದಾರ ರಾಮಾಯಣ ಬಣ್ಣದು 22 ಸರ್ಗೋನು 7 ದಿನೊಟ್ಟು ತಿಕ್ಕನ 1-2 ಗಂಟೆಡು ಮುಗಿಪೇರ ಬಾರಿ ಬಂಗಾಂಡು ಅಂಚಾದ ಆಯ್ನಾಥ ಕಥೆನ ಒಂಜೆ ಕೊಂಚ ಜೋಡಿಯ ಒಂದು ಪನೊಂದು ಪೋಯ ಹೊರತು ಆ ಕಾವ್ಯದ ಸೌಂದರ್ಯ ನಿಜವಾಯನೋ ಇಂಚ ಅಂದು ಪನೋಡಂಡ ಐಕ್ ಒಂಜಿ 7 ದಿನ ಹತ್ತು ಐಕ್ ಒಂಜಿ ವರ್ಷನೇ ಬೋಡಾವು ಅಂಚಿನ ಸಂದರ್ಭಳ ಬರಡು ನೀನು ಇಲ್ಲಿ ಮಂದಾರ ರಾಮಾಯಣ ಮುಟ್ಟುನಂಚಿನ ಕೆಲಸ ಆವಡು ಪನ್ಪಂಚಿನ ಪಾತ್ರೆನು ಪನೊಂದು ಈ ತೊರ್ತು ಈ ಕಾವ್ಯನು ಕೇಂಡದು ನಿಖಲ್ನ ಬೆರಿಸಾಯ ಕೊರ್ನಂಚಿನ ಮಾತಾ ತುಳುವೆರೆಗಲ ಸ್ವಾಮಿಲ್ನ ಒಂಜಿ ಮುತಾಲಿಕೆಡು ನಡತಿನಂಚಿನ ಈ ಒಂಜಿ ಕಾರ್ಯಕ್ರಮ ಅವು ತುಳುವಳ್ಳಾದಿಪ್ಪು ತುಳುಕೂಟ ಬೆದ್ರಾದುಪ್ಪು ಮುಲ್ಪದ ಜೈನ ಮಠ ಆದುಪ್ಪು ಮಂದಾರ ಪ್ರತಿಷ್ಠಾನ ಆದುಪ್ಪು ಒಂದು ಮಾತ ಸೇರಿದ ಮಲ್ತಿನಂಚಿನ ಈ ಕಜ್ಜ ಜನಕುಲೆಗೆ ಮುಟ್ಟಂಡ ಮಲ್ತಿನ ಪ್ರಯತ್ನ ಸಾರ್ಥಕ ದುಂಬುಗು ಮಂದಾರ ರಾಮಾಯಣ ನಳಾತ್ ಎರ್ತೇಡು ಜನಕುಲೆಗೆ ಮುಟ್ಟುನಂಚಿನ ಒಂಜಿ ಆ ಒಂಜಿ ಕೆಲಸಕ್ಕೊಂದೊಂದು ಚಾಲನೆ ಆವಡೊಂದು ಪನೊಂದು ಮಾತ್ರೆಗಳ ಕೈ ಮುಗಿದು ಈ ಕಾವ್ಯಗೂ ಮಂಗಲಾಚರಣೆ ಮಲ್ತೊಂದುಲ್ಲ ರಾಮಾಯ ರಾಮಭದ್ರಾಯ ಬಂಡ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇಧಸಿ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೆ ರಘುನಾಥಾಯ ನಾಥಾಯ ಸೀತಾಯ
ಪತಯೇ ನಮಗ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ. ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕಡು ಅಗೆಪರ ವಂದಿ ಮದಪರ ವಂದಿ ತಾಲ್ಪರ ವಂದಿನ ಮಾಮಲ್ಲ ಪುದರು. ಮಂದಾರ ರಾಮಾಯಣ ಬಾರಿ ಪುಗರ್ತಿದ ಕೃತಿನ ತುಳು ಒಪ್ಪೆನ ಸೆರಂಗಡು ಪಾಡ್ದು ತುಳು ಭಾಷೆದ ಮಟ್ಟೆಲು ದಿಂಜೈನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗ್ಲ ಸಂವಿಧಾನಿಕ ಮಾನದಿಕಮಿನಿ ಇತ್ತದಿಂದ ಇನಿ ತುಳು ಒಪ್ಪೆನ ಕಾರಮುದೆಲೆಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲ ಇತ್ತದು. ಆಂಡ ತುಳುವೆರ್ನ ಸೋಲಾಟನ ತನ್ನ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜಿ. ಅವ್ವೇ ಕಾರಣಕ್ಕೆ ದಾನ್ನ ತುಳು ಒಪ್ಪೆ ಸಿರಿ ಸಂಪತ್ತಡು ದಿಂಜಿದು ತಮೆಲೊಂದಿತ್ತಿಡಲ ತಂಕ ಅಂಕಡು ತಿಕ್ಕೊಡಾಯಿನ ಮಾನಾದಿಗ ತಿಕ್ಕಂದೆ ಬಿಂಕೊಂದುಲ್ಲಲು. ತುಳು ಒಪ್ಪೆನ ಕೊಡಿಯಡಿಟ್ಟು ಬೇಲೆ ಬೆನ್ಪುನ ಮಾನಿಲೆ ತುಳು ಬರವು ಸರವುದ ಲೋಕಡು ಮದಪರಾವಂದಿನ ಕಜ್ಜ ಬಿಂದಿನ ಮಂದರ ಕೇಶವ ಭಟ್ ನಡತು ಬತ್ತಿನ ಸಾದಿಲ್ಲ ಬುಡ್ಪಾದು ತೂಪಿನ ಅಗತ್ಯ ಉಂಡು. ಜನವರಿ ಆಜಿ 1914 ಇಸವಿಡು ಇತ್ತೆದ ಕುಟ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ ಮಹಾರಾಷ್ಟ್ರದ್ದು ತುಳುನಾಡುಗು ವಲಸೆ ಬತ್ತಿನ ದೇರಮಣ ವಂಶಗು ಸೇರಿನಾರು. ಅಪ್ಪೆ ತುಂಗಮ್ಮ ಅಮ್ಮೆರು ಲಕ್ಷ್ಮೀನಾರಾಯಣ ಭಟ್. ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡು 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಡಾಡಿರ್ದ ರಾಮಶ್ರಮ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ ಮದ್ರಾಸುಡು ವಿದ್ವಾನ್ ಪರೀಕ್ಷೆ ಪಾಸ್ ಆಪೆರು. ಬೊಕ್ಕ ಕುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡು ಶಿಕ್ಷಕರಾದ ಪಾಠ ಮಲ್ಪೇರು. ಅವೆಡ್ದು ಬೊಕ್ಕ ಕೋಳೂರ್ದ ಚರ್ಚದ ಶಾಲೆಡು ಕನ್ನಡ ಅಧ್ಯಾಪಕರಾದ ಅಲ್ಪನೇ ರಿಟೈರ್ಡ್ಲ ಆಪೆರು. ಟಂಕೊಲೆಗೇನದ ಭಂಡಾರ ಬರಹುದ ಅಭ್ಯಾಸೋ ತೂಕದ ಪಾತೆರ ಭೂಕೃತ ಮೋಕೆರ್ದಾರ ಊರುದ ಜನಕ್ಲಿನ ಬಾಯ್ಡು ಪಂಡಿತರು ಮಂದಾರದ ಮಾಸ್ಟ್ರು ಪಂದು ಪುಗರ್ತೆ ಪಡೆಯೊಂದಿತ್ತಿನ ಮಂದಾರದಾರನ ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟ್ರು ಬೇಲೆಡ್ದು ಬುಡುಗಡೆ ಪಡೆಯಿ ಬೊಕ್ಕ ಆಟೋಗು ಪೋಯರು ತಾಳ ಮದ್ದಲೆಡು ಪಾಲು ಪಡೆಯರು ಕತೆ ಕವಿತೆಲೆನು ಬರೆತಿರು. ಮಾತಿರಿಲ್ಲ ದುಂಬುತ್ತಾದು ತನ್ನ ಜೀವಮಾನದ ಮಾಮಲ್ಲ ಬರವು ಆಯ್ನ ಮಂದಾರ ರಾಮಾಯಣ ಪಂಪಿನ ಕೃತಿನ ತುಳು ಒಪ್ಪೆನ ಮಟ್ಟೆಲ್ಗೂ ಪಾಡಿಯರು. ತುಳು ಸಾಹಿತ್ಯ ಲೋಕಕ್ಕೂ ಹೊಸ ತಿರ್ಲನು ಕೊರಿನಾರು ಮಂದಾರದಾರು. ತುಳು ಭಾಷೆಡು ಸುರುಕು ಮಾಮಲ್ಲ ಕಾವ್ಯನು ಬರೆತಿನಾರು ಮಂದಾರದಾರು. ತುಳು ಭಾಷೆನ ಸಾಹಿತ್ಯ ಲೋಕಡು ಮಿತ್ತರ್ಮೆಗು ಕೊನೈನಾರು ಮಂದಾರದಾರು. ಅಂಚಿತ್ತಿನ ಮಂದಾರ ಕೇಶವ ಭಟ್ಟನ ಸುಗಿಪು ದುನಿಪುನು ಮಲ್ಪರೆ ಪಿತಡ್ದಿರು. ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ ದೌಲತ್ರಯ ಜೈನಕಾಶಿ ಟ್ರಸ್ಟ್ ಮೂಡುಬಿದಿರೆ. ತುಳು ಕೂಟ ಬೆದ್ರ ಬೊಕ್ಕ ಮಂದಾರ ಪ್ರತಿಷ್ಠಾಲನ. ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕಡು ಅಗೆಪರ ವಂದಿ ಮದಪರ ವಂದಿ ತಾಲ್ಪರ ವಂದಿನ ಮಾಮಲ್ಲ ಪುದರು. ಮಂದಾರ ರಾಮಾಯಣ ಬಾರಿ ಪುಗರ್ತಿದ ಕೃತಿನ ತುಳು ಒಪ್ಪೆನ ಸೆರಂಗಡು ಪಾಡ್ದು ತುಳು ಭಾಷೆದ ಮಟ್ಟೆಲು ದಿಂಜೈನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗ್ಲ ಸಂವಿಧಾನಿಕ ಮಾನದಿಕಮಿನಿ ಇತ್ತದಿಂದ ಇನಿ ತುಳು ಒಪ್ಪೆನ ಕಾರಮುದೆಲೆಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲ ಇತ್ತದು. ಆಂಡ ತುಳುವೆರ್ನ ಸೋಲಾಟನ ತನ್ನ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜಿ.
ಅವ್ವೇ ಕಾರಣಕ್ಕೆ ದಾನ ತುಳು ಅಪ್ಪೆ ಸಿರಿ ಸಂಪತ್ತಡು ದಿಂಜಿದು ತಮೆಲೊಂದಿತ್ತಿಡಲ ತಂಕ ಅಂಕಡು ತಿಕ್ಕೊಡಾಯಿನ ಮಾನಾದಿಗ ತಿಕ್ಕಂದೆ ಪಿಂಕೊಂದುಲ್ಲಲು ತುಳು ಅಪ್ಪೆನ ಕೊಡಿಯಡಿಟ್ಟು ಬೇಲೆ ಬೆನ್ಪುನ ಮಾನಿಲೆ ತುಳು ಬರವು ಸರವುದ ಲೋಕಡು ಮದಪರಾವಂದಿನ ಕಜ್ಜ ಬೆಂದಿನ ಮಂದರ ಕೇಶವ ಭಟ್ ನಡತು ಬತ್ತಿನ ಸಾದಿಲ್ಲ ಬುಡ್ಪಾದು ತೂಪಿನ ಅಗತ್ಯ ಉಂಡು. ಜನವರಿ ಆಜಿ 1914 ಇಸವಿಡು ಇತ್ತಿದ ಕುಟ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ ಮಹಾರಾಷ್ಟ್ರದ್ದು ತುಳುನಾಡುಗು ವಲಸೆ ಬತ್ತಿನ ದೇರಮಣ ವಂಶಗು ಸೇರಿನಾರು. ಅಪ್ಪೆ ತುಂಗಮ್ಮ ಅಮ್ಮೆರು ಲಕ್ಷ್ಮೀನಾರಾಯಣ ಭಟ್ ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡು 2 ವರ್ಷ ಪ್ರಾಥಮಿಕ ಬುಕ್ಕ ಕೊಂಚಡಾಡಿರ್ದ ರಾಮಶ್ರಮ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ ಮದ್ರಾಸಡು ವಿದ್ವಾನ್ ಪರೀಕ್ಷೆ ಪಾಸ್ ಆಪೆರು. ಬುಕ್ಕ ಕುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡು ಶಿಕ್ಷಕರಾದ ಪಾಠ ಮಲ್ಪೇರು. ಅವೆಡ್ದು ಬುಕ್ಕ ಕೂಳೂರ್ದ ಚರ್ಚದ ಶಾಲೆಡು ಕನ್ನಡ ಅಧ್ಯಾಪಕರಾದ ಅಲ್ಪನೇ ರಿಟೈರ್ಡ್ಲ ಆಪೆರು. ತಂಕೊಲೆಗೇನದ ಭಂಡಾರ ಬರಹುದ ಅಭ್ಯಾಸೋ ತೂಕದ ಪಾತೆರ ಭೂಕೃತ ಮೋಕೆರ್ದಾರ ಊರುದ ಜನಕ್ಲಿನ ಬಾಯ್ಡು ಪಂಡಿತರು ಮಂದಾರದ ಮಾಸ್ಟ್ರು ಪಂದು ಪುಗರ್ತೆ ಪಡೆಯೊಂದಿತ್ತಿನ ಮಂದಾರದಾರಿನ ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟ್ರು ಬೇಲೆಡ್ದು ಬುಡುಗಡೆ ಪಡೆಯಿ ಬೊಕ್ಕ ಆಟೋಗು ಪೋಯರು ತಾಳ ಮದ್ದಲೆಡು ಪಾಲು ಪಡೆಯರು ಕತೆ ಕವಿತೆಲೆನು ಬರೆತಿರು. ಮಾತಿರಿಲ್ಲ ದುಂಗುತ್ತಾದು ತನ್ನ ಜೀವಮಾನದ ಮಾಮಲ್ಲ ಬರವು ಆಯ್ನ ಮಂದಾರ ರಾಮಾಯಣ ಪಂಪಿನ ಕೃತಿನ ತುಳು ಅಪ್ಪೆನ ಮಟ್ಟೆಲ್ಗೂ ಪಾಡಿಯರು. ತುಳು ಸಾಹಿತ್ಯ ಲೋಕಕ್ಕೂ ಹೊಸ ತಿರ್ಲನು ಕೊರಿನಾರು ಮಂದಾರದಾರು. ತುಳು ಭಾಷೆಡು ಸುರುಕು ಮಾಮಲ್ಲ ಕಾವ್ಯನು ಬರೆತಿನಾರು ಮಂದಾರದಾರು. ತುಳು ಭಾಷೆನ ಸಾಹಿತ್ಯ ಲೋಕಡು ಮಿತ್ತರ್ಮೆಗು ಕೊನೈನಾರು ಮಂದಾರದಾರು. ಅಂಚಿತ್ತಿನ ಮಂದಾರ ಕೇಶವ ಭಟ್ರನ ಸುಗಿಪು ದುನಿಪುನು ಮಲ್ಪರೆ ಪಿತಡ್ದಿರು. ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ ದೌಲತ್ರಯ ಜೈನಕಾಶಿ ಟ್ರಸ್ಟ್ ಮೂಡುಬಿದಿರೆ. ತುಳು ಕೂಟ ಬೆದ್ರ ಬೊಕ್ಕ ಮಂದಾರ ಪ್ರತಿಷ್ಠಾಲನ. ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕಡು ಅಗೆಪರ ಒಂದಿ ಮದಪರ ಒಂದಿ ತಾಲ್ಪರ ಒಂದಿನ ಮಾಮಲ್ಲ ಪುದರು. ಮಂದಾರ ರಾಮಾಯಣ ಬಾರಿ ಪುಗರ್ತಿದ ಕೃತಿನ ತುಳು ಒಪ್ಪೆನ ಸೆರಂಗಡು ಪಾಡ್ದು ತುಳು ಭಾಷೆದ ಮಟ್ಟೆಲು ದಿಂಜೈನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗ್ಲ ಸಂವಿಧಾನಿಕ ಮಾನದಿಕ ಮಿನಿ ಇತ್ತದಿಂದ ಇನಿ ತುಳು ಒಪ್ಪೆನ ಕಾರಮುದಲೆಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲ ಇತ್ತದು. ಆಂಡ ತುಳುವೆರ್ನ ಸೋಲಾಟನ ತನ್ನ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜಿ. ಅವ್ವೇ ಕಾರಣಕ್ಕೆ ದಾನ ತುಳು ಒಪ್ಪೆ ಸಿರಿ ಸಂಪತ್ತಡು ದಿಂಜಿದು ತಮೆಲೊಂದಿತ್ತಿಡಲ ತಂಕ ಅಂಕಡು ತಿಕ್ಕೊಡಾಯಿನ ಮಾನಾದಿಗ ತಿಕ್ಕಂದೆ ಪಿಂಕೊಂದುಲ್ಲಲು. ತುಳು ಅಪ್ಪೆನ ಕೊಡಿಯಡಿಟ್ಟು ಬೇಲೆ ಬೆನ್ಪುನ ಮಾನಿಲೆ ತುಳು ಅಭಿಮಾನಿಲೆ ತುಳು ವರ್ಲ್ಡ್ ಬುಕ್ಕ ದವಳತ್ರಯ ಜೈನಕಾಶಿ ಟ್ರಸ್ಟ್ ಮೂಡುಬಿದಿರೆ. ತುಳುಕೂಟ ಬೆದ್ರ ಬುಕ್ಕ ಮಂದಾರ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್. ಈ ಸಂಸ್ಥೆದ ಆರ್ಷೋಡು ನಡಪಿನಿಂಚಿನ ಏಳದೆ ಮಂದಾರ ರಾಮಾಯಣದ ಅಖೇರಿದ ದಿನತ್ತ ಈ ಲೇಸಿದ ಮಂಗಳೋತ್ಸವ ಭಾರಿ ಪೊರ್ಲುಡು ನಡತಂಡು. ಈ ಮಂಗಳೋತ್ಸವನು ಮಲ್ತಿನಂಚಿತಿನ ತೋಣ್ಸೆ ಪುಷ್ಕಲ್ ಕುಮಾರ್ ಪ್ರಶಾಂತ್ ರೈ ಪುತ್ತೂರ್ ಬುಕ್ಕ ದುನಿಪು ಮಲ್ತಿನಂಚಿತಿನ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಮುಕ್ಲೆಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು
ಮಾತೆಲ್ಲ ಎಡ್ಡೆ ತಾಟಿದ ಸೊಲ್ಮೆ ಸಂದೈತ ಕೊರೋಡಾಕ್ಲಿಕ್ಕೆ ನಿಜವಾದು ಬಾರಿ ಪೊರ್ಲುದ ಸುಗಿಪು ದಿನಿಪು ಈ ಕಾರ್ಯಕ್ರಮ ನಡತಂಡು ಅವೇ ಲೇಖ ಈ ಕಾರ್ಯಕ್ರಮದ ಉದೀಪನಗ ಬತ್ತಿನ ಬಿನ್ನೇರ್ನ ಕ್ಲಿನ ಮಿತ್ತ ಚಾವಡಿಗೆ ಎದುಕೊಂದು ನನ್ನಲ್ಲ ತೊಂತೆ ಬಿನ್ನೇರು ಬರಿಯರು ಒಳ್ಳೆಯರು ಅಕ್ಲೆಲ್ಲ ನಮ್ಮ ಎದುರ್ತು ಒಂದು ಪೂಜ್ಯ ಸ್ವಾಮಿಲ್ನ ಆಶೀರ್ವಾದಡು ಈ ಕಾರ್ಯಕ್ರಮಗೂ ಸುಗುಪು ಕೊರಡು ಪಂಡದು ಕನ್ನಡ ಗುಳಿ ಗೋವಿಂದ ಭಟ್ಟ ಮೆರಡ ಕೇಳೋನು ಸ್ವಾಮಿ ದೇವರೇ ಎನ್ನ ಕುಲದೇವರೇ ಕಾಪುಲೆ ನನು ಸ್ವಾಮಿ ದೇವರೇ ಲೋಕದ ಕಣ್ಣೀರು ಲೋಕದ ಕಣ್ಣೀರು ಕಾಪುಲೆ ನನ ದೇವರೇ ಈ ಮಣ್ಣಾಂಡು ಬಂಗಾರ ಈ ಮಣ್ಣಾಂಡು ಬಂಗಾರ ಈರು ಲೋಕದ ಪೆರಣ ಈರೆ ಲೋಕದ ತೆರಣ ಲೋಕೊಳೆನ ಮೇಪುನಾರ್ ಕಾಪುನಾರ್ ಲೋಕೊಳೆನ ಮೇಪುನಾರ್ ಕಾಪುನಾರ್ ತೂಪಿನಾರ್ ಇರೇ तो जावुणारी रे मा जावुणारी रे तो जावुणारी रे मा जावुणारी रे ई मण्ण ई नीर ई गाळि ई बाण ई तू मातलाई रे ಈ ಮಣ್ಣು ಈ ನೀರು ಈ ಗಾಳಿ ಈ ಬಾಣ ಈ ತೂ ಮಾತಲಾಯಿರೇ ಮೂಜಿ ಲೋಕದ ತುಡರು ಕರ್ಗತ್ತಲೆಗ್ ಅಡರು ಬೊಲ್ಪುಲೆದ ಭಂಡಾರ ಅಕ್ಕ ಸೊಗು ಸಿಂಗಾರ ಬೊಲ್ಪುಲೆದ ಭಂಡಾರ ಅಕ್ಕ ಸೊಗು ಸಿಂಗಾರ ಜಡ ಕಳೆದು ಗೆಲಪು ಪುಟ್ಟಾದೆ ಎಡ್ಡೆ ಬುದ್ಧಿ ಕೊರ್ದು ಜಡ ಕಳೆದು ಗೆಲಪು ಪುಟ್ಟಾದೆ ಎಡ್ಡೆ ಬುದ್ಧಿ ಕೊರ್ದು ಉದ್ಧಾರ ಮಲ್ತದಿ ಲೋಕ ನಡಪುಣ ದೇವರಯಿರೇ ಲೋಕ ನಡಪುಣ ದೇವರಯಿರೇ ಈ ಸುಗಿಪು ಈ ದುನಿಪು ಈ ಸುಗಿಪು ಈ ದುನಿಪು ನಡಪಾಯಿನಾರು ಇರೇ ದೇವರೇ ಸ್ವಾಮಿ ದೇವರೇ ಎನ್ನ ಗುರುದೇವರೇ ಕಾಪುಲೆ ನನ
ಸ್ವಾಮಿ ದೇವರೇ ಆ ಆ ಆ ಭಾರಿ ಪೊರ್ಲುಡು ಸೋಗಿತ್ತಿನ ಕನ್ನಡ ಗುಲಿ ಗೋವಿಂದ ಭಟ್ರಿಗೆ ಸೋಲ್ಮೇಲೆ ಅವೇ ಲೆಕ್ಕ ದನಕೀರ್ತಿ ತುಳುಕೂಟದ ಅಧ್ಯಕ್ಷರು ದನಕೀರ್ತ್ ಬಲಿಪೇರು ಮಿತ್ತ ಚಾವಡಿಗೆ ಬರೋಡು ಅವೇ ರೀತಿ ಸತೀಶ್ ಸಾಲಿಯ ನೆಲ್ಲಿ ಕುಂಜೆ ಆರ್ಲ ಮಿತ್ತ ಚಾವಡಿಗೆ ಬರೋಡು ಅಂತ ಕೇಳೋಣ. ಕಾಸರಗೋಡು ತುಳುಕೂಟದ ಕಾರ್ಯದರ್ಶಿ ಸತೀಶ್ ಸಾಲ್ ನೆಲ್ಲಿ ಕುಂಜಲ ವೇದಿಕೆ ಬರೋಡು ಕೇಳೋಣ. ಓಕೆ, ನನ್ನದು ಮಗು ಈ ಕಾರ್ಯಕ್ರಮದ ಔಚಿತ್ಯ ಬುಕ್ಕ ಬಿನ್ನೇರ್ ನಕ್ಲೇನು ಎದುಕಂಡ್ರ ಬಡತ್ ಡಾಕ್ಟರ್ ರಾಜೇಶ್ ಭಟ್ ಮಂದಾರ್ ಎಂಬೆರೇನು ಕೇಂದ್ರನ್ವೆ. ಏಳದೇ ಮಂದಾರ ರಾಮಾಯಣ ಕರಿನ ಕೆಲವಾರು ವರ್ಷೋಡ್ದಿಂಚಿ ತುಳು ವರ್ಲ್ಡ್ ಬೊಕ್ಕ ಬೇತೆ ಬೇತೆ ಸಂಘ ಸಂಸ್ಥೆಲ್ದ ಸಹಕಾರದೊಟ್ಟಿಗೂ ಕರಾವಳಿ ಕರ್ನಾಟಕದ ಬೇತೆ ಬೇತೆ ಜಾಗಡು 7 ದಿನತ ಏಳದೇ ಪಂಪಿನ ಹೊರ ಮಂದಾರ ರಾಮಾಯಣ ಪ್ರಕಟ ಆಯ್ಬೇಕು ಒಂದು ದಾದ ಏಳದೇ ಮಂದಾರ ರಾಮಾಯಣ ಪಂಪನೆ ಕೊಂಜಿ ವಿಷಯ 7 ಅಧ್ಯಾಯ ಪ್ರಸಾರ ಮಲ್ಪನಂಚಿನ ಒಂಜಿ ಕೆಲಸ ಎಂಕ್ಲು ನಿರಂತರವಾದ ಮಲ್ತೊಂದುಲ್ಲ. ಕರಿನ ವರ್ಷ ತುಳು ಸಾಹಿತ್ಯ ಅಕಾಡೆಮಿಡ್ ಏಳದೇ ಮಂದಾರ ರಾಮಾಯಣ ಉದ್ದೀಪನ ಮಲ್ಪರೆ ಪೂಜ್ಯ ಸ್ವಾಮೀಜಿಲು ಬತ್ತಿತ್ತಿರು. ಅವೇ ಸಂದರ್ಭಡು ಎಂಕ್ಲ ಪಂಡಿತರು ಎಂಕ್ಲನ ಮಟ್ಟೊಟ್ಟು ಈ ಕಾರ್ಯಕ್ರಮ ಮಲ್ಪಡುಂದು ಆರ್ನ ಇಚ್ಛಾನುಸಾರ ಬಕ್ಕ ಆರ್ನ ಸಂಪೂರ್ಣ ಆಶೀರ್ವಾದಡು ಇನಿ 7 ದಿನತ ಮಂದಾರ ರಾಮಾಯಣ ಯಶಸ್ವಿಯಾದ ನಡತದುಂಡು. ಮಂದಾರ ರಾಮಾಯಣ ಪಂಪಿನ ಸಂಪೂರ್ಣ ಪ್ರಮಾಣಡು ಕೃತಿ ಬತ್ತನಿ 1987 ಇಸ್ವಿಡು ತುಳು ಕೃತಿ ಬತ್ತುಂಡು. ಆ ಕೃತಿ ಬರೆಯನಿಕೋಸ್ಕರ ಆ ಕೃತಿಗೆ ಕೇಂದ್ರ ಸಾಹಿತ್ಯ ಅಕಾಡೆಮಿದ ಪ್ರಪ್ರಥಮ ಪುರಸ್ಕಾರ ಬತ್ತುಂಡು. ತದನಂತರಡು ಕನ್ನಡ ರಾಮಾಯಣ ಕೂಡ ಬತ್ತುಂಡು. ಇಂದಿನ ಮಂದಾರ ಕೇಶವ್ ಭಟ್ರು ಬರೆಯಣಗನೆ ಒಂಜಿ ಕಡೆ ಪಂಡದು ಪೇರು ಎಕಡೆ ಮಾನ್ಯ ಕುಕ್ಕುಳ್ಳಿಯರು ಪಂಡೇರು ಇಂದು ಬರೆಪುನ ಮಾತ್ರ ಕೆಲಸ ಎನ್ನ ಇಂದೇನು ಪ್ರಸಾರ ಮಲ್ಪನ ಕೆಲಸ ದುಂಬೊಂಜಿ ದಿನ ಎರಾಂಡ್ಲ ತುಳು ಅಭಿಮಾನಿಲು ಮಲ್ಪುವೇರು ಇಂದು ಇನಿ ತುಳು ಅಭಿಮಾನಿಲನ ಒಟ್ಟುಗು ತುಳು ವರ್ಲ್ಡ್ ಮಂದಾರ ಪ್ರತಿಷ್ಠಾನ ದೌಲತ್ ರೇರ್ ಟ್ರಸ್ಟ್ ಬಕ್ಕ ತುಳುಕೂಟ ಬೆದ್ರ ಬಕ್ಕ ಮಾತ ಮೂಡುಪಿದ್ರೆ ಬಕ್ಕ ಕರಾವಳಿ ಕರ್ನಾಟಕದ ಮಾತ ತುಳು ಅಭಿಮಾನಿಲನ ಸಾಕಾರ ಹೊಡೆದು ಇನಿ ನಡತು ಬರೋದುಂಡು ಒಂದು ಈತ್ ಪ್ರಸ್ತಾಪನದ ವಿಷಯ. ಇನಿ ಈ ಮಲ್ಲ ಕಾರ್ಯಕ್ರಮಗೂ ಎಂಕ್ಲೆಗೆ ಸಂಪೂರ್ಣ ಸಹಕಾರ ಅಂತಿನ ಮಾನ್ಯ ಸ್ವಾಮೀಜಿಲೇನು ಈ ಕಾರ್ಯಕ್ರಮಗೂ ಪ್ರೀತಿಪೂರ್ವಕವಾದ ಬರಮಲ್ತೊಂದುಲ್ಲೆ ಸ್ವಾಮೀಜಿ ಅಂಚನೆ ಇನಿ ಮಾನಾದಿಗೆದ ಬಿನ್ನೆರಾದ ಧರ್ಮದರ್ಶಿ ಡಾಕ್ಟರ್ ಹರಿಕೃಷ್ಣ ಪುನರೂರು ಬೈದೇರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಎದುಕೊನೊಂದುಲ್ಲೆ ಅಂಚನೆ ಮಂದಾರ ತುಳು ಅಭಿಮಾನಿಲೇಡು ಒಂಜಿ ಮನಸ್ಸು ಬತ್ತನ ವಿಚಾರ ಎಂಚಕೇಂಡ ಮಂದಾರ ಕೇಶವ ಭಟ್ರು ಪುಟ್ಟುದಿನ ಶತಮಾನ ತೂಯಿನ ತೌಳವ ಸಂಸ್ಕೃತಿದ ಇಲ್ಲು 2019 ಇಸ್ವಿ ಆಗಸ್ಟ್ ತಿಂಗಳು ತ್ಯಾಜ್ಯ ದುರಂಟೋಡು ಕುಡುಪು ಗ್ರಾಮೊಡಿತಿನ ಇಲ್ಲು ಅವು ವಾಸಯೋಗ್ಯ ಅತ್ತಾಯಿನ ಪರಿಸ್ಥಿತಿಗೆ ಬಂದಾಗ ಬೊಕ್ಕ
ಮಂದಾರ ಕೇಶವ ಭಟ್ರನ ತುಳು ರಾಮಾಯಣ ಬೊಕ್ಕ ಕನ್ನಡ ರಾಮಾಯಣ ಕೂಡ ಸೇರಿದು ಆರು ಮಲ್ತಿನಂಚಿನ ಕೆಲಸೊಲೆಯನ್ನು ಪ್ರಸಾರ ಮಲ್ಪೊಡು ಪಂಡದ ಯೋಚನೆ ಮಲ್ಪೊಂದು ಪುನಗ ಒಂಜಿ ಪ್ರತಿಷ್ಠಾನದ ಉದಯ ಅವಡು ಪಂಡದು ತುಳು ಅರ್ನ ಅಭಿಮಾನಿಲು ಬೊಕ್ಕ ತುಳು ಅಭಿಮಾನಿಲು ಸೇರಿದು ಮಲ್ತಿನ ಮಂದಾರ ಪ್ರತಿಷ್ಠಾನ ಆನೆ ಉದಯ ಅಂಡ್ ಆ ಮಂದಾರ ಪ್ರತಿಷ್ಠಾನದ ಪ್ರಪ್ರಥಮ ಗುರುಕಾರ್ಯದು ಡಾಕ್ಟರ್ ಪ್ರಭಾಕರ ಜೋಶಿಯರು ಆನೆ ಆ ಪೀಠಡು ಲೇರು ಇನಿ ಅರು ನಮ್ಮ ಪ್ರೀತಿಪೂರ್ವಕವಾದ ಈ ಸಭೆಗೆ ಬೈದರು ಅರೆಲ್ಲ ಪ್ರೀತಿಪೂರ್ವಕವಾಗಿ ಈ ಸಭೆಗೆ ಆಮಂತ್ರಣ ಮಲ್ತೊಂದುಲ್ಲೆ ಅಂಚನೆ ತುಳುಕೂಟ ಬೆದ್ರ ನೆತ್ತ ಸ್ಥಾಪಕಾಧ್ಯಕ್ಷರಾಯಿನ ಚಂದ್ರಹಾಸ್ ದೇವಾಡಿಗೆರೆ ಇರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಗೂ ಬರಮಲ್ತೊಂದುಲ್ಲೆ ಅಂಚನೆ ಇತ್ತೆದ ಬೆದ್ರ ತುಳುಕೂಟದ ಅಧ್ಯಕ್ಷರಾದ ಉಪ್ಪನ ಧನಕೀರ್ತಿ ಬಲಿಪೆರುಲ್ಲೇರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಸಭೆಗೆ ಬರ್ರೆ ಮಲ್ತೊಂದುಲ್ಲೆ ಹಿರಿಯರಾಯನಂಚಿನ ಹಿರಿಯರಾಯನಂಚಿನ ಶ್ರೀಪತಿ ಭಟ್ರು ನಮ್ಮ ಜೊತೆ ಉಲ್ಲೇರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಯಾನಿ ಈ ಸಭೆಗೆ ಬರಮಂತಂದುಲ್ಲೆ ಅಂಚನೆ ಮಂದಾರ ಕೇಶವ ಭಟ್ರನ ಮಗಳು ಎಂಕಲ್ನೊಟ್ಟುಗುಲ್ಲೇರು ಶಾರದಾಮಣಿ ಅರೆಲ್ಲ ಪ್ರೀತಿಪೂರ್ವಕವಾದ ಸಭೆಗೆ ಬರಮಲ್ತೊಂದುಲ್ಲೆ ಇನಿ ಈ ಕರಿನ ಕೆಲವಾರು ವರ್ಷೋಡ್ದಿಂಚಿ ನಮ್ಮ ಮಂದಾರ ಸನ್ಮಾನ್ ಪನ್ಪಿನ ಒಂಜಿ ಸನ್ಮಾನ ಕೊರೊಂದುಲ್ಲ ಮಂದಾರ ಕೇಶವ ಭಟ್ರನ ಕೃತಿ ಅತನ ಮಂದಾರ ಕೇಶವ ಭಟ್ರನ ಒಟ್ಟುಗು ಯಕ್ಷಗಾನ ಅತನ ಬೇತೆ ಬೇತೆ ವಿದಟ್ಟು ಬೆಂತಿನಕ್ಲೇನು ಗುರುತಿಸಾದು ಎಂಕ್ಲು ಮಂದಾರ ಸನ್ಮಾನ್ ಪನ್ಪಿನ ಸನ್ಮಾನ ಕೊರೊಂದುಲ್ಲ ಇನಿ ಸನ್ಮಾನ ಸ್ವೀಕಾರ ಮಾಡ್ತಾರೆ ಲೀಲಾವತಿ ಬೈಪಡಿತಾಯ ಹಿರಿಯ ಯಕ್ಷಗಾನ ಭಾಗವತರ ಬೈದರು ಅಮ್ಮ ಇರಿಲ್ಲ ಪ್ರೀತಿಪೂರ್ವಕ ಅದು ಬರಮಲ್ತೊಂದುಲ್ಲೆ ಅಂಚನೆ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಉಳ್ಳೇರು ಇಡೀ ಈ ಕಾರ್ಯಕ್ರಮದ ಏಳದೇ ಮಂದಾರ ರಾಮಾಯಣ 7 ದಿನದ ಕಾರ್ಯಕ್ರಮ ಎಂಚಪೋಡು ಐಕಿ ಏರು ಕಲಾವಿದರಿನ ನಮ್ಮ ಪಾಡೋಡು ಇಂಥ ಸಂಪೂರ್ಣ ಜವಾಬ್ದಾರಿನ ಇನಿ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಅರ್ನ ನೇತೃತ್ವ ಆತಂಡು ಸರ್ ಇರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಬರಮಲ್ತೊಂದುಲ್ಲೆ ಅಂಚನೆ ಕಾಸರಗೋಡು ತುಳುಕೂಟದ ಕಾರ್ಯದರ್ಶಿ ಆಯ್ನಂಚಿನ ಸತೀಶ್ ನೆಲ್ಲಿಕಟ್ಟೆ ಆರ್ಲ ಉಲ್ಲೇರು ಅರೆಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಯಾನ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಈ ಕಾರ್ಯಕ್ರಮದ ಸಭಾಗಣ್ಣುಡುಪನ ಹಲವಾರು ಯಕ್ಷಗಾನ ಕಲಾವಿದರುಳ್ಳೇರು ಹಲವಾರು ಸಂಘ ಸಂಸ್ಥೆಲದ ಪ್ರತಿನಿಧಿನಕುಲ್ಲಾರು ಇತ ಈ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಕಲಾವಿದರಾದಿತ್ತಿನಕುಲ್ಲ ಉಳ್ಳಾರು ನಿಕ್ಲೇನು ಮಾತ್ರ ಏನಿಲ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಕ್ಕೂ ಯಾನು ಬರಮಲ್ತೊಂದುಲ್ಲೆ ಅಂಚನೆ ದೂರಡು ಕುಲ್ದು ಮಾಧ್ಯಮದ ಮೂಲಕ ಈ ಕಾರ್ಯಕ್ರಮನ ವೀಕ್ಷಣೆ ಮಲ್ತೊಂದುಲ್ಲಾರು ನಿಕ್ಲೇನು ಮಾತ್ರ ಏನಿಲ್ಲ ಈ ಕಾರ್ಯಕ್ರಮ ಬರೋದಿಲ್ಲ ವಿಶೇಷವಾದಿನಿ ಕನ್ನಡಗುಳಿ ಗೋವಿಂದ ಭಟ್ರು ಇನಿ ನಮಗೆ ಪ್ರಾರ್ಥನೆ ಪಂಡೇರು ಅರೆಗ್ಲ ಯಾನ ಪ್ರೀತಿಪೂರ್ವಕ ಸ್ವಾಗತ ಮಲ್ತಂದು ಎನ್ನ ಸ್ವಾಗತ ಮುಖ್ಯ ನಮಸ್ಕಾರ. ಸೊಲ್ಮೇಲು ಮಂದಾರ ಕೇಶವ ಭಟ್ ಮೇರೆ ಅವೆಲೆಕ ಇನಿತ ಕಣ ಮಂದಾರ ಎರ್ನ ಬಗ್ಗೆ ಮುಗಿತಲದ ಪಾತೆರ ಒಪಂಡ ಅವು ಮಂದಾರನ ಒಡನಾಡಿ ಮಂದಾರರೇ ಕಂಡ ಮಂದಾರರೇ ದಾನೆ ಮಲ್ತೇರು ಅವು ಪೂರ ಗೊತ್ತಿತ್ನ ಒಂಜಿ ಜನ ಆಯ್ಕೆ ಸೂಕ್ತ ವ್ಯಕ್ತಿ ಮುಗಿತಲದ ಪಾತೆರ ಪಂಡ್ರೆ ನಂಗೆ ತೆಗಿತೇರು ಮಂದಾರ ಪ್ರತಿಷ್ಠಾನದ ಅಧ್ಯಕ್ಷರ್ಲಂದು ಮಂದಾರರಿನ ಎಂಚಿನ ಎತ್ತಂಡಲ್ಲ ಅವು ಆರೇಗ ಸಂದುಲ್ಲಾಕ ನಿಜವಾದ ಅವು ನಮ್ಮ ಡಾಕ್ಟರ್ ಪ್ರಭಾಕರ್ ಜೋಶಿಯರು ಆರು ಈ ಲೇಸಿಗೆ ಪನ್ನ ಈತ ದಿನತ್ತ ಈ ಕಾರ್ಯಕ್ರಮನು ಆರು ತುದುಪೇರು ಮಂದಾರದ ಬಗ್ಗೆ ನನ್ನ ಎಂಚಿನ ಆವಡು ಆಯ್ತ ಬಗ್ಗೆ ಒಂದು ಮುಗಿತಲದ ಪಾತೆರಡು ಪಂಡದು ಆರಡ ಭಿನ್ನೈತನು ಪರಮ ಪರಂಜ್ಯೋತಿ ಕೋಟಿ ಚಂದ್ರಾದಿತ್ಯ ಕಿರಣ ಸುಜ್ಞಾನ ಪ್ರಕಾಶ ಸರರಮ ಕುಟಮಣಿ ರಂಜಿತ ಶರಣಾಂಶ ಶರಣಾಗು ಪ್ರಥಮ ದಿನೇಶ ವೇದವೇದ್ಯೆ ಪರೇ ಪುಂಸಿ ಜಾತೆ ದಶರಥಾತ್ಮಜೆ
साक्षात् प्राच्यदशात् आसीत् साक्षात् रामायणं तदा ಆದರಣೀಯರು ಪರಮ ಪೂಜ್ಯರು ಕಲಾ ಸಾಹಿತ್ಯ ಪ್ರೇಮಳೇನ ಶ್ರೀಚಾರು ಕೀರ್ತಿ ಟನಕ ಸ್ವಾಮಿಗಳು ಒಕ್ಕ ನಮ್ಮ ಜಿಲ್ಲೆಡು ರಾಜ್ಯಡು ಎಂಚರನೇ ಕೆಲಸ ಅವಡು ಅಲ್ಪ ತಾನೇ ಆದ ಪೋದು ಸಹಾಯ ಸಹಕಾರ ಭಾಗವಹಿಸಿಕ ಮಾತಮಳಪನ ನಮ್ಮ ಸಾಹಿತ್ಯ ಸಂಸ್ಕೃತಿ ಲೋಕದ ಹಿರಿಯಣ್ಣೆ ಡಾಕ್ಟರ್ ಪುನರೂರು ಅಂಚನೆ ಮೂಡುಬಿದ್ರದ ಬೊಕ್ಕ ನಮ್ಮ ಪ್ರದೇಶದ ಸಾಂಸ್ಕೃತಿಕ ನಾಯಕತ್ವ ಪೋಷಣೆ ಮಾಡ್ತಾನ ಶ್ರೀಪತಿ ಭಟ್ ಮಂದಾರ ಟ್ರಸ್ಟ್ ಬೊಕ್ಕ ಸಹ ಸಂಘಟನೆಗಳ ಮಾತ ಪದಾಧಿಕಾರಿಗಳು ಮಂದಾರ ಇಲ್ಲದಕ್ಕಳು ಅಂಚನೆ ಮುಖ್ಯವಾದ ಈ ಕಾರ್ಯಕ್ರಮದ ರೂಪರೇಷೆ ಮಾಡ್ತದೆ ಅವೇನೊಂಜಿ ವ್ರತವಾದ ಮಲ್ತೊಂದು ಬರ್ಪಣ ಎಂಕಲೆ ಇಷ್ಟರಾಯನ ಶ್ರೀ ಭಾಸ್ಕರೈ ಕೊಕ್ಕುವಳ್ಳಿ ಬೊಕ್ಕ ತುಳುವಳ್ಡ್ ಆಳ್ವ ತುಳುವಳ್ಡ್ ಮಕ್ಕಳಿಗೆ ಮಾತಾ ಬೊಕ್ಕ ವೇದಿಕೆ ಇತ್ತನ ಅತಿಥಿಗಳು ಬೊಕ್ಕ ಸಭೆಟ್ಟಿತ್ತನ ಅಭ್ಯಾಗತೇರಿ ಅತಿಥಿಗಳು ಮಾತಾರಿಗಳ ನಮಸ್ತೆ ಪ್ರಥಮವಾದ ಯಾನ ಪನ್ನಡಾನ ಒಂಜಿ ವಿಷಯ ಈ ಒಂಜಿ ರುಮುಕಟ್ಟದ ಬೆರಿ ಬತ್ತದ ಬರ್ಪನ ಬರ್ಸೋಡು ಈತು ಸಂಖ್ಯೆಡು ಲೈವ್ ಆದ ಬೇತೆ ಇಪ್ಪುನಗಲ ಬತ್ತಿನ ಜನಕ್ಕಳಿಗೆ ನಮ್ಮಲ್ಲ ನಮಸ್ಕಾರ ಅವೇ ತೋಜ ಉಂಡು ಒಂದು ಒಂಜಿ ಕ್ಷೇತ್ರ ಮಹಿಮೆ ಕಾಲ ಮಹಿಮೆ ಕಾವ್ಯ ಮಹಿಮೆ ಏನು ಆರಂಭದ ಪಣ್ಯ ಒಂಜಿ ಸಾಂಗತ್ಯ ಮಹಾಕವಿ ರತ್ನಾಕರ ಪರಮ ಪರಂಜ್ಯೋತಿ ಕೋಟಿ ಚಂದ್ರಾದಿತ್ಯ ಮಹಾಕವಿ ರತ್ನಾಕರನ ನಾಡಿಡು ಮಹಾಕವಿ ಮಂದಾರನ ತುಳು ಮಹಾಕಾವ್ಯದ ಏಳದೆ ಆಪಣವು ಒಂಜಿ ಐತಿಹಾಸಿಕ ಘಟನೆ ಇತ್ತೆ ರತ್ನಾಕರ ವರ್ಣಿ ಪಣ್ಣ ಪಾತ್ರ ಸತ್ಯಾಂಡ ಅಯ್ಯಯ್ಯ ಎಂಚ ಪೊರ್ಲಾಂಡೆಂದು ತುಳುವರು ಮೈಯುಬ್ಬಿ ಕೇಳಬೇಕಣ್ಣ ಕನ್ನಡ ಇತ್ತಂಡಲ್ಲ ತೆಲುಗರು ತಮಿಳರು ತುಳುವರು ಮಾತ ಕೇಳೋಡೊಂದು ಅರಗಿತೀನಿ ರತ್ನಾಕರ ನೋಡಿ ತುಳುಟ್ಟಲ ಬರೆತೇರಿ ಎಂದು ಪಣಪನ ಒಂಜಿ ಕಿಂವದಂತಿ ಉಂಡು ಅಲಭ್ಯ ಏತೋ ನಮ್ಮ ಗ್ರಂಥಗಳು ಸಾವಿರತ್ತ ಲಕ್ಷ ಗ್ರಂಥಗಳು ನಾಶವಾದ ಪೋತ ಅಂಡಲ ರತ್ನಾಕರ ವರ್ಣನ ಸಂಕಲ್ಪನೆ ಸಾರ್ಥಕ ಲೆಕ್ಕ ಧವಳತೆಯ ಟ್ರಸ್ಟ್ದ ಆಶ್ರಯಗಳು ತುಳುವಳ್ಡ್ ಮಂದಾರ ಟ್ರಸ್ಟ್ ಪಣಪನ ಲೆಕ್ಕೋಗೊಂಜಿ ಮುಟ್ಟರ ಮಾತ್ರ ಮಮ ಆಮ್ ಕರಿಷ್ಯೆ ಮಮ ಅಂಚ ಕೆಲಸ ಮಲ್ಪನಕ್ಳು ಬೇತೆ 4 ವರ್ಷಡು ಮಂದಾರ ರಾಮಾಯಣದ ಪ್ರವಚನ 3 ವರ್ಷಡು ಹೇಳದೆ ಬಹುಶಃ ಹೇಳದೆಲ್ಲ ಐತ ವಿಭಾಗಲ ಕಲಾವಿದರನ್ನ ಆಯ್ಕೆಲ್ಲ ಮುಖ್ಯವಾದ ಭಾಸ್ಕರೈಗಳು ಮಲ್ತೊಂದು ಬರ್ತಿಲ್ಲ ಭಾಸ್ಕರೈಗಳನ್ನ ಒಂಜಿ ವಿಷಯದಾನೆ ಬಂಡ ಪರಮಾಶ್ಚರ್ಯ ಅವು ಈತಿ ವಿಷಯಗಾರ ಸಮಯ ಏಪ ಕೊರ್ಪೇರ ಎಂಚ ಮಳ್ಪೇರ ಈರೆಗೆ ಎಂಚಿನ ಮೆಸೇಜ್ಲ ಪಾಡಲೆ ಸಾಧಾರಣ 4 ಗಂಟೆದ ಉಳ್ಳೆ ಅರ್ನ ಉತ್ತರ ಉಂಡೆ ಉಂಡು ಆ ರೇಡಿಯೋಡು ಉಳ್ಳೇರು ಟಿ ವಿಡಿ ಉಳ್ಳೇರು ಮಾರ್ಕೊಡು ಉಳ್ಳೇರು ತಾಳಮಂತ್ರ ಉಳ್ಳೇರು ಬೈಯಾಡು ಬಂಡೆ ಚರ್ಮರಿ ಅಂಗಡಿ ಎಲ್ಲ ಉಳ್ಳೇರ ಮಾತಾಕೊಡಿ ಉಳ್ಳೆ ಹೀಗೆ ಕೆಲಸ ಮಾಡೋರು ತುಂಬ ಬೇಕು ಈ ಥರ ಒಂದು ಸಾಂಸ್ಕೃತಿಕ ಬೆನ್ನು ಹಿಡಿದು ಮಾಡೋರು ಬೇಕು ಹಾಗೆ ನಮ್ಮ ಜಿಲ್ಲೆಯಲ್ಲಿ ಆಗ ಕಾಲಕ್ಕೆ 4-6 ತಲೆಮಾರುಗಳನ್ನು ನಾನು ನೋಡ್ತಾ ಹಿಂದಿನವರು ಮುಂದಿನವರು ಹಾಗೆ ತಯಾರಾದ ಒಬ್ಬ ಸಾಂಸ್ಕೃತಿಕ ದುಡಿಮೆಗಾರ ನೇತಾರ ವಿದ್ವಾಂಸ ಕಾರ್ಯಕರ್ತ ಎಲ್ಲ ಒಟ್ಟಿಗೆ ಭಾಸ್ಕರೈಗಳು ಅವರಿಗೆ ವಿಶೇಷವಾದ ಅಭಿವಂದನೆಯನ್ನು ನಾನು ಸಲ್ಲಿಸ್ತೇನೆ. ಈ ಮಂದಾರ ರಾಮಾಯಣ ನೆತ್ತ ಮಹತ್ವ ಐತ ಪೊರ್ಲುದಾನೆ ನಿಕ್ಲು ತೂತಾರು 7 ದಿನ ಪೂರ ಕೇಂದ್ರ ಜನ ಭಾಗಶಃ ಕೇಂದ್ರೆ ಈ ಸಂದರ್ಭಡು ನೆನಕೆ ಮಲ್ಪಡಾಯನ ಒಂಜಿ ವಿಷಯದಾನೆ ಬಣ್ಣ ಎಂಕಲ ಮಂದಾರ ರಾಮಾಯಣಗಳ ಮಂದಾರ ಕೇಶವ ಭಟ್ರೆಗಳ ಇತ್ತಿನ ಒಂಜಿ ವಿಶೇಷವಾಯಿನ ಸಂಬಂಧ ರಿಫ್ಲೆಕ್ಟೆಡ್ ಗ್ಲೋರಿ ಅಂತ ಕೇಳಿದ್ದೀರಾ ನಾನು ಆಗದಿದ್ರೆ ಬೇರೆ ಕಡೆಯಿಂದ ರಿಫ್ಲೆಕ್ಷನ್ ಆದ ಗ್ಲೋರಿಯನ್ನು ನಾನು ನನ್ನದು ಅಂತ ಹೇಳುದು ಯಾರಾದರೂ ಒಂದು ಒಳ್ಳೆ ಕೆಲಸ ಮಾಡಿದರೆ ಅವು ಮಳ್ಪಣ್ಣದ ಪಣ್ಣೆ ಯಾನೇ ಯಾರಿಗೆ ಸುರುಕು ಹಾಗೆ ನಾನು ಒಬ್ಬ ಇದ್ದೇನೆ ಈ ಮಂದಾರ ರಾಮಾಯಣದಲ್ಲಿ ಆರಂಭದಿಂದ ಇಲ್ಲಿಯವರೆಗೆ ಆ ವಿಷಯನಂತೆ ಪಣ್ಣೋಡಾಪುಂಡು
ಅಂಚನೆ ಕಾವ್ಯದ ಮಹತ್ವ ಏತು ಬರ್ತೀಯನ ಪಾತ್ರೆಗಳು 15-20 ನಿಮಿಷ ಮಾತಾಡಲಿಯಾ? ಅಂದರೆ ಒಟ್ಟು ಸಭೆ ಎಷ್ಟು ನಮ್ಮ ಹತ್ರ ಒಂದು ಸಾರ್ವಜನಿಕರಲ್ಲಿ ನಾನು ದಯವಿಟ್ಟು ಕೇಳಿಕೊಳ್ಳುವುದು, ನಮ್ಮ ಇನ್ನು ಮುಂದಿನ ಮಾಡರ್ನ್ 2022ನೇ ಇಸ್ವಿಯಲ್ಲಿ ನಾವು 10 ಅತಿಥಿಗಳೆಲ್ಲ ಇರುವಾಗ ನಾವು ಗಟ್ಟಿ ಮಾಡಿಕೊಳ್ಬೇಕು. ಸ್ವಾಗತ ಭಾಷಣ ಎಷ್ಟೊತ್ತು, ಧನ್ಯವಾದ ಸಾರ್ವಜನಿಕವಾಗಿ ಬೇಕೋ, ಮೆಮೆಂಟೋಗಳು ಹೇಗಿರಬೇಕು, ಅದು ಅಂಗಡಿಯವನಿಗೆ ಹಣ ಕೊಡಲಿಕ್ಕೆ ಇರುವುದು. ಮೆಮೆಂಟೋದ ಕಲ್ಪನೆ ಬದಲಾಯಿಸಿ ಧನ್ಯವಾದವನ್ನು ರದ್ದು ಮಾಡಿರಿ ಅಂತ ಒಂದು ಚಳವಳಿ ಮಾಡಬೇಕೀಗ. ಇದು ನೇರವಾಗಿ ನನ್ನ ಮಾತು. ಆದ್ದರಿಂದ ಅತಿಥಿಗಳೆಲ್ಲ ಸೇರಿ ಒಟ್ಟು ಕಾರ್ಯಕ್ರಮ, ಎನಿ ಪಬ್ಲಿಕ್ ಪ್ರೋಗ್ರಾಮ್ ದೀಸ್ ಡೇಸ್ ಶುಡ್ ನಾಟ್ ಎಕ್ಸೀಡ್ ಮ್ಯಾಕ್ಸಿಮಮ್ 2 hours, 1.5 hours ಇನಫ್. ಯಾವುದೇ ದೊಡ್ಡ ವಿಷಯವನ್ನು ನೀವು ಹೇಳ್ಬೋದು, ದೊಡ್ಡ ಬ್ರಹ್ಮಾಂಡ ನಾವು ಹೇಳುವಂಥದ್ರಲ್ಲಿ ಏನಿಲ್ಲ, ಇದು ಬೇರೆ ಕಡೆ ಹೇಳಿದ್ದೆ ನಿಮಗೆ ಗೊತ್ತಿಲ್ಲ ಅಷ್ಟೇ ಈ ವಿಷಯ. ಆದ್ದರಿಂದ ನಾನು ಯಾವಾಗಲೂ ಕೇಳಿಕೊಳ್ಳಿಕೊಂಡು ಟೋಟಲ್ ಎಷ್ಟು ನಾನೆಷ್ಟು ಮಾತಾಡಬೇಕು. ನಾವು ಸಾರ್ವಜನಿಕ ಕಾರ್ಯಕ್ರಮ ತುಂಬ ಮಾಡರ್ನೈಸ್ ಆಗಬೇಕು. ಆ ವಿಷಯದಲ್ಲಿ ಯುರೋಪಿಯನ್ ಅಮೇರಿಕನ್ ಪದ್ಧತಿ ನಾವು ತರಬೇಕು. ಇಲ್ಲದ್ರೆ ಒಟ್ಟಾರೆ ತಾಳಮದಲೇ ಹಾಗೆ 2 ಗಂಟೆ ಅಂತ ಹೇಳೋದು, 4 ಗಂಟೆ ಮಾಡೋದು, ಎಷ್ಟೊತ್ತಿಗೋ ಎಂಥದೋ ಮಾಡೋದು, ಅದು ಒಂದು ಕಾಲದಲ್ಲೇ ಆಯಿತು. ಈಗ ಹಾಗಲ್ಲ ಅಂತ ಇದು ಈ ವೇದಿಕೆಯನ್ನು ನಾನು ದುರುಪಯೋಗಪಡಿಸಿಕೊಂಡು ಹೇಳುವುದು. ಕೇಶವ ಭಟ್ರನ್ಲ ಎನ್ನ ಸಂಬಂಧ ಏನು ದೋಸ್ತಿಯಿಂದ ಪಣೋಳಿ ಏನಾಡ್ದಾರೆ ಆತ ಒಂಜಿ 20 ವರ್ಷದ ಹೆಚ್ಚು ಮಲ್ಲೆ ಯಾರು ಏನಾಡ್ದು ಸುಮಾರು ಆರ್ನ ಮಲ್ಲ ಜೋಕಲ್ನ ಪ್ರಾಯ ಆದಿಪ್ಪು ಹೆಂಗೆ ಕಂಚ ಅಂಡಲ್ಲ 67-68 ಇಸ್ವಿಡು ಒಂಜಿ ಬಯಲಾಟೋಡು ಯಾರು ಪ್ರೇಕ್ಷಕರಾದಿರ್ತಾರೆ ಏನು ವೇಷಕ್ಕೆ ಹೋದಿತ್ತೆ ಆನೆಯನ್ನು ಗುರುತಾಯಿನ ಕಡೇ ಮುಟ್ಟಲ ಯಾನ ಒಂಜಿ ಆರ್ನ ದೋಸ್ತಿಯಾದ ಅಭಿಮಾನಿಯಾದ ಸಹ ಕಲಾವಿದೆ ಆದ ಸಾಂಸ್ಕೃತಿಕ ಕ್ಷೇತ್ರೋಡು ಕನ್ನಡ ಸಂಘೋಡು ಐಟನೆಟ್ಟು ಒಟ್ಟಿಗೆ ಕೆಲಸ ಮಾಡ್ಕೊಂಡು ಸುಮಾರು 30 ವರ್ಷದ ಸುದೀರ್ಘ ಒಡನಾಟ ಎಂಕ್ಲೆಗೆ ಆಯ್ತಾ. ಸಂಪೂರ್ಣ ಪ್ರಯೋಜನ ಏನು ಪಡೆಯುತ್ತೆ. ಮಂದಾರ ರಾಮಾಯಣ ಒಂಜಿ ಉದ್ಭವ ಅದಕ್ಕೆ ಸುಮಾರು 50 ವರ್ಷ ಆನೇಟ ಒಂದು ಬರೆ ಉಡು ನಿತ್ತೀಜಿ ಪರಿಪಕ್ವ ಕಾಲುಡು 6 ಪರಿಪಕ್ವತೆಗೆ ಬತ್ತಿ ಬೊಕ್ಕ ಅವನ್ ಎಕ್ಸ್ಪ್ಲೋರ್ಡ್ ಆದ ಆತ ಸ್ಪೀಡ್ ಇಡ್ಕೊಂಡು ಆ ಕಾಲುಡು ವಾರೊಗರಡ್ಡು ಸಾರಿ ಯಾರನ್ನ ಇಲ್ಲಡಿಪೋದು. ಈ ರಾಮಾಯಣದ ಹಂತೋಡು ಪ್ರತಿ ಓದೊಂದು ಬರೆದು ಓದೊಂದು ಪಡೊಂದಿತ್ತರಿ ಎಂಕ್ಲು ಚರ್ಚೆ ಮಲ್ತೊಂದಿತ್ತ ಅಂಚಾದ ಮಂದಾರ ರಾಮಾಯಣ ಅವತರಣ ರಾಮಾವತಾರದ ಲೆಕ್ಕ ಮಂದಾರ ರಾಮಾಯಣದ ಅವತರಣ ಆನಾಗ ಯಾನು ಪ್ರತ್ಯಕ್ಷ ಸಾಕ್ಷಿ. ಮಂದಾರ ಕೇಶವ ಭಟ್ರನ ಇಲ್ಲಡು ಅದನ್ನ ಬಡಪಥದ ನಡುಟ್ಟುಲ ಕೇಶವ ಭಟ್ರನೆಲ್ಲ ಜಲಜಾಕ್ಷಮ್ಮ ಅರೇನು ಪ್ರಾತಸ್ ಮಾಡ್ಯಾರ ಇರುವೆ ನನ್ನ ನೆನಪು ಮಾಡ್ಪಡು ಅಕ್ಕಳ ಆತಿಥ್ಯ ಪ್ರೀತಿ ಪಂಡ ಅಸಾಧ್ಯ. ಅಕ್ಳಿಗೆ ಎರಳ ಬತ್ತಂಡ ಬೇಜಾರತ್ತ ಬತ್ತಿ ಜಿಡ ಬೇಜಾರು. ನಾನು ಹೋಗದಿದ್ರೆ ನಾನು ವಾರ ಹೋಗುವ 2 ವಾರ ಹೋಗದಿದ್ರೆ ಜೋಶಿಯವರು ಏನು ಬರಲಿಲ್ಲ. ಶಾರದಾ ಇದ್ದಾಳಲ್ಲ ಇಲ್ಲಿ ಅಂಚಾದ ರಾಮಾಯಣಗಳ ಏನು ಸಾಕ್ಷ್ಯ ಆಯ್ತಾ. ಪ್ರಥಮ ಎಸಳು ಒಂಜಿ ರಡ್ಡು ಎಂಕ್ಲು ಪ್ರಾಯೋಗಿಕ ಎಕ್ಸ್ಪೆರಿಮೆಂಟಲ್ ಆದ ರಿಲೀಸ್ ಮಾಡ್ತಾ ಕನ್ನಡ ಸಂಘದ ಎನ್ನ ಮಿತ್ರನ ಮಾತಾದಿತ್ತೊಂದು ಮಂದಾರ ರಾಮಾಯಣ ಪ್ರಕಾಶನ ಸಮಿತಿ ಮಲ್ತೊಂದು ಅವು ಆಂಡು ಐಕು ಭಾರಿ ಮಲ್ಲ ಒಂದು ಬತ್ತಂಡು ಅವು ಐಕೊಂಜಿ ವೇದಿಕೆಲ್ಲ ತಿಕ್ಕೊಂಡು ತುಳು ಲೆಕ್ಸಿಕಾನ್ ಉಡುಪಿಡು MGM ಕಾಲೇಜಿಡು ತುಳು ಕೋಶದ ವಿದ್ವಾಂಸರು ಸೇರಿನಲ್ಪ ಕೇಶವ ಭಟ್ರು ಅವೇನು ಓದೊಂದು ಇತ್ತೇರಿ. ರಾತ್ರಿ ಅವೇನು ಪ್ರೋಗ್ರಾಮ್ ಕಡೆಗೆ ಮಂದಾರ ಕೇಶವ ಭಟ್ರೆ ಮಂದಾರ ರಾಮಾಯಣ ವಾಚನ ಮಲ್ಪನವೇ ಕೆಲವು ಕಾರ್ಯಕ್ರಮ ಮಾಡು. ಕಾವ್ಯ ಏಪಲ ಜನಕ್ಕಳನೆ ಮುಟ್ಟುನ ಮುಖ್ಯವಾದ ಓದು ಹಿಡಿದಲ್ಲ ಕವಿ ಅವಾರ್ಡ್ ಗಮಕಿ ಅವಾರ್ಡ್ ಓದುದು ಮುಟ್ಟುಡು ಏರು ಮಲ್ಲ ಕವಿಯಿಂದ ಪಂಡ ಏರು ಪ್ರಯೋಗ ಪ್ರಾಶಸ್ತ್ಯೋಡು ಇನಿ ಉಳ್ಳೆನೋ ಸತತವಾದ ಜನಕ್ಕಳನ್ನ ಬಾಡಿ ಉಳ್ಳೆನೋ ಆಯ ಮಲ್ಲ ಕವಿ. ಕುಮಾರವ್ಯಾಸ ಲಕ್ಷ್ಮೀಶೇ ರಾಘವಾಂಕೆ ಪಾರ್ತಿ ಸುಬ್ಬೆ ಮಕ್ಕಳು ಮತ್ತು ಮಲ್ಲ ಕವಿಗಳಾದ ಬುಳೆತನೆ ಹಂಚಿಕೊಂಡ ಅಕ್ಳು ಇಪ್ಪುನಗ ಏತು ಮಲ್ಲ ಕವಿಗಳು ಐಡಿದು ಮಲ್ಲ ಕವಿಗಳಾದ ಅಕ್ಳು ಬುಳೆತು. ಅದಕ್ಕೆ ಕಾರಣ ಪ್ರಯೋಗ ಪ್ರಾಶಸ್ತ್ಯ ಪ್ರಯೋಗ ಪ್ರಾಧಾನ್ಯ. ಮೈಕ್ ಸ್ವಲ್ಪ ದೂರ ಇರಬೇಕು ಅಂತ ನನ್ನದು, ಅಂದರೆ ಕೇಳುವುದಿಲ್ಲ ಶಬ್ದ. ಆ ಪ್ರಯೋಗ ಎಂಚೆ ಇಪ್ಪೊಳಿ ಓದುದು ಪಣ್ಪಣ ಒಂಜಿ ಕ್ರಮ ಸರಳವಾದ ಓದುಂಡಲ ಮಳ್ಪೊಳಿ ಓದದು ವಿವರಣೆ ನೃತ್ಯ ರೂಪ ಇತ್ತ ಯಕ್ಷಗಾನೊಡ್ಲ ಬೇತೆ ಬೇತೆ ಒಂಜಿ ಪರಿಕಲ್ಪನೆ ಮಲ್ತದು ಇನಿ ಐಟ್ಲ ಒಂಜಿ ಹೊಸ ಕಲ್ಪನೆಯನ್ನು ಸೇರಿಸ್ಯಾರ ಭಾಸ್ಕರಗಳು ಒಂತಾಯ್ತ ಕನ್ನಡದ ಭಾಗ ಅವು ಬೋರ್ಡಿಂದೇ ಎತ್ತೊಂಡೆ ಕನ್ನಡದಲ್ಲಿ ಪೂರ್ತಿ ಅದು ಅನುವಾದ ಆಗಿದೆ. ನೀವು ಗಮನಿಸಬೇಕಾದ ವಿಷಯ
ಇಡೀ ಮಂದಾರ ರಾಮಾಯಣದ ಸಾಲು ಸಾಲು ಆ್ಯಸ್ ಇಟ್ ಈಸ್ ಅವರೇ ಅನುವಾದ ಮಾಡಿ ಅದು ಪ್ರಕಟ ಆಗಿದೆ. ಅದು ಅನೇಕರು ಗಮನಿಸಲಿಲ್ಲ. ತುಳುವಿನ ಅಂದಕ್ಕಾಗಿಯೇ ಪ್ರಸಿದ್ಧವಾಗಿರುವ ಮಂದಾರ ರಾಮಾಯಣ ಕನ್ನಡದಲ್ಲಿ ಹೇಗಿದ್ದಿತ್ತು ಅಂತ ಒಂದು ಕುತೂಹಲಕರ ವಿಷಯ. ತುಳುವಿನ ಚಂದವನ್ನು ಕನ್ನಡದಲ್ಲಿ ಹೇಗೆ ಕೊಡಬಹುದಂತ ಅದ್ಭುತವಾದ ಮತ್ತು ಬಹಳ ಕಠಿಣವಾದ ಕೆಲಸವನ್ನು ಸಲೀಸಾಗಿ ಮಾಡಿದ್ದಾರೆ ಕೇಶವ ಭಟ್. ಸ್ವಲ್ಪ ಕಷ್ಟ ಉಂಟದು. ಈ ತುಳುವಿನ ಒಂದು ಎಕ್ಸ್ಪ್ರೆಷನ್, ಸಣ್ಣ ಸಣ್ಣ ವಿಷಯಗಳನ್ನು ನೀವು ತುಳಿದಿದ್ದ ಒಂಜಿ ನೆತ್ತ ಲೆಕ್ಕ ಮಳಪುವೆ ಅಂತ ಹೇಳಿದೆ. ಅದು ಒಂದು ಇದ್ರ ಹಾಗೆ ಮಾಡ್ತಾನೆ ಮಂಡ ಆಯ್ಜವು, ಅದು ಕನ್ನಡದಲ್ಲಿ ಬರುವುದಿಲ್ಲ. ಒಂಜಿ ನೆತ್ತ ಲೆಕ್ಕ ಮಳಪುವೆ ಒಂತೆ ಅಸ್ಕಾಂಡಾಗಿ ಒಂಜೆ ಜಾರಿ ಅವ ಜಾರಿದ ಅಂತ ಹೇಳುವಾಗ ಕನ್ನಡದಲ್ಲಿ ಏನೋ ಕೇಳ್ತಾನೆ ನಮಗೆ. ತುಳುವಿಗೆ ತನ್ನದಾದ ಭಾಷಾ ಪರ್ಸನಾಲಿಟಿ ಉಂಟು. ಎಲ್ಲ ಭಾಷೆಗಳಿಗಿದೆ, ಆಡು ಮಾತಾಗಿಯೇ ಉಳಿದಿರೋ ಭಾಷೆಗಳಲ್ಲಿ ಅದು ಹೆಚ್ಚು. ಈಗ ನನ್ನ ಚಿತ್ಪಾವನಿ ಭಾಷೆ, ನನ್ನ ಚಿತ್ಪಾವನಿ ಅನೇಕ ವಾಕ್ಯಗಳನ್ನು ಕನ್ನಡದಲ್ಲಿ ನಿಮಗೆ ಕೊಡಲಿಕ್ಕೆ ಸಾಧ್ಯ ಇಲ್ಲ ನನಗೆ. ಹಾಗೆ ಬೇರೆ ಬೇರೆ ಆಡು ಮಾತುಗಳಲ್ಲಿ ಇರ್ಬೋದು, ನನಗೆ ಗೊತ್ತಿಲ್ಲ. ಅದರ ಚಂದವನ್ನು ಕನ್ನಡದ ಅಷ್ಟೇ ಲೈನು, ಅದನ್ನು ನೋಡಬೇಕು ನೀವು. ಇಲ್ಲಿ ಉಂಟಾ ಪುಸ್ತಕ? ಎಷ್ಟು ಸಾವಿರ ಲೈನ್ ಉಂಟು, ಅಷ್ಟೇ ಲೈನ್. ಅದು ಹೇಗೆ ಯಾವ ವೇಗದಲ್ಲಿ ಮಾಡಿದರೆ ಅದು ಒಳಗೆ ಇತ್ತು. ಅದು ಮಿತ್ರರ ಬೆಂಬಲದಿಂದ ಬಂತು. ರಡ್ನೇ ಪ್ರಕಾಶನ ಹೇಳದೆ ಮಂದಾರ ರಾಮಾಯಣ ನೋಡಿ. ಇದು ಸೆಕೆಂಡ್ ಎಡಿಷನು. ನೀವಾಗ ಸ್ಕ್ರೀನ್ನಲ್ಲಿ ನೋಡಿದ್ದು ಫಸ್ಟ್ ಎಡಿಷನ್, ಇದು ಸೆಕೆಂಡ್ ಎಡಿಷನು. ಇದು ಮಂದಾರ ರಾಮಾಯಣ ಮಂದಾರ ಕೇಶವ ಭಟ್ಟ ಕನ್ನಡ, ಇದು ಫಸ್ಟ್ ಎಡಿಷನ್. ಇದರ ಮೊದಲು ಬಂದದ್ದು ಎಸಳು ಒಂಜಿ ರಡ್. ಇದು ಎಲ್ಲ ಹಂತಗಳಲ್ಲಿಯೂ ನಾನು ಪಾಲುದಾರ ಎಂಬುದನ್ನು ಹೆಮ್ಮೆಗಾಗಿ ಅಲ್ಲ, ನಿಜವಾಗ ವಾಸ್ತವಿಕವಾಗಿ ನಾನು ಹೇಳಿಕೊಂಡು ನಾನು ಪುಣ್ಯ ಕೆಲಸ ಮಾಡಿದ್ದೇನೆ ಅಂತ. ಯಮನಲ್ಲಿ ಹೋಗಿ ನಾವು ಹೇಳಿಕೊಂಡಂತೆ, ಎಂಥದ್ದೆಲ್ಲ ನೀನು ಕೆಟ್ಟ ಕೆಲಸ ತುಂಬ ಮಾಡಿದ್ದಿ, ಅದು ಡೆಬಿಟ್ ಉಂಟು ನಿನಗೆ, ಕ್ರೆಡಿಟ್ ಕೊಡಲಿಕ್ಕೆ, ನಿನ್ನ ಹತ್ರ ಮೈನಸ್ ಮಾಡಲಿಕ್ಕೆ ಎಂಥದ್ದುಂಟು ಒಳ್ಳೆ ಕೆಲಸ ಅಂತ. ನಾನು ಮಂದಾರ ರಾಮಾಯಣದ ಬರವಣಿಗೆ ಮತ್ತು ಪ್ರಕಾಶನದಲ್ಲಿ ಭಾಗವಹಿಸಿದ್ದೇನೆ ಎನ್ನುವುದು ನನ್ನದು ಒಂದು ಯಮನ ಮುಂದೆ ಹೇಳಬಹುದಾದ ವಿಷಯ. ಐಟಿ ಏನನ್ನು ಬಾಕಿ ಮಾತಾ ವಿಷಯಡು ನಿಕ್ಲು ಮಾಪು ಮಾಡ್ಕೊಡು, ಕ್ರೆಡಿಟೇ ಹೆಚ್ಚು ಉಳಿತದೆ, ಆಮೇಲೆ ಪ್ಲಸ್ ಪಾಯಿಂಟ್. ನೆತ್ತ ನಡುಟ್ಟು ಒಂಜಿ ವಿಸ್ಮಯ ನಡತುಂಡು. ನಮ್ಮ ಬಾಲಕೃಷ್ಣ ಶೆಟ್ಟಿ ಪೊಳಲಿ ಆರು ಮಂದಾರದಾರನ ಶಿಷ್ಯೆ, ಅಭಿಮಾನಿ ಭಕ್ತೆಂದೆಲ್ಲ ಪಣವಳಿ ಅಕ್ಕಳನ ಸಂಬಂಧ ಅವನು ವಿಶೇಷವಾಗಿ ಅರೆ ವಿದ್ಯಾಭ್ಯಾಸಗಳ ಸಹಾಯ ಪ್ರೋತ್ಸಾಹ ಕೊಡ್ತೀರಿ. ಆದರೆ ಬೆಳಗಾವಿ ಟ್ರಾನ್ಸ್ಫರ್ ಆಣ ಬಾಲಕೃಷ್ಣ ಸಾಮಗ ಅಂದವರು ಇತ್ತೇರಿ ಇಜ್ಜೇರಾರು ಟ್ರಾನ್ಸ್ಪೋರ್ಟ್ ಉದ್ಯಮಿ. ಆರೆಗೊಂದು ಗಮನಕ್ಕೆ ಬತ್ತಂಡು, ನನ್ನ ಗುರುಗಳದೊಂದು ಕೆಲಸ ಮಾಡಬೇಕು, ನಾನು ಅದು ಮೇಲೆ ಮುಗಿಸ್ತೇನೆ. ಅದೆಂಥದ್ದು? ಅದು ಮಂದಾರ ರಾಮಾಯಣ, ಅದು ಏನು? ತುಳು ಮಹಾಕಾವ್ಯ ನಾವು ಮಾಡುವ. ಹಾಗೆ ವಜ್ರ ದೀಪ ಪ್ರಕಾಶನ. ವಜ್ರ ಅಂದರೆ ಬಾಲಕೃಷ್ಣ ಶೆಟ್ಟರ ಹೆಂಡತಿ, ದೀಪ ಅಂದರೆ ಬಾಲಕೃಷ್ಣ ಸಾಮಗರ ಮಗ. ಇಬ್ಬರು ಬಾಲಕೃಷ್ಣರು ಸೇರಿ ಮಂದಾರದವರನ್ನು ಎತ್ತಿ ಹಿಡಿದ ಕಥೆ ಪ್ರಾತಸ್ಮರಣೀಯವಾದ ಅದ್ಭುತವಾದದ್ದು. ಆಮೇಲೆ ಅವರಿಗೆ ತುಂಬ ಉಪದ್ರ ಕೊಟ್ಟರು ಆ ಪ್ರಕಾಶನಕ್ಕೆ. ಅದೆಲ್ಲ ದೊಡ್ಡ ಕಥೆ ಉಂಟು. ಅದು ಖಾಸಗಿಯಾಗಿ ಯಾರಾದರೂ ಕೇಳಿದರೆ ಹೇಳೋ ಮನಸ್ಸು ನನಗಿದೆ. ತುಂಬ ತೊಂದರೆಗಳೆಲ್ಲ ಆಯಿತು ಅದರಲ್ಲಿ. ಮಂದಾರ ಕೇಶವ ಭಟ್ಟರಂಥ ಅಜಾತ ಶತ್ರುವಿನ ಕೃತಿಗೆ ಪ್ರಕಾಶನಕ್ಕೆ ಮುಂದೆ ತೊಂದರೆ ಬರುವುದಿಲ್ಲ. ಅದು ಮನುಷ್ಯರದು ಒಂದು ನಾನು ಹೇಳ್ತೇನೆ, ಮನುಷ್ಯರು ಒಬ್ಬನನ್ನು ಯಾಕೆ ಮೆಚ್ಚುತ್ತಾರೆ, ಮೆಚ್ಚುವುದಿಲ್ಲ, ಯಾಕೆ ಬೇಜಾರು ಮಾಡುತ್ತಾರೆ, ಯಾಕೆ ದ್ವೇಷಿಸ್ತಾರೆ. ಅದಕ್ಕೆ ತುಳುವಿನಲ್ಲಿ ಎಂಥದ್ದು ಶಬ್ದ ಬೆಂಗ್ ಅಲ್ವಾ? ಬೆಂಗ ಗಿಚ್ಚ, ಗಿಚ್ಚ ಮತ್ತು ಬೆಂಗು ಒಂದೇ, ಅದು ಸ್ವಲ್ಪ ಬೇರೆ ಬೇರೆ. ಬೆಂಗು ಮತ್ತು ಕೂಡ ಸ್ವಲ್ಪ ಸ್ಟ್ರಾಂಗ್. ಅದು ಯಾವುದೇ ಒಂದು ಆಸ್ಟ್ರೇಲಿಯನ್ ಬುಷ್ ಫೈರ್ ಅಥವಾ ಕ್ಯಾಲಿಫೋರ್ನಿಯನ್ ಬುಷ್ ಫೈರ್ಗೆ ಕೂಡ ನೀರು ಹಾಕಬಹುದು. ಇದಕ್ಕೆ ಯಾವ ನೀರು ತಾಗುವುದಿಲ್ಲ, ಬೆಂಗಿಗೆ ನೀರು ತಾಗುವುದಿಲ್ಲ. ಕೇಶವ ಭಟ್ರು ಇನ್ನೊಂದು ವಿಶೇಷ, ಕೇಶವ ಭಟ್ರು ದೊಡ್ಡ ಭಾಗವತ, ದೊಡ್ಡ ಅರ್ಥಧಾರಿ. ಆದರೆ ಅವರಿಗೆ ಹೆಸರು ಬಂದದ್ದು ತುಳು ಕವಿಯಾಗಿ. ಇನ್ನೊಂದು ರೀತಿಯಲ್ಲಿ ಹೇಳ್ತೇನೆ, ಅವರು ತುಳು ಕವಿಯಾಗಿ ಎಷ್ಟು ಶ್ರೇಷ್ಠರ ಅಷ್ಟೇ ದೊಡ್ಡದು ಅವರು ಯಕ್ಷಗಾನದಲ್ಲಿ. ಅವರು ರಿಸೋರ್ಸ್ ಪರ್ಸನ್, ಶೈನಿಂಗ್ ಸ್ಟಾರ್ ಅಲ್ಲ. ಈಗ ಪೂಂಜರಿದ್ರಲ್ಲ, ಅವರು ಸ್ಟಾರ್ ಕಲಾವಿದ ಅಲ್ಲ, ರಿಸೋರ್ಸ್ ಕಲಾವಿದ. ಹಾಗೆ ಕೇಶವ ಭಟ್ರು ರಾಗಗಳ, ಛಂದಸ್ಸಿನ, ಪುರಾಣದ ವಿಷಯ ಯಾವಾಗ ಏನು ಬೇಕಾದ್ರೆ ರೆಡಿ ರೆಫರೆನ್ಸ್.
ಅವರ ಅರ್ಥ ಹೇಳುವ ರೀತಿಯು ಬಹಳ ಚಂದ, ತುಂಬ ಕಾವ್ಯಾತ್ಮಕ, ತುಂಬ ಕಾವ್ಯಾಭ್ಯಾಸ ಮಾಡಿದವರು. ಕನ್ನಡ ವ್ಯಾಕರಣ, ತುಳು ವ್ಯಾಕರಣದ ಮೇಲೆ ದೊಡ್ಡ ಹಿಡಿತ ಇತ್ತು ಅವರಿಗೆ. ತುಳು ಲೆಕ್ಸಿಕಾನ್ ಕೋಶದಲ್ಲಿ ಅವರು ರಿಸೋರ್ಸ್ ಪರ್ಸನು. ತುಂಬ ವಿಸ್ತಾರವಾದ ಯೋಗ್ಯತೆ ಉಳ್ಳ ಒಬ್ಬ. ಅವರಿಗೆ ಒಂದು ನ್ಯಾಯ ಒದಗಿಸಲಿಕ್ಕೆ ವಿಧಿ ಅವರ ಹತ್ರ ತುಳು ರಾಮಾಯಣ ಬರೆಸಿರಬೇಕು. ಅವರಿಗೆ ಬೇರೆ ಕ್ಷೇತ್ರದಲ್ಲಿ ನ್ಯಾಯ ಸಿಕ್ಕಲಿಲ್ಲ ಅಂತ ಇದರಲ್ಲಿ ಸಿಕ್ಕಿತ್ತು ಅವರಿಗೆ ನ್ಯಾಯ. ಇದೆಲ್ಲ ಜಗತ್ತಿನ ವಿಸ್ಮಯ. ಹೀಗೆ ಬಾಲಕೃಷ್ಣ ಸಾಮಗ್ರ ಮೂಲಕ ಅದು ಬಂತು, ಪ್ರಕಟ ಆಯಿತು. ತುಳು ಅಕಾಡೆಮಿ ಸೀತಾರಾಮ್ ಕೊಲಾರರ ಕಾಲದಲ್ಲಿ ಅದರ 2ನೇ ಎಡಿಷನ್ ಮಾಡಿತು. ಈಗ 3ನೇ ಎಡಿಷನ್ ತಯಾರಿಯಲ್ಲಿ ಇದ್ದಾರೆ ಅಂತ ಹೇಳ್ತಾರೆ. ಅದೆಲ್ಲ ಅವರು ಮತ್ತೆ ಹೇಳಬೇಕಷ್ಟೇ, ಅದನ್ನು ನಾನು ಹೇಳೋದಲ್ಲ, ಅದು ಇನ್ಸ್ಟಿಟ್ಯೂಷನಲ್ ಡಿಸಿಷನ್. ಇಂಚ ಅವತರಣ ಆಯ್ನ ಒಂಜಿ ತುಳು ಮಹಾಕಾವ್ಯ ಲಕ್ಷಣ ಪಣ್ಣಾಗ ಬೇತೆ ಬೇತೆ ದೃಷ್ಟಿ ತೂಪೇರಿ. ಇಂಚಿತ್ತಿನ ವರ್ಣನೆ ಬೋಡು, ಇಂಚಿತ್ತಿನ ವಿಷಯ ಬೋಡು, ಮಹಾಪುರುಷ ಲಕ್ಷಣ ಬೋರ್ಡ್ ಆಯ್ತು, ಮಲ್ಲ ಮಲ್ಲ ಮೌಲ್ಯೋಡು ಬೋಡು. ಪಾಶ್ಚಾತ್ಯ ದೃಷ್ಟಿಡು ಒಂಜಿ ಇಡೀ ಸಮಾಜ ಒಂಜಿ ಕಾಲದ ಸಮಗ್ರ ದರ್ಶನ. ಅವು ಚಿತ್ರಣ ಮಾತ್ರ ಆಯ್ತು. ಒಂಜಿ ಧ್ವನಿ ಬೋಡು, ಒಂಜಿ ಮಲ್ಲ ಸಂದೇಶ ಬೋಡು, ಮಹಾಪಾತ್ರ ನಿರ್ಮಾಣ ಬೋಡು. ಪಾಶ್ಚಾತ್ಯ ದೃಷ್ಟಿಡು ನಮ್ಮ ಭಾರತೀಯ ದೃಷ್ಟಿಡು ರಡ್ಡು ದೃಷ್ಟಿಡ್ಲ ಮಾತ್ರ ಬೊಕ್ಕೊಂಜಿ ದೃಷ್ಟಿಡ್ಲ ಮಂದಾರ ರಾಮಾಯಣ ಒಂಜಿ ಮಲ್ಲ ಮಹಾಕಾವ್ಯ. ಆ ದೃಷ್ಟಿಡು ಕನ್ನಡೊಡ್ಲ ಭಾರತೊಡ್ಲ ಬತ್ತಿನ ಮಹಾಕಾವ್ಯಗಳು ಒಂದು ರ್ಯಾರ್ ಅಪೂರ್ವ ಎಂಚ ಪಂಡ. ಮಹಾಕಾವ್ಯ ಮತ್ತೆ ಜನ ಬರೆಯುತ್ತಾರೆ. ಇತ್ತೆಲ್ಲ ಮಹಾಕಾವ್ಯ ಬರಂದುಂಡು. ಕುವೆಂಪು ರಾಮಾಯಣ ಪ್ರಸಿದ್ಧ. ನಮ್ಮ ಹಿರಿಯ ರಾಜಕಾರಣಿ ವೀರಪ್ಪ ಮೊಯ್ಲಿಯರು ಬರೆತನ ಅಹಿಂಸಾ ದಿಗ್ವಿಜಯ, ರಾಮಾಯಣ ಸೋಪಾನ, ರಾಮಾಯಣ ಮಹಾ ಅನ್ವೇಷಣ. ಈ ಮಾತ ಕಾವ್ಯಗಳಿಗೆ ಅಕ್ಕಳನ ಯೋಗ್ಯತೆ ಉಂಡು ಅಂಡಲ ಐಡದು ಭಿನ್ನವಾಯಿನ ಒಂಜಿ ಯೋಗ್ಯತೆ ಮೇರ್ನ ಇಂಚಿನ ಬಣ್ಣ ಆಯ್ತಾ ನಡುಟು ನೆಂಪಾಯಿನ ಒಂಜಿ ವಿಷಯ ಬಣ್ಪೆ ಈತೇ ಮಲ್ಲ ನೆಡ್ದಿ ಎಡ್ಡೆ ಒಂಜಿ ಕಾವ್ಯ ಅರಬರೆ ತೆರೆಯರೆಗಳ ಗೊತ್ತೀಜಿ. ಅದು ಒಬ್ಬ ದೊಡ್ಡ ಕೆಲಸ ಮಾಡುವಾಗ ಅವನ ಬೇರೆ ಕೆಲಸಗಳದ್ದು ಶ್ರೇಷ್ಠವಾದ ಅಡಗಿ ಹೋಗ್ತದೆ. ಇದಕ್ಕೆ ಯಕ್ಷಗಾನದಲ್ಲಿ ಉದಾಹರಣೆ ಕೊಡ್ತಾರೆ. ಶ್ರೇಣಿಯವರ ರಾವಣ, ವಾಲಿ, ಕೌರವ ಪ್ರಸಿದ್ಧ ಅಲ್ವಾ. ರಾಮನ ಅರ್ಥ ತುಂಬ ಚೆನ್ನಾಗಿ ಹೇಳ್ತಿದ್ರು. ಕಿಲ್ಲೆಯವರು ಕರ್ಣ ಪ್ರಸಿದ್ಧ, ಅವರು ಅರ್ಜುನನು ಹೇಳ್ತಿದ್ರಂತೆ ತುಂಬ ಚೆನ್ನಾಗಿ. ಹಾಗೆ ತುಂಬ ಹೇಳಬಹುದು. ಈಗ ನನ್ನ ಅರ್ಥಗಾರಿಕೆ ಬಗ್ಗೆ ಜನರ ಒಲವು ಒಂದು ಬೇರೆ ಇರ್ತದೆ, ನಾನು ಮೆಚ್ಚುವ ಅರ್ಥಗಾರಿಕೆ ಬೇರೆ ಇರ್ಬೋದು. ಬೀರದ ಬಳುಪು ಅಂತ ಕೃಷ್ಣನ ಮುಖ್ಯವಾಗಿ ಬಾಲ್ಯದ ಕಥೆನ ಇಟ್ಟುಕೊಂಡು ಬೇರೆ ಬೇರೆ ಛಂದಸ್ಸು ಬೇರೆ ಬೇರೆ ರೀತಿಯೆಲ್ಲ ಅವರು ಬರೆದಿದ್ದಾರೆ. ಐತಲ ಪ್ರವಚನ ವಾಚನ ಹೇಳದೆ ಅತ್ತ ಅವು ಏತ ಅದೆಲ್ಲ ಮಳ್ಪೊಳಿ ಬೊಕ್ಕ ಜಾಗಂಟೆ ಎಂದು ಒಂದು ಎಳ್ಳಿಯ ಒಂದು ಬರೆಯುತ್ತೇರಿ. ಏಕಿನಿ ಕರ್ಣ ಎಂದು ಖಂಡ ಕಾವ್ಯ ಬರೆಯುತ್ತಾರೆ ಕರ್ಣನ ಜೀವನ. ಈ ಕಾವ್ಯ ದಾಯಿಗೆ ಶ್ರೇಷ್ಠ ಅಂದ ಪಂಡ ಅಂಚಾದೆ ನೆಟ್ಟು ಪ್ರವಚನ ಮಳ್ತನಕ್ಕಳನ್ನ ಏರೇರು ಉಳ್ಳರ ಮಾತೆರನ ಪುದರ ಪಣಪುಜಿ ಮಾತೆರೆಗಳ ಇನಿ ವಿಶೇಷವಾದ ಏನು ಪೊರ್ಲುಡು ಸಮಾರೋಪಾಡು ಮಳ್ತಿನ ಭಾಸ್ಕರ್ ರೈ ಬೊಕ್ಕ ಭಾಗವತೇರು ಪುಷ್ಕಳ ಬೊಕ್ಕ ಪ್ರಶಾಂತ್ ಮಕ್ಕಳಿಗೆ ವಿಶೇಷವಾದ ಅಭಿನಂದನೆ ಕೊರಪೆ. ಮುಂದೇನು ಸುಗಿಪು ದುನಿಪು ನೋಡಿ ಈ ಶಬ್ದಗಳು ಹೇಗೆ ಬಂತು, ಇದು ಆಗೋದ್ರಿಂದ ಬಂತು ನೋಡಿ. ಈ ತುಳುಕೂಟ ಮೂಡಬಿದ್ರಲ್ಲ, ತುಳುಕೂಟ ಬೆದ್ರ, ಆ ಪ್ರಯೋಗ ಬರುವುದು ಹೇಗೆ? ಅದು ಕಾನ್ಫಿಡೆನ್ಸ್. ಕನ್ನಡದ ಹಾಗೆ ಇಲ್ಲದ ಬೆದ್ರ ಅಂದು ಬರೆಂಡು ಎಡ್ಡ ಹಾಪುಂಡು. ನಾವು 20 ವರ್ಷ ಆದರೆ ಹಿಂದೆ ಹಾಗೆ ಕೇಳ್ತಿದ್ರು ಬೆದ್ರ ಅಂದು ಬರೆಪುಣ. ಮೂಡುಬಿದ್ರೆ ಅವಡ್ಚ ಮೂಡುಬಿದ್ರೆ ಆದದ್ದೇ ಯಾವುದರಿಂದ? ಬೆದ್ರದಿಂದ. ಬೆದ್ರ ಮತ್ತೆಂಥದ್ದು ಸುಗಿಪು ದುನಿಪು ಹೇಳದೆ ನೋಡಿ. ಕಾಂಡ, ಪರ್ವ, ಪರಿಚ್ಛೇದ, ಅಧ್ಯಾಯ ಸಂಸ್ಕೃತದಲ್ಲಿ ತುಂಬ ಹೆಸರುಗಳಿದೆ, ಬೇರೆ ಬೇರೆ ಉಂಟು. ಆದರೆ ಹೇಳದೆಗೆ ಒಂದು ಬೇರೆ ಉಂಟು. ಅದು ಕೇಶವ ಭಟ್ರು ಇಡಲಿಲ್ಲ, ಆ ಹೆಸರಿಟ್ಟದ್ದು ಭಾಸ್ಕರಗಳು. ಹಾಗಾಗಿ ಅವರಿಗೆ ಹೇಳದೆ ಭಾಸ್ಕರ ಅಂತ ಹೇಳ್ಬೋದು. ಷಟ್ಕಾಂಡಾನಿ ತಥೋತ್ತರಂ ವಾಲ್ಮೀಕಿ ಹೇಳೋದು ನೋಡಿ ಎಷ್ಟು ಚಂದ. ಷಟ್ಕಾಂಡಾನಿ ತಥೋತ್ತರಂ 7 ಅಂತ ಹೇಳಲಿಲ್ಲ ಅವ, 6 ಕಾಂಡ ಮತ್ತೊಂದು ಅಂತ. ಅಂದರೆ ಉತ್ತರಕಾಂಡ ಸ್ವಲ್ಪ ಹದ ಅವನ ದೃಷ್ಟಿಯಲ್ಲಿ ಬಹುಶಃ ಇರಬಹುದು. ನವವರ್ಷಾಣಿ ಪಂಚಚ ಕೈಕೆ ಹೇಳುವಾಗ ವನವಾಸಕ್ಕೆ ಎಷ್ಟು ವರ್ಷ ಹೋಗಬೇಕು? 14 ಅಂತಿಲ್ಲ, ನವವರ್ಷಾಣಿ ಪಂಚಚ 9, 5 ಅಂತ. ಅದು ವಾಲ್ಮೀಕಿ ಸ್ಟೈಲ್. ಹಾಗೆ ಹೇಳದೆ ನಮ್ಮಲ್ಲಿ ಬ್ಯಾಗಿನಲ್ಲಿ
ಸಂಚಿಯಲ್ಲೆಲ್ಲ ಭಾಗಕ್ಕೆ ಹೇಳ್ತೇವಲ್ಲ ಅದೇ ಅಂತ ಪೆಟ್ಟಿಗೆಯಲ್ಲಿ ಅದೇ ಅರೆ ಅಂತಲೂ ನಮ್ಮಲ್ಲಿ ಅರೆ ಅಂತಲೂ ಪ್ರಯೋಗ ಉಂಟು, ಅದೇ ಉಂಟು. ಹಾಗೆ 7 ಅದೇಗಳಾಗಿ ಮಾಡಿ ನೆನ್ನೆ ಪ್ರವಚನ ಮಲ್ಪನಕ್ಲನ ವಾಚನ ಮಲ್ಪನಕ್ಲನ ಒಂಜಿ ಸಾಮರ್ಥ್ಯಲ ಬಂಗಲ ಒಟ್ಟು ಗುತ್ತುಯಾನು 7 ದಿನಟ್ಟು ಕರಿವರ್ಷ ಯಾನ್ಲ ಮಲ್ತದೆ ಒಂಜಿ ಯಾನ್ ಪಂಡ ಮಲ್ತ ಪದ್ಯ ಆಯ್ತ ಅರ್ಥ ಅಂದಟ್ಟು ಒಟ್ಟಾರೆ ಪಾತೆರ್ದು ಪೋಯ್ನೆ ನೆಟ್ಟು ಬಂಗದಾನೆ ಪಂಡ ಒಂಜಿ ಲೆವೆಲ್ ಸರಳವಾದುಂಡು ಆಯ್ತ ಪೊರಲು ಕೆಬಿಕ್ಕಿ ಬೂರಿ ಬೊಕ್ಕ ಅರ್ಥ ಏತು ಪಣ್ಣುಂಡಲ ಕಷ್ಟ. ಕುಮಾರವ್ಯಾಸೆ ನೆನದ ಮತವನ್ನು ತನ್ನ ತಂದೆಯ ಮನದ ಮಚ್ಚೆಯೊಳರದು ಶಕುನಿಯ ನೀತಿಯಲ್ಲಿ ನಿಗುಚಿ ಅನುಜ ಮತದಲ್ಲಿ ವಿಸ್ತರಿಸಿ ಮೈದುನನ ಮತದಲ್ಲಿ ಬಣ್ಣವಿಟ್ಟನು ಜನಪನ ಪಕೀರ್ತ್ಯಂಗನೆಗೆ ತೊಡಿಸಿದನು ಭೂಷಣವು ಮಂಗಳದ ಬೆಳಗಿಂಗಳೇ ಆಯಿತ ಮಹಾದೇವ ಮುಂದೆನು ಮಾತ ಕನ್ನಡೊಡ್ಲ ಪಂಡ್ರ ಬಂಗನೆ ಅಂಚಾದಿ ಕೇಶವಭಟ್ಟನ ಸಾಮರ್ಥ್ಯ ಸರಳತೆ ಪ್ರವಚನ ಮಲ್ಪನಾಗಿ ಒಂಜಿ ಚಾಲೆಂಜ್ ಒಂಜಿ ಬಂಗಲ ಉಂಡು ಬೊಕ್ಕ ಬಂಗ ಬರೋಡು ನಿಕ್ಲು ಬೊಕ್ಕ ಎಂಜನ 6 ಬಂಗ ಇದೆಯಲ್ಲ ಬೊಕ್ಕ ನಿಕ್ಲದಾಗಿ ನಿಕ್ಲ ಬಂಗ ನಿಕ್ಲೇನು ಬಂಗ ಬರ್ಪಾಡನ್ನೇ ಬರತ್ತಿನ ಆಂಡಲ ಕೇಶವಭಟ್ಟಲ ಎಣ್ಣದಿಪ್ಪಾಯರಿ ನಮ್ಮ ನಡು ಒಂದು ಪ್ರಚಾರ ಆದು 3-4 ವರ್ಷ ಹೇಳದೆ ಆದು ಒಂದು ವಿಸ್ತಾರ ಅವರ ಸಾಧ್ಯ ಉಂಡು ದೇಶಾದ್ಯಂತ ತುಳುವೆರೆ ಅಂತಾರಾಷ್ಟ್ರೀಯವಾದ ಒಂದು ಅವರ ಸಾಧ್ಯ ಉಂಟು ಯಾರಿಂದ ಆಯನ ಪಣಪೆ ಮಂಡ ಇತ್ತೆ ಪ್ರಸಾರ ಮಾಧ್ಯಮ ಮಲ್ಲೆ ಆತಂಡು ವಿಸ್ತರಣೆ ಬೈದಂಡು ಯಾನ್ ಅಮೇರಿಕಾಗೆ ಹೋದ ಒಂಜಿ 10 ತಾಳಮದಲ್ಲೇ ಮಳತೆ ಭಾಗವತಿಗೆ ಎಲೆಕ್ಟ್ರಾನಿಕ್ ಈ ಭಾಗವತಿಗೆ ಎಂದು ಕುದುರೈಕ್ ಅವನು ಒತ್ತೊಂದು ಬೋಪನೆ ಪದ್ಯಗಳನ್ನು ಒಂಜಿ ಪದ್ಯ ಪಟ್ಲ ತರನ ಒಂಜಿ ಬಲಿಪೇರನ ಅಂಚ ಎಡ್ಡೆ ತಿಕ್ಕೊಂಡು ಅವೇನು ಒಟ್ಟು ಮಾಡ್ತದೆ ಅರ್ಥ ಮಾಡ್ಪನೆ ಅಲ್ಪ ದಕ್ಲನೇ ತಯಾರು ಮಾಡ್ತೇನೆ ನಾನು ನೀಲಕ್ಕನ ಒಂಜಿ ಪದ್ಯ ಎಲ್ಲ ಪಡ್ದ ಪೊಣಜೋವನ ಒಂಜಿ ಪದ್ಯ ಬೋಡುದು ಈತಮೆಲ್ಲ ಡಿಮಾಂಡ್ ಮತ್ತೆ ಯಾನ್ ಇತ್ತೆ ಒಂಜಿ ವರ್ಷ ತಿರುಗೊಳ್ಳಿ ಅಮೇರಿಕಾ ಇಂಗ್ಲೆಂಡ್ ತಾಳಮದಲೆ ಮಾಡ್ತಂದು ಎಂಕವು ಅವಕಾಶ ತಿಕ್ಕನಾಗ ತಡ ಕಡ್ಲೆ ಬರುವಾಗ ಹಲ್ಲು ಕಡಿಮೆ ಆಯಿತು ಎರಡ್ಲ ನಾನು ಕ್ಯಾಪಿಟಲೈಸ್ ಮಾಡ್ಬಿಟ್ಟು ತಾಳಮದಲಿಗೆ ಪ್ರವಚನ ಕೊಂಚ ಅಡ್ವಾಂಟೇಜ್ ದಾನ ಬಂಡ ಸಾಮಾನು ಬುಡ್ಚಿ ಮೇಳ ಬುಡ್ಚಿ ವೇಷ ಕಟ್ಟೊಡ್ಚಿ ಕುಳ್ಳೊಂದು ಮಾತನಾಟ ಪ್ರವಚನಗೂ ಸಂಸ್ಕೃತಿ ಪ್ರಿಯರ್ನ ವಿಶ್ವದಾದ್ಯಂತ ಹಿಂದಿ ಮರಾಠಿ ಕನ್ನಡ ತುಳು ಪಣಪನ ಭೇದದಂತೆ ಭಾರತೀಯ ಭಾಷೆಗಳು ಓಳೋಳು ಇಂಡಿಯನ್ ಡಯಾಸ್ಪೋರಾ ಇನ್ ಸೋ ಮೆನಿ ಕಂಟ್ರೀಸ್ ಆಲ್ ದ ಕಂಟ್ರೀಸ್ ಆಫ್ ದಿ ವರ್ಲ್ಡ್ ಎಡ್ಡೆ ಅವಕಾಶ ಉಂಡು ಅವೇನು ಉಪಯೋಗ ಮಲ್ತೊಂಡ್ಲೆ ಆ ಉಪಯೋಗ ಒಂಜಿ ಅಡ್ಡ ತೊಂದರೆ ಉಂಡಿತ್ತೆ ಯೂಟ್ಯೂಬ್ ಫೇಸ್ಬುಕ್ ಒಳ್ತು ಒಡೆಗಲ ಪೋಪುಂಡು ಇತ್ತೆ ಏನು ಮಲ್ಪನ ಭಾಷಣ ಮೆಕ್ಸಿಕೊಡ್ಲ ಕೇಣುಂಡು ಅದು ಕೇಣುಜೇರೆ ಎನ್ನ ಭಾಷಣ ವಿಷಯ ಬೆತ್ತೆ ಅಂತ ಕೇಂದ್ರ ಸಾಧ್ಯ ಒಂದೊಂಜಿ ಸಮಸ್ಯೆ ಈ ಕಾವೇಡು ಬೊಕ್ಕ ಓದಾರ ನೆಕ್ಕ ಒಂಜಿ ಬೇತೆ ಮಾತಾಡಿ ಮಾಡ್ಕೊಂಡು 24 ಮಾತ್ರೆ ಸರಳರಗಳೇ ಅಲ್ವ ಇದು 24 ಮಾತ್ರೆ ಸರಳರಗಳೇ ಕುವೆಂಪು ಅವರದ್ದು ಕೂಡ ಸರಳರಗಳೇ ಇನ್ನೊಂದು ರೂಪ ನಾನು ಡಿವೈಡ್ ಮಾಡ್ತದೆ ಜಂಪೆ ತಾಳಗು ಮಾತ ಬೇತೆ ಬೇತೆ ತಾಳಗು ಮಳ್ತನ ಇರುವರೆ ಭಾಗವತರನ ಮಂಡೆಗೆ ಒಂಜೊಂಜಿ ಕೊರಡು ಇದನ್ನು ತಾಳಕ್ಕೆ ಅಳವಡಿಸಲಿಕ್ಕೆ ಕಷ್ಟ. ಇದು ದಂಡಾಕಾರವಾಗಿ ವಾಚನಕ್ಕಿರುವಂಥ ಕಾವ್ಯ ಎಲ್ಲವನ್ನು ಮಾಡಲಿಕ್ಕಾಗುವುದಿಲ್ಲ. ಸಂಸ್ಕೃತದ ಅನುಷ್ಠುಪ್ ಛಂದಸ್ಸನ್ನು ತುಂಬ ಜನ ತಾಳದಲ್ಲಿ ಭಗವದ್ಗೀತೆನೆಲ್ಲ ಮಾಡಿದ್ದಾರೆ. ಅದು ಅಸಹಜ ಕಾಣ್ತದೆ, ಯಾಕೆಂದರೆ ವಿತಾಲ ಗಾನವೇ ಅನುಷ್ಠುಪ್ ಛಂದಸ್ಸಿನ ಸ್ವರೂಪ. ಒಂದು ಅಂಚೆ ಇಜ್ಜಿ ರಡ್ನೆ ಈ ಕಾವ್ಯದ ಮಹತ್ವದಾನೆ ಬಂಡ ಒಂದು ರಾಮಾಯಣ ತುಳುಟ್ಟು ತುಳು ರಾಮಾಯಣೋಡು ರಾಮಾಯಣದಲ್ಲಿ ತುಳು ರಾಮಾಯಣದಲ್ಲಿ ಈಗ ಕುವೆಂಪು ಕಾವ್ಯ ಹೇಗೆ ಅಂದರೆ ಕನ್ನಡದ ಚಂದವನ್ನು ತೋರಿಸುವುದು ಅವರ ಉದ್ದೇಶ ಅಲ್ಲ. ಕನ್ನಡ ಚೆನ್ನಾಗಿದೆ ಅವರದ್ದು, ಸಂಸ್ಕೃತ ಭೂಯಿಷ್ಠವಾದ ಘನವಾದ ಕನ್ನಡದಲ್ಲಿ ರಾಮಾಯಣ ದರ್ಶನಂ. ಇದು ಹಾಗಲ್ಲ, ಇದು ಮಂದಾರರ ತುಳು ದರ್ಶನಂ ಮತ್ತು ರಾಮದರ್ಶನ. ಇಡೀ ಕಾವ್ಯನ್ನು ನಿಕ್ಲು ಓದೊಂದು ಪೊಂಡ ಇಡೀ ತುಳುನಾಡೇ ಕಂಪ್ಲೀಟ್. ಬಡಕಾಡೊಂಜಿ ಊರು ಅಲ್ಪ ಕುಡಿಯರ್ನ ಪಡೆ ಹೆಚ್ಚ, ಕಂಡೊಡ್ದು ಕಾಡು ಹೆಚ್ಚ. ಆ ಗಿಳಿಸುವೆದೀತಿನ ಹೊಟ್ಟೆ ಕರತ್ತ ಮಂಡೆ ಕಿಟಿಕಿದ ಬರದೀತಿನ ಮಾತು ಆ ಚಿತ್ರದ್ದು ಶುರು ಮಾಡ್ತದೆ. ಕಡೆ ಮುಟ್ಟಲ ತುಳುತನ ಅಂಚ ಅಂದಾರು ತುಳು ನಿಂದೇನು ಘಟನೆಗಳನ್ನು ಬೆದ್ರ ಕುಡ್ಲ ಕಾರ್ಲ ಕಿನ್ನಿಗಳು ಅಂಚ ಮಲ್ದಿರಿ. ಅಯೋಧ್ಯೆ ಲಂಕೆನೆ ಕಿಷ್ಕಿಂದನೇ ಉಂಡು. ಕಿಷ್ಕಿಂದಾಯ ಅಂದೊಂಜಿ ಭೂತ ಕಲ್ಪನೆ, ನಾಲ್ಕೈತಾಯ ಮತ ಉಂಡತ್ತ ಅಂಚ ಕಿಷ್ಕಿಂದಾಯ.
ಒಂಜಿ ಯಕ್ಷಗಾನದ ವಿಷಯ ಉಂಟು. ನಮ್ಮ ತಡ್ಪೆ ಕಿರೀಟಕ್ಕೆ ಬೆನಿ ರಾಮನ ದಂಡು ಪೋಡಿ ಅಂದಣ್ಣ ವಿಭೀಷಣ ಪಂಪನೆ ರಾವಣಗೆ ತಡ್ಪೆ ಕಿರೀಟ ಒಂಜಿ ವೈದ್ಯಂದು ಓಳೋಳು ಸಾಧ್ಯ ಉಂಡ ಭಾಷೆಯೇ ಒಂದು ದರ್ಶನವಾಗ್ತದೆ. ಕಾವ್ಯಕ್ಕೆ ಪ್ರತ್ಯೇಕ ದರ್ಶನ ಬೇಡ. ಹವ್ಯಕ ಭಾಷೆಡು ಕೃಷ್ಣನ ಕಥೆಯನ್ನು ಬರೆಯುತ್ತೇರಿ ಬಾಳಿಲ ಪರಮೇಶ್ವರ ಭಟ್ರು ಅವೇನು ಕನ್ನಡ ಅಭಿರುಚಿ ಇತ್ತು ನಕ್ಲು ಮುಖ್ಯವಾದ ಹವ್ಯಕ ಭಾಷೆಯ ಅರ್ಥಾಪನಕ್ಲು ಓದೋಡು ಅದಕ್ಕೆ ಒಂದು ಪ್ರತ್ಯೇಕವಾದ ಪೊರುಳುಂಡು. ತುಳುತ ಶ್ರೀಮಂತಿಕೆ ಸಮಗ್ರವಾದ ಒಂಜಿ ಪತ್ತದ ನನ ಒರಿ ಕವಿ ಬರೆವೇ ಅಂದು ಎಂಕ ಧೈರ್ಯ ಇಜ್ಜಿ ತುಳುಟು ಯಾನ್ ನಿರಾಶವಾದಿ ಅತ್ತು ತುಳು ಮಹಾಕಾವ್ಯ ಬೇತೆ ಬರಡು ಐಟ್ಲ ವಿಶೇಷ ದಾನೆ ಬಂಡ ಮಂದಾರ ಕೇಶ ಭಟ್ರು ತುಳು ತರತ್ ಆದರೆ ಕನ್ನಡಿಗೆ ಬೊಕ್ಕ ಮರಾಠಿ ಕರಾಡ ಮರಾಠಿಲ ಕನ್ನಡಲ ಜಲಯಾಕ್ಷಮ್ಮಗ ಆ ಭಾಷೆ ಸರಿಯಾದ ಬರೋದಿತ್ತನ್ನು ಕೇಶವ ಭಟ್ರಿಗೆ ಒಂಜಿ ತಲೆಮಾರದ ದುಂಬು ಅಕ್ಲು ಕನ್ನಡಗು ಲ್ಯಾಂಗ್ವೇಜ್ ಶಿಫ್ಟ್ ಮತ್ತು ಜನ ನಮ್ಮ ಜಾತಿ ಇಲ್ಲ ಆತೇರಿ ಒಂದೆಲ್ಲ ದಿವಸ ಎಲ್ಲ ಚಿತ್ಪಾವನರು ಕನ್ನಡ ಭಾಷೆಯವರು ಆಗ್ಬೋದು, ಅದು ಸಹಜ. ಅದಕ್ಕೆ ಬೇರೆ ಬೇರೆ ಕಾರಣ ಇದೆ. ಪರಿಪೂರ್ಣ ಅಳ್ಪದ ಒಂಜಿ ಇಂಚಿನ ಕಚ್ಪು ಕಾಯ್ದು ಬರ್ತದೆ, ನೀರು ಪರಪ್ಪನ ಹಿಡಿದು ಬರ್ತದೆ, ತುಳು ಆಚಾರಳದು ಬರ್ತದೆ, ತುಳು ಗುಡ್ಚಿಲ್ಲದು ಬರ್ತದೆ, ತುಳು ಮಹಾ ಪ್ರಯೋಗಗಳ ಮುಟ್ಟ ಸಂಪೂರ್ಣ ತುಳು ಭಾಷೆಯನ್ನು ಹೀರಿಕೊಂಡು ಅಭಿವ್ಯಕ್ತಿಸೋದು ನಾನವರಿ ಕವಿಗೊಂದು ಆ ಒಂದು ಯಾನ ಪಣ ಅಸಾಧಾರಣವಾಯಿನ ಯೋಗ್ಯತೆ ಉಂಟು. ರಾಮದಾಸ್ ಆಮಗೇರು ಮಿಜಾರಣ್ಣಪ್ಪೆ ಮತ್ತು ಇಂಚ ತುಳು ನಾಲ್ಕನ ವಾಗ್ಮಿತೆಡು ಕೊರಿಯರ ಅಂಚನೆ ಕಾವ್ಯಡು ಕೊರನ ಒಂಜಿ ಶ್ರೇಷ್ಠತೆಗೆ ಬೋಡಾದ ಮಂದಾರ ಕೇಶ ಭಟ್ರು ತುಳು ಇತ್ತನಾಥ ಭಾರತೀಯ ಭಾಷೆಗಳು ಇತ್ತನಾಥ ಕಾಲೋಡು ಚಿರಸ್ಮರಣೀಯವಾದ ಒಳ್ಳೆಯರು ಒಂದು ಒಂಜಿ ಶ್ರೇಷ್ಠತೆ. ರಾಮಾಯಣನು ತುಳುಟ್ಟುಕೊಂಡನಾಗ ಸಾಮಾನ್ಯವಾದ ಒಂಜಿ ಭಾಷೆ ಮಹಾಕಾವ್ಯದ ಅಂತಿನ ಭಾಷೆಡೆ ಮಹಾಕಾವ್ಯ ರಚನೆ ಮಲ್ಪುನಾಗ ಕವಿಗಳು ದಾನೆ ಮಲ್ಪುವೇರು ಬಂಡ ಆ ಭಾಷೆಡ ದುಂಬುದ ಕಾವ್ಯ ಅಂಚ ಉಂಡು. ಇವತ್ತು ಕನ್ನಡದಲ್ಲಿ ಬರೀತಾವ್ರು ನೋಡಿ, ಕವಿತೆ ಬರೆಯುವಾಗ ಸ್ವಲ್ಪ ಹಳೆ ಭಾಷೆ ಹಳತನ್ನೇ ಬಳಸೋದು, ಅದು ನಡು ಕನ್ನಡದ ನಂತರದ್ದನ್ನು. ತುಳುವಿನಲ್ಲಿ ಸಹಜವಾಗಿ ಮಹಾಕಾವ್ಯ ಬರೆಯುವವರೆಲ್ಲ ಅನುಸರಿಸಬೇಕಾದ ದೊಡ್ಡ ನಿಧಿ ಉಂಟು ನಮ್ಮ ಹತ್ರ, ಅದ್ಭುತವಾದ್ದು ಭೂತಗಳ ಪಾಡದನದ ಶೈಲಿ ಪ್ರಚಂಡ. ಒಂದೊಂದು ಭೂತ ಪಾಡದನವು ಮಹಾಕಾವ್ಯವೇ. ಕೇಶವ ಭಟ್ರು ಒಂದು ಧೈರ್ಯ ಮಾಡಿದರು, ಪಾಡದನ ಶೈಲಿ ಬರೆಯುವುದಿಲ್ಲ ಅಂತ. ಅದು ಇನ್ನೊಂದು ಪಾಡದನ ಆಗ್ತದೆ. ಅವರು ಹೇಳಿದರು ಪಾಡದನದ ಬಗ್ಗೆ ನನಗೆ ಗೌರವ ಇದೆ, ಅದರ ಪಾಡದನದ ಹಾಗೆ ನಾನು ಬರೆದರೆ ಅದು ಪ್ರಯೋಜನ ಇಲ್ಲ. ಆಡು ಮಾತಿನಲ್ಲಿ ಭಾಷಾ ಮಹಾಕಾವ್ಯವನ್ನು ಬರೀಲಿಕ್ಕೆ ಸಾಧ್ಯ ಉಂಟಂತ ತೋರಿಸಿದ ಬಹುಶಃ ನನಗೆ ಗೊತ್ತಿಲ್ಲ, ಮುಂಡಾರಿ ಮತ್ತು ಬೋಡೋ ನಾಗಾ ಭಾಷೆಗಳಲ್ಲಿ ಕಾವ್ಯಗಳು ಬಂದಿದೆ ಅಂತ ನಾನೇನು ಅಧ್ಯಯನ ಮಾಡಿದವಲ್ಲ ಅದನ್ನು. ಆದರೆ ಬಹುಶಃ ಅಟ್ಲೀಸ್ಟ್ ದಕ್ಷಿಣ ಭಾರತದ ಭಾಷಾ ಮಹಾಕಾವ್ಯ ಆಡು ಮಾತಿನಲ್ಲಿ ಇಷ್ಟು ದೊಡ್ಡ ಮಹಾಕಾವ್ಯ ಸಾಧ್ಯ ಉಂಟಂತ ತೋರಿಸಿದ ಏಕೈಕ ಕವಿ ಮಂದಾರ ಕೇಶವ. ಅದಕ್ಕಾಗಿ ಅವರನ್ನು ನಾವು ಅಂದರೆ ಒಂದು ಕೇಶವ ಭಟ್ಟ ದೊಡ್ಡವ ಅಂತ ಯಾಕೆ ಅಂತ ಬೇಕಲ್ಲ. ಆಚಾರ್ಯ ಮಧ್ವರು ಒಂದು ಮಾತು ಹೇಳಿದರು, ಭಕ್ತಿ ಅಂದರೆ ಏನು ಅಂತ. ಈಗ ಇದೊಂದು ಭಾರಿ ಒಳ್ಳೆಯದು ಅಂತ, ಇದು ಎಂಥದ್ದು ಒಳ್ಳೆಯದು ಅಂತ ನನಗೆ ಗೊತ್ತಿರಬೇಕಲ್ಲ. ಮಹಾತ್ಮ್ಯ ಜ್ಞಾನಪೂರ್ವಕ ಸುದೃಢ ಸ್ನೇಹ ದಶಮೂಲಾರಿಷ್ಟ ಒಳ್ಳೆಯದು ಯಾಕೆ ಅಂತ ಗೊತ್ತಿಲ್ಲದೆ ಕುಡಿದ್ರೆ ಒಂದೇ ದಿವಸ ಕುಡಿದ್ರೆ ಏನಾದೀತು ಎಲ್ಲ. ಯಾರೋ ವೈದ್ಯರು ಹೇಳಿದ್ರಂತೆ ಇದನ್ನು ಕೊಂಡೋಗಿ ಕುಡೀರಿ ಅಂತ, ಕುಡ್ದ ಅವ, ಮತ್ತೆ ಮದ್ದಿಗೆ ಬರಲಿಲ್ಲ ಅವ. ಹಾಗೆ ಬರೇ ಮಹಾತ್ಮ್ಯ ಒಂದು ಭಕ್ತಿ ಅಂದರೆ ಒಂದು ಮೌಢ್ಯ ಆಗಬಾರ್ದು. ಮಹಾತ್ಮ್ಯ ಜ್ಞಾನ ಯಾವುದಕ್ಕೆ ಯಾವುದು ಎಷ್ಟು ಒಳ್ಳೆಯದು ಅಂತ ಗೊತ್ತಿರಬೇಕು, ಪ್ರಮಾಣ ಜ್ಞಾನ ಇರಬೇಕು. ಕೇಶವ ಭಟ್ರ ಶ್ರೇಷ್ಠತೆಯನ್ನು ನಾವು ಯಾಕೆ ಕಂಡುಕೊಳ್ಬೇಕಂತ ಗೊತ್ತಿದ್ದರೆ ಮಾತ್ರ ನಮಗೆ ಆ ಕಾವ್ಯ ರುಚಿಸ್ತದೆ. ಇದು ಅವರ ಶ್ರೇಷ್ಠತೆ ಒಂದು. ಇನ್ನೊಂದು, ಸರಳವಾಗಿ ಹರಿಯುವ ಭಾವನೆಗಳವರು ಬರೆಯುವಾಗಲೂ ತುಂಬ ತಿದ್ದಿ ಬರೀಲಿಲ್ಲ, ತಿದ್ದಿದ್ದು ಕಡಿಮೆ. ಘಟನೆಗಳನ್ನೆಲ್ಲ ಸ್ವಲ್ಪ ಹೀಗೆ ಮಾಡ್ಬೋದು ಹಾಗೆ ಮಾಡ್ಬೋದು ಅವರು ಯೋಚಿಸಿದ್ದಾರೆ, ನಾವು ಮಾತಾಡಿದ್ದೇವೆ. ಒಂದು ಸಣ್ಣ ಉದಾಹರಣೆ ಕೊಡ್ತೇನೆ. ಶೂರ್ಪನಖಿ, ಮೂಗು ಕೊಯ್ದ ಶೂರ್ಪನಖಿ ಅವಳೇ ಮೂಗಿಲ್ಲದ ಜಿಂಕೆಯಾಗಿ ಬರುವುದು. ಮತ್ತೆ ಇದಕ್ಕೆ ಮೂಗು ಏನಿಲ್ಲ ಅಂತ ಆಶ್ಚರ್ಯಪಡ್ತಾನೆ ರಾಮ. ಇಂಥ ಕಲ್ಪನೆಗಳನ್ನು ಅವರು ತಂದಿದ್ದಾರೆ, ತುಂಬ ತಂದಿದ್ದಾರೆ. ತುಳುತನ ಅಂತ ಹೇಳಿಕೊಂಡು ಬೇಸ್ ಮಾಡಲಿಲ್ಲ. ಏನಾಗ್ತದೆ, ಆಡು ಭಾಷೆಯಲ್ಲಿ ಬರೆಯುವುದು ಅಂತ ಹೇಳುವಾಗ ದೊಡ್ಡ ಆಡು ಭಾಷೆಗಳ ಸಮಸ್ಯೆ ಸ್ಲ್ಯಾಂಗ್. ಈಗ ನಾನು ಬೇರೆ ಭಾಷೆ ಉದಾಹರಣೆ ಕೊಡೋದಿಲ್ಲ. ನಮ್ಮ ಚಿತ್ಪಾವನಿ ಭಾಷೆಯಲ್ಲಿ ತಾಳಮದ್ದಲೆ ಅರ್ಥ ಹೇಳುವುದಾದರೆ ಹೇಗೆ ಹೇಳುವುದು? ತಾಳಮದ್ದಲೆ ಅರ್ಥದ ರೀತಿಯಲ್ಲಿ ಹೇಳಿದರೆ ಅದು ಸಂಸ್ಕೃತ ಆಗ್ತದೆ. ಚಿತ್ಪಾವನಿಯಲ್ಲಿ ಮಾತಾಡಿದರೆ ಹಗುರ ಆಗ್ತದೆ. ನನ್ನ ಭಾಷೆ ಹಗುರ ಅಲ್ಲ, ಆಡು ಮಾತಲ್ವ ಅದು. ಆಡು ಮಾತಿಗೂ ಮಹಾಕಾವ್ಯದ ಇಡಿಯಮ್ ಅಂತ ಹೇಳೋದು. ಅದಕ್ಕೆ ಇಡಿಯಮ್ ಆಫ್ ಎ ಎಪಿಕ್.
ಅದನ್ನು ಜೋಡಿಸುವ ಒಂದು ಸೇತುವೆಯಾಗಿ ಮಂದಾರ ಕೇಶವ ಭಟ್ರು ಇದ್ದಾರೆ. ಅದು ನಿಜವಾಗಿ ಮಂದಾರ. ಮಂದಾರ ಶಬ್ದಕ್ಕೆ ತುಂಬ ಅರ್ಥಗಳಿದೆ. ಆ ಎಲ್ಲ ಅರ್ಥದಲ್ಲಿ ಅವರು ಮಹಾಕವಿ. ಇದನ್ನು ಅಧ್ಯಯನ ಮಾಡ್ಬೋದು. ಈಗ ಅದರ ಮೇಲೆ ಏನಾದರೂ PhD ಇತ್ಯಾದಿ ಅಧ್ಯಯನ ಆಗಿದೆ ಗೊತ್ತಿಲ್ಲ ನನಗೆ. 2 ಆಗಿದಾ? ಮತ್ತೆ ಒಂದು ಪರಿಚಯ ಪುಸ್ತಕ ನೋಡಿದೆ ನಾನು ಕೇಶವ ಭಟ್ರ ಮೇಲೆ, ಇತ್ತೀಚೆಗೆ ಬಂದದ್ದು, ಎಲ್ಲಿಯೋ ಯಾರು ಬರೆದೋ ಗೊತ್ತಿಲ್ಲ. ನಾನು ಮಂದಾರ ಕೇಶವ ಭಟ್ರು ಅಂತ ತುಳುವಿನಲ್ಲೇ ಒಂದು ಬರೆದಿದ್ದೇನೆ, ಅಕಾಡೆಮಿಯವರು. ಅದರ ಧಾರಾಳ ಪ್ಯಾರಾಗ್ರಾಫ್ಗಳನ್ನು ಅವರು ತೆಕ್ಕೊಂಡು ಬರೆದಿದ್ದಾರೆ, ತೊಂದರೆ ಇಲ್ಲ, ಮರ್ಯಾದೆ ಕೊಟ್ಟಾಗಾಯ್ತಲ್ಲ. ಕೇಶವ ಭಟ್ರನ್ನು ಬಲ್ಲವರನ್ನು ಕಂಡು ಮಾತಾಡಿ ಅವರ ವ್ಯಕ್ತಿತ್ವದ ಮೇಲೆ ಕೂಡ ಮಾಡಬಹುದು. ಇದರ ಭಾಷಾ ಪ್ರಯೋಗ, ಇದರಲ್ಲಿ ಬಂದಿರೋ ವಿಷಯಗಳು, ತುಳು ಲೆಕ್ಸಿಕಾನಿಗೆ ನೀವು ನೋಡಿದ್ದೀರ, ಎಲ್ಲ ತುಳುವರ ತೆಕ್ಕೊಳ್ಳಿ. ನಾವು ತುಳು ಅಭಿಮಾನ ಮಾತಾಡ್ತೀವಿ. 5 ವಾಲ್ಯೂಮ್ ತುಳು ನಿಘಂಟು. ನಿಘಂಟು ಅಂದರೆ ಡಿಕ್ಷನರಿ ಅಲ್ಲ, ಅದು ಲೆಕ್ಸಿಕಾನ್. ಲೆಕ್ಸಿಕಾನ್ ಅಂದರೆ ಪ್ರಯೋಗ ಸಹಿತ, ದ್ವಿಭಾಷಿಕ, ಇಂಗ್ಲೀಷಲ್ಲಿ ಬರೆದಿದ್ದಾರೆ. ಭಾರತದಲ್ಲಿ ಅನೇಕ ದೊಡ್ಡ ಭಾಷೆಗಳಿಗೆ ಲೆಕ್ಸಿಕಾನ್ ಆಗಿಲ್ಲ. ಹರಿದಾಸ್ ಭಟ್ರ ನೇತೃತ್ವದಲ್ಲಿ UP ಉಪಾಧ್ಯಾಯರು, ಖುಷಿ ಅವರ ನೇತೃತ್ವದಲ್ಲಿ ಮಾಡಿದ್ದದು. ಅದಕ್ಕೆ ಏನಿಲ್ಲ ಅಂದರೆ ಸೃಷ್ಟಿ ಮಾಡಿದ 1000 ಪದಗಳು ಮಂದಾರ ಕೇಶವ ಭಟ್ರದ್ದೇ ಉಂಟು. ಅಂದರೆ ಇದ್ದದ್ದಲ್ಲ, ಅವರು ಸೃಜನ ಮಾಡಿ, ಶಬ್ದ ಸೃಜನ ಕವಿಯ ಒಂದು ಕೆಲಸ ಅಲ್ಲ. ಒಳ್ಳೆ ಗದ್ಯ ಲೇಖಕನೂ ಅದನ್ನು ಮಾಡ್ತಾರೆ, ವಿಮರ್ಶಕರು ಮಾಡ್ತಾರೆ. ಆ ದೃಷ್ಟಿಯಿಂದಲೂ ಅವರು ದೊಡ್ಡವರು. ಇದನ್ನು ವಾಚನ ಪ್ರವಚನ ಮಾಡಬಹುದು. ಓದೊಂದು ಪೋಳಿ ಇದನ್ನು ಮನೆ ಮನೆಗೆ ತುಳುದ ಮಂದಾರ ರಾಮಾಯಣದ ಯೋಜನೆ ಉಂಟು ಮಕ್ಕಳು. ನಾವು ನೆನ್ನೆ ಬೇತೆ ಒಂಜಿ ದೃಷ್ಟಿಯಲ್ಲಿ ಹೆಂಚ ಮಲ್ಪೊಳಿ ಬಣ್ಣ ನಾನು ಡ್ಯಾನ್ಸ್ ಆದ ಕಂಪೋಸ್ ಮಲ್ಪೊಳಿ ಮಲ್ತಿದೆ ರೈತರತು ಗೊತ್ತೀಚು. ಡ್ಯಾನ್ಸ್ ಕಂಪೋಸಿಂಗ್ ಇಟ್ಸ್ ಪಾಸಿಬಲ್. ಐಕೊಂತ ಕೆಲಸ ಉಂಡು ಡ್ಯಾನ್ಸ್ ಡೈರೆಕ್ಟರ್ ಬೋರ್ಡು ಎರಡ ಮಲ್ಪುನಂಡ ಯಾನು ಒಂಜಿ ಜೋಡಣೆ ಮಲ್ತುಕೊಟ್ಟ ಯಾನು ಮೇಸ್ತ್ರಿ ಕೆಲಸ. ಬೆಸ್ಟ್ ಆಗಿದ್ದರೆ ನಾನು ಜೀವಮಾನ ಇಡೀ ಮಾಡ್ತಾ ಬಂದದ್ದು ಇದೇ ಕೆಲಸ, ಧರ್ಮಾರ್ಥ ಸಲಹೆಗಾರ. ಅಂದರೆ ನಾನು ಮಾಡೋದಿಲ್ಲ ಯಾವುದು ಸಹ, ಸಲಹೆ ಕೊಡೋದು ಮಾತ್ರ. ಪ್ರಯೋಗ ಸ್ವರೂಪಡ್ಲ ನನ್ನ ಬೇತೆ ಬೇತೆ ರೀತಿಯಲ್ಲಿ ಮಳ್ಪೊಳಿ ಇಂಚಿತ್ತನ ಒಂಜಿ ಪ್ರಚೋದನೆಯನ್ನು ಕೊರದು ಏಳೆದನೆ ಮಳ್ತನ ತುಳು ವರ್ಲ್ಡ್ ಧವಳತ್ರೆ ಟ್ರಸ್ಟ್ ಬೆದ್ರ ತುಳುಕೂಟ ಬೆದ್ರ ಕುಡ್ಲ ಮಂದಾರ ಟ್ರಸ್ಟ್ ಒಕ್ಕ ಮುಖ್ಯವಾದ ತುಳು ವರ್ಲ್ಡ್ ನೀವೇನು ವ್ರತವಾದದೆತ್ತಣ್ಣ ಭಾಸ್ಕರ ಈ ಬಳಗ ఒక ಮಾತ ಪದ ಪಣ್ಣಕ್ಲು ವಾಚನ ಮಳ್ತನಕ್ಲು ಮಕ್ಕಳು ಮಳ್ತನ ಪರಿಶ್ರಮ ಉಂಟಲ್ಲ ಮುಂದುವರಿಪಡು. ಸ್ಥಾವರ ಜಂಗಮ ಅಂದರೆ ಅಡ್ಡನ ಮನೆ ಉಂಡು ಕಾವ್ಯಡು. ಸ್ಥಾವರವಾದ ಒಂಜಿ ಕಾವ್ಯ ಉಂಡು, ಮೂರ್ತಿ ಮಳ್ಪೊಳಿ ಇನ್ನು ಮಳ್ಪೊಳಿ ಇನ್ನೊಂಜಿ ಸಲಹೆಲ ಉಂಡು. ಮಂದಾರ ಒಂದಕ್ಕೆ ಒಂಜಿ ಜಾಗೆಗೆ ಪ್ರಯತ್ನ ಮಲ್ತೊಂದುಳ್ಳೆ ಎಂಕ್ಲ ಟ್ರಸ್ಟ್ ಅವು ಸಾಧ್ಯ ಆಯ್ಜಿಡ ಅಂಡಲ. ಮಂದಾರ ಕೇಶವ ಭಟ್ರನ ಸಂಗ್ರಹ ಅವು ಮತ್ತು ಅವು ಉಂಡು. ಅವು ದಿವಂಡ್ರ ಯಾನು ಏಪಲ ತಯಾರುಳ್ಳೆ ಒಂಜಿ ತುಳು ಭವನದಲ್ಲಿ ಹಾಲ್ ಆಫ್ ಫೇಮ್ ಮಳ್ತು ಕೇಶವ ಭಟ್ರನ ಲೈಬ್ರರಿ ಸೆಕ್ಷನ್ ಮೋಹನ ಆಳ್ವೇರಿ ಪಣ್ತೇರ ಒಂಜಿ ಎಡ್ಡೆ ವಿಷಯ. ನಮ್ಮ ನಡುಟ್ಟಿತ್ತನ ಒಂಜಿ ಸಾಮಾನ್ಯ ವ್ಯಕ್ತಿ, ಭಾರಿ ಗಮ್ಮತ್ತದ ಜನ, ಸರಳ ಬೊಕ್ಕ ತುಂಬ ಆತ್ಮಾಭಿಮಾನಿ ಅಂಚಿತನ ಒಂಜಿ ವ್ಯಕ್ತಿ. ತುಳು ಎರಡು ಒಂಜಿ ಧೈರ್ಯ ಕೊರಿಯರು. ಹಿ ಗೇವ್ ಎ ಕಾನ್ಫಿಡೆನ್ಸ್. ಮಲ್ಲ ಒಂಜಿ ಕೇಶವ ಭಟ್ರ ಮಲ್ತನ ಕೆಲಸ ಮಂಡ ನಿಕ್ಲು ದುಂಪೋಲೆ ತುಳುಟ್ಟು ಕಾವ್ಯ ರಚನೆ ಸಾಧ್ಯ ಇದ್ದಿಂದ ಎನ್ನೋಡ್ಚಿ 30ನೇ ಇಸ್ವೀಡು ಸುಮಾರು ಸತ್ಯವಂತ ಬಂಗೇರ, ಎಸ್ ಯು ಪಣಿಯಾಡಿ, ನರಣಕಿಲ್ಲೆ ಮುಕ್ಳು ಮತ್ತು ವಾ ಕೆಲಸ ಮಾಡ್ತೇರು. ತುಳು ಮೂಮೆಂಟ್, ತುಳು ಪುನರುತ್ಥಾನದ ಕೆಲಸ. ಆ ಕೆಲಸದ 2ನೇ ಹಂತವನ್ನು ಕೇಶವ ಭಟ್ರು ಮಳ್ತೇರಿಂದ ಪಣ್ಣೊಳಿ ನನ್ನಲ್ಲ ಏತೋ ಪಾತೆರೊಳಿ ಏನು ಬಣ್ಣೆ ಇರುವ ಮಿನಿಟ್ ಮುಗಿದಂಡು ಬೊಕ್ಕ ಕೇಣ್ಣಕ್ಲೆಗೆ ಮಿತ್ತಿಲ್ಲ ಹೆಂಕೊಂತೆ ದಾಕ್ಷಿಣ್ಯ ಬಿಡು ನಿಕ್ಲಿ ಕೇಣುವರಿಂದ ಏನು ಪಾತೆರ ಬಲ್ಲಿ ಅಂಚ ಅದು ಏಳದೆ ಮಂದಾರ ಸುಗಿಪು ದುನಿಪು ಭಾರಿ ಚಂದ ಶಬ್ದ, ಖುಷಿ ಆಯ್ತು ನನಗೆ. ಸುಗಿಪು ಸುಗಿಪು ಅಂದರೆ ಹಾಡು, ದುನಿಪು ಅಂದರೆ ಹೇಳೋದು. ಧ್ವನಿ ಚೆನ್ನಾಗಿದೆ ಅದು. ದುನಿಪು ಆ ಶಬ್ದಲ್ಲ ತುಳುತ್ತ ಪ್ರತ್ಯೇಕತೆ ಉಂಡಾಯಿತು. ನನಗೆ ಬರುವ ತುಳು ಹೇಗೆ ಗೊತ್ತುಂಟ, ಟ್ರಾನ್ಸ್ಲೇಷನ್ ಕನ್ನಡ ಮತ್ತು ಚಿತ್ಪಾವನೆಯಿಂದ ತುಳುವಿಗೆ. ಆದರೆ ನಾನು ಮೊದಲು ಕಲ್ತದ್ದು ಆ ಭಾಷೆ. ನಾವೆಲ್ಲ ನಮ್ಮ ಜಾತಿಯವರೆಲ್ಲ ತುಳು ಮತ್ತು ಇದು ಯಾವುದು ನಮ್ಮ ಮನೆ ಮಾತು ಮೊದಲು ಕಲಿಯೋದು, ಕನ್ನಡ ಆಮೇಲೆ ಕಲಿಯೋದು. ಸಣ್ಣ ಪ್ರಾಯದಲ್ಲಿ ಸಹಜವಾಗಿ ನಾವು ಸಂಖ್ಯೆ ಎಲ್ಲ ಕಲಿತೇವೆ ಮನೆಯಲ್ಲಿ. ಸಂಜೆ ದೇವರ ಮುಂದೆ ಭಜನೆ ಒಟ್ಟಿಗೆ ಬಾಯ್ಪಾಠ ಹೇಳುವ ಕ್ರಮ ನಿಮ್ಮ ಮನೆಗಳಲ್ಲಿ ಈಗ ಉಂಟೆಲ್ಲ ಗೊತ್ತಿಲ್ಲ, 1-2
ಒಂಜೆರಡು ಮೂಜಿ ನಾಲು ಸಹ ಕಲೀಲಿಕ್ಕುಂಟು ನಾವು, ಯಾಕೆಂದರೆ ಅದು ನಮಗೆ ವ್ಯವಹಾರಕ್ಕೆ ಗೊತ್ತಿರಬೇಕು ಅಂತ. ಹೀಗೆ ತುಳುವಿನೊಟ್ಟಿಗೆ ಬೆಳೆದ ನಾವು ಒಂಜಿ ಬಹುಭಾಷಿಕವಾಯಿನ ಸನ್ನಿವೇಶ ತುಳುನಾಡದ ಒಂಜಿ ಭಾಗ್ಯ. ತುಳು, ಕೊಂಕಣಿ, ಕನ್ನಡ, ಮಲಯಾಳ, ಬ್ಯಾರಿ, ಹಿಂದಿ, ಸಿಂಧಿಲ ಉಂಡು, ಮುಳು ಗುಜರಾತಿ ಉಂಡು, ಮರಾಠಿದ ಬೇತೆ ಬೇತೆ ರೂಪುಳುಂಡು. ಐತ ನಡುಟ್ಟು ವಾ ಸಂಘರ್ಷಲದ ಅಂತೆ ಸ್ನೇಹಮಯವಾದೆ ಮುಳ್ತ ಕನ್ನಡಲ ಶ್ರೇಷ್ಠ ಕನ್ನಡ. ದಕ್ಷಿಣ ಕನ್ನಡ ಜಿಲ್ಲಾವಾರು ಅತಿ ಹೆಚ್ಚು ಅಖಿಲ ಭಾರತೀಯ ಸಾಹಿತ್ಯ ಸಮ್ಮೇಳನ ಅಧ್ಯಕ್ಷರೆಂದುಕೊಂಡು ಗ್ರಾಂಥಿಕವಾಯಿನ ಕನ್ನಡ. ಈ ಒಂಜಿ ಪ್ರಯೋಜನ ಪಡೆದು ತುಳುತ ಅಭಿವೃದ್ಧಿಗೆ ಈ ಸುಗಿಪು ದುನಿಪು ರಡ್ಡಲ ಶಿರಾಯಾದ ಕೇಶವ ಭಟ್ರನ ಶಾಶ್ವತ ಕೀರ್ತಿ ಮೆರೆಯಾಡು ತುಳು ಅಪ್ಪಗೆ ಬೇತೆ ಬೇತೆ ರೀತಿ ಅಂತಿನ ದುತ್ತೈತ ಪದ್ದಾಯಿ ಕೊರಿಲೆಕ್ಕ ಆವಡನ್ನು ಪಂಡದು ಮಾತಾ ಸಂಸ್ಥೆಗಳಿಗೆ ಸ್ವಾಮೀಜಿಗಳಿಗೆ ಇನ್ನು ಗೌರವ ಕೊರದು ಯಾನು ಸುರುವೇ ಮಳ್ಪಂದಿನ ಭಾಷಣವನ್ನು ಬೇಗ ಉಂತಾವೆ. ನಮಸ್ತೆ. ಸೊಲ್ಮೇರು ಪ್ರಭಾಕರ್ ಜೋಶಿ ಮೇರೆಗೆ ಬಾರಿ ಪೊರ್ಲುಡು ಮಂದರ್ನ ದುಂಬು ಪಿರದ ಸಂಗತಿಗಳೇನು ಅವರ ಪಾತಿರ್ದು ರಾಮಾಯಣದ ನಮ್ಮ ಏತು ಪಂಡ ಸುಮಾರು 300 ತರತ ರಾಮಾಯಣ ಎತ್ತಂಡ್ಲ ಐಟ್ ಮಂದಾರ ರಾಮಾಯಣ ಏತು ಸರಳವಾದುಂಡು ನಮ್ಗೆ ತೆರಿಪಾತಿರು. ಡಾಕ್ಟರ್ ಪ್ರಭಾಕರ್ ಜೋಶಿ ಮೇರೆಗೆ ಸೊಲ್ಮೇಲು ಇನಿ ಮಂದಾರ ಕೇಶವ ಭಟ್ರಿಗೆ ಬೋಡಾತು ಆರ್ನೊಟ್ಟಿಗೆ ಇತ್ತಿನ ಅವೆಲೆಕ್ಕ ಮಂದಾರ ರಾಮಾಯಣಗೆ ಬರ ಬೆಂತಿನ ಸುಮಾರು 11 ಜನಕ್ಕೆ ಈ ಸರ್ತಿ ಎಂಕ್ಲ ಮಂದಾರ ಸಮ್ಮಾನ್ ಮಲ್ತೊಂದುಲ್ಲ. ಐಟ್ ಕರಿ ದಿನ ಸುಮಾರು 9 ಜನಕ್ಕೆ ಈ ವಾರೋಡು ಮಂದಾರ ಸಮ್ಮಾನ ಮಲ್ತದ. ಐಕ್ ದುಂಬುದ ಸರ್ತಿ 7 ಜನಕ್ಕೆ ಮಲ್ತದ. ಐಕ್ ದುಂಬುದ ಸರ್ತಿ ಸುಮಾರು 4 ಜನಕ್ಕೆ ಮಂದಾರ ಸಮ್ಮಾನ ಕೊರ್ನ ಒಂಜಿ ಪೆರ್ಮೆ ತುಳುನಾಡು ತುಳು ವರ್ಲ್ಡ್ಗೆ ಉಂಡು. ಅಂಚಿತ್ತಿನ ವ್ಯಕ್ತಿಗಳೇಟ್ ಪಂಡ ಎಂಕ್ಲೆಗೆ ಇಂಚಿತ್ ಪಂಡಗ ಮಸ್ತ್ ಜನ ಒಂಜಿ ರಡ್ಡತ್ತು ಎಂಕ್ಲೆಗೆ ಹೇಳ್ತೀನಿ ಎಂಕ್ಲೇನೆ ಮಂದಾರದ ಕೆಲಸ ಮಲ್ಪುಣೆ ಅಂದು ಏತೋ ಜನ ಮಂದಾರದ ಕೆಲಸ ಮಲ್ತನಕ್ಲು ಉಳ್ಳೇರು ಅವು ದಾಯಿಗೆ ಬಂಡ ಇಂಚೆ ಮಲ್ತೊಂದು ಪೋನಾಗ ದಿನ ದೂರ ಪೋನಾಗ ಒರಿಯೊರಿಯ ಏತೋ ಜನ ನೆಕ್ ಮಂದಾರ ರಾಮಾಯಣಗೆ ಬೋಡತ್ತು ಬೆಂತನಕ್ಲು ಮಸ್ತ್ ಜನ ಒಳ್ಳೆಯರು. ಐಟು ಮಂದಾರನ ಒಡನಾಡಿಯಾದು ಮಂದಾರನೊಟ್ಟಿಗೆ ಕುಡುಪುಡಿತ್ತಿದ್ದು ಭಾಗವತಿಗೆ ಎಲ್ಲ ಒಟ್ಟಿಗೆ ಮಲ್ತಿನಂತನ ಲೀಲಾವತಿ ಬೈಪಡಿತಾರೆ. ಅರೆ ಕೇರ್ನಾಗನೇ ನಮ್ಗೆ ಮೈ ರೋಮಾಂಚನ ದುಂಬುಪುರ ಎಲ್ಲಿ ಒಪ್ಪುನಾಗ ಲೀಲಾವತಿ ಬೈಪಡಿತಾರೆ ಎಂಕ್ಲ ಬದಿಯಡ್ಕಗೂ ಆರು ಮೇಲೋಡು ಬರ್ತರು ಪಣ್ಣಾಗ ಒಂಜಿ ಬೇತೇನೆ ಅಟ್ರಾಕ್ಷನ್ ಪಂಚಿತನ ಬೈಪಡಿತಾರೆ. ನಮ್ಮ ಕಣ್ಣೆದುರುಡು ಇನಿ ಬತ್ತು ಕುಲ್ಲುದುಲ್ಲೇರು ಆರೇನು ನಮ್ಮ ಮಂದಾರ ಸಮ್ಮಾನ ಕೊರೋದು ಆರೇನ್ಲ ಅವತ್ತಂದೆ ಇನಿ ಸುರುಕಾದ ಲೀಲಾವತಿ ಬೈಪಡಿತಾಯಿರು ಬೊಕ್ಕ ಅಕ್ಲ ದಂಪತಿ ಇಲ್ಲ ಸಮೇತ ಹರಿನಾರಾಯಣ ಬೈಪಡಿತಾಯಿರಲ್ಲ ವೇದಿಕೆ ಬರ್ತದೆ ಎಂಕ್ಲೇನ ಮಂದಾರ ಸಮ್ಮಾನ ಸ್ವೀಕರಿಸೋದೊಂದು ಕೇಂಡನು. ಡಾಕ್ಟರ್ ಹರಿಕೃಷ್ಣ ಪುನರೂರು ಬೊಕ್ಕ ಶ್ರೀಪತಿ ಭಟ್ಟ ಮಿಕ್ಲೆ ಈ ಅಕ್ಲಿನ ಮಾನಾದಿಗೆ ಮಲ್ಪಟ್ಟು ಬಣ್ಣದ ಕೇಂದ್ರನ್ವೆ ಒಟ್ಟಿಗೆ ಸ್ವಾಮೀಜಿಲ
ಅವರಿಗೊಂದು ಫೋಟೋ ಬೇಕಾದ್ರೆ ಒಂದು ನಿಮಿಷ. ಅವೆಲೆಕ ಇನಿತ್ತ ಕುಡಂಜಿ ಮಂದಾರ ಸಮ್ಮನ ಮಂದಾರ ಕೇಶವ ಭಟ್ನ ರಾಮಾಯಣನು ಪ್ರಚಾರ ಮಾಡ್ತಾನೆ ನಮ್ಮ ತುಳುಕೂಟ ಬೆದ್ರದ ಸ್ಥಾಪಕ ಅಧ್ಯಕ್ಷರಾಯಿನ ಚಂದ್ರಹಾಸ ದೇವಾಡಿಗ ಬುಕ್ಕ ದಂಪತಿಗಳ ಅಕ್ಲ ಬತ್ತುಳ್ಳೇರು ಅಕ್ಲೆಲ್ಲ ಈ ವೇದಿಕೆ ಮಾನಾದಿಗೆ ಮಲ್ಪಡು ಬಂಡತೆ ಕೆಂಡನ್ವೆ. ಸುಮಾ ಚಂದ್ರಹಾಸಲ ವೇದಿಕೆ. ಡಾಕ್ಟರ್ ಹರಿಕೃಷ್ಣ ಪುನರೂರು ಬುಕ್ಕ ಶ್ರೀಪತಿ ಭಟ್ ಬೇರೆ ಆರ್ಯನ ಮಾನದಿಗೆ ಮಲ್ಪಟ್ಟು ಪಣ್ಣತೆ ಕೆಂಡನು. ಒಂದು ನಿಮಿಷ. ಮಂದಾರ ಸನ್ಮಾನ್ ಮಲ್ತಿನಂಚಿನ ಡಾಕ್ಟರ್ ಹರಿಕೃಷ್ಣ ಪುನರೂರು ರಡ್ಡು ಇದೇ ರೀತಿ ಬಂದುಲೆ ಮಂದಾರ ರಾಮಾಯಣದ ಒಂಜಿ ಪ್ರಸಾರಡು ಮಸ್ತ್ ಜನ ಪುಣೆತ್ತೇರು ಎಂಕಲ್ ಒಂಜಿ ಹಿರಿಯರು ಉಳ್ಳೇರು ಪೂವಳ ಧರ್ಣಪ್ಪ ಶೆಟ್ಟರಿಂದ ಒಂಜಿ 3-4 ವರ್ಷಕ್ಕೂ ತುಂಬು ಬೆಳ್ತಂಗಡಿಡಾರ್ನ ಒಂಜಿ ಶ್ರೀರಾಮ ಮಂದಿರ ಉಂಡು. ಅಲ್ಪ ಈ ರಾಮನವಮಿದ ಪೊರ್ತುಡು ಒಂಜಿ ವಾರ ಮಂದಾರ ರಾಮಾಯಣದ ವಾಚನ ಪ್ರವಚನ ಮಲ್ಪದೇರು ಆನಿ ಎಂಕಲ್ ಐಕ್ ಪುದೆರೆದಿತ್ತನೆ ಈ ಏಳದೆ ಶುರುವಾಯಿ ನಲ್ಪಡ್ದು ಏಳದೆ ಮಂದಾರ ರಾಮಾಯಣ ಸೂಗಿಪ್ಪು ದುನಿಂಪು ಬಂಡದು ಆ 7 ದಿನಲ ಯಾನ್ಲ ತೋನ್ಸ ಪುಷ್ಕಳ್ ಕುಮಾರ್ಲ ಏನು ನಡಪದು ಕೊರತ ಇಡೀ ಊರೇ ಸೇರಿದಿಂಡು ಸುಮಾರು ದಿನೋಲೊಂಜಿ 500 ಜನ ಸೇರೊಂದಿತ್ತೇರು 10 ಜನಕ್ಕೊಲ ವನಸ್ ಮಂದ ಕೊರದು ಭಾರಿ ಗಮ್ಮತ್ತದ ಆ ಕಾರ್ಯಕ್ರಮ ಮಲ್ದೇರು ಭಾರಿ ವಿಶಾಲವಾಯಿನಂಚಿನ ಜಾಗೆ ಆರ್ನವೇ ಒರಿಯನ ಆರ್ನ ಮಗೆಯರಿ ವಕೀಲರು ಆರ್ನ ಉಮೇದಿಡು ಅಮ್ಮೇರಿಗೆ ಬಡದು ಆರ ಒಂದು ಮಲ್ಪಂಡರು ಅಕೇರಿಗೆ ಒಂದು ಜಾತ್ರೆ ಲೆಕ್ಕ ಕಾರ್ಯಕ್ರಮ ಆಂಡು ಆರೇನಿ ಈ ಪುದರ್ ಈ ಸುದ್ದಿಗೆ ಎಣ್ಣದು ಬರ್ತದೆ ಆರೇ ನಂಗೆ ಇರ್ತೀಜ ಸುದ್ದಿಗೆ ಎಣ್ಣದು ಆರ್ನ ಮಗೆಲ್ಲ ಇಡೆಗೆ ಬೈದೇರು ಅಂಚ ಅದು ಈ ಒಂಜಿ ಸಂಯೋಜನಾ ಸಮಿತಿದ ಒತ್ತಿದ್ದು ಆರೆಗೊಂಜಿ ನೆಂಪುದ ಕಾಣಿಕೆ ಒಂಜಿ ಗೌರವ ಅರ್ಪಣೆಯನ್ನು ಮಲ್ಪ ಹಿರಿಯರು ರಾಮನ ಸೇವೆ ಮಲ್ತೊಂದುಪ್ಪುನಂಚಿನಾರು ಅವರಿಗೆ ನನಲ ಆ ಯೋಗ ಭಾಗ್ಯ ಮತ್ತು ಆಯುಷ್ ಆರೋಗ್ಯ ದೇವರು ಕೊರಡು ಬಂದು ಪ್ರಾರ್ಥನೆ ಮಲ್ತೊನಗ ಬಲೆ ಯಾರನ್ನ ಮಗಿ ಬಲೆ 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 ಬಲೆ
ಬಲೆ ಒಂತಲೇ ಅರ ಮಗೆ ಉಳ್ಳರುತ್ತೆ ಅಲ್ಪ ಬಲೆ ನಮ್ಮ ಪತ್ರಿಕೆ ಇದ್ದ ದಿನ ಎಡ್ಡೆ ರೀತಿ ಪ್ರಚಾರ ಬಂದ ಯಶೋಧರ್ ಅರ್ಲ ಬರಡು ಮಾಧ್ಯಮ ಪ್ರತಿನಿಧಿ ನಮ್ಮ ಏಳದ ಮಂದ ರಾಮಾಯಣದ ಎಡ್ಡೆ ಪ್ರಚಾರ ಕೊರದು ನಮಗೆ ಸಾಕ್ರಮಣ ತಿನ್ನರು ನನ್ನ ದುಂಬುಗು ಸನ್ಮಾನ ಮಲ್ತಿನಂಜಿದಿನ ಡಾಕ್ಟರ್ ಹರಿಕೃಷ್ಣಪ್ಪನವರು ಕರಿ ಮಾಂತ ನಮ್ಮ ಈ ಕಾರ್ಯಕ್ರಮಗಳ ಮಸ್ತ್ ಸಹಾಯ ಕೊರದು ಈ ಕಾರ್ಯಕ್ರಮದ ಯಶಸ್ಸಿಗೆ ಕಾರಣ ಏನರು ಕೊಡುಗೆ ದಾನಿಯರು ಅರು ಇಂಜಿಪಾರಿಗೆ ಡಾಕ್ಟರೇಟ್ ತೆಗೆದು ಆರ್ನ ನಮ್ಮ ತುಳುನಾಡದ ತುಳುವೇರ್ನ ಪೆರ್ಮೆ ಅವು ಜಾಸ್ತಿ ಆದ ಉಂಡು ಮನೆಗೆ ಹೋಗೋ ಸಂಶಯ ಇದೆ ಅಂಚಿತ್ತಿನ ಡಾಕ್ಟರ್ ಹರಿಕೃಷ್ಣಪ್ಪನವರು ಬೇರೆ ಎಡ್ಡೆ ಪುತ್ತರೆಡ್ಡ ಪಾತೆರಡು ಬಣ್ಣದಕ್ಕೆ ಏನೇನು ಪೂಜ್ಯ ಸ್ವಾಮೀಜಿಗೆ ವಂದನೆ ಮಲ್ತೊಂದು ಆತ್ಮೀಯ ವೇದಿಕೆಯಲ್ಲಿ ನಾನು ಬಂದು ಬಂದಲೆ ತುಳು ಒಂಜಿ ಭಾಷೆ ಆಯ್ಕೆ ಒಂಜಿ ಲಿಪಿ ಉಂಡು ಮಣದಿ ನೀ ತುಳುವೇರಿಗೆ ಗೊತ್ತುಜಿ ಪಂಚದ್ರಾವಿಡ ಭಾಷೆಗಳು ತುಳು ಒಂಜಿ ಭಾಷೆ ಆ ಭಾಷೆಗೆ ಒಂಜಿ ರಾಜ್ಯ ಆವಡುತ್ತಂಡು ದಾನ ಮಲ್ಪನು ನಮ್ಮ ಕನ್ನಡದಾಗಲು ಈಗ ವಿರೋಧ ಮಲ್ತದೆ ಭಾಷಾ 1058 ಭಾಷಾವಾರ ಪ್ರಾಂತ್ಯ ಅನಾಗ ತುಳು ಭಾಷೆ ಒರಿದು ಬೋಂಡು ಇತ್ತೆ ಉಂಡು ಹಾಸನ ಕೊಡಗು ಶಿವಮೊಗ್ಗ ಭಟ್ಕಳ ಉತ್ತರ ಕನ್ನಡ ಉಡುಪಿ ದಕ್ಷಿಣ ಕನ್ನಡ ಮಾತಾವಟ್ಟು ಸೇರಿದಂಡ ತುಳುವರ್ನ ಸಂಖ್ಯೆನೇ ಸುಮಾರು 1.5 ಕೋಟಿ ಜನ ಉಳ್ಳರು ಆಂಡ ತುಳು ರಾಜ್ಯದ ಒಂಜಿ ನಮ್ಮ ಆಸೆ ನನ್ನ ನೆರವೇರಿಸಿ ಆಯ್ತು ಒಂಜಿ ಹೋರಾಟ ನಮ್ಮ ಮಲ್ತೊಂದುಲ್ಲ ಒಂಜಿ ಕಾಲಡೆ ತುಳು ಅಳಿದು ಪೋಪುಂಡು ಮನ್ಪಿನ ಒಂಜಿ ಒಂದು ವಿಷಯ ಎಲ್ಲ ಇತ್ತಂಡು ದಯಮಂಡ ತುಳು ಶಾಲೆಡ್ ತುಳು ಪಾತ್ರ ಪೆಟ್ಟು ಕೊರೊಂದಿತ್ತರು ಅಂಚನೊಂಜಿ ಕಾರ್ಯಕ್ರಮ ತುಂಬ ಆವೊಂದಿತ್ತಂಡು ಇತ್ತ ತುಳುಗೆ ಒಂಜಿ ಅಭಿಮಾನ ವೈದ್ಯನೆ ಮಾತಾಡಿಗಳ ತುಳುವರೆಗೆ ತುಳುತ ಬಗ್ಗೆ ಆಸಕ್ತಿ ಮೂಡಿದು ತುಳು ಸರ್ಕಾರದ ತುಳು ಅಕಾಡೆಮಿ ಕೊರದು ಒಂಜಿ ಪ್ರಚಾರ ಕೊರೊಂದುಲ್ಲೇರು ಆ ಸಮಯಡು ತುಳು ಒರಿಪವರ ಒಂಜಿ ಮಲ್ಲ ಪ್ರಯತ್ನ ಮಲ್ತಾರೆ ಮಂದಾರ ಕೇಶವ ಭಟ್ರು ಆರು ಬರ್ತಿನ ಆ ಮಹಾಕಾವ್ಯ ಒಂದು ದಾಖಲೆ ದಯಮಂಡ ಐದು ದುಮ್ಮುಲ ಹತ್ತಿಜ ಐದು ಬೊಕ್ಕಲ ಆತ ಮಲ್ಲ ಮಹಾಕಾವ್ಯ ಎಲ್ಲ ಬರ್ತಿದ್ದರು ಅಂಜನ ಒಂಜಿ ಮಹಾಕಾವ್ಯವನ್ನು ಬರೆದಿನ ಒಂದು ಶಕ್ತಿ ಮಂದಾರ ಕೇಶವ ಭಟ್ರು ಆರು ತುಳುಟು ಮಾತಾಡೋದು ಕನ್ನಡ ಮಹಾ ವ್ಯಕ್ತಿ ಯಾರು ಕನ್ನಡ ಎಡ್ಡೆ ಕೆಲಸ ಮಲ್ತಾರೆ ಆಕೆ ಸಾಹಿತ್ಯ ಸಮ್ಮೇಳನ ತುಳು ಬಿಟ್ಟು ಆರನೇ ಕಾಟಿಬಳ್ಳಾಡ ಅಧ್ಯಕ್ಷರಾಗಿ ಏನು ಮಲ್ದಿತ್ತೆ ತುಳುನು ಒರಿಪಾವಣೆ ಮಾಡಿದೆ ಅಖಿಲ ಭಾರತ ತುಳು ಸಮ್ಮೇಳನ ಮೂಲ್ಕೆಟ್ ಮಲ್ದ ಒಂದು 10,000 ಜನ ಸೇರ್ತಾದಿತ್ತು ಎಂಗಳು ಆ ರೀತಿ ತುಳುದು ಇತ್ತೆ ದಾನಾತನ ಮಂಡಂಡ ತುಳುಕು ಭಾಷೆಯನ್ನು ತುಳು ಲಿಪಿನ ಕಲ್ಪವನ ಕೆಲಸ ಆವೊಂದು ಅಲ್ಪ ಒಂದಂತೆ ತುಳು ಭಾಷೆಯನ್ನು ಕನ್ನಡ ರೀತಿ ಬರೆದು ಮಂದಾರ ಭಟ್ರೆ ಭಾರಿ ಮಲ್ಲ ಒಂಜಿ ಗ್ರಂಥ ಬರೆಯಿರಿ ಆಯ್ತು ಅರ್ಥ ಅಂತ ತೆರಿಯೋ ನೋಡು ನಮ್ಮ ಜೋಕ್ಲೆಗಳಾಯ್ತು ಅಂತ ತೆರಿಪನ ಕೆಲಸ ಅವಡು ಶಾಲೆಡ್ಲ ಇವನು ಕಲ್ಪವನ ವ್ಯವಸ್ಥೆ ಅವಡು ದಯಮಂಡ ಅಂಚಿನ ಮಹಾನ್ ವ್ಯಕ್ತಿನೇ ಜನಗಳು ಮತ ಬರವಲ್ಲಿ ದಯಮಂಡ ಆರು ತೂನಾಗ ಏರೆಲ್ಲ ಆತ ಮಲ್ಲ ಕವಿ ಬಂದ ಸಾಧ್ಯತೆ ದಯಮಂಡ ಆತ ಸಾಮಾನ್ಯವಾದ ಜನಗಳು ಒಟ್ಟು ಬಂದಿರ್ತಾರೆ ಆಂಡ ಅಂಚಿನ ಮಹಾನ್ ವ್ಯಕ್ತಿ ಇದ್ದಿ ಇನ್ನು ಆರನ ಬಗ್ಗೆ ನಮ್ಮ ವಿಶೇಷ ಆಸಕ್ತಿ ವಹಿಸಿಕೊಳ್ತಾ ಆ ಮಂದಾರ ರಾಮಾಯಣ ಕನ್ನಡ ಲಾಂಡ್ ಪುಸ್ತಕ ಅಭಿವೃದ್ಧಿ ಪ್ರಾಧಿಕಾರದ ಮರುಮುದ್ರಣ ಮಲ್ತಾರೆ ಮಲ್ತಂಡ ಒಂಜಿ ಪೂಕಲ್ನ ಎಂಕಲ್ಲ ಆಗಲ್ಲ ಕುಟುಂಬ ದಾಖಲೆ ಕೊರ್ಜರು ಪಕ್ಕ ಏನು ಸಾಹಿತ್ಯ ಬರೋ ಅಧ್ಯಕ್ಷ ಗಲಾಟೆ ಬಂದು ಐನು ಪುಸ್ತಕ ಕೊರ್ಪ ದಾಖಲೆಗೆ ದಯಮಂಡ ಇನ್ನು ಸರ್ಕಾರ ದಯಂಡ ಆ ಪುಸ್ತಕದ ಕಾಪಿ ರೈಟ್ಗೆ ಒಂಜಿ ಕಾಸಲ ಕೊರ್ತಿದ್ಯಾರು ಬುಕ್ಲ ಕೊರ್ತಿದ್ಯಾರು ಅದೆಂಚನೆ ಅವಳಿ ಇನ್ನು ಅವೇನು ಒರಿಪವನ ತುಳು ಭಾಷೆನೂ ಒರಿಪವನ ಆಯ್ತು ಒಟ್ಟಿಗೂ ಮಂದಾರ ರಾಮಾಯಣದ ಬಗ್ಗೆ ವಿಶೇಷ ಆಸಕ್ತಿ ವಹಿಸಿ ನಮ್ಮ ಕೆಲಸ ಮಲ್ಪೋಡು ಅಂಚೆ ಮಲ್ತಂಡು ನಾಣ್ಣ ಮಾತ್ರ ಆ ಮಹಾಕವಿಗೆ ನಮ್ಮ ಒಂದು ಗೌರವ ಕೊರನಲ್ಲಿ ಕಾಪಾಡು ಅದರ ಬಗ್ಗೆ ಒಂದು ಸನ್ಮಾನ ಮಲ್ತದೆ ಆ ಕವಿನ ನೆನಪಿನ ಕೆಲಸವನ್ನು ನಮ್ಮ ಮಲ್ತಂದಿಲ್ಲ ಎಂಚಿನ ಅವಳು ಇನ್ನು ಮುಡಬಿದ್ದರೆ ಗುರುಗಳನ್ನ ಸಮಸ್ಯೆ ಮಾಡು ಒಂದು ಎಡ್ಡ ಕಾರ್ಯಕ್ರಮ ಹೇಳ್ದಂಥ ಕಾರ್ಯಕ್ರಮಗಳು ಆತಂದರೆ
ತುಳುವೆರೆ ಮೂಲು ಬತ್ತಿನ ಮಸ್ತ್ ಜನ ಮೂಲು ಬರ್ರೆಲ್ಲ ಬೈದಾರೆ ಮಾತಾಡಲ್ಲ ತೂವೊಂದಲ್ಲ ಒಳ್ಳೆ ಪಿದಾಗಲು ತೂದು ಒಂದು ಆವಡೆ ಮಾತಾಡಲ್ಲ ತುಳು ಭಾಷೆದ ಬಗ್ಗೆ ಅಲ್ಪ ಅಲ್ಪ ಸಂಘಟನೆ ಆ ಒಂದುಂಡು ದಯಮಂಡ ದುಂಬು ಆಯ್ತ ಬಗ್ಗೆ ಸಂಘಟನೆ ಆಲೈತು ಇತ್ತೆ ಮೂಲು ತುಳು ದಕ್ಷಿಣ ಕನ್ನಡ ಜಿಲ್ಲೆಡತ್ತೆ ಬೆಂಗಳೂರು ತುಳುಕೂಟ ಉಂಡು ಬೊಂಬಾಯಿಡು ಉಂಡು ದುಬಾಯಿಡು ಉಂಡು ಈ ರೀತಿ ಆದ ತುಳುನು ಒಂದು ಒರಿಪಾವಣೆ பண்ண ಜನಕ್ಕೆ ಪ್ರಯತ್ನ ಮಾಡ್ತಾರೆ ನಾವು ಮಾತಾಡಲ್ಲ ಇಲ್ಲಡಲ್ಲ ಜೋಗ್ಲಡ ಪೂರ ತುಳುಟೆ ಪಾತೆರಗ ಆಯ್ನಾತ್ ತುಳು ಭಾಷೆನ ಕಲ್ಪ ಬರೆಯರ ಓದರ ಕಲ್ಪಗ ದಯಮಂಡ ತುಳು ಅಕಾಡೆಮಿ ಸಾವಿರ ಗಟ್ಟಲ ಪುಸ್ತಕ ಉಂಡು ಅವನು ಓದನಾಗುಲಿಜ್ಜರು ಅಂಚ ಓದನಾಗ ಇತ್ತನ ಮಾತ್ರ ಮಂದಾರ ರಾಮಾಯಣ ಓದುದು ಮನಸ್ಸಾರ ತೆರೆಯೊಂದು ಆಯ್ತ ಬಗ್ಗೆ ಆಸಕ್ತಿ ಓದರ ಸಾಧ್ಯ ಉಂಡು ಅಂಚನ ಒಂದು ಮಹಾನ್ ಕವಿನೇ ಸರ್ಕಾರಲ್ಲ ಗುರುತಿಸ್ತಾನೆ ಯಾಜಿ ದಯಮಂಡ ಕೇಂದ್ರ ಸಾಹಿತ್ಯ ಪರಿಷತ್ ಅವಾರ್ಡ್ ಕೊಡ್ತಾನಲ್ಲ ಆರೋಗ್ಯ ಒಂಜಿ ರಾಜ್ಯೋತ್ಸವ ಪ್ರತಿಯೊಂಚಲ ಗುರ್ಜೇರಿ ದಾದನೆ ಆವಡು ಇನ್ನು ಯಾರು ಇಜ್ಜಿರಿಂದ ಅಂಡಲ್ಲ ಆರ ನೆನಪು ನಮ್ಮ ಜೀವನ ಕೆಲಸ ಆವಡು ಆ ಕೆಲಸ ನಿರಂತರ ಆವೊಂದುಂಡು ಈ ರೀತಿ ಆವಡು ಮಾತಾಡಲಿಕ್ಕೆ ಪ್ರೋತ್ಸಾಹ ಕೊಡ್ಕ ನಮಸ್ಕಾರ. ಸೊಲ್ಮೇಲು ಡಾಕ್ಟರ್ ಹರಿಕೃಷ್ಣ ಪುನರೂರು ಎಂಬೇರಿಗೆ ನನ್ನದುಂಬುಗು ನಮ್ಮ ಮಂದಾರ ಸಮ್ಮಾನ ಸ್ವೀಕರಿಸಿದ ಶ್ರೀಮತಿ ಲೀಲಾವತಿ ಬೈಪಡಿತ ಎಂಬೇರು ಮಂದಾರ ರಾಮಾಯಣದ ಒಂಜಿ ಪದನ್ ಆರು ನಮ್ಮ ಎದುರು ಪನ್ನೋಡೊಂದು ಇಚ್ಛೆ ಪಡ್ತೇರು ಆರಿಗೆ ನೆಂಪು ಶಕ್ತಿ ಹೊರ ಇಜ್ಜಿ ಆಂಡಲ ಈ ವೇದಿಕೆಗೆ ಬತ್ತದ ಇನ್ನಿಗೆ ತೊಂದೇರು ಮನ್ಪು ನಾವು ಎಂಗ್ಲಿನ ಪುಣ್ಯ ಅಮ್ಮ ಈರೆಗೆ ಎಂಗ್ಲ ಸಾಷ್ಟಾಂಗ ನಮಸ್ಕಾರ ಮಲ್ತಂದುಲ್ಲ ಇನ್ನ ಹೊರ ಒಂಜಿ ಸ್ವರ ಕುಡರಕ್ಕೆ ನೋಡು ಬಣ್ಣದ ಎಂಗ್ಲಿಗೆ ಆಸೆ. ರಾಮಲಕ್ಷ್ಮಣರೊಡನೆ ಮನಸಡಿರುವೆರಲ ಕುಕ್ಕುದು ಬೇಡನೊರಿಯನೊರಿ ದೂವುದು ಸೋಪಾಯೆ ಕೊಂಜಿ ಮೋಸೊಡು ರಕ್ಕಸಿರು ನಮನು ಬೇಗ போயிந்து பிறகுற்று இது துருவத்து குந்துனக பொத்துகல்து ಬಾಣ ಮೂಳೊಂದಿ ಬಳ್ಳಿ ಮೆಣ್ಕೊಂಡುಲ ಪೂಜಗಲಿಡಿ ಇಂದು ದಿನ ತೂರನಗ ಸೀತೆ ಉಪಾಯಳೆಂದಳು ದುವೆ ಮಂದಾರ ರಾಮ ಮಲ್ತನೆಗೆ ಎಂಕ್ಲಿಗೆ ಮಲ್ಲ ಆಶೀರ್ವಾದ ಅಮ್ಮ ಖಂಡಿತವಾತ್ಲ ನಮ್ಮ ಪುರಪುಣ್ಯದ ಆರಡ ಇನಿ ಒಂಜಿ ಅದೇ ಮಲ್ಪೋಡೊಂದು ಪಂಡದಿತ್ತ ಪಂಡ ಆರನ ಅಸೌಖ್ಯ ನಿಮಿತ್ತ ಅವು ಆಪುಜಿಂದ ಎನ್ನದು ಅರೆಗೆ ಆರ್ನ ಒಂಜಿ ಸನ್ಮಾನ ಅರೆಗೆ ಕೊರಿಯರ ಸಾಧ್ಯ ಆತಂಡು ಎಂಕ್ಲಿನ ಕಾರ್ಯಗ ಅವು ಧನ್ಯ ಆಂಡಂದು ಎನ್ನೋನ್ವಾ ಸೊಲ್ಮೇಲೋಮ ಅವೇ ರೀತಿ ಇನ್ನಿತ ಮಂದಾರ ಸಮ್ಮಾನ್ ಗೆತ್ತೊಂಡು ಅಂಚತೆನ ನಮ್ಮ ಚಂದ್ರಹಾಸ್ ದೇವಡಿಗರು ಆರು ನಿಜವಾದ ಈ ಒಂಜಿ ಕಾರ್ಯಕ್ರಮ ಮುಲ್ಪ ಆವಣದ ಎತ್ತಂಡ ಬಳಿಪೇರು ಬುಕ್ಕ ಚಂದ್ರಹಾಸ ದೇವಡಿಗರ್ನ ಸಾಹಸ ಮಸ್ತ್ ಇತ್ತಂಡು ಪಂಡ ಅಕ್ಲಿಜ್ಜಿಯರ್ನ ಖಂಡಿತವಾದ್ಲ ಮುಲ್ಪ ಎಂಕ್ಲ ಸ್ವಾಮಿಲು ಪಂಡೇರ್ನಲ್ಲ ಆಕ್ಲೇನ ಒಂಜಿ ಅನೂದ್ ಗೆತ್ತೊಂದೇ ಬತ್ತತೇನೆ ಅಂಚಿತ್ನ ಚಂದ್ರಹಾಸ ದೇವಡಿಗರು ಮಂದಾರ ರಾಮಾಯಣದ ಮಸ್ತ್ ಕೆಲಸ ದುಂಬುಲ ಮಲ್ತೇರು ಇದು ಇನ್ನಿಲ್ಲ ಈ ಸರ್ತಿಲ್ಲ ಮಂದಾರ ರಾಮಾಯಣದ ಪೂರ್ಣ ಯಶಸ್ಸುಗುಲ ಕಾರಣ ಆಯ್ತೇರು ಚಂದ್ರಹಾಸ ದೇವಡಿಗರು ಆ ರಡ್ಡು ಪಾತ್ರ ಮಾಡೋಣ ಬಣ್ಣದ ಕೇಂದ್ರ ಪೂಜ್ಯ ಸ್ವಾಮಿಲ್ನ ಪಾದಾರೊಂದಾಗೋ ಅಡ್ಡಪೂರಂದು ವೇದಿಗ್ರಿಪ್ಪಿನ ಮಹಾತ ಗಣ್ಯರಿಗೆ ಸೊಲ್ಮೆ ಸಂದ ಒಂದು ಜನ ಎದುರುಡಿಪ್ಪಿನಂಚಿನ ಮಹಾತ ಬಂಧುಲೇಗ್ಲ ಸೊಲ್ಮೆ ಸಂದ ಒಂದು ಯಾನು ಜಿ ರಡ್ಡು ಪಾತ್ರ ಮಂಡ ಯಾನು ಜಾಸ್ತಿ ಪಾತ್ರನು ಭಾರಿ ಕಮ್ಮಿ ಯಾನು ಅಲ್ಪ ಜೋಶಿರಡ್ಲ ಪಂಡ ಯಾನು ಪಾತ್ರನು ಕಮ್ಮಿ ಬೇಲೆ ಮಾತ್ರ ಮಲ್ಪನು ಅಂಡ ಮಂದಾರ ಕೇಶವ ಭಟ್ರನ ಇಂಕ್ ಪರಿಚಯ ಏಪಾಯಿನಿ ಪಂಡ ಸಾರ್ವತ್ತ ವರ್ಮನತ್ತ ಸೊನ್ಪನೇಸಿಡಿ ಯಾನ್ ಅಖಿಲ ಭಾರತ ತುಳು ಒಕ್ಕೂಟದ ಸದಸ್ಯಾದಿಪುನಗ ಒಂಜಿ ದಿನ ವುಡ್ಲ್ಯಾಂಡ್ಸ್ ಹೋಟೆಲ್ಡ್ SR ಹೆಗ್ಡೇರ್ ಒಂಜಿ ಮೀಟಿಂಗ್ಲಿದ್ದೇವೆ ಆ ಮೀಟಿಂಗ್ದಲ್ಲಿ ಪಾತ್ರ ಒಂದಿಪ್ಪುನಾಗ ಒಂಜಿ ಜೋಳಿಗೆ ಪಡೋದು ಅಂದರೆ ಒಂಜಿ ಚೀರವನ್ನು ಪಡೋದು ಒಂಜಿ ಸಹಕುಲ ಜೀವ ಬರೋದುಂಡು ಯಾನೆನ್ನೆ ಎರ ಹೋಟೆಲ್ಗೆ ಚಾಪರ ಬಡ್ಪನ ನಿನ್ನೆ ಆರು ಬತ್ತಿನ ಸೀದಾ ಬತ್ತದು ಎಂಕಲ್ನ ಮೀಟಿಂಗ್ದ ಹಾಲ್ಗೆ ಬತ್ತೇರಿ ಎಂಕಪ್ಪಾಗ ಆಶ್ಚರ್ಯ ನಾನು ಕೇಂಡೆ ಒಂದು ಏರು ಅಂದು ಆರು ತತ್ತದ ಬತ್ತಿನ ಅನ್ಕಂಡೆ
ಅಪ್ಪಾಗ SR ಹೆಗ್ಡೆ ಪಂಡೇರು ಇಜ್ಜಿ ಆರು ಮಂದಾರ ಕೇಶವ ಭಟ್ರು ಪಂಡೇರು ಇಂಕ ಅಪ್ಪಾಗ ಅರೆಗೆ ಪಾತ್ರೆ ಒಂದಿತ್ತಿಜಿ ಅರೆಗೆ ನೆಟ್ಟೆ ಪಾತ್ರೆ ನೆಟ್ಟೆ ಆಪ್ರೇಷನ್ ಆದಿತ್ತು ಕ್ಯಾನ್ಸರ್ ಒಂಜಿ ಆಪ್ರೇಷನ್ ಹತ್ರ ಪಾತ್ರೆ ಯಾರು ಪಾತ್ರೆನಾಗ ನೆಟ್ಟೆ ಕೈ ದೀದು ಅವ್ರ ಪಾತ್ರೆ ಅಂತೀರು ಅಂಚಿತ್ತಿನ ಒಂಜಿ ಮೇರು ವ್ಯಕ್ತಿತ್ವದ ಒಂಜಿ ಜನ ಮಂದಾರ ಕೇಶವ ಭಟ್ ಅರ್ನೊಟ್ಟು ಸುಮಾರು ಒಂಜಿ ವರ್ಮ ವರ್ಷ ಮುಟ್ಟ ಯಾನು ಅರ್ನೊಟ್ಟಿಗೂ ಸುಮಾರು ಕಡೆಗೆ ತಿರುಗಿದೆ ಅವ್ರನ್ನ ಕೆಲವು ಭಾಗ ಒಂದು ಯಕ್ಷಗಾನದ ಪದ್ಯ ಪನ್ಪನೆಲ್ಲ ಪೋತೆ ಅಂಚೆ ನರೇನೆ ಸಾರ ತೋರ್ಮತ್ತು ಸೊನ್ಪನೆ ಸುಡಿ ಎಂಗ್ಲು ಮೂಡು ಬಿದ್ದಿಡು ಸಮಾಜ ಮಂದಿರೋಡು ಒಂದು ಗೌರವ ಎಲ್ಲ ರೀತಿ ಗೌರವಿಸಿದ ಬಹುಶಃ ಆ ಗೌರವ ಬಹುಶಃ ಇನಿ ಆರ್ಯಂಗೆ ಪಿರ ಕೊರಿಯರೆಂದು ತೋಜುಂಡು ಈ ರೀತಿ ಇಂದು ಮಲ್ತೊಂದಲ್ಲ ಇನಿ ಸ್ವಾಮಿಲು ಈ ಜಾಗಡು ಬಾರಿ ಒಂಜಿ ಎಡ್ಡೆ ಕೆಲಸವನ್ನು ಮಲ್ತೇರು ಸುರುಕು ಇಂಕುಲು ಬತ್ತದ ಮೀಟಿಂಗ್ ಮಲ್ಪನಾಗ ಏನು ಪಂಡೆ ಸ್ವಾಮಿಲ್ಡ ಎಂಚ ಮುಲ್ಪ ಜನತ ವ್ಯವಸ್ಥೆ ಅಂದ ಚಂದ್ರ ಸರಿ 5 ಜನ ಎತ್ತ ಮಲ್ಲೆತ್ತ ನಂಗೆ ತೊಂದರೆ ಅಜ್ಜಿ ನಂಗೆ ಲೈವ್ ಹೋಗ್ಬಿಡು ನಮ್ಮ ಕಾರ್ಯಕ್ರಮ ಮುಂದರ್ಸಾಗ ಅಂಡ ದೇವ್ರದ್ದು ಇಟ್ಟು ದಿನಾಲ ಒಂಜಿ 75 ಜನ ಇದು ಕಮ್ಮಿ ಆತ ಜನ ಮಾತ್ರ ಅಲ್ಲ ದಿನೋಲ ಬೈದಿನ ಇನ್ನೊಂಜಂಕ್ಲಿಗೆ ಬಹುಶಃ ಭಾರಿ ಖುಷಿತ ಸಂಗತಿ ಅಂಚನೆ ಮಂದಾರ ಕೇಶವ ಭಟ್ರಿನ ಒಂಜಿ ಸೀರಿಯಲ್ ಆಡೋದಿಲ್ಲ ಮರಣ ಜನ ಪ್ರಸ್ತಾಪ ಮಲ್ದೇರಿ ಅಂಚನೆ ಪಾಠ ಪುಸ್ತಕ ಕೊಡ್ಲ ಆ ಒಂಜಿ ಅಚ್ಚ ಆಡೋದಿಲ್ಲ ಕೆಲವು ಜನ ಪಂತೇರು ಅರ್ನ ಒಂಜಿ ಪೀಠ ಆಡೋದಿಲ್ಲ ಪಂತೇರು ಒಂದು ಮೂಜಿ ಮಲ್ಲ ಜವಾಬ್ದಾರಿ ಎಂಗೆಲ್ಲ ಮಂದಾರ ಟ್ರಸ್ಟ್ ದಕ್ಕಲ ಮಿತ್ತುಂಡು ಅಂಚ ಅದು ಈ ಒಂಜಿ ಕೆಲಸ ಮಲ್ಪರೆ ನಿಕಲ ಮಾತ ಸಹಕಾರ ಬೋರ್ಡು ಪಂಡೊಂದು ಎಂಗೆ ಈ ಒಂಜಿ ಸನ್ಮಾನ ಮಂತ್ರಿನಂಚಿನ ನಿಖಲೆಗೆ ಮಾತಾಡಲ ಸೊಲ್ಮೆ ಸಂದಾದು ಏನಾರು ಪಾತ್ರ ಮುಗಿತ ಸೊಲ್ಮೇರು ಗೌರವ ಕೊರ್ನೆಂಜಿತಿನ ಧರಣಪ್ಪ ಶೆಟ್ಟರಿಗೆ ರೆಡ್ ಪಾತ್ರೆ ಒಂದು ಪಂಡೊಂದುಳ್ಳೇರು ಸರ್ ಬಲ್ಲೆ ರೆಡ್ ಇರ್ನ ಎಡ್ಡೆಪ್ಪದ ಪಾತ್ರೆ ಪನ್ನಡು ಪಣ್ಣದಕ್ಕೆ ಪಂಡ ಬಾರ ಎಡ್ಡ ಮಾಡೋದು ಹಿರಿಯಾಕಲ್ನ ಅದನ್ನು ಅಪ್ಪನೇ ಒಂದುಂಡು ಯಾನೆ ಬೆಳ್ತಂಗಡಿ ತಾಲೂಕದ ಅರಂಬೋಡಿ ಗ್ರಾಮದ ಹೂವಲ್ ಅಂದ್ ಮನ್ಪುಂಡು ಸ್ವಲ್ಪ ಧರ್ನಪ್ಪ ಶೆಟ್ಟಿ ಏನು ಮಾಡಿದೆ ಒಂಜಿ ಎಲ್ಲಿ ಉಪ್ಪುನಾಗ ಒಂಜಿ ಸೊಪ್ಪುನೋಡು ಒಂಜಿ ಕಲ್ಲುಡೆ ದೇವೇರು ತೋಜಿ ಇತ್ತೇವೆ ಅಪ್ಪಗ ಎಂಕರ ಅಡ್ಡ ಜೊತೆ ಕುಂಟು ಇಜ್ಜಾಂಡು ಅಂಡ ಐನೆ ಈರು ಮಲ್ಪಲ್ಲಿ ಏನು ಮಾಡಿದೆ ಪಂಡು ಅಂತ ಬೊಕ್ಕ ಗೋಪಾಲ ಕೃಷ್ಣ ನೆಡ್ಡ ಕಟ್ಟಿಲ್ದ ಒಂಜಿ ಅವು ಮನಸ್ಸರದ್ದು ಪೋಪುನ ಅಂಚ ಮಲ್ಪುಳು ಏನು ಬಂಡೆ ಐಕೆ ಯಾರು ಪಂಡೇರಿ ಅವು ನಿನ್ನ ಮನಸ್ಸರದ್ದು ಪೋಪುನ ಹೊತ್ತು ಉಂಟು ನಾವು ಅವು ಆಪುಂಡು ನಿನ್ನ ಏಲ್ಪವರ್ ಸೊಪಿರಾಯಣಗ ಅಂದ್ಕೊಂಡು ಬಂಡೇರು ಐನೇ ಮನಸ್ಸರದ್ದು ಒಂದಿತ್ತೆ ನಾನು ಬಿಡ್ರೆ ಆತುಜಿ ಅಂಡ ಏಲ್ಪವರ್ ಸಾನಾಗ ಇಂಕ ಯೋಗ ದೇವರು ಒದಗದು ಕೊರಿಯರು ಕಲ್ಲಡೆ ಮಾತೆಲ್ಲ ಬಂಡೇರು ಮೂರ್ತಿ ಆ ಒಂದು ಬಂಡದು ಆಯ್ಜಿಂದ ಬಡ್ತಿ ಶಿಲ್ಪಿನಕಲ್ಲ ಬಣ್ಣಗ ಬೇತೇಜ್ ಮಲ್ತು ಕನತ್ತೀಕ ಆಯ್ತ ಮಿತ್ತಿಗೆ ಏನು ಮಾಡಿದೆ ಆಂಡ ಇಟ್ಟು ದೇವರು ಕೊರಿಯಡ್ಡ ಬತ್ತೆರಡ ಅಂದು ಬಂಡೆ ಅಂಚ ಬತ್ತೆರ ಒಂಜ ಆಂಡು ರೆಡ್ ವರ್ಷಡು ಪ್ಲಾಸ್ಟಿಕ್ ತಂದಿಟ್ಟು ಇದು ಮಲ್ತದೆ ಯಾನೆ ಕಲಸ ಮಲ್ಪದಿಜಿ ಪೋಯಿನಲ್ಲಿ ಪಡ್ದು ದೇವಸ್ಥಾನದ ಕೆರೆತ ತೀರ್ಥಗೊಂದು ಬತ್ತದು ಪಾಡ್ದು ಪೂಜೆ ಮಲ್ಪಾರ ಶುರು ಮಲ್ತೆ ಅಂಚ 2ನೇ ವರ್ಷ ಅನಗ ಒಂಜಿ ಗುಡಿ ಮಲ್ಪನ ಯೋಗ ದೇವೇರು ಕೊಡ್ದು ಮಲ್ತೇರಿ ಆತು ಮಲ್ತದ ಅನಗ ಬೊಕ್ಕ ಅಂಚ ಒಂತ ಜನ ದಿಂಜ ಜನ ಪನ್ನೇರ ಸಾಧ್ಯ ಆತಜಿ ಅಣ್ಣ ಒಂತ ಜನನು ಎನ್ನಗೈಟ್ ಮಲ್ಪಲ್ಲ ಎಂದು ಅಂತನಕ್ಕೆ ಯಾನ ಬೇದರ್ಗಳಿಗೆ ಏನಿರಬಹುದು ಅಂಚ ಒಂಜಿ ಒಂತ ದುಡ್ಡು ಖರ್ಚಾಂಡು ಒಂತ ಜಾಗ ಆಗಿಲ್ಲ ಕೂಡ್ನಾತು ಜಾಗ ಮಲ್ತಾನೆ ಇತ್ತು ಒಂಜಿ 2 ಎಕರೆ ಜಾಗ ಲೆವೆಲ್ ಆತನು ಒಂಜಿ 10-25 ಜನ ಕುಲ್ಲು ಒಂಜಿ ದುಡ್ಡು ಒಂಜಿ ಪ್ರಾರ್ಥನೆ ಮಂಟಪದ ಒಂಜಿ ಗರ್ಭಗುಡಿಲ ಮಾಡ್ತದೆ 17ನೇ ಸ್ವೀಡ್ ಮಾಡ್ತೇನೆ 17ನೇ ಸ್ವೀಡ್ ಒಂಜಿ ರಾಮಾಯಣ ಓದಾವಡು ಒಂದು ಪಂಡದಾಂಡು ಅಶೋಕ್ ಶೆಟ್ರು ಬಂಡೇರು ಮಂದಾರ ಕೇಶವ ಭಟ್ರನ ಒಂಜಿ ಕತೆ ಉಂಡು ಆರು ಬರುತ್ತೇನೆ ಐನು ಮಲ್ಪು ಗಾದ್ ಮಾಡಿದೆ ಅಂಚೆ ಹೇಳ್ದೇನೆ ಐನು ಮಲ್ತೇನೆ ಭಕ್ತರು ದಿಂಜ ಜನ ಬರ್ತದೆ ಪ್ರಸಾದ ತಂದು ಹೋಗ್ತಾರೆ ಅಂಚ
ಐದು ಬಕ್ಕ ಕೊರೋನಾ ಬತ್ತಲೆ ಕಿಂಚಿತ ರೂಪೋಡು ಮತ್ತು ರಾಮನಾಮದ ಒಂಜಿ ದಿನಟ್ಟು ಒಂಜಿ 400-500 ಜನ ಸೇರಿದು ಪುರ್ಸಾದ ಪೋಪೇರು ಇತ್ತ ಆಣಿ ಬೇಲೆ ಮಲ್ತು ಕೊಡ್ತೇನಾಗಲು ಸೋನ್ಸೆ ಪುಷ್ಕಲ್ ಕುಮಾರ್ಲ ಅಶೋಕ್ ಸೆಟ್ರಲ್ಲ ಬೊಕ್ಕ ಭಾಸ್ಕರ್ ಇಲ್ಲ ಆಣಿ ರಾಮಾಯಣ ಪುರಸದ್ ಕೊರಿನಾರು ಅಕಲು ಅಕಲೇನು ಮುಲ್ಪ ತೂಯರ ಆಪುಂಡು ಅಂದು ಮಂಡದು ಓಡೊಂದು ಮಂಡದು ಫಿದಡೆ ಅಂಚ ದೇವ್ರದ್ದು 2 ಜನ ತಿಕ್ಕಿಯರು ನಿಕುಲ್ಲ ಅಂಜೇನು ಗುರ್ತಾಗತ್ತದು ಒಂಜಿ ಬೈರಸ್ ಪಾಡ್ಯರು ಕಾಣಿಕೆ ಕುರ್ದು ಏನಣ್ಣ ಸನ್ಮಾನ ಹೊಲ್ತಾರೆ ಇಂದು ಎಂಕ್ ಸಂದಿನತ್ತು ಆ ಕಲ್ಲಡು ತೋಜಿದು ಮೂರ್ತಿ ರೂಪ ಅದು ಬತ್ತಿನ ಸೀತಾರಾಮ ಲಕ್ಷ್ಮಣ ಆಂಜನೇಯನ ಅನುಗ್ರಹ ನೋಡಿದು ಯಾನೇನು ಸ್ವೀಕಾರ ಮಾಡುತ್ತೆ ನಿಕ್ಲಿಗೆ ಯಾನ್ ಮಲ್ಲ ದಿಂಜ ಅಬಾರಿ ಒಂಜಿ ಎಂಕೊಂಜಿ ವಿಷಯನ ಪನೋಡು ಆಪುಂಡು ನಮ್ಮ ಒಂಜಿ ಪ್ರಾರ್ಥನೆ ಮಲ್ಪುಂಡ ಒಂಜಿ ಆಶೀರ್ವಾದ ಮಲ್ಪುಣಿಂದ ಕಾರ್ಡ್ ಜೋಡು ಪಾಡೊಂದು ಉಪ್ಪರೆ ಬಲ್ಲಿಂದ ಬಂದು ಹಿರಿಯಾಕಲು ಬಂತು ನನಗೆ ಎಂದೇನೆ ಅವು ಇತ್ತ ಮದುವೆ ತಂದಿಟ್ಟು ಒಂಜಿ ಮಸ್ತ್ ಎಂಕಿ ಮುಜುಗರ ಆಪುಂಡು ಒರಿ ಜೋಶರ್ ಲೆಕ್ಕ ಕೊಂತ ಗೊತ್ತಿತ್ತಿನಾರು ಬೇಟೆಗೆ ಆಗ್ತದೆ ಒಂಜಿ ಏನೋ ಅವು ಒಂದು ಎಂಚಿನ ಪದ್ಧತಿ ಮಾಡಿದು ಕೇಂಡೇರಿ ಐರ್ದಾದು ಇಂಕ ಇಂಜಿ ಐಟೊಂಜಿ ಆಯ್ನಾತು ಬೇಲೆ ಮಲ್ಪು ನಂದಂತೆ ಪಿರಾದೆ ಕೊಲ್ಗೆಂಡೇರ್ಲ ಪಂಪಿಜಿರು ಕೇನುಜಿರು ಜವನೀರು ಐಟು ಮನಸ್ಸು ಮಲ್ಪೋಡು ನಮ್ಮ ಹಿರಿಯಾಗ್ಲದಿನವ್ರು ದಿಂಚಿಲ ಬಜಿಗಾರ್ಡು ಅಂತದ್ದು ಬಜಿಗಾರ್ಡು ಬನ್ನಗೆ ಅವಾಗ ಜೋಡು ಪಾಡ್ಯಾರ ಸಾಧ್ಯತೆ ಜಿನ್ ಪಂಡದು ಏತೋ ಜನ ಮಲ್ಪೇರು ಅಂಡ ಸಾಧ್ಯತೆನಾಗುಲ್ಲ ಅಪ್ಪಾಗ ಒಂಜಿ 25 ರೂಪಾಯಿದ ಜೋಡು ಪಾಡ್ದು ಬರ್ಪಣೆ ಎಲ್ಲ ಮದ್ಮೆದ ಕೊಡಿಯಾಡಿಗೆ ಬಂದಾಗ ಜೋಡ್ದಿತ್ತು ನೀವು ಅಂತೀರಿ ಇತ್ತ ಮದ್ಮೆಲೆಲ್ಲ ಜೋಡು ಪಾಡೊಂದು ಆಪುಜಿ ಬೊಕ್ಕದಂಜಿ ಉಂಡ ಉಪ್ಪಡು ದುಮ್ಮು ಮದ್ಮಾಸ ಮಲ್ಪೇಜಿ ಮದ್ಮೆಗೆ ನಮ್ಮ ಹಿಂದುಲೇಡು ಮದ್ಮಾಸ ನೆನಪಿಡಕಲ್ಲ ಒಂಜಿ ಪಾಕದಿನವ್ರದ್ದು ಬೊಕ್ಕ ತೋಡ ಮನೆ ಅಂದು ಬಂದಿತ್ತು ನೈಟ್ ಏತೆಲ್ಲ ಗಡ್ದು ಮಲ್ಪೇದೇನೆ ಇಂದು ಇತ್ತೆ ಮದ್ಮೆದ ಆಣಿ ಆವಡು ಅವು ಎತ್ತೆ ಬೊಕ್ಕಲೊಂಜಿ ಭಾರಿ ಬೇಜಾರದ ಸಂಗತಿ ಬಂದಾಗ ಹೋಮ ಮಲ್ಪುನು ಐಟು ಹೋಮಗು ಮದ್ಮೆಲ್ಲ ಆಯುಸ್ ಕೊರ್ಪುನು ಅವು ಒಂಜಿ ಸರಿ ಅನ್ನ ಮದ್ಮೇಲೆ ಪೊದ್ದಿ ಬತ್ತೊಂದು ಆಯುಸ್ ಕೊರ್ಪುಣೆ ಅವು ಹೂವಂಡಲ ಒಂಜಿ ಯಾಣೆ ಮಂತ್ರಸಂತ್ರದ ಗೊತ್ತಿಜ್ಜಿಂಕ್ ಹೂವಂಡಲ ಒಂಜಿ ದೇವೇರನ್ನು ನೆನೆತ್ತದತ್ತೆ ನಮ್ಮ ಪಾಡ್ನು ಆ ಒಂಜಿ ಪೊನ್ನನ್ನು ಪತ್ತೊಂದು ಒಟ್ಟಿಗೆ ಅವಿಸ್ಪಾಡ್ನು ಒಂಜಿ ಏತಿ ಕೊರ್ಪನಂಜಿ ಏತಿ ಸರಿ ಯಾಕಂದ್ರೆ ಮನಸ್ಥಿತಿ ಎಂಚ ಬೋಡು ಆ ಪುಂಡಪಗ ಒಂಜಿ ನಮ್ಮ ಪೂಜೆ ಆಡೆ ನನಂಜ ಆಡೆ ಒಂಜಿ ದೇವರನ್ನ ಎದುರು ಒಂದು ನಮ್ಮ ಪ್ರಾರ್ಥನೆ ಮಲ್ಪಡಿಂದಲ್ಲ ಒಂಜೇ ಮನಸ್ಸಿಡು ಮಲ್ಪೋಡಿಗೆ ಅವು ಹೆಂಗೆ ಹಿರಿಯಾಗಲು ಬಂತೇನ ಯಾವ ಅವು ಅಂದಾತ ಅಂದ್ಬಂಡದು ಸರಿಯಾ ತಪ್ಪು ಅಂದ್ಬಂಡದು ಆಲೋಚನೆ ಮಲ್ಪುಳಿ ಸಾಧ್ಯ ಅಂಡೇನೆ ಎಡ್ಡ ರೀತಿಗೆ ತುಂಬ ರೀತಿಗೆ ಒಂದು ಬರ ಸಾಧನ ಪ್ರಯತ್ನ ಮಲ್ಪುಳಿ ಎನ್ನ ತಪ್ಪು ತನ್ನ ಕ್ಷಮಿಸಲಿ ಒಕ್ಕಾಯಿ ಮಂದಾರ ರಾಮಾಯಣ ಅಂತ ಬಂದಾಗ ಎನ್ನ ಲೆಕ್ಕ ಒಂಜಿ ಮೂಲೆಡಿತ್ತಿನ ಆರು ಏನು ಮಾಡೋದು ಇಂಕ ಅಪಘಾತ ಇತ್ತನೆ ಇತ್ತನಗ ಎಡ್ಡೆ ಉದಾಹರಿಡ್ತೇವೆ ಅಣ್ಣ ಈ ಮಂದಾರ ರಾಮಾಯಣ ಅಲ್ಪ ಆ ಒಂದು ಪಡೆ ತುಳು ಉದಾರ ಒಂಜಿ ತುಳುತ್ತ ಒಂಜಿ ಅಭಿಮಾನ ಜನಕ್ಕೂ ಹೆಚ್ಚಾಡೋದು ಬಂಡದು ಯಾನು ನಂಬೊಂದು ಹೊತ್ತಿನ ರಾಮಚಂದ್ರ ಸ್ವಾಮಿಡ ಪ್ರಾರ್ಥನೆ ಮಲ್ಪ ಎನ್ನ ಎರಡು ಪಾತ್ರ ಮುಗಿಪ ಸೊಲ್ಮೇಲು ಧರಣಾಪ ಶೆಟ್ಟರಂಬೇರೆಗೆ ನನ್ನ ದುಂಬುಗು ಈತ್ 7 ದಿನಟ್ಟು ಬಾರಿ ಈ ಕಾರ್ಯಕ್ರಮ ಯಶಸ್ವಿಯಾರ ಯಾನ ಎಕಡೆ ಪಂಡಿತ್ತೆ ತುಳುಕೂಟ ಬೆದ್ರ ಬಾರಿ ಬೇಲೆ ಬೆಂತೇರು ಪಂಡದು ತುಳುಕೂಟ ಬೆದ್ರದ
ಅಧ್ಯಕ್ಷರಾಯಿನ ದನಕೀರ್ತಿ ಬಳಿಪೇರು ಈತ ದಿನ ನಂಗೆ ಬೋಡಾಪಿನ ಪೂರ ಆಟಿದ ಬೇತೆ ಬೇತೆ ತಿನಿಸುಗಳು ಅವಳ ಜೈನ ಶೈಲಿಡು ಆಟಿದ ಬೇತೆ ಬೇತೆ ತಿಂಡಿಗಳನ್ನು ತಿನ್ರಿಪಿನ ಭಾಗ್ಯ ನಮಗೆ ಕೊಡ್ತೇರು ಆ ಒಂಜಿ ಕೆಲಸವನ್ನು ಮಲ್ತತ್ ಅವು ಎಡ್ಡೆ ರೀತಿ ಮಲ್ತಿನ ಅಂಚಿತಿನ ನಮ್ಮ ದನಕೀರ್ತಿ ಬಲಿಪೇರು ದನಕೀರ್ತಿ ಬಲಿಪೇರು ಬರ್ತದೆ ಆರಿಗೆ ಒಂಜಿ ನಮ್ಮ ಮಾತೆಲ್ಲ ಸೇರಿದು ಒಟ್ಟಿಗೆ ಆರ್ನ ಶ್ರೀಮತಿಲ್ಲ ಬತ್ತೇರು ಆರ್ಕಲ್ಲ ರಡ್ಜಲ್ಲ ಬರ್ತದೆ ನಮ್ಮ ಒಂಜಿ ಮಾನದಿಗೇನು ಸ್ವೀಕರಿಸಿಡು ಅನ್ನೋದು ಕೇಳೋಣ ಒಟ್ಟಿಗೆ ತುಳುಕೂಟದಾಗ್ಲು ಪೂರ ಬೆದ್ರ ತುಳುಕೂಟದಾಗ್ಲು ಪೂರ ಸದಸ್ಯರ್ನಕ್ಲು ಅವರು ಆಕ್ಲಿ ಎರಡು ಜನ ತುಳುಕೂಟ ಬೆದ್ರದ ಸದಸ್ಯರ್ನಕ್ಲು ಪೂರ ಬರಡು ಅಮೃತ ಬಳಿಪರೆ ಪುಳ್ಳಿ ಪೂರ ತುಳುಕೂಟದಕ್ಲು ಪೂರ ಬರೋಡು ಸ್ವಾಮಿಲು ದನಕೀರ್ತಿ ಬಲಿಪೆರೆಗೆ ಮಾನದಿಗೆ ಮಲ್ಪಡು ಬಂಡದು ಕೇನ್ಪೆ ತುಳುಕೂಟದ ಪರವಾದ ದನಕೀರ್ತಿ ಬಲಿಪೆರೆಗೆ ಬುಕಾರ್ನ ಶ್ರೀಮತಿಗೆ ಅವೇ ಲೆಕ್ಕ ಇನ್ನಿತ್ತ ಸುಗಿಪು ದಿನಿಪು ಮಲ್ತಿನ ಅಂಚಿತಿನ ನಮ್ಮ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಪುಷ್ಕಲ್ ಕುಮಾರ್ ಅವೇ ಲೆಕ್ಕ ಪ್ರಶಾಂತ್ ರೈ ಮುಕ್ಲು ಮುಜ್ಜನ್ಲ ಬತ್ತದು ಸ್ಮರಣಿಕೆ ಬುಕ್ಕ ಮಾನಾದಿಗೆನ ಸ್ವೀಕರಿಸಿಡೋನು ಕೇನ್ವೆ ಇಲ್ಲ ಪ್ರಶಾಂತ್ ರೈ ಪುತ್ತೂರು ತಬಳದ ಚಂದ್ರಶೇಖರ್ಲ ಸಾರಿ ನಾಳೆ పోయారా ముజే అది పోయారా ఓకే సరే ಅವೇ ಲೆಕ್ಕ ಮಂದಾರ ಪ್ರತಿಷ್ಠಾನ ಈ ಕಾರ್ಯಕ್ರಮಗೂ ಮಸ್ತ್ ಬೆರಿ ಸಹಾಯ ಕೊಡ್ತಾನೆ ಕರಿ ರಡ್ಡು ವರ್ಷ ಹೊಡೆದು ಬುಕ್ಕ ರಡ್ಡು ಕಾರ್ಯಕ್ರಮಗಳಿಗೆ ಮಂದಾರ ಪ್ರತಿಷ್ಠಾನ ದಾಖಲೆ ರಾಜೇಶ್ ಭಟ್ರ ಬುಕ್ಕ ಸಪ್ರೆ ಅವತ್ತಂದೆ ಆ ಮಂದಾರ ಪ್ರತಿಷ್ಠಾನದ ಪರವಾದ ನಮ್ಮ ಪ್ರಮೋದ್ ಸಪ್ರೆ
ಬುಕ್ಕ ಮಾಂತೆರ್ಲ ಕೊನ ಅಕ್ಲ ಮಂದಾರ ಪ್ರತಿಷ್ಠಾನದಕ್ಲು ಪೂರ ಬರ್ತದೆ. ಪ್ರಮೋದ್ ಸಪ್ರೇರು ಈ ಕಾರ್ಯಕ್ರಮವನ್ನು ಏತು ಅಚ್ಚುಕಟ್ಟದ ಮಲ್ತೇರು ಪಂಡ ಪಂಡ ಬೆರಿ ಬೆನ್ನೆಲುಬಾದು ಭಾರಿ ಎಡ್ಡ ರೀತಿಡು ಪಂಡ ಒವ್ವೆ ಪಣವದ ವಿಷಯಡ ಅವಡ ಇನ್ನು ಪೂರ ಎಲ್ಲ ಅಪ್ಪ ಅಪ್ಪಗೆ ನೆನಪು ಮಲ್ತೊಂದು ರೈಸರಿ ಮಸ್ತ್ ಖುಷಿಯಾಗ ಕೊಡ್ತಂಡ ಪ್ರಮೋದ್ ಸಪ್ರನೊಟ್ಟಿಗೆ ಒಡನಾಟನೆ ಈ ಒಂಜಿ 7 ದಿನ ಅಥವಾ ಕರಿ ಒಂಜಿ 10 ತಿಂಗಳು ಮಲ್ತಿನ ಜಿನ ಕೆಲಸ ಪ್ರಮೋದ್ ಸಪ್ರೇನು ಮಂದಾರ ಪ್ರತಿಷ್ಠಾನದ ಪರವಾದು ಪ್ರಮೋದ್ ಸಪ್ರೆ ಆ ಒಂಜಿ ಕಾಣಿಕೆಯನ್ನು ಗೆತ್ತೊಂಡಿಕೆ ಮಾಂತ ಮಂದಾರ ಪ್ರತಿಷ್ಠಾನದ ಸದಸ್ಯರ್ಲ ಬತ್ತು ಅವರಿಗೆ ಬೆರಿಸಾಯಂ ತೊಡೊಂದು ಕೇಂದ್ರ ಓಕೆ. ರಾಜೇಶ್ ಭಟ್ರಲ್ಲ ಒಟ್ಟಿಗೆ ಕುಲ್ಲೋಡ್ ಪಂಡದಕ್ಕೆ ರಾಜೇಶ್ ಭಟ್ರಲ್ಲ ಅವೆಲೆತ್ಕ ದೌಲತ್ರಯ ಚಾರಿಟೇಬಲ್ ಟ್ರಸ್ಟ್ ಜೈನ ಟ್ರಸ್ಟ್ ಇಂದೆತ್ತ ಪರವಾದ ಸ್ವಾಮಿಲು ಎಂಕ್ಲೆನ ನೆಂಪುದ ಕಾಣಿಕೆನು ಗೆತನೊಡೊಂದು ಕೇಂದ್ರನ್ವ ಸ್ವಾಮಿಲ್ಲ ಪಣ ಈ ಒಂಜಿ ಕಾರ್ಯಕ್ರಮದ ಅತ್ಯಂತ ಯಶಸ್ಸಿಗೆ ಕಾರಣವತ್ತೇನೆ ಆರ ಸ್ವಾಮಿಲು ಒಂಜಿ ಹೊಸ ಇತಿಹಾಸ ಬರೆತಂಡು ತುಳು ಮಂದಾರ ರಾಮಾಯಣಗೆ ತುಳು ಭಾಷೆಗೆ ಒಂಜಿ ರಾಜಾಶ್ರಯ ತಿಕ್ಕಿಲಾಯ್ಕಾತಂಡು ಈ ಕಾರ್ಯಕ್ರಮಡು ಸ್ವಾಮಿಲೆಲ್ಲ ನಮ್ಮ ಮಾಂತೆರ್ನ ಪರವಾದ ಅವರಿಗೆ ಪ್ರಭಾತ್ ಮಲ್ನಾಡು ವೇದಿಕೆ ಬರೋಡು ದೌಲತ್ರಯ ಟ್ರಸ್ಟ್ ದಕ್ಲು ಪೂರ ಬರೋಡು ದೌಲತ್ರಯ ಟ್ರಸ್ಟ್ದ ಮಾಂತೆರ್ಲ ದಿನೇಶರು ದೌಲತ್ರಯ ಟ್ರಸ್ಟ್ದ ಮಾತೆರ್ಲ ವೇದಿಕೆ ಬರೋಡು ಅಂತ ಕೇಂದ್ರನು ನನದುಂಬುಗು ಯಾಂಪಂಡೆ ಕರಿ ಮೂಜಿ ತಿಂಗೊಡ್ದು ಬುಕ್ಕ ಕೇಶವ ಭಟ್ರೆ ಬತ್ತು ಕುಲ್ಲೊದ್ದುಳ್ಳಿರಂದು ದಯಗ ಪಂಡ ಕೇಶವ ಭಟ್ರನ ಜೋಕುಲು ಮೂಜಿ ಮಗಲ್ನಕಲು ಕೋಡಿ ಮುರಣ್ಣದೊಕ್ಕ ಕುಳ್ಳದಿರ್ಲಿ ಮುಲ್ಪ ಕುಲ್ಲೊಂದುಳ್ಳಿರು ಅವೇ ಎಲ್ಲಿಯ ಮಗಳು ಶಾರದಕ್ಕ ಯಾನು ಶಾರದಮ್ಮ ಅಂದೆ ಎಂತ ಚಂದ ಶಾರದಮ್ಮ ಅಂದೆ ಪನ್ಪುನಾರಿ ಅಂತ ಉಂಡಾಗ ದಯಗ ಪಂಡ ಎಂಕ ಈ ಕಾರ್ಯಕ್ರಮ ಅಲ್ಪನಾಗ ದಾದ ಎಂಚಿನ ಮಲ್ಪಡು ಓಲು ಮಲ್ಪಡು ಏರ್ನ ಪರ್ಮಿಷನ್ಗೆ ಎತ್ತೊಂಡು ಗೊತ್ತಿಜ್ಜಿ ಎಂಕ ಮನ್ಪೇರ ಅರ್ಹತೆ ಉಂಡ ಅಂಚಿನ ಪೂರ ಗೊಂದಲ ಎತ್ತಂಡು ಆ ಶಕ್ತಿನಗರ ಆನಾಗ ಆರ್ನ ಇಲ್ಲೆಲ್ಲ ಶಕ್ತಿನಗರದ ಕೈತಲ್ಲೇ ಇತ್ತಿನದು ಪನ್ಪು ನಾವು ಮಲ್ಲ ಸೋಜಿಗ ಆರ್ನ ಫೋನ್ ನಂಬರ್ ಎಂಚಿನ ತಿಕ್ಕೊಂಡು ಐದು ಬುಕ್ಕ ಬೆಂಬಲ ಕೊರ್ನಾರು ಎಂಕ್ಲು ಉಟ್ಟು ಗೊಂತಿದ್ದು ಎಂಕ್ಲು ಉಲ್ಲ ಪಣ ಮಸ್ತ್ ಜನ ಎಂಕ್ಲೇನು ಕಾರ್ಯಕ್ರಮ ಅಲ್ತೇರಿ ಈಡೆ ಮುಟ್ಟ ಎಂಕ್ಲೇನು ಏರಲ್ಲಿ ಎತ್ತಿಜೇರು ಇಂಚೆಲ್ಲ ಈಜೇರು ಈರು ಒಂಜಿ ಸುರುಕುಲ್ ಎತ್ತಂದುಲ್ಲ ಅರಂದು ಪಂಡೇರಾರು ಆರು ಬೇಜಾರು ಪಂಡೇರು ಐದು ಬುಕ್ಕ ಎಂಕ್ ಒಂಜಿ ಬೆನ್ನೆಲು ಬಾತೆ ಒಂಜಿ ಅಕ್ಕನ ಸ್ಥಾನೋಡು ಅಂತದು ಅವು ಕೇಶವ ಭಟ್ನ ಮಗಲು ಅವು ಶಾರದಕ್ಕ ಆ ಶಾರದಕ್ಕನ ಏತು ಪುಗರ್ನಲ್ಲ ಯಾರಂದು ಖಂಡಿತವಾದ ತೂಪುಣ್ಯ ಭಾಗ್ಯ ಖಂಡಿತವಾದಲ್ಲ ಶಾರದಕ್ಕ ರಡ್ಡು ಪಾತೆರ ಒಂದು ಕೇಂದ್ರ
ಕಾರ್ಯಕ್ರಮದ ಸುರುಕು ಮುಲ್ತ ಸ್ವಾಮೀಜಿಲೆಗೆ ಯಾನು ಕೈ ಮುಗಿಪೆ ಒಕ್ಕ ಸಬೆಟ್ ಸೇರಿದಿನಕ್ಲಿಗೆ ವೇದಿಕೆ ಇತ್ತಿನಕ್ಲಿಗೆ ಮಾತಿರಗ್ಲ ನಮಸ್ಕಾರ ಮಲ್ತದೆ ಯಾನು ರಡ್ಡು ಪಾತೆರಪ್ಪ ನೋಡೊಂದು ಬತ್ತೊಂದಿದೆ. ತುಳು ಮಂದಾರ ರಾಮಾಯಣದ 7ನೇ ಮಂದಾರ ರಾಮಾಯಣದ ವಾಚನ ಪ್ರವಚನ 7 ದಿನದಿಂಚಲ ಮುಲ್ಪ ನಡತ್ತೊಂದುಂಡು. ಸುರುಕು ನೆತ್ತ ಅಭಿಮಾನನೆಗೆ ಯಾನು ನಮಸ್ಕಾರ ಮಲ್ಪಡು ಒಂದು ಹಾಕೊಂಡು ದಯಪಂಡ ಈತ ದಿನತ್ತ ಕಾರ್ಯಕ್ರಮನ ತೂಯಿನ ಎಂಕ್ ಒಂಜಿ ಖುಷಿಯಾಪಿನ ವಿಷಯ ದಾನ ಪಂಡ ಈ ಮಂದಾರ ರಾಮಾಯಣ ಬರ್ತೀನಿ ಎನ್ನ ಅಮ್ಮೇರಂದು ಮಂದಾರ ಕೇಶಭಟ್ರು ಎನ್ನ ಅಮ್ಮೇರು ಆರ್ನ ಮಿತ್ತು ಮೋಕಿಡು ಆರ್ನ ಅಭಿಮಾನಡು ಈತ ಕಾರ್ಯಕ್ರಮನು ಮಲ್ಪಿರತ್ತಾಂದು ಪನ್ಪಿನ ಒಂಜಿ ಸಂತೋಷ ಎಲ್ಲ ಉಂಡು ಒಂತೆ ಎಂಚಿನ ಆರಿಜ್ಜರತ್ತಾಂದು ಒಂಜಿ ಬೇಜಾರಲ್ಲ ಉಂಡು. ಇನ್ನಿ ಕರೆನ ಆಜಿ ದಿನೋಡ್ದಿಂಚ ಮುಲ್ಪ ಮಲ್ತಿನ ಕಾರ್ಯಕ್ರಮ ತೂನಗ ಮಕ್ಕಳು ಭಾಷಣ ಮಲ್ಪನಾಗ ಪೂರ ಆರನ ಬಗ್ಗೆ ಪಂತೀರಿ ಎಂಕ ನನ್ನ ಪನೇರ ದಾಲ ಇಜ್ಜಿಂದೇನೆ ಅನ್ನೊಂದಿಲ್ಲ ಆಂಡ ಒಂಜಿ ಎನ್ನಂತೆ ಆನೆ ಈ ಮಂದಾರ ರಾಮಾಯಣದ ಒಟ್ಟುಗು ಮಂದಾರ ಕೇಶವ ಭಟ್ರು ಏನು ಪಂಡ ಎನ್ನ ಅಮ್ಮೇರೇನು ಒಂಜಿ ಮಲ್ಲ ಮನೆಟ್ಟು ಕುಲ್ಲಾದ ಮಕ್ಕಳು ಸಮ್ಮಾನ ಮಲ್ತೇರು ಅಂದು ಎಣ್ಣೆ ಆಂಡ ಆ ರಂಚ ಮಲ್ತಜೇರು ಮಕ್ಕಳು ಪೂರ ಸೇರ್ದು ಒಂಜಿ ಬೆದ್ರ ತುಳುಕೂಟ ದಕ್ಕಲು ದವಳತ್ರಯ ಟ್ರಸ್ಟ್ ದಕ್ಕಲು ಬೆದ್ರ ದಕ್ಕಲು ಐಡ್ದು ಬೊಕ್ಕ ತುಳು ವರ್ಲ್ಡ್ ಬೊಕ್ಕ ಮಂದಾರ ಪ್ರತಿಷ್ಠಾನದ ಸೇರಿಗೇಡು ಮಲ್ತಿನಿ ಕಾರ್ಯಕ್ರಮ ಬಂಗಾರದ ಒಂಜಿ ಉಜ್ಜಲಡು ಕುಲ್ಲುದು ತೂಂಕಿ ಲೆಕ್ಕ ಕಾಂಡ್ ಏನೋ ಅಮ್ಮೇರು ಈ ರಾಮಾಯಣನು ಬರನಾಗ ಒಂಜಿ ಪಾತ್ರ ಪನೊಂತೇರು ಯಾನ ಬರಪಿನಿ ಮಾತ್ರ ಇಂದು ಕೆಲವರಿಗೆ ಇಂದು ಏರೆಗ್ಲ ಬೇಲೆ ಜನಕ್ಲಿಗೆ ಪರಬೆರೆಗೆ ಒಂತೆ ಓದಿನ ಮರಳಿತ್ತಿನಕ್ಲಿಗೆ ಮಾತ್ರ ಇಂದು ಓದರೆ ಮನಸ್ಸಾವತ್ತಂದೆ ಈತ ಏರೆಗ್ಲ ಆವಂದು ಆಂಡ ನನ್ನ ದುಂಬುಗು ನೆತ್ತ ಮಿತ್ತು ಮೋಕಿಡು ನೆತ್ತ ಮಿತ್ತು ಪ್ರೀತಿಡು ಇಂದೇನು ಓದು ನಕ್ಲು ಅಥವಾ ಕೀನು ನಕ್ಲು ಇಂದೇನ ಮಸ್ತ್ ಜನ ಬರ್ವೇರು ಮಸ್ತ್ ಜನ ಉಪ್ಪೇರು ಎಂದು ಪನ್ಪಿನ ಆಶೀಡಿ ಅನಿ ಈ ರಾಮಾಯಣ ಬರಪ್ಪೆ ಎಂದು ಪಂತೀರು ಆ ಪಾತ್ರ ಇತ್ತ ಸತ್ಯ ಅಂದ ಹೆಂಗೆ ತೋಜೊಂದುಂಡು ಏತೋ ಜನ ಓದಿರು ಏತೋ ಜನ ಆಯ್ತ ಆರ್ನ ಬಗ್ಗೆ ಆಯ್ತ ರಾಮಾಯಣದ ಬಗ್ಗೆ ಮಸ್ತ್ ಪಂಡೀರು ಮೇರು ಒಂಜಿ ತಪಸ್ಸು ಮಲ್ತಿ ಲೆಕ್ಕ ರಾಮಾಯಣದ ಸಾಧಾರಣ ಹೆಚ್ಚು ಕಡಿಮೆ ಒಂಜಿ 10 ವರ್ಷ ಆತಂಡು ತುಳು ರಾಮಾಯಣ ಬರನಾಗ ಐದು ಬೊಕ್ಕ ಕನ್ನಡೋಡು ಬರೆಯರು ಮೇರೆ ರಾಮಾಯಣ ಪಂಡ್ಪೇರು ವಾಲ್ಮೀಕಿ ಪುಂಚದಲ್ಲೇ ಕೊಲ್ಲುದು ಆ 7 ವರ್ಷ ಧ್ಯಾನ ಮಲ್ತದೆ ಎಂದು ಗೊತ್ತುಜಿ ಆಂಡಲ ಬ್ರಹ್ಮದೇವರು ಬಂದಾಗ ರಡ್ಡು ಪಿಲಿ ಪನ್ಪಿನ ರಡ್ಡು ಕಣ್ಣಲ್ಲಿ ತೋಜುಂಡು ಅಂತ ಪನ್ಪೇರು ಮೇರೆ ಆ ರಡ್ಡು ಕಣ್ಣು ಒಂದು ಪಂಡ ಎಂಕಿತ್ತ ತೋಜುಂಡು ಒಂಜಿ ತುಳುಟು ಮಂದಾರ ರಾಮಾಯಣ ಬೊಕ್ಕ ಕನ್ನಡೋಡು ಆರೆ ಮಲ್ತಿನ ಬಹುಶಃ ಅವೇ ರಡ್ಡು ಕಣ್ಣಲ್ಲಿ ನಾರ ಪನೊಂತೇರು ಅಂತ ತೋಜುಂಡು ಎಂಕ್ ಮೇರೆ ಮಲ್ತಿನ ಈ ತಪಸ್ಸು ಏತ ಮಲ್ಲನ ಐಡ್ದ ಮಲ್ಲ ತಪಸ್ಸು ಮಲ್ತಿನಾರು ತುಳು ಅಳ್ದ ರಾಜೇಶ್ ಆಳ್ವೇರು ಮೇರೆಗೆ ಏತು ಮೋಕೆ ಪಂಡ ಐತ ಮಿತ್ತು ಭಾಷೆದ ಮಿತ್ತು ತುಳು ರಾಮಾಯಣದ ಮಿತ್ತು ಮಂದರ ಕೇಶವ ಭಟ್ರ ಮಿತ್ತು ಅವ್ರು ಪನೊಂತೇರು ಎಂಕು ತೂಯರಾಯ ಜತಾರೇನು ಎಂದು ಅವು ಒಂಜಿ ವಿಷಯ ಅಂಡ ಆರೇನು ತೂಯ ರಾಜ್ಯದಲ್ಲ ಮಲ್ಲೆಜ್ಜಿ ಈ ರಾಮಾಯಣದ ಮುಖಾಂತರ ಯಾನು ಆರೇನು ತೂಡು ಅನ್ಪಿನ ಸಾಧನೆ ಮಲ್ತಿನಾರು ರಾಜೇಶ್ ಆಳ್ವೇರು ಆರು ಇಂದು ಬಹುಶಃ ಮನಸ್ಸು ಮಲ್ತಿಜಿಂದಾಂಡ ಈ 7ನೇ ಮಂದಾರ ರಾಮಾಯಣ ಈತ್ ಮಲ್ಲ ಮಟ್ಟದ ನಡಪೆರೆ ಸಾಧ್ಯತೆ ಜಿ ಇದ್ದ ಜಾದಾನ ಅಂದ ಎಂಕ ತೋಜೊಂದುಂಡು ನನ್ನೊಂಜು ಬೇಲೆ ಮಲ್ತೇರ ಅರ್ಧಾದ ಪಂಡ ಈ ರಾಮಾಯಣಡು ಹೊಸ ಜವಣರೇನು ಕಾವ್ಯದ ಸೂಪು ಬೊಕ್ಕ ದುನಿಪುಗುಲೆತ್ತದು ಅಕ್ಲೇನು ಎಂಕ್ಲೆ ಪರಿಚಯ ಎಲ್ಲ ಮಲ್ತೇರು ಅಕ್ಲೆಗೊಂಜಿ ವೇದಿಕೆಯೆಲ್ಲ ಮಲ್ತ ಕೊರಿಯರು ನಿಜವಾದ ಅರ್ಥಡು ಪನ್ಪಿನಿಂದ ಅಂಡ ಬಹುಶಃ ಕವಿಕುಲು ಬದುಕಿನ ಪಂಡನ ಇಂಜಿನ ಕಾವ್ಯಲು ಬದುಕಂಡ ಮಾತ್ರ ಕವಿಕುಲು ಬದುಕುವೇರು ಇಜ್ಜಿಂಡ ಕವಿಕುಲು ಬದುಕುಜೇರು ಅಂದು ಎಂಕೋರ ಏನೋ ಎನ್ನುಂಡು ತುಳು ಭಾಷೆ ಬರಂದಿನ ಕ್ಲೆಗ್
ತುಳು ರಾಮಾಯಣ ಅರ್ಥ ಇರ ಬೊಡದು ಮೇರೆ ಕನ್ನಡೋಡ್ಲ ಬರೆಯಿರಿ. ನನ್ನ ದುಂಬಗು ಕನ್ನಡದ ರಾಮಾಯಣದ ಒಂಜಿ ವಾಚನ ಪ್ರವಚನಲ ನಡತಂದ ನೆಕ್ ನನಲಾತು ಹೆಚ್ಚ ಜನಕಲು ಕೇನ್ನಕ್ಲು ಬರ್ವೇರು ತಿಕ್ವೇರು ಓದುನಕ್ಲು ಉಪ್ಪೇರು ಎಂದು ಎನ್ನ ಮನವರಿ ಎನ್ನ ಒಂಜಿ ಅನಿಸಿಕೆ. ಇನಿ ಮಂದಾರ ಪ್ರತಿಷ್ಠಾನ ಒಂಜಿ ಯೋಜನೆ ಇಲ್ಲಿಗೆ ಮಂದಾರ ಅಂದ ಮಲ್ತೊಂದಿಲ್ಲಿರ ಇಂದತ್ತ ಇಲ್ಲಿಗೆ ಮಂದಾರ ಬೂಕು ಮಲ್ಪುನೆ ಅಂದ ಆಂಡ ಮಂದಾರದ ಇಲ್ಲೇ ಎತ್ತಿಜ್ಜಿ ಅವಳು ಮೇರೆ ಪುಟು ದಿನ ಬಲತ ದಿನ ಅರ್ನ ಅರ್ಧ ಆಯುಷ್ಯನ ಕರೆನ ಅರ್ನ ಮಂದಾರದ ಇಲ್ಲಿ ಮಂದಾರ ರಾಮಾಯಣದ ಪರಿಮಳದ ಲೆಕ್ಕ ಆವಂದೆ ಕಜೋಡು ನಾತ ಬರೊಂದುಂಡು ಇಂದಕ್ಕೆ ಏಪ ಮುಕ್ತಿ ತಿಕ್ಕೊಂಡು ಅವಳ ಎಂಕು ಗೊತ್ತುಜಿ ಆಂಡ ಈ ನಮ್ಮ ರಾಮಾಯಣದ ಪ್ರಚಾರಡಾದ್ರು ಆಯ್ತಾ ಮೋಕೆಡಾವಡು ಮೇರ್ನ ಇಲ್ಲಿಲ್ಲ ಸರಿ ಮಲ್ಪನ ಒಂಜಿ ಯೋಜನೆ ಬತ್ತಡ ಅವು ಆರ್ಯರಿಗೆ ಸಂದಿನ ಗೌರವ ಅಂದ ಯಾನೇನುವೆ ಇತ್ತು ಬಂದು ರಡ್ಡು ಪಾತ್ರ ಮುಗಿಬೆ ಸೊಲ್ಮೆ ಲೆಕ್ಕ ಮಂದಾರ ಕೇಶವ ಭಟ್ರು ಬತ್ತದ ಪಾತೆರ್ ಲೆಕ್ಕ ಅಂಡು ಅವೇ ಲೆಕ್ಕ ನನೊಂಜಿ ಮಲ್ಲ ಕಜ್ಜ ನಡಪೆರಂಡು ಇಲ್ಲಿ ಮಂದ ರಾಮಾಯಣದ ಒಂಜಿ ಬೇತನೆ ಒಂಜಿ ಕಜ್ಜ ನಡಪೆರಂಡು ಐಕು ತುಂಬು ನಮ್ಮ ಕಾಸರಗೋಡು ತುಳುಕೂಟದ ಕಾರ್ಯದರ್ಶಿ ಐನಂಚಿನ ಸತೀಶ್ ಸಾಲಿಯನ್ ರಡ್ಡು ಪಾತೆರೋಡು ಒಂದು ಕೇಂದ್ರನು ಒಂಜಿ ಕಾರ್ಯಕ್ರಮ ಬೆದ್ರ ಜೈನ ಕ್ಷೇತ್ರದ ಸ್ವಾಮೀಜಿಗಳಿಗೆ ಸುರುಕಾದ ವಂದನೆ ಮಲ್ತೊಂದೆ ಇನಿತ ಲೇಸ್ತ ಗುರ್ಕರ್ಲೆ ಅಂಚನೆ ಚಾವಡ್ಡಿ ಕುಲ್ದಿನ ಮಾತ ಬಿನ್ನರೆ ಎದುರು ಸೇರ್ದಿಂಚಿ ಮಾತ ಜನಮಲ್ಲೆ ನಿಕ್ಲೆ ಮಾತೆರೆಗ್ಲ ಎನ್ನ ಸುರುತ ನಮಸ್ಕಾರ. ಧರ್ಮಸ್ಥಳ ನಡತನ ಉಜಿರೆಡ್ ನಡತನ ವಿಶ್ವ ತುಳು ಸಮ್ಮೇಳನದ ದುಂಬು ಎಂಕ್ಲು ಕಾಸರಗೋಡು ಒಂದುವೆ ರಾಜೇಶ್ ಆಳ್ವೇರ್ನ ಮುತಾಲಿಕೇಡು ತುಳುವೆರ ಆಯನೊಂದು ಕಾರ್ಯಕ್ರಮ ಮಲ್ತ ಅವಿನ ಮೂಜಿನೇ ಕಾರ್ಯಕ್ರಮಡು ಮಂದಾರ ರಾಮಾಯಣ ಕಾವ್ಯದ ಬಗ್ಗೆ ಒಂಜಿ ಕಾಲೇಜ್ ಜೋಕ್ಲೆಗ್ ಕಾರ್ಯಕ್ರಮ ದೀವಂಡರು ಅಪ್ಪಗ ಐಟ್ ಮೂಜಿ ಯಾನ ಪತ್ರಿಕೆ ಕೆಲಸ ಹೊಂದೈತೆ ಮೂಜಿ ಫಸ್ಟ್ ಸೆಕೆಂಡ್ ಥರ್ಡ್ ಈ ಲೇಖನಲ್ಲೇನು ಪತ್ರಿಕೆ ಪ್ರಸಿದ್ಧಿಪಡಿಸೋಡು ನಂದು ಹೆಂಗೆ ಕೊರಿಯರ್ ಅಪ್ಪಗ ಯಾನು ಓದಾನ ಹೆಂಗೆ ದಾಲ ಇಷ್ಟ ಆಯ್ಜಿ ಪಂಡ ಯಾನ ಮಂದಾರ ರಾಮಾಯಣ ಓದಿಜಿ ದುಂಬೆ ಅಂಚದು ಎಂಕ್ಲು ಅಪ್ಪಗ ಸಾಧಾರಣ 2005 ಕಾಸರಗೋಡು ಜಿಲ್ಲಾ ತುಳು ಲೇಖಕರ ಕೂಟ ಅಂದ ಮಲ್ತಿದ್ದ ಐಟ್ ಎಂಕ್ಲ ಅಧ್ಯಕ್ಷರಾಯ್ತಾನೆ ಕೇಶವ್ ಶೆಟ್ಟಿ ಆದೂರು ಅರಡ ಕೇಂಡೆ ಈ ಮಂದಾರ ರಾಮಾಯಣ ಎಡ್ಡೆಂಡ ಪಂಡ ಯಾನು ಐಕು ತುಂಬು ಎಂಕ್ಲನ ಗಡಿನಾಡ ಕವಿ ಕೈಯಾರ ಕಿಂಜನರಯ್ಯನ ಆರ್ನ ಏತು ಪೊರ್ಲುದ ಭಾಷೆ ನಮ್ಮ ತುಳು ಸಾರ ಹೆಸರದ ತಾಮರೆ ಪಂಡಿ ಬಾಯ್ಡು ಕೇಂಡಿಗೆ ಬಿಟ್ಟು ಉರ್ಕೊಂಡು ಅಮೃತದ ನೂರೇ ಅನ್ಪಣ ಅವೇ ಅಂಚಿನವೇ ಎಡ್ಡೆ ತುಳುತ ಕಾವ್ಯ ಅಂದೆಂತಿತ್ತೆ ಅಂಚದು ಕೇಶವ ಶೆಟ್ಟರು ಪಂಡರು ಎಡ್ಡೆ ಕಾವ್ಯ ಮಂದಾರ ರಾಮಾಯಣ ಓದಿಜಿಂಡ ಅವು ಎರಗ ನಷ್ಟ ಅಂಚೆಯನ್ನು ಓದಿನಾಗ ಎಂಕ್ ಇಷ್ಟವಾಯಿನ ಸುರುವುಕು ಖುಷಿ ಏನಂದು ಪಂಡ ಸಪ್ತ ಋಷಿಗಳು ಬ್ರಹ್ಮಲೋಕ ಉಪಪೇರು ಅಪ್ಪಗ ರತ್ನಾಕರ ಆ ಮುನಿಕ್ಲೇನು ಸಾದಿ ತಡೆದು ಅಡ್ಡ ಒಂತದಕ್ಕೆ ಏನು ಬೇ ಉಂತಲೆ ನಿಕ್ಲವಲು ಓಡೆಗೆ ಪಿದಾಡ್ದಾರೆ ಮೇಯ್ಕ್ ಬೊನ್ಯ ಪೂಜಂದು ಜುಟ್ ಗಡ್ಡ ಬುಳೆಪ ಒಂದು ಊರೂರು ತಿರ್ಗೊಂದು ಇತ್ತನ ಇಲ್ಲಗೂರ ಪೊಗ್ಗೊಂದು ಅಲ್ಪ ಚಿಂತಾಮಣಿ ಗಡ್ಡಿ ಒಂದು ಪಾಡ್ದು ಎಂಚಿನ ಬಾಯಿಗೆ ಬತ್ತನ ಬಗಲೊಂದು ನಿಕ್ಲು ಜನಕ್ಲೇನು ಸೋಲ್ಪಾದು ಯಾವೊಂದಿನೈಕ್ ಅಲ್ಪ ತಿಕ್ಕಿನ ಲಾಕಿನ ಜೋಳಿಗೆಡು ಪಾಡೊಂದು ಜನಕ್ಲೇನು ಸೋಲ್ಪಾದು ಮಂಗೆ ಮಲ್ಪಾವ್ರತ ನಿಕ್ಲೇನು ಇತ್ತೇನೆ ಗಡ್ಡಡು ಪತ್ತು ನೆಲಕ್ಕೆ ಬೊಟ್ಟಿ ಅಂದಂಡ ನಿಕ್ಲೇನ ಬೊಂಡು ಸೀಂತದ ರಟ್ಟೊಡೊಂದು ಅಪ್ಪ ಎಂಕವು ಕೊಶ್ಯಂಡ ಆ ಕೆಲವು ವಾಕ್ಯಗಳು ತುಳುಕು ಅಂಚ ಅಪ್ಪ ಇಂಚಿತ ನಾವು ಕಾವ್ಯಾಡು ಕೊಂಡ್ರೆ ಪುಣ್ಣ ಅಂದಂತೆ ಎಂಕ ಒಂಜಿ ಚಿಂತನೆ ಮಲ್ತೆ ಅಂಚನೆ ಐಡ್ದಕ್ಕೆ ಸುಮಾರು ಓದ್ಯ ವಾಲಿಸ್ ಗುರುವರ್ನ ಕಾಳಗಡು ಅಲ್ಪ ಐಟು ನೆರ್ಪುನ ಅಂಚಿನ ಒಂಜಿ ಲೌಡಿ ಮಗ ಮೂಜಿ ಕಾಸ್ತ ಇಂಚಿನ ಪುರಂಡು
ಅಪ್ಪ ದುಂಬದ ಕಾಲಡ ಯಾನ್ ಎಲ್ಲೇ ಪುನಃ ಕೇಂದೆ ಐತೆ ಎಂಕ್ಲ ಊರುಡು ಪುರ ಲಡೆ ಅನ್ಪುನಾಗ ದುಂಬ ಪಂಡ ಲಡೆಯಿಂದ ಪಂಡ ಫಸ್ಟ್ ಬಾಯಿ ಪಾತ್ರೆಡು ಲಡೆ ಅನ್ಪುನ ಬಾಯ್ಡು ಸೋಲ್ತನೇ ಬುಕ್ಕ ಕೈക്ക് ಬರ್ಪುನ ಅಂಚಿತನ ಕೆಲವ್ದು ವಾಕ್ಯ ಐತೆ ನೆರ್ಪುನ ಇಟ್ಟಲ್ಲ ತುಳುಟು ಎಡ್ಡೆಡ್ಡೆ ಶಬ್ದಗಳುಂಡು ಅನ್ಪುನವು ಎಂಗೆ ಮಂದಾರ ರಾಮಾಯಣಡು ಎಂಗೆ ಗೊತ್ತಾಂಡು ಅವಿಡ್ದು ಬುಕ್ಕ ಯಾನು ಎಂಗ್ಲ ಪತ್ರಿಕೆಡು ಯಾನು ಸುಮಾರು ಒಂದು 5 ವರ್ಷದ್ದು ಆಟಿಡ್ದು ದೀಪಾವಳಿ ಮುಟ್ಟ ಕೋರೊಂದುಲ್ಲ ಇತ್ತೆಲ್ಲ ಈ ಸರ್ತಿಲ್ಲ ಕೋರೊಂದುಲ್ಲ ಇತ್ತ ಎಂಚ ಕೋರ್ಪ ಮಂಡ ತುಳುತ ಐಟ್ ಕೆಲವು ಆಚರಣೆಗಳು ಬರ್ಪುಂಡು ಉದಾಹರಣೆಗೆ ಇತ್ತ ಆಕ್ಲು ಸುತ್ತ ಬರಿಟ್ಟು ಮೀದು ಒಂಜಿ ಮಡಲ್ದ ದೊಂಪ ಪಾಡ್ಬೇರು ಐ ಮದ್ಮೆಗೆ ಲೇಸಿಗೆ ಎಂಚ ದುಂಬದಕ್ಲು ಮಡಲ್ ಮುಡೆದು ದೊಂಪ ಪಾಡು ನಿಂತೇರು ಕಂಬ ಪಾಡ್ದು ಅಂಚಿನ ಪೂರ ಚಿತ್ರಣ ಬರ್ಪುಂಡು ಅತ್ತಂದೆ ಇತ್ತ ಎಕಡೆ ಇಂಥ ಮಂದಾರ ರಾಮಾಯಣ ಕಾವ್ಯಡು ಏನು ಓದಿಯೆ ಆಕ್ಲು ಮುಲ್ಪಡ್ದು ಲಂಕೆಡ್ದು ಅಯೋಧ್ಯೆಗೆ ಬಂದಾಗ ಅಲ್ಪ ರಾಮೆ ಪನ್ಪಿರುತ್ತೆ ನಮ್ಮೊಟ್ಟಿಗೆ ಶಬರಿ ಬರೋಡು ಅಂಜನಾದೇವಿ ಬರೋಡು ಇಂಚ ಅಪಗ ಅವು ಒಂದು ಇತ್ತದ ಕಾಲದಕ್ಲೆಗ್ ಒಂಜಿ ಎಡ್ಡೆ ಒಂಜಿ ಒಂದು ಮೆಸೇಜಿಂದು ಪನ್ಪನ್ ದಾದ ಪಂಡ ನಮ್ಮ ಹಿರಿಯಾಕ್ಲೆಲ್ಲ ಮರಪ್ಪೆರ ಬಲ್ಲಿ ಅವೇ ಸಂಸ್ಕೃತ ಬರ್ಪುಂಡು ಒಂದು ಕೃತೋಸ್ ಮರ ಅಂದ ನಮ್ಮ ನಡತು ಬತ್ತ ಸಾದಿ ಮರಪ್ಪೆರ ಬಲ್ಲಿ ನಮಗೆ ಏರು ಪೂರ ಹೆಲ್ಪ್ ಮಾಡ್ತಾರ ಅಕ್ಲಿನ ಪೂರ ನೆನಪುದೀದು ಲೆತ್ತೊಂದು ಪೋಪುನಂಚಿನ ಒಂಜಿ ಅಯೋಧ್ಯೆಗೆ ಲೆತ್ತೊಂದು ಪೋಪುನಂಚಿನ ಒಂದು ಎಡ್ಡೆ ಅವು ಉತ್ತಮ ಒಂಜಿ ಸಂದೇಶ ಮಂದಾರ ರಾಮಾಯಣ ಉಂಡು ಅಂಚನೆ ಎಕಡೆ ಏನು ಕಾವ್ಯಡಿಕೆಂಡೆ ನಮ್ಮ ಒಂಜಿ ಊರಿಗೆ ಪೊಗ್ಗನಾಗ ಸುರುಕು ದೇವಸ್ಥಾನಕ್ಕೆ ಪೋಪುನ ಒಂಜಿ ಕ್ರಮ ಆ ದೇವಸ್ಥಾನ ಕೈ ಮುಗಿಯೊಂದು ಅವು ಮಾತಲ್ಲಂಚೆ ಯಾನಿಂತ ಸುರುಕಾದ ಕೆಲಸ ತಿಕ್ಕನೆ ಹೆಂಗೆ ಪಾಂಡಿ ಅಡೂರು ಶಾಲೆ ತಿಕ್ಕನೆ ಅಲ್ಪ ಏನು ಅಡೂರು ದೇವಸ್ಥಾನಕ್ಕೆ ಪೋಯೆ ಅಂಚನೆ ಅಲ್ಪ ಟ್ರಾನ್ಸ್ಫರ್ ಅದು ಬಂದಾಗೆಲ್ಲ ಆ ದೇವಸ್ಥಾನಕ್ಕೆ ಕೈ ಮುಗಿದು ಕಾಣಿ ಮುಗಿದ ಪಿಜರ್ನೆ ಅಂಚನೆ ಇತ್ತೆ ಪ್ರತಿಯೊಂದು ದೇವಸ್ಥಾನ ಇತ್ತೆ ಕೆಲಸ ಪೋನಾಗ ಅನ್ನೋ ಒಂಜಿ ಪದ್ಧತಿ ಮಲ್ತದೆ ವಾ ಊರುಡು ಕ್ಷೇತ್ರ ಕೆಲಸ ಮಲ್ಪೇನ ಆ ಊರ್ದ ಕ್ಷೇತ್ರಕ್ಕೆ ಹೋದು ಸಂದರ್ಶನ ಮಲ್ತು ಕೈ ಮುಗಿದು ಬರ್ಪನು ಐನು ಯಾನು ನೆಟ್ಟು ಮಂದಾರ ರಾಮಾಯಣ ಕಾವ್ಯಡು ಇನಿ ಎಂಗೆ ಸರಿ ಅರ್ಥ ಅಂಡು ಅಂಚ ನಮ್ಮ ಬದುಕು ಬಡಿದ ಸುಮಾರು ಉತ್ತಮ ಸಂದೇಶ ಉಂಡು ಅಂಚಿನ ತುಳುತ ಶಬ್ದಗಳು ಎಡ್ಡೆಡ್ಡೆ ಶಬ್ದಗಳು ತುಂಬ ಮಾಜಿದು ಪೋಯ್ದು ಇತ್ತ ನಾವು ಕೆಲವುದೈತೆ ಎಂಕ್ಲ ಅಮ್ಮ ಏನ ಇಲ್ಲಿ ಪನೊಂದುಲ್ಲೇರು ಶಬ್ದಗಳು ಅಪ್ಪ ಯಾನ್ಗೆರೆ ಪುನಃ ಒಂದು ಎಂಕ್ಲ ಜಾತಿಡು ಮಾತ್ರನಾ ಅಂತಂದು ಯಾನು ಪಬ್ಲಿಕ್ ಅದು ಪನೊಂದಿಜ್ಜಾಂಡು ಅಂಡ ಈ ಮಂದಾರ ರಾಮಾಯಣ ತುನಗ ಇಂಚ ಶಬ್ದ ಅಂದು ಒಂದು ಸರಿ ಅಪ್ಪ ನಮ್ಮಂದೇನು ಸಾರ್ವಜನಿಕ ಅದು ಉಪಯೋಗ ಮಲ್ಪೊಲಿಂದು ಅಂಚೆ ಏನೈತೆ ತುಳು ಲೇಖನಗಳು ಕಥೆಗಳು ಯಾನ ಆ ಶಬ್ದನು ಬಳಕೆ ಮಂತಂದಿಲ್ಲ ಅಂಚ ಎಡ್ಡೆ ಒಂಜಿ ಕಾವ್ಯ ಇನಿತ ಏನು ಅಚಾನಕ್ ಅದು ಇನಿ ಬತ್ತನೆ ತುಳು ಅಖಿಲ ಭಾರತ ತುಳು ಒಕ್ಕೂಟದ ಕಾಸರಗೋಡು ಜಿಲ್ಲೆದ ಏನ ಪ್ರತಿನಿಧಿ ಅಂಚ ಇಂಕ್ಲ ಆ ಮೀಟಿಂಗ್ ಭಾಗವಹಿಸಿದ್ದು ಅಲ್ಪಡ್ದು ಏನನ್ನ ರಾಜೇಶ್ ಅವರು ಸಹಾಯ ಮಾಡ್ತಾರೆ ಹಿಂಗೆ ಇಂಚೆ ಬರ್ರೆ ಲೆಪ್ಪ ಕೊರಿಯರು ಅಂಚ ಈ ಕಾರ್ಯಕ್ರಮ ಇಂಕೊಂಜಿ ಪಾಲ್ಪಡೆಪ್ನ ಭಾಗ್ಯ ತಿಕ್ಕಂಡೆ ಬೊಕ್ಕೊಂಜಿ ವಿಷಯ ಪಂಡ ಎಂಕ್ಲ ಎಕಡೆ ಪಂಡ ಏನು ತುಳುವೇರೆ ಆಯನ ನಂದು ಬದಿ ಎಡ್ಕಡೆ ಮಲ್ತಾನೆ ಅವು ಸುರೂತ ಕಾರ್ಯಕ್ರಮಡೆ ಎಂಕ್ಲೊಂಜಿ 4 ಜನ ಮಲ್ತಾನೆ ಪೊಡಿ ಜವ್ವನೇರು ಅಪ್ಪಗ ಮಾತೆಲ್ಲ ತಮಾಷೆ ಮಲ್ತಾರೆ ಎಂಕ್ಲೇನು ಎಂಚಿನ ನಿಕ್ಲನ ಕಾರ್ಯಕ್ರಮ ಅಂದ ಆಂಡ ಆ ಕಾರ್ಯಕ್ರಮಡು ಎಂಕ್ಲು 20,000 ಮುಟ್ಟ ಜನ ಸುರೂತ ನೆಟ್ಟು ಸೇರಿಯರು ಸೇರ್ದು ಕಾಸರಗೋಡು ಮಂಜೇಶ್ವರ MLA ಎಂಕ್ಲಡೆ ಕೇಂದ್ರ നിങ്ങളെ ആവശ്യം എന്താണെന്ന് അപ്പോൾ രാജേഷ് ആളൂർ പണ്ടൊരു കർണാടകയിൽ ഒരു തുളു ഭാഷയ്ക്ക് ഒരു അക്കാഡമി ഉണ്ട് അതുപോലെ തന്നെ കാസർഗോഡിൽ നമുക്കൊരു തുളു ഭാഷയ്ക്ക് ഒരു അക്കാഡമി വേണം ಅಂಚ ಪನ್ನೈക്ക് ಕೇರಳಡು ಪ್ರಥಮ ತುಳು ಅಕಾಡೆಮಿ ಬತ್ತುಂಡು ಆ ಅಕಾಡೆಮಿ ಬರೆಯೋರ ಕಾರಣ ರಾಜೇಶ್ ಆಳ್ವೇರ ಬೊಕ್ಕ ಎಂಕ್ಲನ ತುಳುವೆರ ಆಯನ ಕೂಟ ಅಂಚನೆ ಮೂಲಿತೆ ರೆಡ್ನೆ ಆದವರು ತುಳು ವರ್ಡ್ ಸಂಘಟನೆ ಮಲ್ತೊಂದುಲ್ಲೇರು ಆ ಮೂಲಕ ಮಂದಾರ ರಾಮಾಯಣದ ಪ್ರಚಾರನ ಬೊಳೆಪ ಹೊಂದಿಲ್ಲೇರು ಈ ಕಾರ್ಯಕ್ರಮ ಸರಣಿ ಎಡ್ಡೆ ಮೂಡ್ದು ಬರಡು ಎಂಕ ಮುಲ್ಪ ಅವಕಾಶ ಮಲ್ತಗೋರ್ನ ಮುಲ್ತ ಧವಳಗಿರಿ ಧವಳತ್ರಯ ಜೈನ ಕಾಶಿ ಟ್ರಸ್ಟ್ ಅಂಜನೆ ಉಡುಪಿ ತುಳುಕೂಟ ಮಾತ ಸಂಘಟನೆಗಳ ಎನ್ನ ಸೊಲ್ಮೆ ಸಂದ ಒಂದೆ ಜೈ ತುಳು ಅಪ್ಪೆ ಜೈ ತುಳುನಾಡು ಸೊಲ್ಮೇಲು ಸತಿಸಾಲಿನರು ಕಾಸರಗೋಡು ಸುರೂತ ಪತ್ರಿಕೆ ಅಂತ ಪಂಡ ಪತ್ರಿಕೆ ತುಳು ಭಾಷೆಡು ಪತ್ರಿಕೆ ಅಚ್ಚ ಹೊಂದಿತ್ತನೆ ಅಂಚಿತನ ಪತ್ರಿಕೆಡು ಪತ್ತಯ ಅಂತ ಪನ್ಪುನ ಒಂಜಿ ಪೇಜ್ ಪ್ರತಿ ಮಂಗಳವಾರ ಅವು ನಿರಂತರವಾದ ಕಾಸರಗೋಡದ ಕಾರವಲ್ ಪತ್ರಿಕೆ ಬರೆಯೊಂದುಲ್ಲೇರು ತುಳುತತೆ ಸೇವೆ ಮಸ್ತ್ ಮಲ್ತೆನಾರು ಖಂಡಿತವಾದ ಸೊಲ್ಮೇಲು ಸತಿಸಾಲಿನ ಬೇರೆ ನನ್ನದುಂಬಗು ಇಲ್ಲಿ ಮಂದಾರ ರಾಮಾಯಣ
ಮಂದಾರ ರಾಮಾಯಣ ಐಕ್ಯ ಪನ್ಪುನ ಜೈನ ಕಾಶಿ ತುಳು ರಾಮಾಯಣಗ್ ಒಂಜಿ ರಾಜಾಶ್ರಯ ತಿಕ್ಕಲೆ ಕಾತಂಡು ದಯಗು ಬಂಡ ಮುಲ್ತು ನನ್ನ ಇಲ್ಲಗೆ ಪೋಪುಂಡು ಇಡೀ ತುಳುನಾಡದ ಇಲ್ಲದ ಕರ್ನಾಟಕದಾದ್ಯಂತ ಈ ಮಂದಾರ ರಾಮಾಯಣ ಕನ್ನಡೊಡ್ಲ ತುಳುಟ್ಲ ಇಲ್ಲಗೆ ಪೋಯರ ರೆಡಿ ಒಂದುಂಡು ಅಪ್ಪ ಆಯ್ತಾ ಒಂಜಿ ಚಾಲನೆ ಅವು ಮುಲ್ಪರ್ದೆ ಆವಡು ಬಂಡದು ಅವು ನಳಿನ್ ಕುಮಾರ್ ಕಟೀಲ್ದ ಕೇಳೊಂದಿತ್ತ ಈ ಅವಸ್ಥೆಡು ಅಕ್ಲು ಇತ್ತೆದ ಈ ಒಂಜಿ ಪ್ರಾಬ್ಲಮ್ ಅಕ್ಲೆಗೆಲ್ಲ ಬರೆಯರ ಆಪುಜಿ ಅವೆಲ್ಲಕ ಮೋಹನಾಲ್ ವೇರೆಗೆಲ್ಲ ಆರು ಮಸ್ತ್ ಡಾಕ್ಟರ್ ಮೋಹನಾಲ್ ವೇರು ಮಸ್ತ್ ಈ ಮಂದಾರ ರಾಮಾಯಣ ಮಾಡದು ಬೇಲೆ ಬಂದ ಕರಿವಾರೋಡ್ಲ ಒಂಜಿ ರಾಮಾಯಣ ಪ್ರವಚನ ಆಳ್ವಾಸ್ ಕಾಲೇಜಿಡ ಆದಿತ್ತನ ಯಾನ್ಲ ಪೋದಿತ್ತೆ ಪ್ರಭಾಕರ್ ಜೋಶಿ ಎಲ್ಲ ಇತ್ತೇರು ಪಂಡ ನಿರಂತರವಾದ ಸಪೋರ್ಟ್ ಕೊರ್ಪುನಲ್ಲಿ ಇನಿ ಅಲ್ಪ ಕುಡ್ಲಡ್ ಒಂಜಿ ಮೀಟಿಂಗ್ ಹಿಡಿದು ಇಡೆಟ್ ಬರ್ರ ಅವನ್ನ ಹೇಳಿದವ್ರಿಗೆ ಬರ್ರ ಆತಿಜಿ ಆ ಕಾರ್ಯಕ್ರಮನು ನಿಜವಾದ ಐಕ್ ಸೂಕ್ತ ವ್ಯಕ್ತಿ ನಮ್ಮ ಶ್ರೀಪತಿ ಭಟ್ರು ಶ್ರೀಪತಿ ಭಟ್ರು ಐನು ನಮ್ಮ ಮಂದಾರ ಪ್ರತಿಷ್ಠಾನದ ಅಧ್ಯಕ್ಷರಿಗೆ ಇಲ್ಲಿ ಮಂದಾರ ರಾಮಾಯಣದ ಆ ಒಂಜಿ ಫಲಕನು ಮುಲ್ಪರ್ತ ಚಾಲನೆ ಮಲ್ತದ್ದು ನನ್ನ ದುಂಬುಗು ಪ್ರತಿ ಇಲ್ಲಗಲ ಮಂದಾರ ರಾಮಾಯಣ ಎತ್ತುನು ಎಂಚ ಆ ಮಂದಾರ ರಾಮಾಯಣದ ಬುಕ್ಕ ಆ ಸಂಸಾರ ಸುಖ ಸಂಸಾರಗೂ ಒಂಜಿ ಸಾಧ್ಯ ಪುಲಕ ಎಂಚ ಮಲ್ಪೊಲಿಂದ ಪನ್ಪುನ ಒಂಜಿ ಯೋಜನೆನು ಮುಲ್ಪ ನಮ್ಮ ಪಾಡೊಂದುಲ್ಲ ನಿಕ್ಲ ಪೂರ ಆಶೀರ್ವಾದ ಪಡು ಐನು ನೆರವೇರಿಸಿರಬಾಡದು ಯಾನು ಪ್ರಮೋದ್ ಸಪ್ರೇಂಬೆರಡ ಕೇಂದ್ರನ್ವೆ ಸ್ವಾಮೀಜಿಲ್ನ ಆಶೀರ್ವಾದ ಪಡೆಯೊಂದು ಮಾತಾ ಗಣ್ಯರೆಗ್ಲ ಸುಲ್ಮೆ ಸಂದಾವೆ ಎಂಕ್ಲ ಈ ರಡ್ಡು ವಾಕ್ಯೋಡು ಪನ್ಪೆ ಈ ಇಲ್ಲಿ ಮಂದಾರ ರಾಮಾಯಣ ಪಂಡ ನಮ್ಮ ತುಳುವೆರು ಮಸ್ತ್ ಕೋಡಿಡು ಪಿದಾಯಿರುಡ್ಲ ಉಳ್ಳೇರು ಪಟ್ಟದ ಪೋತೇರು ಬೆತೆ ಬೆತೆ ಕೋಡಿಡು ಉಳ್ಳೇರು ಅವಲೇ ಇಲ್ಲಿ ಮಲ್ತದು ಅಲ್ತನೇ ಒಂದು ದೆತ್ತೊಂದು ಅಲ್ಪನೇ ಉಳ್ಳೇರು ಬೆತೆ ಬೆತೆ ದೇಶುಲೆಡು ನಮ್ಮ ಊರುಡ್ಲ ಉಳ್ಳೇರು ಬೆತೆ ಬೆತೆ ಊರು ಬೆಂಗಳೂರು ಉಳ್ಳೇರು ಬೊಂಬಾಯಿಡು ಉಳ್ಳೇರು ಮಸ್ತ್ ಕೋಡಿಡು ಉಳ್ಳೇರು ಇಲ್ಲಿ ಮಲ್ತದು ಅಕಲ್ನ ಪ್ರತಿ ವರಿಯನ್ನ ಇಲ್ಲಾಡಲ್ಲ ಒಂಜಿ ದೇವೇರನ ಫೋಟೋತ್ತ ಬರಿಟ್ಟು ಒಂಜಿ ಮಂದಾರ ರಾಮಾಯಣ ತುಳುತ್ತ ಇಪ್ಪೋಡು ಪನ್ಪಿನ ಎಂಕಲ್ನ ಉದ್ದೇಶೋಡು ದುಂಬುದ ಒಂಜಿ ಐನಾಜಿ ವರ್ಷಲೆಡು 1,00,000 ಮಂದಾರ ರಾಮಾಯಣದ ಪ್ರತಿನ ಪ್ರಿಂಟ್ ಮಲ್ತದು ಅವೇನು ಅಕಲ್ನ ಇಲ್ಲಡೆ ತಲುಪಿಸವಾಡು ಪನ್ಪಿನ ಒಂಜಿ ಮಲ್ಲ ಉದ್ದೇಶ ಉಂಡು ಏತೆ ಎಂಕ್ಲು ಅವೇನು ಐಟ್ ಸಾಧಿಸವಾಗುತ್ತುಜಿ ನಿಕ್ಲನ ಮಾತ ಸಹಕಾರ ಬೋಡು ಅಂಚ ಐಕ್ ಇತ್ತೆ ಚಾಲನೆ ಆಯ್ತಾ ಎಂಕ್ಲ ಆ ಸಮಿತಿದ ಅಧ್ಯಕ್ಷರಾದ ಮೋಹನಾಳು ಐನಿ ಬರೋಡಿತ್ತುಂಡು ಅರ್ ಬೈಜೇರು ಮಾನ್ಯ ಮೋಹನಾಳ್ವೇರು ಆಯ್ತಾ ಇಲ್ಲಿ ಮಂದಾರ ರಾಮಾಯಣ ಸಮಿತಿದ ಅಧ್ಯಕ್ಷರಾದುಲ್ಲೇರು ಆಯ್ತಾ ಕಾರ್ಯದರ್ಶಿ ನಮ್ಮ ಕುಕ್ಕುವಳ್ಳಿ ಭಾಸ್ಕರ್ ರೈ ಆರುಲ್ಲೇರು ಬೊಕ್ಕ ನನ್ನ ಒಂಜಿ ಸಮಿತಿ ರಚನೆ ಆದ ಆಯ್ತಾ ಕಾರ್ಯ ದುಂಬ ಕೊಣೊಂದುಲ್ಲ ಎಂಕ್ಲು ಐಕ್ ಎಂಕ್ಲ ಅಧ್ಯಕ್ಷರು ಮಸ್ತ್ ಬೇರೆ ತಟ್ಟದ ನಿಕ್ಲು ನೀವು ಮಾಡಿ ಎಂತ ಬೇಕಾದರೆ ಮಾಡಿ ಅಂತ ಭಾರಿ ಸಹಕಾರ ಕೊರಿಯರು ಒಂದು ಪೂರ ಪುರಿ ಬರ್ಪುನು ಮಂಡೆಡು ರಾಜೇಶ್ ಆಳ್ವೇರ್ನ ಮಂದಾರ ಟ್ರಸ್ಟ್ ಮಲ್ಪೋಡು ಪನ್ಪಿನ ಎಂಕ್ಲ ಮಂಡೆಗೆ ಪುರಿ ಪಾಡ್ದಲ್ಲ ರಾಜೇಶ್ ಆಳ್ವೇರು ಇತ್ತೆ ನಿಕ್ಲು ಇಲ್ಲಿಲ್ಲಗ್ ಮಂದಾರ ರಾಮಾಯಣ ತಲುಪಿಸವನ ಕೆಲಸ ಮಲ್ಪೋಡು ಮಂದಾರ ರಾಮಾಯಣ ಪ್ರತಿ ಓಲ್ಲ ಇಜ್ಜಿ ಖಾಲಿ ಆತಂಡು ಈ ಬೇಲೆ ಮಲ್ಪಲಿ ಪಂಡದಲ್ಲ ಪೂರಿ ಬಿಡ್ತೀನಿ ಆರೆ ನನ್ನ ಎಂಕ್ಲು ಬಲಿಪೋಡು ನಿಕ್ಲಿನ ಮಾತ ಸಹಕಾರ ಎಂಕ್ಲ ಒಟ್ಟಿಗೆ ಪಾಡು ಆಳ್ವೇರೆಗ್ಲ ಮಾತ ಭಿನ್ನರೆಗ್ಲ ನಮಸ್ಕಾರ ಧನ್ಯವಾದ. ಧನ್ಯವಾದಗಳು. ಇತ್ತೆ ತುಳು ವರ್ಲ್ಡ್ದ ಅಧ್ಯಕ್ಷರು ರಾಜೇಶ್ ಆಳ್ವರಿಗೆ ಸ್ವಾಮೀಜಿಲು ಆಶೀರ್ವಾದ ರೂಪದ ಗೌರವ ಕೊರಡು ಪಂಡ್ದು ವಿನಮ್ರ ವಿನಂತಿ ಮಲ್ತೊಂದುಲ್ಲ.
ಕನದುಂಬಗು ಉದ್ಯಮಿಲು ನಮ್ಮ ಮಾರ್ಗದರ್ಶಕರು ಆಯ್ನಿಂಚಿನ ಹಿರಿಯರಾಯನ ಮಾನ್ಯ ಶ್ರೀಪತಿ ಭಟ್ರು ನಮ್ಮನ್ನು ಉದ್ದೇಶಿಸಿ ಪಾತ್ರಡು ಪಣ್ಣದು ವಿನಮ್ರ ವಿನಂತಿ ಮಲ್ತೊಂದುಲ್ಲ. ಪರಮ ಪೂಜ್ಯ ಸ್ವಸ್ತಿಶ್ರೀ ಡಾಕ್ಟರ್ ಚಾರುಕೀರ್ತಿ ಭಟ್ಟಾರಕ ಪಂಡಿತಾಚಾರ್ಯವರ್ಯ ಮಹಾಸ್ವಾಮಿಲ್ನ ಪಾದ ಕಮಲಗೂ ಸಾಷ್ಟಾಂಗ ನಮಸ್ಕಾರ ಮಲ್ತೊಂದು ತುಳು ವರ್ಲ್ಡ್ ಬೊಕ್ಕ ಧವಳತ್ರಯ ಜೈನ ಕಾಶಿ ಟ್ರಸ್ಟ್ ಅಂಚೆನೆ ತುಳುಕೂಟ ಬೆದ್ರ ಬೊಕ್ಕ ಮಂದಾರ ಪ್ರತಿಷ್ಠಾನದ ಒತ್ತಿಟ್ಟು ನಡಪುಣಿಂಚಿತ್ತಿನ ಈ ಒಂಜಿ ಏಳದೆ ಮಂದಾರ ರಾಮಾಯಣ ಪಂಪಣ ಈ ಕಾರ್ಯಕ್ರಮದ ಸಮಾರೋಪ ಸಮಾರಂಭಡು ವೇದಿಕೆ ಹಿಡಿಪುಣಿಂಚಿತ್ತಿನ ಇಡೀ ನಮ್ಮ ತುಳುನಾಡು ಅಂಚನೆ ರಾಜ್ಯ ತೂತುನಂತಿಚ್ಚಿನ ಒರಿ ಶ್ರೇಷ್ಠ ಮಾನವತಾವಾದಿ ಸಮಾಜ ಸುಧಾರಕ್ಕೆ ಧರ್ಮದರ್ಶಿ ಹರಿಕೃಷ್ಣ ಪುನರೂರ್ರೆ ಅಂಚನೆ ತುಳುತ ಬಗ್ಗೆ ಈ ಒಂಜಿ ಮಂದಾರ ರಾಮಾಯಣದ ಬಗ್ಗೆ ಯಕ್ಷಗಾನದ ಬಗ್ಗೆ ಮಸ್ತ್ ತೆರಿದು ಐತ ಮಸ್ತ್ ಕೆಲಸ ಮಲ್ಪಣಂಚಿತ್ತಿನ ಆತ್ಮೀಯರಾಯನಂಚಿತ್ತಿನ ಭಾಸ್ಕರ್ ರೈ ಕುಕ್ಕೊಳ್ಳಿಯರೆ ಅಂಚೆನೆ ಈ ಒಂಜಿ ವೇದಿಕೆಡೆ ಮಂದಾರ ರಾಮಾಯಣದ ಈ 7 ದಿನದ ಕಾರ್ಯಕ್ರಮದ ಬಗ್ಗೆಲ್ಲ ಈ ಒಂಜಿ ಮಂದಾರ ರಾಮಾಯಣದ ಪರಿಪೂರ್ಣ ವಿಷಯಗಳನ್ನು ನಂಗೆ ಭಾಳ ಸವಿಸ್ತಾರಾದ ಪಣ್ಣಿನಂಚಿತ್ತಿನ ಹಿರಿಯರಾಯನಂಚಿತ್ತಿನ ಇಡೀ ನಮ್ಮ ಯಕ್ಷಗಾನ ಲೋಕೋಡು ಶ್ರೇಷ್ಠವಾಯಿನ ಅರ್ಥವಾನ್ಪಡಂಚಿತ್ರ ಆತ್ಮೀಯ ಪ್ರಭಾಕರ್ ಜೋಶಿಯರೇ ಈ ಒಂಜಿ ಮಂದಾರ ಪ್ರತಿಷ್ಠಾನದ ಮಾತ ಸರ್ವ ಸದಸ್ಯರೇ ಎಕಡೆ ಭಾರಿ ಒಂಜಿ ಪೊರ್ಲುಡು ಈ ಒಂಜಿ ನೆತ್ತ ಸುಗಿಪ್ಪುನ ಮಲ್ತಿನಂಚಿತ್ತಿನ ತೋನ್ಸೆ ಪುಷ್ಕಳ ಕುಮಾರ್ರೆ ಪ್ರಶಾಂತ್ ರೈಕುಲ್ಲೆ ಈ ಒಂಜಿ ತುಳು ಕಾರ್ಯಕ್ರಮ ಮುಲ್ಪ ಈತೊಂಜಿ ಪೊರ್ಲುಡು ನಡಪೆರೆ ಕಾರಣಕರ್ತೆರೆ ಅನ್ನೋ ಚಿತ್ರ ಈ ಮೂಡಬಿದಿರಿದ ಸುಮಾರು 3-4 ದಶಕದಿಂದ ತುಳುಕೋಸ್ಕರ ಮಸ್ತ್ ಕೆಲಸ ಮಲ್ಪಣ ಚಿತ್ರ ಮಿತ್ರರಾಯನ ಚಿತ್ರ ಧನಕೀರ್ತಿ ಬಲಿಪೇರು ಬೊಕ್ಕ ಚಂದ್ರಹಾಸ ದೇವಾಡಿಗೆರೆ ಈ ಒಂಜಿ ಮಂದಾರ ರಾಮಾಯಣದ ಬಗ್ಗೆ ಬಹಳ ಒಂಜಿ ಮುತುವರ್ಜಿದೆ ತಂದು ಈ ಒಂಜಿ ಕೆಲಸನ ಮಲ್ತೊಂದು ಚಿತ್ರ ತುಳು ವರ್ಲ್ಡ್ದ ರಾಜೇಶ್ ಆಳ್ವೆರೆ ಅಂಚನೆ ಮಂದಾರ ರಾಜೇಶ್ ಭಟ್ರೆ ತುಳುಕೋಸ್ಕರ ಬೆದರಡು ಹಲವಾರು ದಶಕದಿಂದ ಒಂಜಿ ತುಳರ ಪುಸ್ತಕ ಮಲ್ತದೆ ಈ ಒಂಜಿ ಮೂಡಬಿದಿರಿದ ಪುದರ್ನ ಕಣತಿನಂಚಿತ್ತಿನ ಜಯಂತಿ ಎಸ್ ಬಂಗೇರ್ರೆ ವೇದಿಕೆದ ಮುಂಭಾಗಡಿಪ್ಪಣಂಚಿತ್ತಿನ ಮಾತ ಬಂಧು ಭಗಿನಿಯರೇ ಈ ರಾಮಾಯಣ ಮಹಾಭಾರತ
ವೇದ ಉಪನಿಷತ್ತುಲು ಒಂದು ಪೂರ ನಮ್ಮ ಈ ಒಂಜಿ ಭಾರತ ದೇಶ ಈ ಸನಾತನ ಧರ್ಮ ಒರಿಯರೆಗೆ ಕಾರಣమైన ಚಿತ್ತನವು ಈ 4 ಮಹಾಭಾರತ ರಾಮಾಯಣ ಅಂಚನೆ ವೇದ ಉಪನಿಷತ್ತು ಎತ್ತಾಡ್ದಾರ ಇಡೀ ನಮ್ಮ ಒಂದು ದೇಶದ ಸಂಸ್ಕೃತಿ ಸನಾತನ ಸಂಸ್ಕೃತಿ ಒರಿಯರೆ ಕಾರಣ ಪಂಡ ತಪ್ಪವನ್ ಇನಿ ಈ ಒಂಜಿ ತುಳು ಮಂದಾರ ರಾಮಾಯಣ ಬರೆಯನಂಚಿತ್ತನ ಮಂದಾರ ಕೇಶವ ಭಟ್ರು ಇನಿ ಇಜ್ಜೆರಡಲ ಇನಿ ನಂಕ್ 7 ದಿನದಿಂದ ಮಲ್ಪಣಂಚ ಈ ಕಾರ್ಯಕ್ರಮವನ್ನು ತೂನಗ ಆರನ ಪ್ರತೀತಿ ಏತ್ ಆರ್ಮಲ್ದನ ಕೆಲಸ ಎಂಚಿನಂದು ಪಂಪಣವು ಇನ್ನು ಇತ್ತೆ ನಿತ್ಯಲ ಮೂಲಭೂತದ ವೇದಿಕೆಡು ಬೇತೆ ಬೇತೆ ವಿಷಯದ ಬಗ್ಗೆ ಪಾತ್ರರನ್ನು ಕೇಳಿನಾಗ ಆರೊಂದು ಏತ್ಮೆಲ್ಲ ಒಂಜಿ ಕವಿ ಆದಿತ್ಯರು ಏತ್ಮೆಲ್ಲ ಅವ್ರಿ ಅರ್ಥ ವಿಚಾರಲನ್ನು ಭಾರಿ ಒಂಜಿ ರೀತಿಡು ಕನ್ನಡ ಅಂಚನೆ ತುಳುಟು ಏತ್ತು ಲಾಯ್ಕದ ಒಂಜಿ ಪುಸ್ತಕ ಬರೆತೇರು ಪಂಪುಡೇನು ಇನಿ ಇತ್ತೆ ನಂಗೆ ಪ್ರಚಾರಗೂ ಬತ್ತಂಡು ದಾನ್ ಪಂಡ ಮೂಡುಬಿದ್ರಿಡು ಒಂದು ಇಂಚಿತ್ತಿನ ಕಾರ್ಯಕ್ರಮ ಅಪ್ಪಣಿ ಒಂದು ಪ್ರಥಮ ಏಳದೆ ಮಂದಾರ ಪಂಪಣ ಭಾರಿ ಒಂಜಿ ಪೊರ್ಲುಡು ಈ ಕಾರ್ಯಕ್ರಮ ಅವೊಂದುಂಡು ಮುರಾಣಿ ಬುಧವಾರದ ಅಲ್ಲ ಅನ್ ಬತ್ತಿತ್ತೆ ಆನಿದ ದಿವಸಡ್ಲ ಆ ಕಾರ್ಯಕ್ರಮವನ್ನು ಭಾರಿ ಪೊರ್ಲುಡು ಸುಗಿಪ್ಪು ಕೊಡ್ತನಾರು ಕದ್ರಿ ನವನೀತ್ ಶೆಟ್ರು ಆರೊಂಜಿ ಪಾತೆರ ಪಂಡರೆ ಆರೇನ ಮಾನದಿಗೆ ಮಲ್ಪನಗ ನಿಜವಾದ್ಲ ಒಲ್ಲ ತೂವಂದ ನೆಲಕ್ಕಂತ ನಂಚೊಂಜಿ ಪೊರ್ಲುದ ಒಂಜಿ ವೇದಿಕೆ ಭಾರಿ ಅರ್ಥಗರ್ಭಯುತವಾಯಿನಂಚಿತ್ತನ ವೇದಿಕೆ ಪೊರ್ಲುದ ಪಂಡ ನನ್ನ ಬೆದರಡಾಚಿತ್ತನ ಈ ಮಂದಾರ ರಾಮಾಯಣದ ಈ ಕಾರ್ಯಕ್ರಮದ ವೇದಿಕೆ ಪಂಡದ ಐಕ್ ಯಾನ ಅಪಗನೆ ಯಾನ ಮನಸ್ಸಿಡು ತೆರೆಯುಂಡೆ ಒಂದು ಪೂರ ಈತು ಪೊರ್ಲು ಆವಡುಂದಾಂಡ ಈತು ಪೊರ್ಲುದ ವೇದಿಕೆ ತೋಜುಡುಂದಾಂಡ ಆತ ಘನಸ್ಥಿಕೆ ಬರಡುಂದಾಂಡ ಮುಲ್ತ ಮುಖ್ಯವಾದ ಮುಲ್ತ ಎಂಕಲ್ನ ಮೂಡುಬಿದ್ರಿದ ಜೈನ ಮಠದ ಪೊರ್ಲುದ ಸ್ವಾಮಿಲು ಆರು ಒಂಜಿ ವೇದಿಕೆ ಎತ್ತಿನಲ್ಲ ಆ ಕಾರ್ಯಕ್ರಮ ಒಂಜಿ ಪೊರ್ಲು ಬರ್ಕೊಂಡು ಮೇರ ಸ್ವಾಮಿಲು ಸುಮಾರು 23 ವರ್ಷ ಅಂಡತ್ತು ಸ್ವಾಮಿ 23ನೇ ವರ್ಷದ ಇತ್ತ ಪಟ್ಟಾಭಿಷೇಕದ ಸಂದರ್ಭ ಬರೋದುಂಡು ಆನಿಡ್ದು ಇನ್ನೀವರೆಗೆಲ ಇಡೀ ನಮ್ಮ ತುಳುನಾಡಾವಡು ಅಥವಾ ಕರ್ನಾಟಕ ಆವಡು ರಾಜ್ಯ ಆವಡು ದೇಶ ಆವಡು ಅಂಚೆನೆ ಅಂತಾರಾಷ್ಟ್ರೀಯ ಮಟ್ಟಡು ಖ್ಯಾತಿ ಬರ್ರೆ ಮೂಡುಬಿದ್ರಿದ ಜೈನ್ ಮಠದ ಖ್ಯಾತಿ ಬರ್ರೆ ಕಾರಣ ಪೂಜ್ಯ ಸ್ವಾಮಿಲು ಭಾರಿ ಮುಕ್ತವಾದ ನಂಗೆ ಈ ಒಂದು ಮಠಕ್ಕೂ ಬರ್ರೆ ಸಾಧ್ಯ ಉಂಟು ದಯನ್ ಪಂಡ ದುಮ್ಮುದ ಸ್ವಾಮಿಲಿಪ್ಪನಾಗ ಯಾನ ಅವನ ದೂಷಣೆ ಮಲ್ಪಣತ್ತೆ ಆ ಸಂದರ್ಭಡು 1-2 ಸರ್ತಿಲ್ಲ ಈಡ ಬರ್ಪಣಾಗ ಅವಕಾಶನ ಎಂಕಲೆಗೆ ತಿಕ್ಕೊಂದಿತ್ತೀನಿ ಭಾಳ ಕಡಿಮೆ ಜೋಶರ ಆಂಡ ಮೇರೆ ಬಟ್ಟಾರಕೆರೆ ಬತ್ತಿ ನಡೆದು ಬೊಕ್ಕ ಏಪೊಲ ಬೇತೆ ಬೇತೆ ರೀತಿದ ಕಾರ್ಯಕ್ರಮಗಳನ್ನು ಮಲ್ಪ ಹೊಂದಿಪ್ಪೇರು ಐಟ್ ಕೇವಲ ಈ ಒಂಜಿ ಮಠದ ಸಂಪ್ರದಾಯ ಮುಲ್ತ ಕಾರ್ಯಕ್ರಮಗಳು ಜೈನರಿಗೆ ಮಾತ್ರ ಪಂಡದ ಅಂಚೆ ಇಜ್ಜಿ ಸಾರ್ವತ್ರಿಕರಿಗೆಲ್ಲ ಮಾತ್ರಗೆಲ್ಲ ಬರ್ಪಿಲ್ಲಕಂದ್ರೆ ಒಂಜಿ ಅವಕಾಶನ ಪೂಜ್ಯ ಸ್ವಾಮಿಲು ಕೊಡ್ತೇರಿ ಐಡ್ದವರ ಈ ಒಂಜಿ ಕಾರ್ಯಕ್ರಮ 7 ದಿನದ ಕಾರ್ಯಕ್ರಮ ಒಂದು ಎಂಕಲ್ನೇ ಕಾರ್ಯಕ್ರಮ ತುಳುವೆರ್ನೇ ಕಾರ್ಯಕ್ರಮ ಪಂಪುಣ ರೀತಿಡು ಒಂದು ಭಾರಿ ಪೊರ್ಲುಡು ಇನಿ ಮೂಡುದು ಬರ್ರೆ ಸಾಧ್ಯ ಆತಂಡು ಹೆಚ್ಚಿಗೆ ಯಾನ ಪಾತ್ರಜಿ ಸುಮಾರು ಇತ್ತ ತಾನೇ ಕಾರ್ಯಕ್ರಮ ಒಂದು 7 ಗಂಟೆಗೆ ಮುಗಿಯೋಡಾಯಿನ ಇತ್ತನೇ ಗಂಟೆ ಎಣಮಾಂಡು ಅಂತ ಹೋಜಿಂಡು ಭಾರಿ ಪೊರ್ಲುದ ಕಾರ್ಯಕ್ರಮ ಇನಿ ಇನ್ನಿತ್ತ ಈ ಕಾರ್ಯಕ್ರಮಗೂ ಡಾಕ್ಟ್ರು ಮೋಹನಾಳ ಆಳ್ವೇರೆ ಬರೋಡು ಇತ್ತಂಡೆ ಯಾನು ಯಾಕಡೆ ಆಜಿ ಗಂಟೆಗೆ ಆನಗನೆ ಆರೆಗೆ ಫೋನ್ ಮಲ್ತೆ ಪಾತೆರೆ ಮೂಲ ಕಾರ್ಯಕ್ರಮ ಪ್ರಾರಂಭ ಅಂಡು ಬರ್ಪುಜಾರಂದು ಇಜ್ಜಿ ನಿಕ್ಲು ಪುರ ಸುಧರ್ಪಲ್ಲಿ ಎನ್ನ ಪೂರ್ಣ ಸಹಕಾರ ಏಪಲ ಉಂಡು ರಾಜೇಶ್ ಆಳ್ವೇರೆಗೆಲ್ಲ ಮಂದಾರ ಸಮಿತಿ ದಾಖಲೆ ಇಲ್ಲ ಪಂಡ್ಲೆ ಪಂಡದೆ ನನ್ನಡ ಪಂಡೇರು ಅಂಚಿತನ ಮೋಹನ ಆಳ್ವೇರೆಗೆಲ್ಲ ಈ ಸಂದರ್ಭಡು ಆರೆ ನೆನೆತೊಂದು
ಮೋಹನ್ ಆಳ್ವೇರು ಪಂಡದಂಡ ಸುಮಾರು ನಿಖಲೆ ಮಾತ್ರೆಗಳ ಗೊತ್ತಿತ್ಲಕ್ಕನೆ ಆಕಲು ಆರೊಂಜಿ ಎಂಕಲ ಈ ಮೂಡುಬಿದ್ರಿ ಭಾಳ ವಿಶೇಷವಾದ ಪುರಾತನ ಇತಿಹಾಸನ ಪಡೆಯನೆಂಚಿತ್ತಿನ ಈ ಮೂಡಬಿದ್ರಿ 18ಮ ಜೈನ ಬಸದಿಲು ಅಂಚನೆ 18ಮ ದೇವಸ್ಥಾನ 18ಮ ಪುಷ್ಕರಣಿ ಇತ್ತದು ಇನಿ ಆ ಕ್ಷೇತ್ರ ಮಹಾ ಜೈನ ಕಾಶಿಂದ ಇತ್ತಿನ ಈ ಒಂಜಿ ಊರುನು ಒಂಜಿ ವಿದ್ಯಾಕಾಶಿಂದ ಮಲ್ಪನಂಚಿತ್ತಿನ ಒಂಜಿ ಪ್ರೇರಣೆ ಡಾಕ್ಟರ್ ಮೋಹನ್ ಆಳ್ವೇರಡ್ದವರ ಆತನ ಪಂಡ್ರೆ ಎಂಕ್ ಭಾರಿ ಸಂತೋಷ ಅವನು ದಾಯನ ಪಂಡ ಸಂಸ್ಕೃತಿ ಕಲೆಕ್ ಆರು ಕೊರ್ನಾತ್ ಬೆಲೆ ಸಾಧಾರಣ ಯಾನ ಇನಿಮುಟ್ಟ ಈ ಒಂಜಿ ಭಾಗೋಡು ಏರೆಲ್ಲ ತೂತು ಜಿಂದೆ ಪಂಡ ತಪ್ಪ ದಾಯ ಪಂಡ ಆತ್ ಸಂಸ್ಕೃತಿನ ಸಂಸ್ಕಾರಲಿನ ತುಳುನು ಯಕ್ಷಗಾನನ ಪ್ರತಿ ಒಂಜಿ ನಮ್ಮ ದೇಶದ ಒಂಜಿ ಜಾನಪದ ಕಲೆಗಳಿಗೆ ಬಹಳಷ್ಟು ಪ್ರೋತ್ಸಾಹ ಕೊರ್ದು ಅವಿನ ಐಟು ತೊಡಗಿಸ ಒಂದು ಭಾರಿ ಕೆಲಸ ಮಲ್ಪಣಂಚಿತ್ತಿನ ಮೋಹನ್ ಆಳ್ವೇರದವರ ನಮ್ಮ ಈ ಬೆದರ ಇನಿ ದಾದ ಆತನ ಪಂಡ ಒಂಜಿ ಅಭಿವೃದ್ಧಿ ಪದ್ಧತ ಒಂಜಿ ಕ್ಷೇತ್ರ ಅದು ಮೂಡೊಂದು ಬರ್ಪಣು ನೆಕ್ಕ ಕಾರಣಕರ್ತರು ಡಾಕ್ಟರ್ ಮೋಹನ್ ಆಳ್ವೇರೆ ಅಂಚಿತ್ತಿನ ಮೋಹನ್ ಆಳ್ವೇರೆಗೆಲ್ಲ ಈ ಸಂದರ್ಭ ಯಾನ ಅರೆ ನೆನಪು ಮಲ್ತೊಂದು ಕೊಡೋರ ಇನ್ನಿತ ಒಂಜಿ ಈ ಕಾರ್ಯಕ್ರಮಡು ಇಲ್ಲಗೆ ಮಂದಾರ ಸುಖ ಸಂಸಾರಗೂ ಆಧಾರ ಪಂಪಣ ಒಂಜಿ ಆ ಶ್ಲೋಗಂದ ಒಂದೇನ ಹೆಚ್ಚಿನ ಪುಸ್ತಕನ ಬಿಡುಗಡೆ ಮಲ್ಪಣ ಚಿತ್ರ ಒಂಜಿ ಯೋಗನ್ಲ ಇನಿ ಈ ಒಂಜಿ ಮಂದಾರ ಟ್ರಸ್ಟ್ ದಾಖಲು ಏನಡ ಬಿಡುಗಡೆ ಮಲ್ಪಾಯರು ಖಂಡಿತವಾದ್ಲ ಅವು ದೇವರ ದಯಟ್ಟು ನಿಖಲ್ನ ಹೆಚ್ಚಿನ ಒಂಜಿ ಯೋಜನೆ ಬೊಕ್ಕ ಯೋಚನೆ ಉಂಡ ರಾಜೇಶ್ ಆಳ್ವರೆ 1 ಲಕ್ಷ ಪುಸ್ತಕ ಮಲ್ತದ್ದು ಇಲ್ಲಿಗೆ ಕೊಣದು ಮುಟ್ಟಾವಣಂಚಿತ್ತು ನಾವು 1 ಲಕ್ಷ ಖಂಡಿತ ಒಂಜಿ 10 ಲಕ್ಷ ಅಂಡಲ್ಲ ಆವಾಡೆ ಪಂಡದು ಯಾನ ನಮ್ಮ ಈ ಮೂಡುಬಿದ್ರಿದ ಕಾರಣಿಕವಾಯಿನ ಅಂಚಿತ್ತಿನ ಹನುಮಾನ್ ದೇವರಡಲ್ಲ ಅಂಚೆನ ವೆಂಕಟರಮಣ ದೇವಸ್ಥಾನ ಅಡಲ್ಲ ಅಂಚೆನ 18ಮ ಬಸ್ತಿದ ಮಾತ ದೇವರಡಲ್ಲ ಅಂಚೆನ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವರಡಲ್ಲ ಪ್ರಾರ್ಥನೆ ಮಲ್ತದೆ ಇನ್ನಿತ ಈ ಒಂಜಿ ಪೊರ್ಲುದ ಕಾರ್ಯಕ್ರಮ ನಿಖಲ್ನೊಟ್ಟಿಗೆ ಭಾಗವಹಿಸೋಣ ಅಂಚಿತ್ತಿನ ಅವಕಾಶ ಕೊರ್ನೆಕ್ಕೆ ಈ ಮಾತ ಈ ಒಂಜಿ ಕಾರ್ಯಕ್ರಮವನ್ನು ಸಂಯೋಜನೆ ಮಲ್ತಿತ್ತಿನ ಮಾತ ಸಂಘಟಕರೆಲ್ಲ ದೇವರ ಎಡ್ಡೆ ಮಲ್ಪಡೆ ಪಂಡದು ಐತ ಜೊತೆಟೆ ಈ ಒಂಜಿ ಕಾರ್ಯಕ್ರಮದ ಬೆರಿಟ್ ಮುರಾಣಿರ್ದಿಂಚಲ ಅಂತ ಒಂದು ಶ್ರೀಯುತ ಪ್ರಮೋದ್ ಸಪ್ರೆ ಆರು ಎನ್ನ ಪುತ್ರನ ಕ್ಲಾಸ್ಮೇಟಿಗೆ ಆರೆಗಲ ದೇವರ ಎಡ್ಡೆ ಮಲ್ಪಡೆ ಪಂಡದು ಎನ್ನರಡ್ಡು ಪಾತ್ರ ಮುಖಪೆ ನಮಸ್ಕಾರ ಸರ್ವೇ ಜನ ಸುಖಿನೋ ಭವಂತು ಸೊಲ್ಮೇಲು ಶ್ರೀಪತಿ ಭಟ್ರಂಬರಿಗೆ ನನ್ನ ದುಮ್ಮಗು ಬತ್ತಿ ಬಿನ್ನರಿಗೆ ನೆಂಪುದ ಕಾಣಿಕೆ ಕೊಡದು ಮಾನಾದಿಗೆ ಮಲ್ಪಾಡು ಬಂದ ಪೂಜ್ಯ ಸ್ವಾಮಿಲ ಡಕ್ಕೆ ನನ್ವೆ ಡಾಕ್ಟರ್ ಹರಿಕೃಷ್ಣ ಪುನರೂರಿಗೂ ಶಾಲು ಬೊಕ್ಕ ನೆಂಪುದ ಕಾಣಿಕೆ ಕೊಡ್ತು ಮಾನಾದಿಗೆ ಮಲ್ಪಾಡು ಬಂದದ್ದು ಕೇಂದ್ರನು ಫೋಟೋ ತೆಪ್ಪಲೆ ಫೋಟೋ ಎಸ್ ಅವು ಲೆಕ್ಕ ಶ್ರೀ ಶ್ರೀಪತಿ ಭಟ್ ಮೇರೆಗೆ ನೆಂಪುದ ಕಾಣಿಕೆ ಬುಕ್ತ ಶಾಲದ ಮಾನಾದಿಗೆ ಕೊರಡು ಪಣ್ಣದ ಕೇಂದ್ರ ಸ್ವಾಮಿಲು ಅವು ಲೆಕ್ಕ ಪ್ರಭಾಕರ್ ಜೋಶಿ ಮೇರೆಗೆಲ್ಲ ಮಾನದಿಗೆ ಮಲ್ಪಡು ಪಣ್ಣದ ಕೇಂದ್ರನು ಎರಡೊಟ್ಟಿಗೆ ಕೊಡಿ ಅವಲೇಕ ಸತೀಶ್ ಶಾಲಿಯನ ಮೇರೆಗೆ ನೆಂಬುದ ಕಾಣಿಕೆ ಬುಕ್ಕ ಮಾನದಿ ಮಲ್ಪಡು ಪಣ್ಣದ ಕೇಂದ್ರನು
ಅದು ಮೊನ್ನೆ ಕೊಟ್ಟಿದೆ ಅವು ಲೆಕ್ಕ ಶಾರದಕ್ಕಗಲ ನೆಂಪುದ ಕಾಣಿಕೆ ಬುಕ್ಕ ಶಾಲದ ಮಾನದಿಗೆ ಸ್ವಾಮಿಲಿ ಮಲ್ಪಟ್ಟು ಪಣ್ಣದು ಕೇಂದ್ರ ಅವು ಲೆಕ್ಕ ನಮ್ಮ ಮಾಧವ ಭಂಡಾರಿ ಆರ್ಲ ಬತ್ತದು ನೆಂಬುದ ಕಾಣಿಗೆ ಬುಕ್ಕ ಶಾಲು ಸ್ವೀಕರಿಸಿಡು ಒಂದು ಕೇಂದ್ರ ಮಾಧವ ಭಂಡಾರಿ ಅವು ಲೆಕ್ಕ ಭಾಸ್ಕರ್ ಕಾಸರಗೋಡು ನೆಂಪುದ ಕಾಣಿಕೆ ಮೆಮೆಂಟ ಕೊರಿ ಸರ್ ಮೆಮೆಂಟ ಕೊರಲಿ ಮೆಮೆಂಟ ಕೊರಲಿ ಅವ ಲೆಕ್ಕ ಈತ ದಿನ ಮುಲ್ಪ ಲೈವ್ ಮಲ್ತಿನಂಚೇತನ ನಿತಿನ್ ಬುಕ್ಕ ಮಂಚು ಬತ್ತದ ನೆಂಪುದ ಕಾಣಿಕೆಗೆ ನೋಡಿಕೊಂಡು ಕೇನುವ ನಿತಿನ್ ಮಂಚು ಬುಕ್ಕ ಈತ ಪೊರ್ಲುದ ಸೌಂಡ್ ಖಂಡಿತವಾದ ಬಾರಿ ಪೊರ್ಲುದ ಸೌಂಡ್ ಬಾರಿ ಕಡಿಮೆ ಅಡು ಮಲ್ತು ಕೊಡ್ತೇರು ಕೃಷ್ಣ ಅವಲೇಕ ತುಳುಕೂಟದ ಅಮೃತ ರೈ ಬುಕ್ಕ ಜಯಂತಿ ಎಸ್ ಬಂಗೇರ ಬತ್ತದ ನೆಂಪುದ ಕಾಣಿಕೆಗೆ ತರಡು ಅವಲೇಕ ಸದಾನಂದ ನಾರವಿ ಮುಜ್ಜನ ಬತ್ತದ ಏರ್ಲ ಪೋಯರ ಬಲ್ಲಿ ಅಲ್ಪ ತುಳುನಾಡದ ತಿಂಡಿ ತಿನಸಗಳು ಪೂರ ಉಂಡು ಅವರ ಮಲ್ತದೆ ಪೌಡ ಬಂಡ ಕೇಳೋಡು ಸ್ವಾಮಿನ ಸಂದೇಶವನ್ನು ಕೇಳೋಡು ಆರ್ನ ಅಧ್ಯಕ್ಷೀಯ ಭಾಷಣ ಕೇಳದು ಮಾಂತೆಲ್ಲ ಪೌಡ ಪಂಡದು ಕೇಳೋಣ ಅವ ರೀತಿ ಡಾಕ್ಟರ್ ಪ್ರಭಾತ್ ಬಲ್ನಾಡು ಆರ್ಲ ಸರಿ ಓಕೆ ಈತ ಮಲ್ಲ ಕಜ್ಜನು ಮುಲ್ಪ ಯಶಸ್ವಿ ಮಲ್ತ ಕೊರ್ತು ಇಡೀ ತುಳುನಾಡಿಗೆ ಬೊಲ್ಪ ಐನಂಚಿತಿನ ಮೂಡುಬಿದ್ರೆ ಜೈನ ಬಸದಿ ಜಯರಾಜ್ ಕಂಬಳಿ ಆರು ಬತ್ತದು ಈತ ಯಶಸ್ವಿಯಾದ ಕಾರ್ಯಕ್ರಮ ಮಲ್ತು ಕೊಡನಂಚಿತಿನ ಪೂಜ್ಯ ಸ್ವಾಮೀಜಿಲು ಇಡೀ ತುಳುನಾಡಿಗೆ ಮಾದರಿಯಾದ ಈ ಕಾರ್ಯಕ್ರಮ 7 ದಿನ ಯಶಸ್ವಿಯಾದ ಮಲ್ಪೆರ ಕಾರಣಕರ್ತರಾದ್ರು ಪೂಜ್ಯ ಸ್ವಾಮೀಜಿಲಿನ ಆಶೀರ್ವಾದ ಪಂಡಾರು ಆಶೀರ್ವಾದ ಮುಖಾಂತರನೇ ಈ ಕಾರ್ಯಕ್ರಮ ಆತನ ತಂದೆ ಒವ್ವೇ ಎಂಕ್ಲನ ಪ್ರಯತ್ನ ಖಂಡಿತವಾದ್ಲ ಕಡಿಮೆ ಆರು ಪ್ರತಿ ಕ್ಷಣಲ ಆಶೀರ್ವಾದ ಉಂಡು ಪನ್ಪುನವೇ ಎಂಕ್ಲೆಗೆ ಪ್ರೇರಣಾದಿತ್ತಂಡು ಅಂಚಿತ್ನ ಸ್ವಾಮಿಲು ಒಂದು ಮಾದರಿ ಕಾರ್ಯಕ್ರಮ ಮುಲ್ಪ ಮನ್ಪೆರ ಕಾರಣಕರ್ತಿರತ್ತೆ ಆರೆಡ್ದು ಸರ್ವ ಅಧ್ಯಕ್ಷೀಯ ಭಾಷಣ ಆರ್ನ ಕಡೆ ಈ ಮುಲ್ಪದ ಭಾಷಣ ಈ ಒಂದು ಕಾರ್ಯಕ್ರಮದ ಒಂದು ಸಮಾರೋಪ ಭಾಷಣಲಂದು ಸರ್ವ ಅಧ್ಯಕ್ಷದ ಆರು ವಹಿಸೊಂದಿತ್ತೇರು ಆರ್ನ ಸರ್ವ ಅಧ್ಯಕ್ಷದ ಭಾಷಣವನ್ನು ಮಲ್ಪಡು ಪಂಡದು ನಮ್ಮಕ್ಕೆ ಆರ್ನ ಆಶೀರ್ವಾದದ ಪೂವರಿ ನಮ್ಮ ತರಕ್ಕೆ ಪಾಡೋಡು ಪಂಡದು ಕೇಳೋಣ ಓಕೆ ಓಂಕಾರ ಸ್ವರೂಪರಾಯಿನ ಅರ್ಹಂತ ಸಿದ್ಧಿರು ಆಚಾರ್ಯರು ಉಪಾಧ್ಯಾಯರು ಸರ್ವ ಸಾಧುಲೆಗ್ ಅತ್ಯಂತ ಶ್ರದ್ಧೆಡು ಭಕ್ತಿಡು ಕೈ ಮುಗಿಯೊಂದು ಭಗವಾನ್ ಪಾರ್ಶ್ವನಾಥ ಸ್ವಾಮಿ ಮಹಾಮಾತೆ ಕುಷ್ಮಾಂಡಿ ನಮ್ಮನ ಸನ್ನಿಧಾನಡು ಇನಿ ನಮ್ಮನ ಮಂದಾರ ರಾಮಾಯಣದ ಕೇಶವ ಭಟ್ರನ ಜತೆಗಿತ್ತಿದ್ದು ಮಂದಾರ ರಾಮಾಯಣದ ಕರ್ತೃಲೆಗ್ ಮಂದಾರ ರಾಮಾಯಣದ ಪ್ರಾರಂಭಗೂ ಐತ ಎಡೆನೆ ತಿರ್ಲಿನ ಸುಖ ಕಷ್ಟೋಲೇನು ಮಾಂತ ಪಾತ್ರನಿತ್ತಿನಂಚಿನ ನಮ್ಮನ ಯಕ್ಷಗಾನದ ದಿಗ್ಗಜರಾಯಿನ ಪ್ರಭಾಕರ ಜೋಶಿಲೆ ಅಂಚನೆ ಎಂಗಲ್ನ ಕನ್ನಡದ ತೇರಿದ ರಥನು ಅಖಿಲ ಭಾರತ ಮಟ್ಟಕ್ಕೆ ಹೋಯ್ತಿದ್ನ ಹರಿಕೃಷ್ಣ ಪುನರೂರ್ಲೆ ಇತ್ತೆ ಎಡ್ಡೆ ಪೊರ್ಲುದ ಪಾತಿರ ಪರ್ಣ್ಯ ಶ್ರೀಪತಿ ಭಟ್ರೆ ಧನಕೀರ್ತಿ ಬಲ್ಪೆರೆ ಚಂದ್ರಾಸ ದೇವಾಡಿಗೆರೆ ಅಂಚನೆ ಮಂದಾರರ ಕೇಶವ ಭಟ್ರನ ಮಗಲು ಬೊಕ್ಕ ಎಂಕಲ್ನ ಪುಡ್ಲದ ಹೆಮ್ಮೆದ ದುನಿಪು ಸುಗಿಪುದ ಕಾರ್ಯಕ್ರಮಕ್ಕೆ ಏಳದೆತ್ತ ಪುದರ್ ಕೊರ್ದು ಬಾರಿ ಪೊರ್ಲೂರು ನಡಪರ ಕಾರಣ ಇನ್ಯ ಭಾಸ್ಕರ್ ರೈ ಕುಕ್ಕುವಳ್ಳಿರೆ ರಾಜೇಶ್ವರೆ ಬೊಕ್ಕ ಸಪ್ರೆ ಐದು ಬೊಕ್ಕ ಎಂಕಲ್ನ ರಾಜೇಶ್ ಭಟ್ರೆ ವಿಶೇಷವಾದ ಇನಿ ನಮನ ಮುಗಿತ್ತಲದ ಕಾರ್ಯಕ್ರಮ ಪಾತೆರ್ರ ಬಾರಿ
ಜೈನೇರ್ನ ಒಟ್ಟಿಗೂ ಬಯ್ಯಾಗ ಪೂರವಲ್ಲಿಗೆ ಬ್ರಾಣೇರ್ನೊಟ್ಟಿಗೂ ಮಧ್ಯಾಹ್ನ ಪೂರವಲ್ಲಿಗೆ ದಯಪಂಡ ಏರೆಗ್ಲ ತಾಳ್ಮೆ ಪೂಜಿಂದು ಒಣಸದ ಟೈಮು ಎಂಕ್ಲಿಗೆ ಪಲಾರದ ಟೈಮು ಅಂಚಾದ ಎಂಕುಲು ಜಾಸ್ತಿ ಪಾತಿರು ಜಾಂಡ ಒಂಜಿ ಮಂದಾರ ರಾಮಾಯಣದ ಕೃತಿನ ಬರೆತ್ತದು ಎಡೇನೆ ಬೆಂತನಂಚಿನ ತುಳು ಭಾಷೆದ ಬುಲೆಚ್ಚಿಲ್ಗಾದು ಮಸ್ತ್ ಕೆಲಸ ಮಲ್ದನಂಚಿನ ಮಂದಾರ ಕೇಶವ ಭಟ್ರನ ಇಲ್ಲು ಪೋತುಂಡು ಆ ಇಲ್ಲಿನ ಒರ್ಪಾವನ ಕೆಲಸ ಒಂಜಿ ಪೀಠದ ಮೂಲಕ ಎಂಕ್ಲೆನ ಸರಕಾರ ಘನ ಸರಕಾರ ಮಲ್ಪಡು ಪಂಡದು ಎಂಕ್ಲು ಈ ಮುಗಿತ್ತಲತ್ತ 7ನೇ ಆದ್ಯತ ಕಾರ್ಯಕ್ರಮದ ಮೂಲಕ ಪನ್ನರ ಸಂತೋಷ ಪಡೆಪ್ಪ ಐಟಿ ಯೋಗ್ಯ ರಾಯನ್ಯಾಕ್ಲ ಅಕಾಡೆಮಿದ ಪೀಠೋಡು ಇತ್ತದು ಎಡ್ಡೆ ಕೆಲಸಲು ತುಳು ಭಾಷೆಗೆ ಸಲಾದ ನಡಪಡಂದು ಪಂಡೊಂದು ಇನಿ ಒಂಜೊಂಜಿ ದಿನ ಒಂಜೊಂಜಿ ಕಲಾವಿದೆರೆಡ ದುನಿಪು ಮಲ್ಪ ಒಂದು 2 ಜನ ಭಾಗವತೇರ್ನಂಚಿನ ಎಡ್ಡೆ ಸಂಗೀತ ಶೈಲಿ ಗೊತ್ತಿತ್ನಕಲ್ಡ ಸುಗಿಪು ಮಲ್ಪ ಒಂದು ತುಳು ಭಾಷೆದ ತಿರ್ಲಿನ ಮರ್ಲಾಪಿಲೆಕ ಐತ ಕಮ್ಮನೇನು ಮಾಂತರಿಗಳ ಮುಟ್ಟವನ ಕೆಲಸ 7 ದಿನಟ್ಟು ಖಂಡಿತಲ ಸಾಧ್ಯ ಇಜ್ಜಿ ಆಂಡ ಒಂದೊಂಜಂಗಿನ ಪ್ರಾರಂಭ ಈ ಪ್ರಾರಂಭಗೂ ಭಾರಿ ಸಹಕಾರ ಕೊಡ್ತೀರಿ ತುಳುವಳ್ದ ರಾಜೇಶ್ವರನೊಟ್ಟಿಗೆ ನಂದ ಭಾಸ್ಕರ್ ರಾಯ್ ಕುಕ್ಕುವಳ್ಳಿ ಬೊಕ್ಕ ಕದ್ರಿ ನವನೀತಿರು ಅಂಜನೆ ಅಂಕಲ್ನ ಕ್ಷೇತ್ರದ ದವಳತ್ರೆ ಟ್ರಸ್ಟ್ದ ಮೂಲಕ ಪ್ರಭಾತ್ ಬಲ್ನಾಡು ಬೊಕ್ಕ ಮೂಡ್ಬಿದ್ರಿದ ತುಳು ಅಭಿಮಾನಿಲ್ದ ಜವಣೀರು ಅಕಲ್ನ ಏತು ಪುಗರ್ನೆಲ್ಲ ಕಮ್ಮಿ ದಯಬಣ್ಣ ಎಂಕಲ್ನ ಬೆದ್ರ ಮಠ ಬೇತತ್ತು ತುಳು ಕೂಟ ಬೇತತ್ತು ಬೆದ್ರ ಅಂಚ ಚಂದ್ರ ಸೇರೆಲ್ಲ ದನಕೀರ್ತಿ ಬಲ್ಪೇರ್ನ ಬೊಕ್ಕ ಅಕಲ್ನ ಟೀಮದ ತಂಡದ ಜವಣೀರೆಲ್ಲ ಎಂಕಲು ಹೆಚ್ಚಿ ಪುದಿಗ ಆಜಿ ದಿನ ಪುಗರ್ಜ 7ನೇ ದಿನ ನಿಕ್ಲಿಗೆ ಸಮಯ ದೀತ ಅಂಚಾದ ನಿಖಿಲ್ನ ಕೆಲಸ ಉತ್ಸಾಹಗೆ ಎಂಕ್ಲೆಗೆ ಭಾರಿ ಸಂತೋಷ ಆತುಂಡು ನನ್ನಲಾತ್ ಕಾರ್ಯಕ್ರಮ ಮಲ್ಪರ ಉತ್ಸಾಹ ಇಕ್ಕದುಂಡು ಅಂಚಾದ ದವಳತ್ರೆ ಟ್ರಸ್ಟ್ ನೆಕ್ ಆಶ್ರಯ ಅದು ಬೆನ್ನೆಲುಬಾದ ಇತ್ತದು ಎಲ್ಲಂಜಿ ಎಂಕಲ್ನ ನನೊಂಜಿ ಮಹಾಭಾರತದ ಬೊಲ್ಪು ಅವೆಲ್ಲ ಎಂಕಲು ಮೂಲು ಅಷ್ಟಮಿದ ದಿನತ್ತಾನಿ 14ನೇ ತಾರೀಕು ಶುಕ್ರವಾರ ಮೂಲು ಕಾರ್ಯಕ್ರಮನು ಮಲ್ಪ ಹೊಡೊಂದು ಒಂಜಿ ರಾಜೇಶ್ ಭಟ್ರೆ ಎಂಗ್ಲು ತೀರ್ಮಾನ ಮಲ್ತದ ಓ ಬೀರದ ಬೊಲ್ಪು 7 ಗಂಟೆಗೆ 3 ಗಂಟೆಗೆ ಶುಕ್ರವಾರದಾನಿ 3 ಗಂಟೆಗೆ ಎಂಗ್ಲು ಪ್ರಾರಂಭ ಮಲ್ತದು ಎಡಮ ಗಂಟೆ ಮುಟ ಆ ಕಾರ್ಯಕ್ರಮ ಭಾಸ್ಕರ್ ರಾಯ್ ಕುಕ್ಕುವಳ್ಳಿಲ ಮತ್ತು ಮುಗ್ಲು ಬರೋಡು ಅವು ಏರು ಆಯ್ತ ಕಲಾವಿದರ ನಿಕುಲೆ ನಿರ್ಣಯ ಮಲ್ತದು ಕೊರಂಡ ಮೂಲ ಐತಲ ಒಂಜಿ ದಿನದ ಕಾರ್ಯಕ್ರಮ ಎಂಗ್ಲು ಮಲ್ಪು ಅಂದ್ಪಣ್ಣೊಂದು ಎಲ್ಲೆಲ್ಲ ಒಂಜಿ ತಾಳ ಮದ್ಲೆ ಉಂಡು ಅಂಚಾದ ಎಂಗ್ಲಿಗೆ ಬಾಜಿ ಬೇಜಾರಾದಿತ್ತುಂಡು ಆಜಿ ದಿನ ಮುಗ್ಗಿಂಡು 7ನೇ ದಿನ ಅಂದು ಅಂಚಾದ ಬೇಜಾರ ಅವರ ಬಲ್ಲಿಂದ ಎಲ್ಲ ಕೂಡ ಒಂಜಿ ಕಾರ್ಯಕ್ರಮ ದಿವೊಂದ ಆ ಕಾರ್ಯಕ್ರಮ ನಿಕ್ಲು ಬರೋಡು ಆಯ್ತ ಬಗ್ಗೆ ಪ್ರಭಾತ್ ಬಲ್ನಾಡು ಬೊಕ್ಕ ನಿಕ್ಲಿಗೆ ಹೆರ್ಪವರು ಉಲ್ಲೇರಿ ಅಂಚನೆ ಎಂಗ್ಲ 21 ತಾರೀಕಿಗೆ ಒಂಜಿ ಕಾರ್ಯಕ್ರಮನು ದಿವೊಂದ 15 ತಾರೀಕು ಆಗಸ್ಟ್ ದಾನಿಲ ಪ್ರಾಯಶ ಒಂಜಿ ಕಾರ್ಯಕ್ರಮ ತಾಳ ಮದ್ಲೆ ಉಂಡು ಅಂಚಾದ ಈ ಮಾಂತ ಕಾರ್ಯಕ್ರಮಕ್ಕೆಲ್ಲ ನಿಕ್ಲಿನ ಮಾಂತ ಸಹಕಾರ ಎಪ್ಪಾಡು ಒಂದು ಪಣೊಂದು ಬರ್ಸ ಬತ್ತನಾತ್ ಕೇನರ ಆನಂದ ಜಾಸ್ತಿ ಆಪುಂಡು ಅಂಡ ಸಮಯ ಮೀರ್ನ ಹಿಡ್ದವ್ರ ಎಂಗ್ಲು ಹೆಚ್ಚಿ ಪಾತಿರಂದೆ ಭಾರಿ ಶಿಸ್ತುದ ಸಿಪಾಯಿ ಎಂಕಲ್ನ ಗ್ರಾಮದ ಪೂರ್ವಾಶ್ರಮದ ಒತ್ತುದ ಗ್ರಾಮದಾರ ಮಾಳ ಪ್ರಭಾಕರ್ ಜೋಶಿಲು ಎಂಕಲು ಬಾಲ್ಯ ಕಾಲ ನೋಡ್ದಿಂಚೆ ಅಕ್ಕಲ್ನ ಹಿರಿಯಕ್ಲು ಹುದೆಟ್ಟು ಬೊಲ್ಲ ಬನ್ನಾಗ ಉಂತೊಂದಿತ್ತುನಿ ಎಂಕಲ್ನ ಇಲ್ಲಾಡು ಅಂಚಾದ 6 ಬಾರಿ ಕೈತಲ್ದಾರು 6 ಪನ್ಯ ಪಾತಿರುಗ್ಲ ಬೆಸೆಂಟ್ ಕಾಲೇಜ್ ಇಡುತ್ತಿರಂಡಲ್ಲ ಎಂಕಲ್ನ 23 ವರ್ಷಲ ತಾಳಮದ್ಲೆದ ವಿವಿಧ ಕಾರ್ಯಕ್ರಮಕ್ಕೂ ನಮನ ಭಾರಿ ಪ್ರೀತಿ ದೀದಿ ಕಾರ್ಯಕ್ರಮಗಳಿಗೆ ಬಹುದುನಾರು ಅಂಚಾದ ಆರೆಗ್ಲ ಬೊಕ್ಕ ಎಂಕುಲು ಎಲ್ಲೇಡು ಬಾಲ್ಯೋಡು ಪುನರೂರಿನ ಒಂಜಿ ಸಾಹಿತ್ಯ ಸಮ್ಮೇಳನದ ಆರ್ನ ಕಾಡಿಡೆ ಎಂಕುಲು ಪೋಂದಿತ್ತ ಮಸ್ತ್ ಕಾರ್ಯಕ್ರಮಡು ಆರ್ನೊಟ್ಟಿಗಿತ್ತ ವಿಶ್ವನಾಥೇರು ಇತ್ತೆಲ್ಲ ಉಳ್ಳೇರು ಆರೇ ಡ್ರೈವರ್ ದುಮ್ಮುಲ ಆರೇ ಇತ್ತೇರು ಅಂಚಾದ ಎಂಗ್ಲಿಗೆ ಭಾರಿ ಸಂತೋಷ ಆತನು ಎಂಗ್ಲ ಪ್ರೀತಿ ಪಾತ್ರ ರಾಯಿನಾಗಲಿ ಇನ್ನು ಮುಗಿತ್ತೆಲ್ಲದ ಕಾರ್ಯಕ್ರಮಗಳ ಬತ್ತಿದೇರು ಅಂಚಾದ ನನ್ನಲಾತ್ ನಮ್ಮ ತುಳು ಭಾಷೆಗೆ ಸಲಾದು ತುಳು ಕೃತಿಕ್ಲಿನ ಪರ್ಚೇಸ್ ಮಲ್ಪುನ ಅವೇನು ಖರೀದಿ ಮಲ್ಪುನ ಐನು ಗೆತೊನ್ನ ಬೊಕ್ಕ ಐನು ಓದುನ ಅಂಚನೆ ಆಯ್ತ ತಿರ್ಲಿನ ಹೆರಿನಂಚಿನ ಕೆಲಸವನ್ನು ಮಲ್ಪುಗಂದ್ ಪಣೊಂದು ನಮ್ಮನ್ನು ಮುಗಿತಲ್ಲದ ಕಾರ್ಯಕ್ರಮವು ಶಾಂತಿ ಕೋರುವ ರಾಜೇಶ್ ಭಟ್ರೆಗ್ಲ ಸಪ್ರೆಗ್ಲ ರಾಜೇಶ್ ಸಪ್ರೆನ ಪ್ರಮೋದ್ ಸಪ್ರೆಗ್ಲ ಬೊಕ್ಕ ತೋನ್ಸ ಪುಷ್ಕಳ್ ಕುಮಾರ್ರು ಎಂಗಲ್ನ ದುಂಬುದ ಪರಿಕಾರ ಮನೆಡು ಸುಗಿಪದ ಬಾರಿ ಪೊರ್ಲು ತುಳು ಗದ್ಯ ಕಾವ್ಯ ಕಮ್ಮಟೋಗು ಬತ್ತನಾರು ಅಂಚಾದ ಎಂಗ್ಲೆ ದುಂಬೆ ಗುರ್ತೈತ್ನಾಕಲ ಮಕ್ಕಳು ಮಾತಾ ಇನಿ ಬಾರಿ ಪೊರ್ಲುಡಾರು ಮೂಲು ಎಂಕಲ್ನ ಸುಗಿಪು ದುನಿಪುಡು ಭಾಗವಹಿಸೇರು ಅಂಚನೆ ಆರ್ನೊಟ್ಟಿಗೂ ಇನಿ ಭಾಗವಹಿಸನಂಚಿನ ಪ್ರಶಾಂತ್ ರೈ ಪುತ್ತೂರ್ಲ ಒಂಜೊಂಜಿ ಊರ್ದಾಕ್ಲೇನು ಲೆತ್ತನ ಹಿಡ್ದವ್ರ ಎಂಕ್ಲೆ ಬೆತೆ ಬೇತೆ ಭಾಷೆದ ತಿರ್ಲು ಗೊತ್ತವರ ಕಾರಣ ಪಣೊಂದು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಎಂಗ್ಲ ಕಾರ್ಯಕ್ರಮಕ್ಕೂ ಸಹಕಾರ ಕೊಡ್ತನಾಗ್ಲಿ ಪ್ರಾಯೋಜಕತ್ವವನ್ನು ವಹಿಸೋನಕ್ಲಿಗೆ ಮಾಂತೆರೆಗ್ಲ ಭಗವಂತನ ಶ್ರೀರಕ್ಷೆ ಪಡು ಎಂಗ್ಲನ ಟಿವಿದ ಮೂಲಕ ಜಗತ್ತಿಗೆ ಮಾತ ಕೊರಿನಂಚಿನ ನಿತಿನ್ ಬೊಕ್ಕ ಮಂಜು
ಧ್ವನಿತ ಕೆಲಸ ಕೊರ್ನಾಕ್ಲೆಗ್ಲ ಆಶೀರ್ವಾದ ಕೊರೊಂದು ದನಕೀರ್ತಿ ಬಲಿಪೇರಿನ ಆಹಾರದ ತಂಡುಗು ಮತ್ತು ಜೈನ ಮಠದ ಅಡಿಗೆದಾಗಲೆಗಿಲ ಸಿಬ್ಬಂದಿ ವರ್ಗದಾಗಲೆಗಿಲ ಆಶೀರ್ವಾದ ಕೊರದು ನಮ್ಮ ರಡ್ಡು ಮಾತರಿಗೂ ಶಾಂತಿ ಕೋರುವ. ಓಂ ಶಾಂತಿ ಶಾಂತಿ ಶಾಂತಿ. ಸೊಲ್ಮೇಲು ಸ್ವಾಮೀಜಿ ಮೇರೆಗೆ ನಮಕ್ ಫಲಹಾರ ಉಪಹಾರದ ಮಂತ್ರಿ ರಡ್ಡು ಜನ ಕೀರ್ತಿ ಬುಕ್ಕ ಅಣ್ಣಾಜಿ ಬೇರೆ ಬತ್ತದ ನೆಂಪುದ ಕಾಣಿಕೆ ಪಟ್ಟ ನೋಡೋದು ಕೇನೊನ್ವೆ ಅವೆಲೇಕ ಭೂಷಣ್ ಕುಳಲ್ ಬತ್ತೊಂಜಿ ನೆಂಪುದ ಕಾಣಿಕೆಗೆ ನೋಡಿ ಬಣ್ಣದ ಕೇನೊನ್ವೆ ಫೋಟೋ ಚಪ್ಪಳ ಚಪ್ಪಳ ತಟ್ಬೇಕು ಯಾಕಂದ್ರೆ ದಿನಲ್ಲ ಬೇತೆ ಬೇತೆ ಫುಡ್ಡನ್ನು ಕೊಡ್ತು ನಾಗಿ ನೇನೆ ರಾಮನ್ ಕೊರಿಯೇ ರವಿ ನಾನು ಸಂಬಳ ಕೊರೋಡು ನಿಜ್ಜಿ ರಾಮನೇ ಕೊರಿಯರ್ ಬಲೆ ಬಲೆ ಆಶೀರ್ವಾದ ಭೂಷಣ್ ಕುಳಲ್ ಪ್ರಸಾದ್ ಆಶೀರ್ವಾದ ಅಂಚನೆ ರಾತ್ರಿ ಒಟ್ಟು ತುಂಬು ಪಲಾರ ಮಲ್ತೊಂದು ಪೋಡು ಅವೆಲೆಕ್ಕ ನಮ್ಮ ಕಿರಣ್ ಕಲಾಂಜಲಿ ಕಣ್ಣ ಇನ್ನಿತ್ತ ಒಂಜಿ ಆ ಪೊರ್ಲುದ ಪುಸ್ತಕ ಮಲ್ತು ಕೊಡ್ತಿದ್ದಾರೆ ಕಿರಣ್ ಕಲಾಂಜಲಿ ಕಾರ್ಯಕ್ರಮಕ್ಕೆ ಸ್ವಲ್ಪ ಸಂದೇಹ ಪಡೋದು ಪ್ರಭಾತ್ ಬಲ್ನಾಡು ಮೇರಡ ಡಾಕ್ಟರ್ ಪ್ರಭಾತ್ ಬಲ್ನಾಡು ಮೇರಡ ಕೇಂದ್ರನ್ವೇ ಐನೂದು ವರ್ಷಗ ದುಂಬು ನುವೇ ಮಣ್ಣಡ್ ಮೂಲೆ ಇತ್ತಿದು ಭರತೇಶ ವೈಭವನ ಬರೆಯಿನಂಚಿನ ಕವಿ ರತ್ನಾಕರ ವರ್ಣಿ ಪಣ್ಣಂಚಿನ ಪಾತೆರ ಅಯ್ಯಯ್ಯ ಎಂಚ ಪೊರ್ಲಾಂಡ್ ತುಳುವೇರು ಮಯುಬ್ಬಿ ಕೇಳಬೇಕಣ್ಣ ಪನಪುನಂಚಿನ ಪಾತೆರ ಬಹುಶಃ ಇಂಚಿನ ಕಾರ್ಯಕ್ರಮ ಮೂಲ ಆಪುಣುಂದೇ ಕವಿ ಅಂಚಿನ ಪಾತೆರ ಪಂತೆರ ಅಂದ್ ಗೊತ್ತುಜಿ ಭಾರಿ ಪೊರ್ಲುದ ರೀತಿಡು ಒಂಜಿ ಎಲ್ಲಿಯ ಚೌಕಟ್ಟು ಆಂಡ ಈ ಚೌಕಟ್ಟು ಭಾರಿ ಪೊರ್ಲುದ ರೀತಿಡು ಮಾಂತ ರೀತಿಡ್ಲ ಈ 7 ದಿನಟ್ಟು ಈ ದುನಿಪು ಸುಗಿಪು ನಡತದನ್ನು ಪಂಡ ಒಂದು ಖಂಡಿತ ಭಗವಂತನ ದಯೆ ಪನ್ಪುನಂಚಿನ ಪಾತೆರನ್ನು ಪಂಡೊಂದು ಇನ್ನಿತ ದಿನ ಮಾಂತ ವೇದಿಕಡಿಪುನ ಗಣ್ಯರಿಗೆ ಮಾಂತ್ರಿಗಳ ಸರ್ವಾಧ್ಯಕ್ಷತೆಯನ್ನು ಕೊರನಂಚಿನಾರು ಪರಮ ಪೂಜ್ಯ ಭಟ್ಟಾರಕ ಡಾಕ್ಟರ್ ಚಾರುಕೀರ್ತಿ ಪಂಡಿತಾಚಾರ್ಯವರೇ ಮಹಾಸ್ವಾಮೀಜಿ ಶ್ರೀ ಜೈನ ಮಠ ಮೂಡುಬಿದ್ರೆ ಇತ್ತೆ ಮಾಂತೆರ್ಲ ಪಣ್ಲೆಕ್ಕನೆ ಆರು ಕೇವಲ ಮೂಡುಬಿದ್ರೆ ಮಾತ್ರದ್ದು ದೇಶ ಮಾತ್ರದ್ದು ವಿದೇಶಗಳ ಮಾಂತ ದಿಕ್ಕುಗಳ ಆರ್ನ ವಿಶೇಷವಾಯಿನಂಚಿನ ಶಕ್ತಿ ಆ ಒಂಜಿ ಪ್ರಭಾವನೆಯನ್ನು ಕಡಪುಟ್ನಾರು ಅಂಚಾದ ಆರ್ನ ಆಶೀರ್ವಾದ ನಂಗೆ ಏಪಲ ತಿಕ್ಕೊಂದುಂಡು ಇಂಚಿನ ಒಂಜಿ ಕಾರ್ಯಕ್ರಮ ಮೂಲ ಆವಡ ಅಂಡ ಒಂದು ಒಂಜದ್ದು ಇಂಚಿನ ಏತೋ ಕಾರ್ಯಕ್ರಮ ಮೂಲ ಆ ಒಂದೇ ಇಪ್ಪುವ ವರ್ಷ ಇಡೀ ಆ ಒಂದು ಇಪ್ಪುಂಡು ತಾಳ ಮದ್ದಲೆ ತಿಂಗಳಿಗೊಂಜಿ ಆ ಒಂದು ಇಪ್ಪುಂಡು ಮಾತ್ರದ್ದು ಐಕೊಂಜಿ ಚೆಂಡದ ತಂಡನೆ ಮಂತದೇರು ಅಂಚಿನ ಒಂಜಿ ಸ್ವಾಮೀಜಿ ನಂಗೆ ಇಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಣಬಡಿಸವರ ಈ ಸಂದರ್ಭಡ್ಲ ಮಂದಾರ ರಾಮಾಯಣದ ವಿಚಾರಗಳು ನಂಗೆ ಸಹಕಾರ ಕೊಡ್ತೀರು ಅರೆಗೂ ನಿಕ್ಲ ಸೇರ್ ನಂಗ್ಲ ಮಾಂತೇರ್ನ ಪರವಾದ ಭಕ್ತಿಪೂರ್ವಕ ನಮೋಸ್ತುಲೇನು ಸಲ್ಲಿಸ ಒಂದಿಲ್ಲ ಅಂಚನೆ ಇದನ್ನೇ ತಡಾತಂಡು ಅಂಚಾದ ಪ್ರತ್ಯೇಕವಾದ ಮಾಂತೇರನ್ನು ಪನಂದೆ ವೇದಿಕಡಿ ಪುನಂಚಿನ ಹಿರಿಯ ವಿದ್ವಾಂಸರಾಯಿನ ಡಾಕ್ಟರ್ ಪ್ರಭಾಕರ್ ಜೋಶಿಯಾರು ಅಂಚನೆ ಮಾಂತೆರೆಗ್ಲ ಸೊಲ್ಮೆ ಸಂದ ಒಂದು ಈ ಕಾರ್ಯಕ್ರಮ ನನ್ನ ದುಮ್ಮಗಳ ಇಂಚೆ ನಡಪಡಿಂದ ಪಂಡೊಂದು ಧನ್ಯವಾದಲು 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 ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕಡು ಅಗೆಪರ ವಂದಿ ಮದಪರ ವಂದಿ ತಾಲ್ಪರ ವಂದಿನ ಮಾಮಲ್ಲಪ್ಪುದರು ಮಂದಾರ ರಾಮಾಯಣ ಬಾರಿ ಪುಗರ್ತಿದ ಕೃತಿನ ತುಳು ಒಪ್ಪೆನ ಸೆರಂಗಡು ಪಾಡ್ದು ತುಳು ಭಾಷೆದ ಮಟ್ಟೆಲು ದಿಂಜೈನಾರು ಮಂದಾರ ಕೇಶವ ಭಟ್ ನಮ್ಮ ತುಳು ಭಾಷೆಗ್ಲ ಸಂವಿಧಾನಿಕ ಮಾನದಿಕ ಮಿನಿ ಇತ್ತದಿಂದ ಇನಿ ತುಳು ಒಪ್ಪೆನ ಕಾರಮುದೆಲೆಡು ಮಾಮಲ್ಲ ಬರವುಲೆಗೆ ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲ ಇತ್ತದು ಆಂಡ ತುಳುವೆರ್ನ ಸೋಲಾಟನ ತನ್ನ ಒಂಜಿ ಭಾಷೆಗೆ ತಿಕ್ಕೊಡಾಯಿನ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜಿ ಅವ್ವೇ ಕಾರಣಕ್ಕೆ ದಾನ್ನ ತುಳು ಒಪ್ಪೆ ಸಿರಿ ಸಂಪತ್ತಡು ದಿಂಜಿದು ತಮೆಲೊಂದಿತ್ತಿಡಲ ತಂಕ ಅಂಕಡು ತಿಕ್ಕೊಡಾಯಿನ ಮಾನಾದಿಗ ತಿಕ್ಕಂದೆ ಪಿಂಕೊಂದುಲ್ಲಲು ತುಳು ಒಪ್ಪೆನ ಕೊಡಿಯಡಿಟ್ಟು ಬೇಲೆ ಬೆನ್ಪುನ ಮಾನಿಲೆ ತುಳು ಬರವು ಸರವುದ ಲೋಕಡು ಮದಪರಾವಂದಿನ ಕಜ್ಜ ಬಿಂದಿನ ಮಂದರ ಕೇಶವ ಭಟ್
ನಡತು ಬತ್ತಿನ ಸಾದಿಲ್ಲ ಬುಡ್ಪಾದು ತೂಪಿನ ಅಗತ್ಯ ಉಂಡು. ಜನವರಿ ಆಜಿ 1914 ಇಸವಿಡು ಇತ್ತೆದ ಕುಟ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ ಮಹಾರಾಷ್ಟ್ರದ್ದು ತುಳುನಾಡುಗು ವಲಸೆ ಬತ್ತಿನ ದೇರಮಣ ವಂಶಗು ಸೇರಿನಾರು. ಅಪ್ಪೆ ತುಂಗಮ್ಮ ಅಮ್ಮೆರು ಲಕ್ಷ್ಮೀನಾರಾಯಣ ಭಟ್. ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡು 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಡಾಡಿರ್ದ ರಾಮಶ್ರಮ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ ಮದ್ರಾಸುಡು ವಿದ್ವಾನ್ ಪರೀಕ್ಷೆ ಪಾಸ್ ಆಪೆರು. ಬೊಕ್ಕ ಕುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡು ಶಿಕ್ಷಕರಾದ ಪಾಠ ಮಲ್ಪೇರು. ಅವೆಡ್ದು ಬೊಕ್ಕ ಕೋಳೂರ್ದ ಚರ್ಚ್ದ ಶಾಲೆಡು ಕನ್ನಡ ಅಧ್ಯಾಪಕರಾದ ಅಲ್ಪನೇ ರಿಟೈರ್ಡ್ಲ ಆಪೆರು. ಡಂಕೊಲೆಗೇನದ ಭಂಡಾರ ಬರಹುದ ಅಭ್ಯಾಸೋ ತೂಕದ ಪಾತೆರ ಭೂಕೃತ ಮೋಕೆರ್ದಾರ ಊರುದ ಜನಕ್ಲಿನ ಬಾಯ್ಡು ಪಂಡಿತರು ಮಂದಾರದ ಮಾಸ್ಟ್ರು ಪಂದು ಪುಗರ್ತೆ ಪಡೆಯೊಂದಿತ್ತಿನ ಮಂದಾರದಾರಿನ ನಿವೃತ್ತಿದ ಜೀವನ ಬಾರಿ ತೂಕದವು. ತಾನು ಮಾಸ್ಟ್ರು ಬೇಲೆಡ್ದು ಬುಡುಗಡೆ ಪಡೆಯಿ ಬೊಕ್ಕ ಆಟೋಗು ಪೋಯರು ತಾಳ ಮದ್ದಲೆಡು ಪಾಲು ಪಡೆಯರು ಕತೆ ಕವಿತೆಲೆನು ಬರೆತಿರು. ಮಾತಿರಿಲ್ಲ ದುಂಬುತ್ತಾದು ತನ್ನ ಜೀವಮಾನದ ಮಾಮಲ್ಲ ಬರವು ಆಯ್ನ ಮಂದಾರ ರಾಮಾಯಣ ಪಂಪಿನ ಕೃತಿನ ತುಳು ಒಪ್ಪೆನ ಮಟ್ಟೆಲ್ಗೂ ಪಾಡಿಯರು. ತುಳು ಸಾಹಿತ್ಯ ಲೋಕಕ್ಕೂ ಹೊಸ ತಿರ್ಲನು ಕೊರಿನಾರು ಮಂದಾರದಾರು. ತುಳು ಭಾಷೆಡು ಸುರುಕು ಮಾಮಲ್ಲ ಕಾವ್ಯನು ಬರೆತಿನಾರು ಮಂದಾರದಾರು. ತುಳು ಭಾಷೆನ ಸಾಹಿತ್ಯ ಲೋಕಡು ಮಿತ್ತರ್ಮೆಗು ಕೊನೈನಾರು ಮಂದಾರದಾರು. ಅಂಚಿತ್ತಿನ ಮಂದಾರ ಕೇಶವ ಭಟ್ರನ ಸುಗಿಪು ದುನಿಪುನು ಮಲ್ಪರೆ ಪಿತಡ್ದಿರು. ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ ದೌಲತ್ರಯ ಜೈನಕಾಶಿ ಟ್ರಸ್ಟ್ ಮೂಡುಬಿದಿರೆ. ತುಳು ಕೂಟ ಬೆದ್ರ ಬೊಕ್ಕ ಮಂದಾರ ಪ್ರತಿಷ್ಠಾಲನ.